ಶ್ರೀ ಗುರುಗಣಾಧಿಪತಿಭ್ಯ ನಮಃ. ಶರಣು ಮೂಷಕ ಗಮನ ಗಜಮುಖ ಶರಣು ಮೂಷಕ ಗಮನ ಗಜಮುಖ ಶರಣು ಭಕ್ತಾಭೀಷ್ಟದಾಯಕ ಶರಣು ಭಕ್ತಾಭೀಷ್ಟದಾಯಕ ಶರಣು ಗಜಮುಖ ಶರಣು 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 ಮೂಷಕ ಗಮನ ಗಜಮುಖ ಶರಣು ಭಕ್ತಾಭೀಷ್ಟದಾಯಕ ಶಂಭುಸುತ ಹೇ ರಂಭದಿನಕರ ಶಂಭುಸುತ ಹೇ ರಂಭ ದಿನಕರ ಬಿಂಬ ಪಾಶ ಕುಶಧರ ಅಂಬುಜಾಸನ ಮುಖ್ಯ ದಿವಿಜ ಕದಂಬ ವಂದಿತ ಶುಭಕರ ಅಂಬುಜಾಸನ ಮುಖ್ಯ ದಿವಿಜ ಕದಂಬ ವಂದಿತ ಶುಭಕರ ಶರಣು ಮೂಷಕ ಗಮನ ಗಜಮುಖ ಶರಣು ಭಕ್ತ ಭೀಷ್ಟದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು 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 ಶರಣು. ಅಂಬುರುಹದಳನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರಾಗ ಪಾದಾಂಬುಜಗೆ ಬಡಮಡುತ್ತ ವರ್ಣಿಪೆನಿ ಕಥಾಮೃತವ. ವರಕಾರ್ಕೋಟಕ ಕಚ್ಚಿದ ದಿಸೆಯಿಂದ ವರಕಾರ್ಕೋಟಕ ಕಚ್ಚಿದ ದಿಸೆಯಿಂದ ಅರಸನ ದೇಹಗಳು ಉರೆಕಪ್ಪಾಗುದ ಅಡಗಿತು ದಿವ್ಯಾಕಾರದ ತೇಜಗಳು ಉರೆಕಪ್ಪಾಗುದ ಅಡಗಿತು ದಿವ್ಯಾಕಾರದ ತೇಜಗಳು. ವರಕಾರ್ಕೋಟಕ ಕಟ್ಟಿದ ದೆಸೆಯಿಂದ ಅರಸನ ದೇಹಗಳು. ಅಯ್ಯೋ, ದಾದಾದು ಪೋಂಡು, ದಾದಾದು ಪೋಂಡು. ಪೇರು ಬರ್ಪಾಯಿ ನಂಚಿನ ಕೈಕೆ ಕುಡತ್ತಿನಂಚಿದ ಪಾಪಿಯಾದು ಪೋಯನ ಕಾರ್ಕೋಟಕ. ಏನನ ಬದುಕಾಲ ಅರಸು ಬಂದು ನಿನ್ನ ಲೆಪ್ಪುನುಕೆ ಅಂದು ಕೈತಲ ಬತ್ತಿನಾಯ ಯಾನು. ನಿನ್ನ ಜೀವ ಒರಿದು ಕೊರ್ನೆಕ್ ಎಂಕು ಕೊರ್ನ ಹುಡುಗೆರೆ ಎಂದುವೇನ ಇಜ್ಜಿ. ನಿನ್ನನ್ನು ಯಾನು ದೂರ್ದು ದಾಲ ಪ್ರೇಜನೆಜ್ಜಿ. ತರೆಕು ಮೈತಿನ ನೀರು ಕಾರಗು ಜಪ್ಪೊಡೆ ಪನ್ಪುನ ಸತ್ಯಂಕಿತ್ತ ನೆನೆಪಾವೊಂದುಂಡು. ಒಂಜಿ ಕಾಲೊಡು ನಿಶಿತದ ರಾಜಸಿಂಹದನು ನೇರ್ದು ರಾಜ್ಯಾಳ್ವಿಕೆ ಮಲ್ತೊಂದಿತ್ತಿನಂಚಿದ ನಲ ಚಕ್ರವರ್ತಿ ಇನಿಕಾನಗ ತನ್ನ ಸರ್ವಸ್ವಲ್ಲ ಕಲೆಯೊಂದು ಗತಿದಾಂತೆ ಮತಿದಾಂತೆ ಕಾಡಿಗೆ ಸೇರಿನಂಚಿಂದ ಪೊರ್ತು ಎನ್ನ ಕೈಪತ್ತಿನಂಚಿನ ಎನ್ನ ಬಡಿದಿ ದಮಯಂತಿನ ಸೇರೊಂದು ದಿಕ್ಕು ದೆಸೆ ತೋಜಂದೆ ಕಾಡ ತಾದಿ ಪೋಯಿನಾತ್ ಸಾದಿ ದಿಕ್ಕಿಜಿ ಎಂಕ್. ಕತ್ತಲ ಕರಿನ ಪೊರ್ತುಗು ಒಂಜಿ ಕಡಿಟು ಜೆತ್ತ. ಆ ಪೊರ್ತುಡು ಎಚ್ಚರಿಕೆಯನ್ನು ಯಾನು ಎನ್ನ ಬಡಿದಿನ ಮೋನಿನ ತೂದ ಆಲೋಚನೆ ಮಲ್ತೆ. ಯಾರು ಮಲ್ತಿನಂಚಿನ ಪಾಪಗೆ ಎನ್ನ ಬಡಿದಿ ದಾಯ ಭಾಗಿ ಆವುಡು ಪನ್ಪುನಿನ ಯೋಚನೆ ಮಲ್ತೆ. ಆನಿದ ದಿನ ನಿತ್ಯಡು ಮೆಗ್ಗೆತ್ತನಲ ಸಂಬಂಧಡು ಮೆಗ್ಗೇನೆ ಪುಷ್ಕಲೆ ಎನ್ನ ಕೈತಲು ಬತ್ತದು. ಅಮೃತದ ಪಾತೆರನು ಪಾತೆರೆದು ಇಸಲು ದೂಸಿನಂಚಿದ ಬೇಲೆನು ಮಲ್ತಿ. ಯಾನ ಆಲೋಚನೆ ಮಲ್ತೋಡು, ಎನ್ನಗೇನಗು ಬೈದೋಡು, ಯಾನು ಪೋಪುನ ಸಾದಿ ಸರಿ ಜಿ ಪನ್ಪುನೇನು. ಆಂಡ ಅವೇನು ಮದತ್ತದು ಪುಷ್ಕಲನ ಪಾತೆರಗು ಒಪ್ಪಿಗೆ ಕೊರ್ನಾಯ ಯಾನು. ಆಯನ ಒಟ್ಟಿಗೆ ಪಗಡದ ಗೊಬ್ಬುಡು ಗೊಬ್ಬಿಯೆ. ಅರಸು ಆಯ್ನಾಗ ವ್ಯಸನ ಪನ್ಪುನವು ತಪ್ಪೊತ್ತಂದು ಲೋಕತ್ತೆ ಒಂದನಲ. ವ್ಯಸನಗಳ ಒಂಜಿ ಲೆಕ್ಕಾಚಾರ ಪನ್ಪುನವು ಬೋಡು. ಅವೇನು ಮಾತ ಮದತದ ಯಾನು ವ್ಯವಹಾರ ಮಲ್ತೆ. ಕುಸೆಲು ಕುಸೆಲಿಗೆ ಸುರುವಾಯನ ಗೊಬ್ಬುಗು ಒಂಜಾತು ಸೊತ್ತಿನ ಅಡಬುದಿ ಒಂದು ಎನ್ನ ಸರ್ವಸ್ವಲ್ಲ ಕಲೆಯುಂಟು. ಸಾದಿಗೆ ಬದ್ದು ಬೂರಿನ ಅರಸು ಮತ ದೃಷ್ಟಿ ನಲೆಯಾದು. ಆ ಪೊರ್ತುಡು ಕಾಡು ಸೇರಿನಂಚಿನ ಪೊರ್ತು ಎಂಕ್ ಬತ್ತಿನ ಕಷ್ಟ ಎನ್ನ ಬಡಿದಿಗೆ ಬರೆಯರ ಬಲ್ಲಿ ಪನ್ಪುನ ತೀರ್ಮಾನ ಮಂತೊಂದು ರಾತೋರಾತ್ರಿ ಅಲೆನು ಬುರ್ತು ಬತ್ತಿನ ಯಾನು ಬರ್ಪುಚ್ಚಿದ ಸಾದಿಡು ಓ ಸತ್ಯವಂತ ರಾಜ, ಎನ್ನ ಜೀವನ ಪರಿಪಾಲ ಪನ್ಪುನ ಸೊರಣಿಕೆ ಎಂಡು ಬತ್ತು ತೂಯೆ. ತೂನಗ ಕಾಡಿಗೆ ಪತ್ನೆಂಚಿನ ತೂಟು ಪುದೆರಡು ಒಂಜಿ ಉಚ್ಚು ತುಲ್ಲರೊಂದುಂಡು. ಸಯ್ಯರ ಕ್ಷಣಕ್ಕುಲು ಕಾತೊಂದಿತ್ತನು. ಆ ಪೊರ್ತುಗವು ಎನ್ನನ್ನು ತೂದು ಪಂಡು, ಓ ನಲ ಚಕ್ರವರ್ತಿ, ಎನ್ನ ಜೀವನ ವರಿಪಾಲ. ಆ ಪೊರ್ತುಗೆ ಎಂಕ್ ಪುಷ್ಕಲನ ನೆನೆಪಾಂಡು. ಆ ನ್ಯಾಯಲ ಇಂಚನೆ ಪಾತಿರ್ದ ಎಂಕ್ ಕಡೆಗೆ ಇಸದೂಸಿಯೇ. ಅಂಚಾದ ತೀರ್ಮಾನಮಂತೆ ಎಂದೇನು ಬದುಕೇರ ಯಾನು ಕೈತಲ ಪೋಪ್ತಿನ ತೀರ್ಮಾನಮಂತವರ ಉಂತಿನ ಯಾನು. ಆ ಪೊರ್ತುಗು ಉಚ್ಚು ಪಿರಪಂಡು, ಆಲೋಚನೆ ಮಲ್ಪಣ ಚಕ್ರವರ್ತಿ, ಏನನ್ನು ಬದುಕಾಲ. ಎಂಕ್ ಮುಲ್ಪದ ಮೆದುಕರ ಸಾಧ್ಯ ಒಂದು ಜನ ಜೀವನ ಒರಿತೊಂದು ಕೊರು ಮನಸ್ಸು ಕೇನಿಜಿ. ಅವೇನು ಒರಿಪಡು ಪಂದು ಆ ಪುದೆಲೆಗೆ ಕೈಪಾರ್ದ ಆ ಹುಚ್ಚುನು ಪಿದೆ ಕನ್ನ ತಟ್ಟಿಗೆ ಗೆಂತದು 10 ಪಜ್ಜೆ ದೀತಾತೆ ಎಲ್ಲ ಕೈಗೆ ಕೊಡತದು ಬುಂಡು. ಐತ ಇಸೊನಿ ಎಂಕ್ ದೂಸುದು ಬುಂಡು. ಅಯ್ಯೋ ಅಯ್ಯೋ, ಒಂಜಿ ಕಾಲುಡು ಎಂಚೈತಿನ ಚಕ್ರವರ್ತಿ, ಇನಿ ಕಾಲ ಏನನ್ನು ತೂನಗ ಎಂಕ್ ಏಸಿಗೆ ಅವದುಂಟು. ದಾದಾ ತಿಳುದು ದಾದಾ ತಿಂದು. ಪರಿಸುವರಿಗತಿ ಹೇಸಿಗೆಗೊಳ್ಳುವ ಪರಿಸುವರಿಗತಿ ಹೇಸಿಗೆಗೊಳ್ಳುವ ತೆರದೊಳು ಬಂದ. ಸುಧರ್ಮಗೆ ಆ ಧರ್ಮಗೂ ಮನ್ನಣೆ ಕೊರ್ದು ಈ ಹುಚ್ಚುನು ಬದುಕಾಯಿನ ಯಾನು ಅಂಡ ಆ ಹುಚ್ಚು ತನ್ನ ಬುದ್ಧಿದ ಲೆಕ್ಕನೆ ಎಂಕು ಕೊಡುತ್ತಿದೆ ಬುಡ್ಡತ್ತ ಪರಿಣಾಮ ಇಡಿಕಾನಗ ಏನನು ಯಾನು ತೂಪುನ ಸ್ಥಿತಿ ತಿಜ್ಜೆ ಏನನು ತೂನಗ ಎಂಕೆ ಏಸಿಗೆ ಒಂದುಂಟು ದೇವಾನು ದೇವತೆನಕ್ಲೇನು ಮೆಚ್ಚಿಸಾಯಿನಂಚಿಂದ ರೂಪಡು ಪೊರ್ಲೇನಿಂಚಿನ ನಲ ಚಕ್ರವರ್ತಿನ ಇನಿತ ರೂಪನು ತೂನಗ ಇಂದು ಯಾನು ಅಂದ ಅತ್ತ ಪನ್ಪುರವ್ ಎಂಕೆ ಸಂಕಲ್ಪ ಒಂದುಂಡು ಮೋನೆ ವಿಕಾರ ಆದುಂಡು ಕೈಕಾರ ಮೊರಟುದು ಪೋತುಂಡು ಬಿರಿಟು ಗೂನು ಬೈದನು ಅಪಗಾಂಡ ಈ ಸ್ಥಿತಿ ಎಂಕ್ ದಾಯ ಬತ್ತನು ಉಪಕಾರ ಮೈತಿಲ್ಲ ಕೈಕ್ ದಾಯ ಕೊಡತ್ತ ಕಾರ್ಕೋಟಕ ಅದಕ್ಕೆ ಎನ್ನಗ ಕಾರ್ಕೋಟಕ್ಕೆ ಪನ್ನ ಪಾತೆರ ಅರಸು ಯಾನು ನಿಕ್ಕು ಕೊಡತಿದ್ದಿ ನಿನ್ನೆಲ್ಲ ಪತ್ತಿನಂಚಿನ ಗ್ರಾಚಾರಗೂ ಕೊಡತ್ತದೆ ಇಂದು ನಿನ್ನ ಪಿದೈದ ಸೌಂದರ್ಯಗ ಬಾಧಕಾವತ್ತ ನಿನ್ನ ಉಲೈಕ್ ನೆಟ್ಟುದಾಲ ಒಂದು ಪಂಡಿ ಅಪ್ಪಗೆ ಎಂಕ್ ಪಿರ ಪುಷ್ಕಲ ನೆಡೆ ಪಾಂಡು ಅಮೂರ್ತದ ಪಾತೆರನು ಪಾತೆರದ ಎಂಕ್ ವಿಷದೂಸಿನಾಯ ಎನ್ನ ಮೆಗ್ಗೆ ಆಂಡ ಎನ್ನ ಪಾಲಿಗೆ ಇಸನು ದೂಸಿದು ಅಮೂರ್ತದ ಪರಿಣಾಮ ಒದಗಾಯನಂಚಿಂದ ಹುಚ್ಚು ವ್ಯತ್ಯಾಸ ಈತೆ ಅಂಚಾಂಡ ನನ ಎನ್ನ ಈ ಸ್ಥಿತಿಗೆ ದಾದ ಮಲ್ಪಡು ಓಡಿ ಪೋವಾಡು ಎಂದು ಆಲೋಚನೆ ಮಲ್ಪುನಗ ಕಷ್ಟ ಅಂದು ಬರ್ನಗ ನಮ್ಮ ಮಿತ್ರರ ನಡೆ ಬಂಧು ಬಲಗದಡೆ ಪೋಯರ ಬಲ್ಲಿ ನನ್ನ ಸಸಾರ ಮಲ್ತು ತೂಪೇರಿ ನಮಕ್ ಮಿತ್ರ ಏರ್ந்து தெரியும் ನಮ್ಮ ಕಷ್ಟ ಕಾಲದ ಪಗಗೆ ಅಂಚಾಂಡ ಎಂಕಿ ಕಷ್ಟ ಬೈದಿನ ಪೊರ್ತುಡು ಯಾನು ಓಡಿ ಪೋವಡು ಪಂದು ಯಾನ ಆಲೋಚನೆ ಮನ್ಪನಾಗಿ ಎನ್ನ ಮನಸ್ಸಿಗೆ ತೋಜಿನಿ ಒಂಜೆ ಅಯೋಧ್ಯೆ ಎನ್ನ ಆತ್ಮೀಯ ಮಿತ್ರೆ ಋತುಪರ್ಣ ಮಹಾರಾಜೆ ಆಯನ ಕೈತಲೆ ಪೋವಡು ಕಷ್ಟದ ಪೊರ್ತುಡು ಮಿತ್ರನಡೆ ಪೋನಗ ಆಯ ನಮ ಕೇತು ಮಿತ್ರತ್ವನ ವರಿಪಾಯ ಪನ್ಪು ನಮಕ್ ತೆರಿದು ಬರ್ಪುಂಡು ಕಾರ್ಕೋಟೆಕಲ ಪಣ್ಣಿನವೇನೆ ಅಯೋಧ್ಯದ ತಾದಿನ ಪತ್ತಲ ಯತೆ ಮಲ್ಪಡ ನಿನ್ನ ಕಷ್ಟಕ್ಕೆ ಪರಿಹಾರ ವಲ್ಪ ಆಲೋಚನೆ ಮಲ್ಪುನತ್ತು ಬೇತೆಂಕ್ ಸಾದಿಲ ಇಜ್ಜಿ ಅಯೋಧ್ಯೆಗೆ ಪೋವಡು ಆಂಡ ಸೀದ ಪೋದು ಯಾನಂದ ಎಡ ಪನ್ಪುನವು ಸಮಾತ್ ಕಷ್ಟ ಬರ್ನಗೆನ್ನ ಕೈತಲ ಬತ್ತೆಂದ ಆಯನ ಮನಸ್ಸುಗಳ ಬರಿಯರ ಬಲ್ಲಿ ಅಂಚಾಂಡ ಆಯನೇ ಎನ್ನಂಚಿ ತೂಪುಲ ಕಾವಡು ದಾದ ಮಲ್ಪೊಡು ಅಯೋಧ್ಯದ ಊರುಡು ಸುತ್ತಲ ತಿರ್ಗೋಂದು ಪೋಪೆ ಒಂಜತ್ತು ವರಿಯನಲ ಕಣ್ಣುಗನಲ ಬುರಂದ ಕುಲ್ಲ ಯಾ ವಿಷಯ ಅರಸುನ ಕಿಬಿಕ್ ಮುಟ್ಟಂದೆ ಕುಲ್ಲಂದು ಹೈಕ್ ಬೋಡಾದು ಅಯೋಧ್ಯದ ನಗರನು ಪ್ರವೇಶ ಮಂತದು ಆ ನಗರ ಇಡೀ ಸುತ್ತೊಂದು ಸುತ್ತೊಂದು ಅರಸು ಆದಿಯನ ಲೆಪ್ಪು ನಡೆ ಮುಟ್ಟ ಎನ್ನ ಪ್ರಯತ್ತೊಡಿ ಆನ್ ದುಂಬು ಪೋಪೆ ದುಃಖ ಪೋಪೆ ಅಯೋಧ್ಯದ ಒಂದಿನ ಚಕ್ರವರ್ತಿಗೆ ಜಯ ಜಯ ಇಂಚ ಪಂಡದು ಎನ್ನ ಮಂದಿ ಮಾಗದರು ಸಭಾಸದರು ಪೂರ ಜಯಕಾರ ಪಾಡ್ಲಗ ಇನ್ನೆನಕ್ಕೆ ಎನ್ನ ಯಾನೇ ಭಾಗ್ಯಶಾಲಿ ಪಂಡದು ಯಾನು ಎನ್ನೆಂದುಲ್ಲೆ ನರಮಾನ್ಯಾದ ಪುಟ್ಟಣವೇ ಮಾಮಲ್ಲ ಯೋಗ ಭಾಗ್ಯಗೆ ಅಂಚಿತ್ತಿನವಳು ನರಮಾನ್ಯಾದ ಸೂರ್ಯವಂಶದ ಅರಸುವಾದ ಅಯೋಧ್ಯೆಗೆ ಅರಸುವಾದ ಮೆರೆಪಿನಂಚಿನ ಮಾಮಲ್ಲ ಯೋಗ ಭಾಗ್ಯನು ಪಡಿತಿನಯೇ ಯಾನು ಅಂಚ ಪಂಡದಂದುದಾಲ ಕೇಂದ್ರ ಬತ್ತಿನವು ಅತ್ತು ದಾದನ ಪೂರ್ವ ಜನ್ಮದ ಪುಣ್ಯದ ಫಲದಾತ್ರ ಇಂಚಿತ್ತಿನ ಯೋಗ ಭಾಗ್ಯ ಎನ್ನ ಪಾಲಿಗೆ ಬೈದನಂದೇ ಪನೊಲಿ ಅವೆತೋ ಮಲ್ಲಮಲ್ಲ ಮಹಾರಾಜರು ಆಳಿನಂಚಿನ ಸೂರ್ಯವಂಶದ ಕೀರ್ತಿ ಪನ್ಪಿನವು ಭಾರೀ ಮಲ್ಲ ಐಟಲ ಋತುಪರ್ಣ ಮಹಾರಾಜೇಂದು ಪಂಡ ಎಂಕಲ್ನ ಪಾಲಿಗೆ ದೇವೇರು ಪಂಡದೆ ಪ್ರಜಾಜನಕುಲು ಪಂಡೊಂದುಲ್ಲೇರು ಆಕಳಿನ ಅವೇ ರೀತಿ ಅಲ್ಲ ತೂವೊಂದುಲ್ಲೆ ಎನ್ನ ಪ್ರಜೆಕುಲು ಒಂದು ಪಂಡ ಸಾಕ್ಷಾತ್ ಜೋಕುಲ್ಲೇಕನೆ ಅಕ್ಲೇನು ಪಾಲನೆ ಮಂತೊಂದು ಬತ್ತಿನೇರ್ದಾತ್ರ ಅಕಲ ಬಾಯಿಡ್ದು ಮಾತ ಋತುಪರ್ಣ ಮಹಾರಾಜರು ರಾಜರ್ಷಿ ಋತುಪರ್ಣ ಮಹಾರಾಜರು ಪನ್ಪಿನಡೆ ಮುಟ್ಟಗಲ ನೆಗಳ್ತೇನೆ ಪಡೆ ಒಂದೆ ಅಂದು ಇಂಚಿತ್ತಿನ ಯೋಗ ಭಾಗ್ಯನು ಪಡೆವುಡು ಅಂದ ಅವು ಎನ್ನ ಪೂರ್ವಜನ್ಮದ ಎನ್ನ ಹಿರಿಯಕುಲು ಮಂತಿನ ಪುಣ್ಯ ಪಂಡದು ಎಣ್ಣಿಂಡಲ ಎನ್ನಲ ಪರಿಶ್ರಮವಂತೆ ಉಂಡು ದೈವದೇವರನ ಅನುಗ್ರಹನು ಪಡೆಯೊಂದು ಗುರು ಹಿರಿಯರನ ಆಶೀರ್ವಾದನು ಪಡೆಯೊಂದು ಎನ್ನಕಲ್ನ ಪೂರ ಸಹಾಯನು ಪಡೆಯೊಂದು ರಾಜ್ಯಡು ಓವು ಬೋಡು ಏಪ ಬೋಡು ಎಂಚಿನ ಬೋಡು ಪನ್ಪಿನೇನು ಕಾಲ ಕಾಲಗು ಮಂತೊಂದು ಬತ್ತಿನೇ ಯಾನು ನೆಕ್ಕಮಾತ ಕಾರಣ ದಾದ ಅಂದ ಕೇಂಡ ಯಾನು ನಿಷದ ದೇಶದ ಸಾಮಂತೆ ಅದುಲ್ಲೆ ಇನಿ ಸೂರ್ಯವಂಶ ಪನ್ಪಿನವು ಚಕ್ರವರ್ತಿ ಸ್ಥಾನೊಡಿಚ್ಚಿ ಚಂದ್ರವಂಶೀಯರು ಚಕ್ರವರ್ತಿಲಾದುಲ್ಲೇರು ಐಟುಲ ನಿಷದ ದೇಶಡು ಎನ್ನ ಪರಮಾಪ್ತೆ ಎನ್ನ ಬಲಗೈ ಮಂಡಲ ತಪ್ಪಾವಂದು ಎಂಕ್ ಬೋಡಿತಿನಾಯದು ಬಾತೆ ಪ್ರೀತಿದಯಾದು ಪುನಂಚಿನ ನಳ ಮಹಾರಾಜೆ ಚಕ್ರವರ್ತಿ ಸ್ಥಾನೊಡುಲ್ಲೆ ಎಂಕುಲು ಒಂಜೇ ಮೋನೆ ಪನ್ಪುನ ರೀತಿಳು ಉಪ್ಪುನಕುಲು ಆತ ಪ್ರೀತಿಳು ಉಪ್ಪುನಕುಲು ಅಂಚಾದು ನಳ ಮಹಾರಾಜನ ನಿಷದ ದೇಶದ ಸಾಮಂತೆ ಎಂದು ಪನೇರೆ ಎಂಕಲ ಪೆರ್ಮೆ ಆಪುಂಡು ಆ ರೀತಿ ನಿಷದ ದೇಶನು ನಳ ಮಹಾರಾಜರು ಆಳೊಂದುಲ್ಲೇರ ಅವೇ ರೀತಿ ಯಾನ್ಲ ಆಳ್ವಿಕೆಯನ್ನು ಮನ್ಪೆರೆ ಪ್ರಯತ್ನನೂ ಬರೋಂದುಲ್ಲೆ ದಾಯೆ ಆದರ್ಶ ಆರು ಅರ್ನ ಆಳ್ವಿಕೆ ಎಂದು ಪಂಡ ಆ ರೀತಿನ ಪುಗರ್ತೆಯನ್ನು ಪಡೆದು ಪುನಗ ಅರ್ನ ಸಾಮಂತೆ ಅದು ಯಾನ್ಲ ಐಕೆ ತಕ್ಕದಾದೆ ಉಪ್ಪೊಡು ಐಕೆ ಸರಿಯಾದೆ ಉಪ್ಪೊಡು ನ್ಯಾಯ ಆವಡು ಒವ್ವೇ ರೀತಿದ ಬೋಡು ಬೋಡಿತಿನ ಕ ಬೇಲೆಲ್ಲ ಆವಡು ಐನು ಬೋಡಿತ್ತಿಲೆಕ್ಕ ಮನ್ಪಾವೊಂದು ಬರ್ತದೆ ಈಡೆ ಮುಟ್ಟೋಗು ಎತ್ತದೆ ಇನಿ ಚಕ್ರವರ್ತಿಲೆಗೆ ಜಯಕಾರ ಪಾಟ್ನಗ ಅವು ಪೆರ್ಮೆ ಆಂಡಲ ಆಯ್ತಾ ಪಿರವುಡು ಪೂರ ಶ್ರಮ ಉಂಡು ಪಂಡಂದು ಎನ್ನೊಂದು ಇನಿತ ಸಭೆನು ಮುಗಿಪುನಂಚಿನ ಪೊರ್ತು ಮಾತೆರಡಲ ಪಾತೆರ್ದಾಂಡು ಮಾತೆರ್ನಲ ಪ್ರಶ್ನೆಗೆ ಉತ್ತರ ಕೊಡ್ದಾಂಡು ಮಾತೆರ್ನಲ ಸಲಹೆನು ದೆತ್ತೊಂದಾಂಡು ಅಪಗಾಂಡ ಇನಿತ ಈ ಒಡ್ಡೋಲಗದ ಸಭೆನು ವಿಸರ್ಜನೆ ಮನ್ಪೊಲಿ ಅಂದಕ್ಕೆ ಎನ್ನ ಬಾಕಿಳ್ಳಿತ್ತಿನ ಇವರಿ ಪಾರೊಂದು ಬತ್ತೆ ಒರಿ ವಿಚಿತ್ರದ ಬೈದೆ ಇರನ್ನು ತೂಡು ಪಣೊಂದುಲ್ಲೆ ಎಂದು ಬಂಡೆ ಏರಪ್ಪ ಅಂಚಿನ ವಿಚಿತ್ರ ಏನನ್ನು ತೂಡುಂದಾಂಡ ಬರಡು ಸಭೆக்கு ಪಂಡೆ ಬರಡು ಬರಡು ಯಾನಿ ಎಲ್ಲಿ ನಿನಗೆ ನೀನಾರವೋ ಪೂರ್ವದುಳ್ ಆಗ ಅಲ್ಲಿದ ಭಟತ ಕೇಳವು ಸುರಿದ ಮೆಲ್ಲನೆ ವಂದಿಸುತ್ತ ಎಲ್ಲಿ ನಿನಗೆ ನೀನಾರೆಲೋ ಪೂರ್ವದೊಳ್ ಎಲ್ಲಿದ್ದ ಬಂದೆನು ಏರ ನೂಕೊಂದು ಬತ್ತಿಲಕ ಉಲಾಯಿ ಬತ್ತದಂಥದ್ದು ಎಂಕ್ ಕೈ ಮುಗಿಯೊಂದುಲ್ಲಿ ಆಯನು ತೂದಾನಗನೆ ಯಾನವರ ಕುಳ್ಳುದಿತ್ತಿನಾಯೆ ದಿಡಿಕ್ಕಲಾಕದಂತದೆ ದಾಯಲಕ್ಕೆ ಅಂದ ಅರ್ಥ ಆಯಿ ಸಭೆಟೋರಿ ಸಭಾಧ್ಯಕ್ಷ ಸ್ಥಾನೋಡು ಕುಳ್ಳುದಿತ್ತಿಲ್ಲ ಆಯ ಲಕ್ಕೆರೆ ಬಲ್ಲಿಗೆ ಆಂಡ ಯಾನು ಲಕ್ಕುದುಂತು ಲೆಕ್ಕ ಆಂಡು ಬೇನ ವಿಚಿತ್ರದನ್ನು ತೂನಗನೆ ಎಂಕ್ ದಾಯಗಿಂದ ಅರ್ಥ ಆಯಿಚಿ. ಓಲು ಉಪ್ಪುಡ ಅವಳು ಒಂಜಿಲ ಇಚ್ಚಿ ಓಲು ಉಪ್ಪೆರ ಬಲ್ಲಿ ಅವು ಪೂರ ಉಂಡು ಅಂಚಿತ್ತಿನ ಅಷ್ಟಾವಕ್ರ ಅಂದ್ರೆ ನಮ್ಮ ಕೇಂದ್ರ ವಕ್ರತೆಡು ಮಲ್ಲ ವಕ್ರತೆ ಬಂಡ ಅಷ್ಟಾವಕ್ರಗೆ ಅಣ್ಣ ಬೇ ಇರ್ದಿಲ್ಲ ಮೀರ್ದುಳ್ಳಿ ಬೇನ ಮೋನೆ ಓಲ ಮೋನೆಡು ಕಣ್ಣು ಓಲ ಬಾಯಿ ಓಲ ಅವು ಕುಜಲ ಬಲ್ಲೆನ ಅರ್ಥ ಒಂದಿಲೆಕೊಂಡು ಕೈ ಕಾರು ಒಂಜಿಲ ಸರಿ ಇಚ್ಚಿ ಕರೆಂಟದು ಪೋತಿಲೆಕ ಮುರುಂಟದು ಪೋತಿಲೆಕ ಸುರುಂಟದು ಪೋದುಂಡು ಬೇರಿ ಗೂನುಡು ಬಗ್ಗದುಂಡು. ಅಪಗಾಣ ಇಂಚಿನೊಂಜಿ ವಿಚಿತ್ರ ಸ್ವರೂಪಿಯನ್ನ ರಾಜ್ಯೋಡು ಯಾನು ಇನಿಮುಟ್ಟ ತೂತಿನ ಎತ್ತು ಯಾನು ಬುಡಿ ಎನ್ನ ಸಭಾಸ್ಥಾನೋಡು ಇತ್ತಿನಕಲು ಪೂರ ಒರ ಎನನು ಒರ ಆಯನು ತೂವೊಂದುಲ್ಲೇರು ಎಂಚಿತ್ತಿನೊಂಜಿ ವಿಚಿತ್ರ ಇಂದು ಬಿಯನ ದುವ ಎಂಚಿನಾದ ಪನ್ನೇರ ಆವಚಿ ಆ ರೀತಿ ಉಪ್ಪುನಂಚಿನ ವಿಚಿತ್ರದ ನರಮಾನ್ಯನೊಂಜಿ ತೂವೊಂದುಲ್ಲೇನು ಉಪ್ಪಡಪ್ಪ ದೇವೇರು ಕೊಡ್ತಿನವು ಐಕಿ ಯಾನದ ಎಂದು ಮನ್ಪುನಿ ಏರಾಂಡಲ ಎನ್ನ ಕೈಕ್ ಬೈದತ ಎನ್ನ ಕೈತಲು ಎನ್ನ ಒಂಜಿ ಸಭಾಸ್ಥಾನಗು ಬತ್ತಿ ಬೊಕ್ಕ ಅರಸುನ ಕೈಟು ಬತ್ತಿ ಬೊಕ್ಕ ದಾದನ ಒಂಜಿ ಉಪ್ಪೊಡು ಆಸೆದೀತೆ ಬತ್ತದ ಉಪ್ಪೊಡತ ಆಡನೇ ಪಾತೆ ಬಗ್ಗೆ ಅಂದಪ್ಪ. ಓ ನೀನನ್ನು ತೂನಾಗ ಓಡೆ ತೂದು ಪಾತೆರಳು ಎಂಕ ಅರ್ಥ ಆಪುಚಿ. ಹಿರೇಗುಂದತ್ತಿ ಏರೇಗ್ಲ ಎಕ್ಕರ್ದಿಂಜಿ ಅಂದಾಜಿ ಅವೊಂದಿಜ್ಜಿ ಅವು ದಾಯಿಗಿಂಚ ಅಂದ ಪನ್ನೇರ ಆಪುಚಿ. ಎನ್ನ ಸ್ಥಿತಿ ಅಂಚೊಂಡು ಎಂಕುಲು ಹೊರೊರ ಬದುಕಿಡು ಇಂಚ ಅಂಚ ಪನ್ಪಗೆ ಹೀಗೂ ಉಂಟೇಂದು ಪನ್ಪು. ಅಂದು ತೂನಾಗ ಅಂಚನೆ ಆಪುಂಡು ಹೀಗೂ ಉಂಟೆ. ಬಹುಶಃ ಎನ್ನನ್ ತೂದೇ ಪಂತಿನ ಅಂದವು ಆದುಪ್ಪು ನಿನ್ನಂಚಿನ ತೂದೇ ಪಂಡುದುಪ್ಪೆರೆ ಯಾರು ಅಂದಂದು ಇಂಚಿನಲ ಒಂಜಿ ಉಂಡ ಅಂದು ಅತ್ತ ನಿನ್ನ ಕಣ್ಣು ಓಲುಂದೆ ತೋಜ್ಜಿ ಎಂಕಲ ಹೊರೊರ ಅಂದಾಜಿ ಅಪ್ಪಜಿ ನಾರ್ದು ಬೊಕ್ಕ ತೂಪುನೈ ಅತ್ತ ನಿನ್ನ ಕಣ್ಣು ಈ ಅಂಚದ ಆಡು ನಿ ಬನ್ನಿ ಅಂಚತ್ತು ಒಲ್ಪರ್ದು ತೂಪುನುಂದು ಆಲೋಚನೆ ಮಾಡ್ತಿದ್ದು ಬೊಕ್ಕ ಮೂಲ ಕಣ್ಣು ಅಲ್ಪರ್ದು ತೂಪು ಅಂಚ ಅಂಚ ಓಲ್ಪ ಆತು ಬಂಗ ಆತು ಬಂಗೋಡು ತೂಪುನಿ ಅಂದಾನ್ ಆವಡಿ ಈ ತೂಪುನಾತೆ ಕೊಂಚ ಕಣ್ಣು ಉಂಡತ ಒಂಜಿ ಒರಿಚುದೀರ್ ಅಡ ಬಾಯಿದಾನೆ ಇಂಚ ಅವು ಈ ಮೇಡ್ದು ಸುರಾದಾಡೆ ಮುಟ್ಟ ಉಂಡು ಒಂಜಿಕೆ ಬಿಡ್ದು ಒಂಜಿ ಬಾಯಿ ಮುಟ್ಟ ಅಂದ ಒನಿಯರ ಸುಲಭ ಅಂದ ಅಂಚನ ಅಂಚಾತ್ ಪನ್ಯಾನು ಇತ್ತೆ ದೇವರ ಕೊರಿನ ಬೊಕ್ಕ ಆತೇನೆ ಪನೋಡಾತಿ ಬೊಕ್ಕ ದಾದ ಅನ್ಪು ಅಂದು ಒಂಜಿಲ ಸರಿ ಇಜ್ಜಿ ನಿನ್ನ ಮೇಟ್ ಅಂದ್ ಕೈ ಕಾರು ಸುರುಂಟುದುಂಡು ಮೇ ಬಗ್ಗದುಂಡು ಬೇರೆ ಡುಬ್ಬ ಆತುಂಡು ಅಂದ್ ಕಾರುಡು ಉಂತೆ ಈ ಕೈಟು ದಂಟೆ ಪತ್ತೊಂದ ಇತ್ತ ಮಗುರುವನ ಬೊಕ್ಕ ಮಗುರುವನ ಅಂದ ಆಪುಂಡು ಮಗುರ್ದಾತನು ತೂಯಿನಕ್ಲೆಗೆ ಉಂತಿಲಕ ತೋಜುನ ಆತ್ರೆ ಅವು ನಿನ್ನ ತೂಯಿನಕುಳು ಮಗುರೋಡಾತೆ ಅಂದನ್ ಈ ಮಗಿರಾಯ ದಯಬಂಡ ನಿಕ್ಕ ದಂಟೆ ಉಂಡಾತ ದಂಟೆದ ಬಲೋಟೆ ತೆಪ್ಪುಂಡು ದಂಟದ ಬಲಟೆ ಉಪ್ಪು ನಿಂದು ಗೊತ್ತಾಂಡಿ ದಂಟೆ ಪತ್ತೊಂದು ಗದ್ದಿನಗನೆ ಗೊತ್ತಾಪುಂಡು ಅಂದನ್ ಅಂತೂ ನೀನನ್ನು ಇಡೆಮುಟ್ಟ ಯಾನು ತೂತಿನ ಎತ್ತು ಬಹುಶಃ ಎನ್ನಕುಲ್ಲ ಏರ್ಲ ತೂದುಪ್ಪ ಏರ್ ದಯಬಣಕಲ್ಲ ಮೋನ ತೂನಗನೆ ಅರ್ಥ ಆಪುಂಡು ಇಂಚಿನೊಂಜನೆಂಕುಲ ಎಂಕಲ ಒಳ್ಳು ತೂತಿ ಜಾಂದು ಅಪಗಾಂಡ ಇಂಚ ದಾಯೆ ಯಾನೊಂಜಿ ಸುರುಟು ಪ್ರಶ್ನೆ ಕೇಳು ನಿನ್ನ ಇದು ಪುಟ್ಟುನಗನೆ ಇಂಚನ ಪುಟ್ಟಿ ಬೊಕ್ಕ ಇಂಚನ ಅತಿ ಇಂಚಾಯರ ಬೇತದಾದಳ ಕಾರಣ ಉಂಡ ಎಂಚಿನ ಅಂದು ಒಂಜಿ ಅನ್ನ ಬೊಕ್ಕೊಂಜಿ ಅರಸುಲೆನು ತೂವೋಡು ಒಂದು ಬತ್ತಗೆ ಈ ಒವ್ವಾಸಾಧಿಪತೊಂದು ಪೋಪಿನಾಯಿ ಎಂತೂ ಅಯೋಧ್ಯದಡೆ ಮುಟ್ಟ ಬೈದೆ ಅಯೋಧ್ಯದ ಅರಸುಲೆನವರ ತೂದು ಪೋವುಲಿ ಎಂದು ಬತ್ತಿನ ಅತ್ತ ಅಯೋಧ್ಯದ ಅರಸುಲ ದಾದಾಡಲ ಕೇಂದು ಪತಂದು ಪೋವುಲಿ ಎಂದು ಬತ್ತಿನ ಎಂಕ್ ದಾದ ಅಂದ ಅರ್ಥ ಆಯ್ತು. ಒಂಜಿ ವೇಳೆ ಎನ್ನಡೆಗೆ ಬತ್ತ ಅಂದಾಂಡ ದಾಯೆ ಬತ್ತ Nick ಬೋಡಿತ್ತಿನವು ಎಂಚಿನ ಅತಡ ಸಾಧಿಪತಂದು ಪೋಪಿನ ತೂದು ಪೋಪ ಅಂದಾಂಡ ತೂದು ಪೋಪಿನೆಟ್ಟ ವಿಷಯದಾದ ಪನೊಲಿಯವರ ನಿಷಧಪುರಾಧಿಪ ಶಶಿವಂಶ ಜನಳ ಕೇಂದು ಪರೀರ್ ಆಗ ನಿಷಧಪುರಾಧಿಪ ಶಶಿವಂಶ ಜನಳಾಗ ಅಸಮ ಪರಾಕ್ರಮನು ಅಸಮ ಪರಾಕ್ರಮನು ಬಾರಿ ಮಲ್ಲ ದಿರ್ಸೆ ಸ್ವಲ್ಪ ಕುಶಲದೊಳಾದನ ಸಾವಿರ ಕುದುರೆಗೆ ಒಂಜಿ ಸಾರ ಕುಶಲದೊಳಾದನ ಸಾವಿರ ಕುದುರೆಗೆ ಅಧಿಕಾರಿಯು ನಾನು ಯಾನೇ ನಿಷಧಪುರಾಧಿಪ ಶಶಿವಂಶ ಜನಳ ಅರಸುಲೆ ಅಯ್ಯ ಇತ್ತೀರೆಗೆ ಸೊಲ್ಮೆ ಸಂದ ಒಂದುಲ್ಲೆ ಕೈ ಮುಗಿಯೊಂದುಲ್ಲ ನಿಜವಾದ ಬತ್ತಿ ಸತ್ತಿಗೀರೆಗೆ ಸುರುಕ್ಕೆ ಅನು ಸೊಲ್ಮೆ ಸಂದದೊಡ ಅಪ್ಪಗೆ ಎಂಕ ಅನಿಸಿಜಿ ಸಂದ ಒಡು ಆಂಡಲಿ ನಿನ್ನ ಕೈಯ ಇಂಚನೆ ಉಂಟು ಮುಗಿಲೆಕ್ಕನೆ ತೋಜುಡು ಅವಿರೆಗೆ ಅಂಚ ಯಾನ್ ಕೈ ಮುಗಿದಿಜೆ ಕಡಿರೆಗೆ ಅಂದ ಇತ್ತೆ ಮುಗಿಯೊಂದುಲ್ಲೆ ದಾಯೆಗ್ ದಾಯೆಗ್ ಈ ಪ್ರಪಂಚಡು ಪ್ರತಿಯೊರಿ ವ್ಯಕ್ತಿ ಆಯನನೇ ಮಲ್ಲ ಪ್ರಪುದೇನ ತರಟಿ ಒಂದು ತುಮೊಂದು ವರ್ಪುನಾಯೈ ಅವು ಮಾತೆರೆಗಳ ಒಂಜಿ ಪುದೆ ಉಂಡೆ ಲೋಕದ ಸ್ಥಿತಿಗತಿಯಾಗ ಅಗತ್ಯಜಿ ಪಾತಿಡು ಅನಿಸೂಜಿ ಏರೆಗ್ಲ ನರಮನಿಗೆ ಹ ಅಂಚಿನಲ್ ಪೀರ್ನ ಚಾವಡಿಗೆ ಬತ್ತಿನ ಏನని ಕೇಂಡರ್ ಈ ಏರು ಮಾರಾಯ ಹ. ಒಲ್ಪರ್ದು ಬತ್ತ ದಾಯ ಬತ್ತ ಅಂದಾನಲ್ಲ ಕೇಂಡರತ್ತಿ ಕೇನೋಡಾಯಿನ ಅರಸುವಾದೆಯನ್ನ ಧರ್ಮ ಅತ್ತ ಅವಿಯತೋ ಕಾಲರಿಂಚ ಈ ಸ್ಥಿತಿಟಿಯಾನು ಅಲೆಯೊಂದು ನಡತೊಂದು ನಡತೊಂದು ಸಾಗುನ ಪೊರ್ತುಡು ಹ ಏನನ್ನ ಒಂಜಾತು ಜನ ತೂಂಡಲ ಏನನ್ನ ಪಾತೇರ್ಪ ಒಂದು ಏರೆಗ್ಲ ಅನಿಸಿಜಿ ಹ ಅಂಡ ಈರಿಕೆ ಎನ್ನಕ್ಕೆ ಆನ್ ಈರೆಗ ಆ ಸೊಲ್ಮೇನು ಸಂದಾಯ ಎನ್ನಡೆ ಬತ್ತಿ ಬೊಕ್ಕ ಕೇನೋಡಾಯಿನವು ಎನ್ನ ಧರ್ಮವು ಈ ನಮಸ್ಕಾರ ನಮ್ಮ ಕೊರ್ಪು ನಾವು ನರಮಾನಿಗತ್ತಿಗೆ ನರಮಾನ ಉಲಯ ಎಡ್ಡೆಪ್ಪುದ ಆತ್ಮಕುಗೆ ತಿಗಲದ ಉಲೈ ಒಂಜಿ ದೇವೇರು ಒಂದು ಐಕ ಆತ್ಮ ಅಂದು ಪನ್ಪೇರು ಅಲ್ಲಿ ಐಕೆ ಪಿರೋರ ನಮಸ್ಕಾರ ಕೊರಿಯಾನ್ ಹ ಬತ್ತಡು ಯಾನ್ ಏರು ಕೇಂಡರ್ ಹ್ಮ್ ಪನ್ಪುನಾಡ ಬಾರಿ ಮಲ್ಲ ಊರುದಯನೇ ವಾ ಊರಪ್ಪ ನಿನ್ನವು ನಿಷದ ಪನ್ಪುನ ಊರ್ದ ಪುದರ್ ಕೇಂದರೆ ಇರು ದಾನಕ್ಕೇನಂದೆ ಎಂಕಲ ಚಕ್ರವರ್ತಿ ಸ್ಥಾನದ ಅರಸು ಸ್ಥಾನ ಅಲ್ತ ಅರಸು ನಲೆ ಯಾನ್ ದಾದ ಪನ್ಪೆ ಪಾತರ್ರೆ ಸಲಿಗೆ ಕೊರಿ ಅಂದಾಂಡ ನಳನ ಪುದರ್ದು ತಂದುಲ್ಲ ದಾನೆ ನಳನ್ ತೂವಂದಿಲ್ಲ ಏನ ಇರ್ದಾನೆ ದೆತೋನ್ ಬೊಕ್ಕ ನಾಳೆ ಓಲು ಈ ಕರೆಂಟಿದು ಪೋತಿನ ಈ ಓಲು ಯಾನ್ ಸುರು ಮಲ್ತೀನಿ ಮಾತ್ರ ಬೊಕ್ಕ ಎನ್ನ ಮುಗಿತೀಜಿ ಪಾತಿರ್ದು ನನಲ ಉಂಡ ಎಂಕ ಆತು ಬೇಗ ಮುಗಿಪೆರಾಪುಜಿ ಬೊಕ್ಕ ಯಾನು ನಾಳೆ ಪಂಡದು ಉಂತಾನ ಗ್ಯಾನ್ ಎಂಚಿನ ಎನ್ನಿಡು ಅತ್ತಿ ಯಾನ್ ದಾದನ ಪನಿಯರ ಪಿದಾಡ್ನಿ ಹಾ. ಇರ್ನ ಮೋನೆ ತುನಾಗ ಎಂಕ ಎಂಚ ಪನ್ನೋಡ ಬೊಚ್ಚಂದ ಅಡಿಗೆ ಉಂತುದು ಬೋಂಡು ಬೊಕ್ಕ ಆ ಅರ್ಧೋಡು ಕೆಕ್ಕಲು ಕಟ್ಟಿಡಿ ಎಂಕ ಅಡಿಗೆ ಆ ಪನ್ಪುನ- ದೊಂಡದ ಪಸೆ ಹಾಜಿಲ್ಲ ಕೈ ಹಾ ಬೋಡಿ ಹೊಡೊಂದಿಚ್ಚಿ ಪನ್ನು ಪೂರ ಪನ್ನುಲತ್ತೇನು ಪನ್ನೋಡು ಈ ನಿಷಧದ ಅರಸು ನಲ ಮಹಾರಾಜೇರ್ ಹಾ ಎಂಕಲ ಚಕ್ರವರ್ತಿಲು ಅರ್ನ ಕೈತಲೆ ಪುನೇಯನ್ ಅರ್ನ ಕೈತಲು ಬಂಡ ಅರ್ನ ಬಾರಿ ಮುಟ್ಟ ಆತ್ಮೀಯನ್ ಅದು ಯಾನು ಈತ ಸರ್ತಿ ಅಡೆ ಬತ್ತ ಬೋತೆ ಯಾನು ತೂತಿದ್ದೀನಿ ನಾನು ಬಾರಿ ಮುಟ್ಟದ ಯಾನು ಕೆಲವರ ನಮಕ್ ಕಣ್ಣುಗು ತೂಂಡಲ ಅಗೇನಾಗು ಬರ್ಪುಜಿಗೆ ಅದು ಅಂಚ ಪನ್ನ ಪರಿಚಯ ಇಜ್ಜದ್ದಿ ಅದು ಕೆಲವೇರು ಇಂಚ ಪನ್ಪುನಿ ಎಂಚ ಗೊತ್ತುಂಡ ಎಂಚ ಈ ಏರಪ್ಪ ಒಲ್ತಾ ಎಂದು ಕೇಳಿನಾಗ ಏರ್ನನಾ ಮಲ್ಲಕಲ್ನ ಪುದಾರ್ ಪನ್ಪುನಿ ಹ್ಮ್ ಅವಳು ಯಾನು ಅರ್ನ ಇಂಚಿನ ಅಂಚಿನ ಪೋದ ಅಕೇರಿಗಾಯ ಬರ್ಪುನಿ ಹಾ. ಆ ಮಲ್ಲಕಲ್ನ ಪುದಾರ್ ಬಂಡಿ ಕೂಡಲೇ ಗುರ್ತ ಸುಲಭ ಆಪುಣ ಅವು ಸುಲಭ ಆಪುಂಡು ಇಜಿನಿರೇಗು ಗುರ್ತ ಬತ್ತೆರ ಬಂಗ ಆಪುಂಡು ಅತ್ತು ಬೊಕ್ಕ ನಮ್ಮಲ ಒಂಜಿ ಮಲ್ಲ ಜನ ಅಂದು ತೋಜಾರ ಆಪುಣ ಅಂಚೆ ಎನ್ನೋಲಿ ಅದು ಪನ್ನು ತೂಕ ನಿನ್ನ ಈ ಇಂಚಿನ. ದೇವರಿಗೆ ಪೂತ ಮಾಲೆ ಪಾರ್ನಾಗ ಪೂತೊಟ್ಟಿಗೆ ಐತ ಬಲ್ಲ ಸ್ವರ್ಗಕ್ಕೆ ಪೋಪ್ಲಕ್ಕ ಅವು ಅವು ಏಪಲ ಇತ್ತಿನವೇ. ಅಂಚ ನಮ್ಮದಲ್ಲ ಸಾಧನೆ ಜನ ಸಾಧನದ ನಮ್ಮ ಪುದಾರು ಪುರಾಪುನ ಶುರು ಮಲ್ಪು. ಅಕಲ್ನೊಟ್ಟಿಗೆ ಅಂಡಲ ನಮ್ಮ ಮಿತ್ತು ಬೋಕ ಅಂದು. ಅಂಚ ನಿಷಾದದ ಅರಸು ನಲ ಚಕ್ರವರ್ತಿ ಉಳ್ಳಿರತ್ತಿ. ಅರ್ನಲ್ಪ ಕುದುರೆನು ತೂಪುನ ಯಾನ್. ಓ ಅಡೆಗು ಬಲ ಈ ಕುದುರೆ ಕಾಪುನ ಐತೆ ಅವಳು. ಪಂಡ ಕುದುರೆ ಕಾಪುನ ಗುರ್ಕಾರ ಲಕ್ಕನಿ. ಅವಳು ಗುರ್ಕಾರ ಲೆಕ್ಕ. ಅರಸುಲು ಎಂಕು ಗುರ್ಕಾರೆ ಅಂಡ ಏನಾದ್ರು ತೀರ್ಥದಕ್ಲೆಗೆ ಯಾನ್ ಗುರ್ಕಾರೆ. ಅಂಚ ಅಂಚ ಅರಸುಲು ಎಂಡ ಬನ್ನೇನಿ ಯಾನ್ ತೀರ್ಥದಕ್ಲೆಗೆ ಯಾನ್ ಪನ್ಪುನು. ಅವು ಏಪಲ ಅಂಚನೆ ಒಂಜಿ ಬೇಲೆ ಒರಿಯಾಗಿ ಕೊರಂಡ ಆನ ತೀರ್ಥ ಆ ಬೇಲೆಗೆ ಬೊಕ್ಕಲಾತ ಜನ ಉಪ್ಪೇರು. ಅರಸು ಮಲ್ಲಾಣ ಅರಸುನ ತೀರ್ಥ ಮಂತ್ರಿ, ಮಂತ್ರಿನ ತೀರ್ಥ ಸೇನಾಧಿಪತಿ, ಅವಳು ಬೇತೆ ಬೇತೆ ವಿಭಾಗಕ್ಕೂ ಬೇತೆ ಬೇತೆ ಗುರ್ಕಾರ್ಲು. ಅಂಚ ಈ ಒಂಜಿ ಕುದುರೆ ಕಾಪುನಕ್ಲೆ ಗುರ್ಕಾರೆ ಅಂದ. ಅಂಚ ಅದು ಒಂಜಿ ಸಾರ ಕುದುರೆ ತೂಪಿನರ್ದಾವರೆ. ನಿಷೋದಾಗ ನಲ ಮಹಾರಾಜರು ಚಕ್ರವರ್ತಿ, ಯಾನು ಚಕ್ರವರ್ತಿ ಆರು ಇಡೀ ರಾಜ್ಯೋಗು ಚಕ್ರವರ್ತಿ ಅಂದ. ಯಾನು ಕುದುರೆದ ಲಾಯೋಡು, ಈ ಕುದುರೆದ ಲಾಯೋಗು ಚಕ್ರವರ್ತಿ ಚಕ್ರವರ್ತಿ ಭಾರಿ ಎಡ್ಡೆ ಪಂಡೆ ಹಾವು ಹಾವು ಪನು. ಅಂಚ ಕಡೆಕ ಊರು ಬೊರ್ಚಿಂದ ಅಂಡೆ ದಯಗು ಆತು ಮಲ್ಲ ಮಹಾರಾಜರನ್ನ ಕೈ ತಿರ್ತು ಬೊರ್ಚಿಂದ ಆಪುನ ದಯಗವು. ಈ ಹಾಲು ಕಾಲ ಪನ್ಪ ನಮಕ್ ಬರ್ನಾಗ ನಮ್ಮ ಪುಟ್ಟುದು ಬಲತಿನ ಊರ್ಲ ನಮಕ್ ಬೊರ್ಚಿಂದ ಆಪುನಿಗೆ ಅಂದ ಎಂದರಿ ಪನ್ಪುನ ಅವರವರ ಗ್ರಾಚಾರ ಕೆಟ್ಟಿನ ಕಂಚ ಆಪುಂಡುಗ್ಗೆ ಅಂದನ್. ಅರ್ನ ಅರಸುಲೇನ ಗ್ರಾಚಾರ ಕೆಟ್ಟ ನಾನ್ ಇತ್ತೆ ಈ ನಿನ್ನ ಗ್ರಾಚಾರ ಕೆಟ್ಟಿ ನಿಂದು ಪನ್ಪುಣತ್ತ. ಆಹಾ ದಾದಾಂಡ ಅರಸುಲೆಗು ಅರಸುಲೆಗೆ ಒಂಜಿ ಗೊಬ್ಬುದ ಚಟ ಸುರುವೈ. ಅರಸುಲೆಗೆ ಗೊಬ್ಬುದ ಚಟನ ಚಟ ಬಂಡ ಏಪಲ ಗೊಬ್ಬುನ ಅವತ್ತು ನಲ ಮಹಾರಾಜರ್ನ ಮೆಗ್ಗೆ ಮೆಗ್ಗೆ ಪಂಡ ನೆತ್ತಿರದ ಮೆಗ್ಗೆ ಅತ್ತ ಸಂಬಂಧಡು ಮೆಗ್ಗೆ ಬುರ್ನಾರ್ ಪುಷ್ಕಲೇರು ಒಂಜಿ ದಿನ ರಾಜ ಚಾವಡಿಗ ಬತ್ತೇರು ಅರಸುಲೇನು ಗೊಬ್ಬುದ ಕಲಕುಲೆತ್ತೇರು. ಅವು ಸಹಜ ಅರಸುಲೇನೊಂಜಿ ಗೊಬ್ಬುದ ಕಣಕ್ ಯುದ್ಧದ ಕಣಕ್ ಲೆಪ್ಪುನವು ಏಪಲ ಇತ್ತಿನವೇ. ಲತ್ತದ ಗೊಬ್ಬು ಪಗಡದ ಗೊಬ್ಬು ಒಂದು ಪನ್ಪೇರು. ದುಂಬತ್ತ ಕುಸೆಲುಗು ಗೊಬ್ಬುನೊಂದು ಎಂಕುಲ್ಲ ಉಂತೊಂದು ಸುತ್ತ ತೂಯ. ಅರಸುಲು ತೆರಿದು ಪುನಃ ವಿದ್ಯೆಲೇಡ ಅವಳ ಒಂಜಿ ವಿದ್ಯೆ ಗೊತ್ತು ನನಗೆ. ಅನ್ನನ್ನ ಅಜಿಪತ್ನಾಲ್ ದಾದನ ಉಂಡಿಗೆ ಅಜಿಪತ್ನಾಲ್ ವಿದ್ಯೆಲು ಉಂಡುಗೆ ಅಜಿಪತ್ನಾಲ್ ವಿದ್ಯೆಲು ಉಂಡೆ ಅನ್ನ ಜತಿ ಎಂಕು ಗೊತ್ತಿ ಜತಿ ಅಂಚ ಉಂಡುಗೆ ಅತ್ತ ಅನ್ನ ಅನ್ಪುಂಡು. ಅಂಚ ಗೊಬ್ಬು ಸುರುವಾಂಡ್ ಪಾತಿರ್ದು ಪಾತಿರ್ದು ಪುಷ್ಕಲೆ ಪಂಡೆ ಕಾಲಿ ಗೊಬ್ಬುನ ಬುರ್ಚಿತ ಅದೆಲ್ಲ ಒತ್ತು ದೀತು ಗೊಬ್ಬುಗ ಅಡದೀತು ಗೊಬ್ಬುಗ ಕುಸಲ್ಗು ಸುರುವಾಯಿನ ಗೊಬ್ಬುಡು ಪಣಕ್ಕು ಗೊತ್ತುಂಡು ಅಂದ್ ಅರಸುಲು ಅರಸುಲು ಗೊಬ್ಬುನರ್ದಾವರೆ ಬಜ್ಜಿ ಗೊಬ್ಬು ಆತನ ಉಮೇದ ಆಪುಜಿ ಚಪ್ಪೆ ಚಪ್ಪೆ ಆಪುಂಡು ಗೊಬ್ಬು ಸೈಂದು ಪಂಡೇರು ಎಂಗಲ ಅರಸುದ ಕಮ್ಮಿಚ್ಚೇರು ಅಂದು ಸುರುಕು ಬಂಡಾರನದೀದು ಗೊಬ್ಬಿಯೇರು. ನಾನಾಂಡು ಸುರುತ ಗೊಬ್ಬುಡು ಪುಷ್ಕರೆ ಗೆಂದಿ ಬಂಡಾರ ಪೋಂಡು ಬಂಡಾರ ಪೋಂಡು ಬೊಕ್ಕದಾದಂಡು ಸುರುತ ಗೊಬ್ಬುಡು ಪುಷ್ಕರೆ ಗೆಂದಿ ಬೊಕ್ಕದ ಗೊಬ್ಬುಡು ರಡ್ಡನೆ ಗೊಬ್ಬು ಸುರುವಾನ್ ರಡ್ಡನೆ ಗೊಬ್ಬುಡು ದಾದಾಡ ದೀಪನು ಚದುರಂಗ ಸೇನೆ ದೀಕ ಅಂದ ತೀರ್ಮಾನ ರಾಜ್ಯದ ಬಲ ಗೊಬ್ಬು ಸುರುವಾಂಡ್ ದಾ ಕಾಯಿನ ಉರುಳಾಯರು ರಡ್ನೆ ಗೊಬ್ಬು ಸುರುತ ಗೊಬ್ಬುಡು ಪುಷ್ಕರೆ ಗೆಂದಿ ಗೆಂದಿ ರಡ್ಡನೆ ಗೊಬ್ಬುಡು ನಲ ಚಕ್ರವರ್ತಿ ಸೋತೇರು. ಅರ್ಥ ಒಂಜೆ ಆತಾವು ಪುಷ್ಕರ ಗೆಂದುಲ್ನ ನಳ ಚಕ್ರವರ್ತಿ ಸೋಪುಲ್ನ ಒಂಜೆ ಆತಾವು. ಆಹಾ ಸುರುತ ಗೊಬ್ಬುಡು ಪುಷ್ಕರ ಗೆಲ್ತದೆ, ರಡ್ನೆ ಗೊಬ್ಬುಡು ನಳ ಚಕ್ರವರ್ತಿ ಸೋತೇರು. ಅಂದು ಸೋತುನ ಗೆಂದಿ ಎಂದ ಲೆಕ್ಕ ಅಂದ ಯಾನ್ ರಡ್ಲ ಸೋತಿನೆ ತೈವೆ ನನ್ ಅರಸುಲು ಮನ್ಪುನೆಕ್ಕ ಒಂಜಿ ಬೇತೆ ಮಂತ ಮನ್ಕಂದು ಬನ್ನಿ ಅಂಚ ಈ ಒಂತೆ ಅರಸುಲ ಮಿತ್ತ ಅಭಿಮಾನೋಡು ಅಂದನ್ ಆ ರೀತಿ ಅನ್ನ ಸೋಪು ನಿಂಗೆ ಒಪ್ಪೆರ ಆಯ್ತು ಒತ್ತೊಂಡ್ರೆ ಜೈ ಕಂಚ ಬಂಡೆ ಅದು ಒತ್ತೊಂಡ್ರೆ ನಿಕ್ಕತ್ತು ಎಂಕಲ ಆಪುಜಿ ಎಂಕಲ ಅರಸುಲು ಸೋಪುನಿ ಬಂಡದಾನೆವು ಸರಿ ನನ್ನ ಗೊಬ್ಬುದಾಂಡು ಸೋತುದು ಲಕ್ಕುನ ಬೊರ್ಚಿ ಗೆಲ್ತದೆ ಲಕ್ಕೊಂಡು ಅರಸುಲೆ ಕೊಂಚ ಹಠ ಬಿಟ್ಟು ಅವು ಹಠಕ್ಕೆ ಬುರಿಬೇಕ ಚಟಕ್ಕೆ ಬತ್ತಿನವು ಅಂಚನೆ ಆತವು ಎಚ್ಚ ಪೋಪುನ ಇಟ್ಟೆ ತುಲೆ ಒಂಜಿ ಪೋಂಡು ರಡ್ಡು ಪೋಂಡು ಪೋಯಿನೇನು ಮಾತ ತೆಪ್ಪೊಂದು ಕೆಲ ಗೊಬ್ಬುನ ಕುಳ್ಳೆರು ಪೋಯಿನೇನು ಪೋಯಿನ ಮಾತ ಬರೋಡು ಬೀರ ಅತ್ತ ಪೋಯಿನೇನು ಪೋಯಿನ ಜಾಗೆಡೆ ತೆಪ್ಪೋಡು ನಾಡೋಡು ಒಂದು ಪಂತೇರು ಪಂತೇರು ನಾಡೋಡು ಬಂದು ಕೆಲ ವಿತ್ತಿನಪುರ ಪೂಜಿತವರೆಲ್ಲ ಬಕ್ಕ ನಮ್ಮನ್ನ ನಾಡೋಡ ವಂಚಿನ ಸ್ಥಿತಿಲ ಬರ್ಪುಂಡು ಹೊರರ ಬರ್ಪುಂಡು ಅಣ್ಣ ಅರಸುಲೆಗೆ ದಾದಾಂಡು ಮೋಜಿನತ್ತಿ ರಾಜ್ಯ ನಾಡು ಒಬ್ಬಿಯರು ಸಕಲ ರಾಜ್ಯಲ ಅಡವು ದೀನಾರು ಗೊಬ್ಬುಡು ಸೋತು ರಾಜ್ಯನು ಕಳೆಯಕೊಂಡೆ. ಓ ಓ ದೇವರೇ ಬೊಕ್ಕ ಒಂತೆ ಪೊರ್ತು ಅಂಚಿಂಚಿ ಆಪುಂಡು ಅರ್ನ ಬಡಿದಿಲ್ಲ ಒತ್ತದಿವರ ತುಂಬ ಬೋದಿತ್ತೇರ ಅರಸುಲು ಪುರೋಹಿತರ ಬತ್ತು ಅಂತ ಇರು ಆಡೆ ಮುಟ್ಟ ಅರಸುಲು ಎತ್ತುದಿತ್ತೇರ ಅಡೆ ಮುಟ್ಟ ಗೊಬ್ಬುದ ಸೋಪ್ ಅರ್ನ ತರೇಕ್ ಬೇಜಾರು ಕೊಟ್ಟು ಜೈಪೊಡು ಜೈಪೊಡು ಬಂದ್ರ ಹಟ್ಟಡು ಗೊಬ್ಬೊಂದೇ ಪೋಯೇರು ಪುಷ್ಕರಗದಾಲ ಅರಸುಲ ಮಿತ್ತು ಪ್ರೀತಿ ಬತ್ತಿ ಜಾರನ ಮೆಗ್ಗಿಯತ್ತ ಯಾನುಲ ಅಂಚನೆ ಎನ್ನಿ ಮೆಗ್ಗಾಯನ ದಾವರ ಸೋತಿನ ಮಾತ ಪಿರ ಕೊರ್ದು ಈ ಗೊಬ್ಬುನು ಬುಡ್ಕಾಡೆಗೆ ಪನುವೆ ನಾನು ಅಂಚ ಪಂಡಿಜಾಯೆ ಬೊಕ ಸೋದಿನ ಎರಗಲಿಗೆ ಮೂಲಂದ್ರಲ್ಲಿ ನಡಪ ಮುಲ್ಪ ರಾಜ್ಯನು ಬುಡ್ತು ಒಂದು ಪಂಡಿ ವಾರೀತಿಡು ಬಜಿ ಮೇಟಿ ಎಂಚ ಉಲ್ಲನ ಸರ್ವಲ್ಲ ಮಾತದ ದೀದ ಮುಲ್ಪದ ನಡಪೋಡು ಪಂಡೆ ಕಾಲಿ ಕೈಟು ಪೋವಡು ರಾಜಪೋಷಾಕನು ದೆತ್ತದಿದ್ದು ತುತ್ತಿಗುಂಟುಡು ಬಿದಡೋಡು ಪದ್ದೈ ಬಂಗಾರನ ಮಾತದಿಲ್ಲ ಹಾ. ಪುಟ್ಟನವರು ಎಂಚೆ ಅಂಚನೆ ಮುಲ್ಪದ ನಡತೊಂದು ಪೋಲ ಅಂದು ಪಂಡೀರ್ ಅಯ್ಯಯ್ಯೋ ಅರಸುಲು ದುಂಬು ಪಿರ ತೂವೊಂದಿನ ಅರಸುಲು ಅಲ್ಪದ ನಡತೋ ಒಂದು ಓಡೆ ಪೋಯಿರು ದಾದಾಯರಿಂದ ಗೊತ್ತಿಜ್ಜಿ ಅಂಚಾದ ಅಂಚಾದಾರೆನ ಎತ್ತೆಟಿ ಯಾನಲ್ಪನನ ದಾದ ಮನುಪುನೊಂದು ಯಾನ ಊರುನು ಉರ್ದು ಈ ಊರುಗು ಸಾದಿ ಪತ್ಯ ನಿನ್ನ ಪುದರ್ ಆ ಎನ್ನ ಪುದರ್ ಪಂತಿ ಜತಿ ಈತ ಪೂರ ಪಂಡ ಎನ್ನ ಪುದರ್ ಆ ಬಾವುಕಿ ಬಾವುಕೆ ಅಂದ ಅನ್ನನ್ ಬಾವುಕೆ ಬಂಡ ಬಾವುಕಿ ವನ್ನೆನ್ನ ಬಿರಿಟೊಂಜಿ ಬಾವಿ ತಿನೇಕವು ಬಾವುಕಿ ಎಂದಿತ್ತೇರ ಅದು ಪೆರ್ಲ ಯಾರು ನಿಕ್ ಪುಟ್ಟಿನಗನೆ ಇಂಚ ಇತ್ತಾನ ಅತ್ತ ಪುಟ್ಟಿ ಬೊಕ್ಕ ಇಂಚ ಆಯ್ನ? ಇಜ್ಜಿಜ್ಜಿಂದು ಯಾನ್ ಸಂಪಾದನೆ ಮಂತೀನಿ ಬೊಕ್ಕ ಬೊಕ್ಕ ಸಂಪಾದನೆ ಮಲ್ತಿ ಕರ್ಮ ಎನ್ನ ನಿನ್ನ ಕರ್ಮ ಆ ರೀತಿ ಅರ್ಧೊಂದುಳ್ಳೈತೆ ಅಂಚವುಳ್ಳ ಅನ್ನನ್ ಆವಡಪ್ಪ ಅರಸುಲೆಗೆ ಈ ಗತಿ ಬತ್ತನಾತ ಹರ ಹರ ಚಕ್ರವರ್ತಿಗೆ ವಿಧಿಯಾದುದೇ ಎಂದು ಈ ವಿಧಿಯಾದುದೇ ಎಂದು ಮರುದಲೀತನ ಶತಶ್ವಗೆ ದಳವಾಯಿಯ ಮಾಡಿದನು ಶತಶ್ವಗೆ ದಳವಾಯಿಯ ಮಾಡಿದನು ಹರ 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 ಈತ ನಳ ಮಹಾರಾಜರನ ಕೈ ತಳ್ಳು ಬೇರಡಿತ್ತಿನ ಅಂದನ್ ಅರ್ಣಗತ ಇಂಚಾಂಡದಕ್ಕೆ ಎನ್ನಗೆ ಎಂಕಲಾವರ ಎತೆ ಬತ್ತುಂಡು ಅಯ್ಯಯ್ಯೋ ಎಂಕಲ ಚಕ್ರವರ್ತಿಲೆಗೆ ಈ ರೀತಿ ಆಂಡ ಅಂದು ಹಾ ನಳ ಮಹಾರಾಜರು ಪಂಡ ವಾರೀತಿ ಇತ್ತಿನಾರು ಆ ವಾರೀತಿ ಪ್ರಜೆಕ್ಲೆನು ತೂವಂತಿನಾರು ಪ್ರಜಾ ರಂಜಕ್ಕೆ ಆದಿತ್ಯನಂಚಿನಾರ ಸ್ವಾರ್ ಎಂಚಿನಾಡ ದಾನೆಗೆ ಪನ್ ಹ್ಮ್ ಪಗಡದ ಗೊಬ್ಬು ಪನ್ಪುನವು ಅವು ಅತಿ ಆಂಡ ತುತ್ತಿಗುಂಟುಡು ಊರು ಬುಡಲಾದ ಬತ್ತನಂದು ಪಣ್ಣಗ ಅಯ್ಯೋ ಎಂಕಲ ಅರಸಲಿಗೆ ಈ ಗತಿ ಬತ್ತನತ್ತ ಹೆಚ್ಚಾಂಡ ಅಮೃತಲ ಇಸನೆ ಪನ್ಪಿರತ್ತೆ ಐಕೆ ಪನ್ಪೇರಂಚ ಅವೇ ರೀತಿ ಆಂಡೊಂದು ಇತ್ತೆ ತೋಜುಂಡು ಆ ಅಪಗಾಂಡ ಇತ್ತೆ ನಿಷದ ದೇಶಡು ನಳ ಮಹಾರಾಜರು ಇಜ್ಜೇರು ಇಜ್ಜೇರು ನಳ ಮಹಾರಾಜರು ಇಜ್ಜಂದಿನ ಊರು ಇತ್ತೆ ಪುಷ್ಕರನ ಸ್ವಾಧೀನ ಆತಂದು ಆ ಅಯ್ಯ ದಾದ ಮನ್ಪುವಿನ ಎಂಚಿನ ಮನ್ಪುವಿನ ಪನಿಯರ ಬಂದು ಹ್ಮ್ ಆಡ ಎಂಕೆಲ್ಲ ಮೋಕೆದ ಅರಸಲು ಚಕ್ರವರ್ತಿಲು ಇಜ್ಜೇರು ಆನಗ ಹಾ అయిన వారీతి సైసొన్ని పన్పునవి ఎంకు పనియర సాధ్య ఇచ్చి ಹ್ಮ್ దాద మన్పుని పని ఎంకులు పడుతుంది బత్తినవే ఈతుంది ఎన్యుడు ಆಟೆ ತರೆಟೆ ಬರೆತಿನ ಮನೆ ಟಾಕ್ನಲ್ಲ ಪೋಪು ಜೀವ ఓపుచిగే ಅನ್ನ అంచాదు ಹ್ಮ್ అరసులు ఇచ్చేరుందాండల ఎంకుల కర్తవ్యం ఎంకులు మరపెర బల్యత ಅವು ಆತೆ అరసులు ఇచ్చేరుంది బేజారు బత్తది ఈ ఆ ఊరును పుడుతు ఇడే బత్త ಆ నిన్న స్థితి పడితిన కర్మ అందు పండ ಹ್ಮ್ ఆవడప్ప అరసుల మిత్తు మోకేది ఆరిజ్జందిన ఊరు ఎంకులా పొడిచింది ఈ బత్తన దన్న ನಲೆರಿಜ್ಜನ್ನ ಊರುಡು ಯಾನ್ ಎಂಚ ಒಪ್ಪುನು ಅದು ಪೆರ ಯಾರು ನಳ ಮಹಾರಾಜರು ಇಜ್ಜನಿಂದ ಪಂಡಗ ಎಂಕ್ಲೆಗೆ ಈತ ಬೇಜಾರಾಪುಡು ಆ ಈ ಅವಳು ಅರೆನೆ ಹೆಪಲ ತೂವಂತಿನ ನಿಕ್ಕೇತ್ ಬೇಜಾರಾವತ ಅಂದ್ ದಾದ ಮನ್ಪುನಿ ಪಣಗೆ ಹ್ಮ್ ಈ ಇಡೆ ಬತ್ತಿ ನಾವು ಎಡ್ಡಾಡ ಅಪಗೆ ಈ ಇಡೆಗಿಂದೆ ಬತ್ತಿನಾಯಿ ಆ ಇರೇಣ್ ತೂ ಹೊಡುಂದೆ ಬತ್ತೀನಿ ದಾನೆ ಬತ್ತ ಅವಳೆಂಚಿನ ಬೇಲೆ ಮಂತೊಂದಿತ್ತ ಅವಳು ಯಾನು ಕುದುರೆನು ತೂ ಒಂದಿತ್ತೆ ಆ ಎಕಡೆ ಬಂಡ ನೂದು ಕುದುರೆ ಒಂಜಿ ಸಾರ ಕುದುರೆ ಇತ್ತು ನಾವು ಇತ್ತ ಮೂಲಿ ಎನ್ನಡ್ದ ದಾದ ಅವಡೊಂದು ಇಂದ್ ಮನ್ಪು ಈ ರೀತಿ ಎನ್ನ ಕಥೆನಿಕೆ ಎಂಕ ಆಶ್ರಯ ಕೊರಿಯರೆ ಮನಸ್ಸು ಮಂತಾರಂದು ಎಂಕ ಅರ್ಥ ಆಂಡ್ ಹ ಆಂಡ ಎಂಕ್ ಖಾಲಿ ಕುಲ್ದು ಎಂಕ್ ತಿನಿಯರ ಆತು ಎನ್ನ ಮನಸ್ಸು ಒಪ್ಪುಜಿ ಬೊಕ ಎಂಕ್ ಬೆನ್ನೋಡು ತಿನೋಡು ಹ. ಎಂಕ್ ಆಂಡಲ ಒಂಜಿ ಬೇಲೆ ಕೊರ್ಪರ ಓಲ ಪುನಿ ಅನ್ಮಲ್ಪ ಇರ್ ಪಣ್ಣ ಬೇಲೆ ಬೆಂದದು ತಿನೋಡಿಗೆ ನರಮಾನ್ಯ ಆಯ್ನಾಯಿ ಅಂದನ್. ಅಯ್ಯ ಬೆನಂದ ತಿನ್ನ ಉಂಡೆ ನಡ ಸೋಮಾರಿ ಒಯ್ಕಳ ಒಂದಿನ ಎಂದು ಪನ್ಪೇರು. ಬೆರಿ ಬಗ್ಗಾದ ಬೆನಂದಿನಾಗ ಸರ್ತ ಉಂತಾರೆ ಭೂಮಿಡು ಸಾಧ್ಯ ಹೆಜ್ಜಿಗೆ ಪಂತೀರ್ ತೆರಿ ದಿನಗಳು. ಅವು ಬೆರಿ ಬಗ್ಗಾದ ಬೆನ್ಪುನಾಗ ಪಂತೀನಿ. ಅಂದನ್ ಅಂಡ ನಿನ್ನನ್ನು ತುಣಗ ನಿನ್ನ ಬೆರಿ ಬಗ್ಗದೆ ಉಂಟು ನನ್ನ ಏನು ಬಗ್ಗ ಸುಲಭತೆ ಬೆನಿಯರ ಬೆರಿ ಬಗ್ಗಾತಿ ಅನ್ಬೇಡ ಬಗ್ಗದೆ ಉಂಟು ಬೆನೋಲಿ ನಾನು ಎತ್ಲ ಅತ್ತೆ ನನ್ನ ಎನ್ನರ್ದ ಬಗ್ಗೆ ಅಂದ ಇನ್ನು ಅಂದಂದ ಬಗ್ಗದೆ ಉಂಟು ಅಂದ್ ಅಪ್ಪ ಅಂಡ ಈ ವಾ ಬೇಲೆ ಓ ಬೇಲೆ ಅಪ್ಪ ಅಂದು ಬೇಲೆ ಆಪುಜಿಂದ ಬಂದ್ಪನೆ ಓ ಬೇಲೆ ಕೊರ್ನಲ್ಲ ಅನ್ಪೇನ್ ಓ ಲವ್ ಎಂಕಲ್ನವಳು ದಿನಾಲ ಸಾರಗಟ್ಲೆ ಜನಕ್ಕೆ ನುಪ್ಪು ಆವಡು ಅಂದನ್ ಅಟಿಲ ಆವಡು ಅಂದನ್ ಓ ಅವಳು ಗುವೇಲ್ ತೋಜನು ಮಲ್ಲ ಕೆದು ಅಂದನ್ ಅಡ್ದು ದಿನಾಲ ನೀರು ಕಂತ ಪಾಡೋಲಿ ಅಟಿಲ್ಗೆ ಓ ಅವು ದೂರ ತೋಜುನ ಕೆದು ದೂರ ಕೆದುರ್ದು ಅವ್ವ ಅಂದನ್ ಯಾನ ನೀರು ಕನರ ಪೋದು ಕಡ್ಡಿ ಜಿಂಜದ ಗಂಡಗ ನೀರು ಮಾತ ಚೆಲುದು ಪುಲೈ ಕಾಲಿ ಕಡ್ಡಿ ಎತ್ತು ಐಡ್ದಲೇ ಹೆಚ್ಚ ಬೇತೆ ಓವುಲ ವೀರ್ಬಲ್ ನೆನ್ ಮನ್ಪೆ ಓ ಬೆಲೆಲ್ಲವು ಅದು ಹೆಂಗು ತೋಜುಂಡು ಈ ಕೆದುಕು ಬಗ್ಗ್ಯಾಡ ಹಾ ಈ ತುಂಬೆ ಬಗ್ಗದು ಪುನಾಯಿ ಅಂದನ್ ಪುಲ್ಕ ಕೆದುಕು ಬುರಿಯಾಡ అవుಲ ಅಂದ ಎಂಕ್ ನೀಂದೆರ್ಲ ಗೊತ್ತುಜಿ ಮಿತ್ತು ವರ್ಪನೆ ಬೊಕ್ಕ ಯಾನೆ ನಾಲ್ ಜನ ಮನ್ಪೊಡವು ಆತಿ ಅವು ಎಂಕೆ ಒಂಜಿ ಬೇಲೆ ಬೇಲೆ ಅವ ಒಂದು ಅವು ಬರ್ಚಿ ಬೇತೆ ಉಲ್ಲವು ಬೇತೆ ಓವುಲ ಬಲ್ಲೀರ್ ದಿನಾಲ ಆತ ಜನಕ್ಕೆ ಅಟಿಲು ಬೇಯ್ಪುಂಡು ತೂಯಾತಾಯಿ ಹಾ ತುಲ ಏತು ಜನ ಉಣೊಂದುಲ್ಲೇರ ಅವಳು ಅಂದನ್ ಒಂತ ಜನ ಉಣೊಂದುಲ್ಲೇರ ಅಂದನ್ ಕೆಲವರು ಉಂಡು ಉಂದು ಬೋದಾನ್ ಪೋಲ್ಲೇರು ಕೆಲವರು ಜೆತ್ತೇರು ಅಂದನ್ ಕೆಲವರು ಜೆಪ್ಪೇರು ಅಂದಾಜಿ ಮಂತೊಂದುಲ್ಲೇರು ಅಂದು ಅಂದನ್ ಅಪ್ಪಗಂಡ ಈತ ಜನ ಕಟಿಲ ಅವಡಂಡ ಕನಕ್ ಬೋಡತ ಹಾ ಆ ಕೈತಲ್ದ ಕಾಡಿಗೆ ಪೋದು ಹಾ ಒಂಜಾತ್ ಕನಕ್ ದಿನಾಲ ಕಂತ ಪಾಡೋಲಿಯ ಈ ರೆಡ್ಡೆ ಪಂಡರ ಅರಸುಲೆ ಹಾ ಯಾನ್ ಕಾಡಿಗೆ ಬೋದು ಕನಕ್ ಈ ಬಗದು ಬೋತಿನ ಬೇರಿಟು ಮೊರುಂಟು ಕೈಟು ಓಡೆ ಕನಕ್ ಕನಪುನಿಯಾನ್ ಅವಳು ಪತ್ತು ಗಟ್ಟ ಪೆಜ್ಜಿದಿನಲ್ಲ ಕನ್ನಗಿಡೆ ಒಂಜಿ ಒಂಜಿ ಕನಕ್ಲೆ ಎತ್ತಂದಾನ್ ಅದನ್ನ ಕಾಡ ಮುರ್ಗುಲ ನನ್ನ ಪಾತು ತಿನ್ನು ಒಂದು ಎಂಜಿನ ವಿಚಿತ್ರ ಎಂಕ್ಲೇರ್ದು ವಿಚಿತ್ರದ ಮುರ್ಗ ಬೈದಿ ನೀನು ಎಂಕಲ ಅವೇ ಸಂಶಯ ಅಂದನ್ ಈ ಕಾಡಿಗೆ ಬೇಡ ಅಂದನ್ ಎಂಕುಲೇ ಪ್ರಾಣಿಲು ಎಂಕ್ಲೇರ್ದ ಕಡೆ ಒಂಜಿ ಬೈದಿಲ್ಲ ಬಂದು ನಿನ್ನ ತುಂಬೊಂದು ಬೇಡ ತುಂಬೊಂದು ಬೊಣ್ಣಮಲ್ಲಜಿ ಪೋಡಿದು ಕಾಡು ಬೂತು ಬಲ್ತನ ಬಾಕಿದವು ಅವಳ ಒಂದು ಭಯಂಕರದ ಪ್ರಾಣಿ ಉಂಡು ಅಂಚಾದೆ ಬೇತೆ ಓಲ ಬಲ್ಲೆ ಓಲ ಅನ್ಪೇನ್ ಓ ಬೇಲೆಲ್ಲ ಅವಳ ಎಂಕೆ ಬೇಲೆ ಅನ್ನಂದ ಇರ್ ಬೇತೆ ಬಲ್ಲೆ ಬೇತೆ ಓಲ ಅನ್ಪೋಲೆ ಎಂಕ್ ಅಪ್ಪ ನಂಕಿದ ಹೆಚ್ಚ ಚರ್ಚೆ ಅಣ್ಣನ್ ಚರ್ಚೆದೇ ಬೋಪು ಈ ಅವಳು ಏತು ಕುದುರೆ ಕಾತೊಂದು ಒಂಜಿ ಸಾರ ಕುದುರೆ ಏನು ತೋನಿತ್ತೆ ಆರು ಮಲ್ಲ ಚಕ್ರವರ್ತಿಗಳು ಅರೆಗೆ ಒಂಜಿ ಸಾರ ಕುದುರೆದಾಳ ಮಲ್ಲ ಅತ್ತು ಅಂದನ್ ಅಣ್ಣ ಮೂಲಿ ಆನೆ ಎಲ್ಲಿ ಅರಸು ಹಾ ಆತದಾಳ ಕುದುರೆಲಿಜ್ಜಿ ಹಾ ಒಂಜಿ ನೂದು ಕುದುರೆದಾತ ಉಂಡು ಐನೊಂಜಿ ತೂವನ್ನ ಬೇಲೆ ಅವನಿಗೆ ನೂದಾ ಹೌದಾನೆ ನೂದ ಬಂಡಿಗುಳ್ಳೆ ಸಸಾರ ಅದೇ ಸಸರತ್ತು ನೂದಾ ಅಂದೆ ಅನ್ಕೇನು ನೂದಾ ಅತಿ ಎನ್ನ ಮಟ್ಟಿಗೆ ನೂದೆ ಅವು ಹಾ ಅವಾ ನೂದು ಕುದುರೆ ತೂವೆರೆ ನೂದು ಕುದುರೆ ನಾಳೆ ಬಂಗ ಇಜ್ಜಿ ನಿಕ್ಕ ಬೇಪಾದ ಪಾಡ್ರೆ ನಿನ್ನ ಕೈ ತಿರ್ತದಲ್ಲ ಎಲ್ಲ ಬೇತೆ ಜನ ಇಜ್ಜಿ ಅವಳು ಇತ್ತಿಲೆಕ್ಕ ಅಲ್ಪಾಂಡ ಇಂಕ ಅರಸುಲು ಎಂಕ್ ಬಂದಿ ನಾನು ಬೇಲೆ ದಾಖಲೆ ಬಂದು ಮನ್ ಬಂದಿತ್ತೇನೆ ಅತ್ತೆ ನೆಟ ಈಯೇ ಬೇಲೆದೆ ಯಾನೇ ಬೇಲೆ ಅನ್ಪನ ಬೊಕ್ಕ ನೂದು ಕುದುರೆಗೆ ಫಿರ ಜನದೆ ಈಗ ಸರಿ ನೂದು ಕುದುರೆನು ತೂಪುನ ಬೇಲೆ ಎಂಕ್ ಹಾ ಕುದುರೆ ನೂದಾಂಡ ದಾನೆ ಒಂಜಿ ಸಾರಂಡ ದಾನೆ ಕುದುರೆ ಕುದುರೆ ಎಂಕ್ ಐತ ಒಟ್ಟಿಗೆ ಒಪ್ಪುಡು ಎಂಕ್ ಬಾರಿ ಕುದುರೆ ಬಂಡ ಅಪ್ಪ ಅಂಡ ಬೇಲೆ ಆವತ ಆಂಡ ಒಂಜಿ ದಾದ ಕುದುರೆಗೆ ಬೈಪಾದ ವಾಡ್ನಿ ಯಾನಿ ಅವು ಈಯೇ ಪಾಡೋಡು ಬೊಕ್ಕ ಯಾನ್ ಬರ್ಪೇನೆ ಅಡಿಗೆ ಅತ್ತ ಐಕ್ ನನ್ನ ಜನದಿ వచ్చిಂದಿರಿ ಯಾನೇ ಬೈಪಾದ ಬಾಡು ಬೇತೆ ಜನ ಇಜ್ಜಿ ಬಂಡತೆ ಎಂಕ್ ಈಯೇ ಜನ ಅಡಿಗೆ ಆ ಯಾನೆ ಈರ್ ನಿಗಂಡು ಮಂದ ಆತನಿ ಯಾನೇನು ಅತ್ ಏನು ತೂಯಿ ಬೊಕ್ಕ ಇತ ನಳ ಮಹಾರಾಜರನ ಪುದರ್ ಬಂಡಿ ಬೊಕ್ಕ ಅರ್ಣ ಅವಳು ಇತ್ತಿನ ನಳ ಮಹಾರಾಜರು ಎಂಕ್ ಬೋಡಿತ್ತಿನಾರು ಬಾರಿ ಪ್ರೀತಿದಾರು ಎನ್ನ ಅರಸುಲು ಚಕ್ರವರ್ತಿಲು ಅಣ್ಣನ್ ಅರ್ಣ ಕೈತಲ್ ಒರಿ ಬೆಂದು ತಿಂದಿನ ಇಡೆ ಮುಟ್ಟ ಎನನ್ನು ನಾಡೊಂದು ಬತ್ತೇಂದ ಬೊಕ್ಕ ಅಣ್ಣನ್ ನಿಕ್ಕೊಂಜಿ ಬೇಲೆ ಕೊರ್ಕಂದ ಅವಳು ಇಜ್ಜೇರಂದ ತಾಗಿ ಬೇತೆ ಬೇಲೆ ಕೊರ್ಪಾನೆ ನಿನ್ನರ್ಥ ಆಪಿನ ಬೇಲೆ ಅವು ಆತ ಅಣ್ಣನ್ ಅವಳು ಕುದುರೆ ಕಾತೊಂತಿನಾಗ ಆನೆ ಕಾಪೇರೆ ಕೊರ್ಪೆ ಹಾ ಹಾ ಹಾಗೆ ಮಲ್ಲ ಬೇಲೆ ಅಂದ ನಿಕ್ಕ ಆನೆ ಕಾಪೇರೆ ಕೊಂಡೆ ಐತಡಿ ಆನೆದ ಕಾರ್ದಡಿಗೆ ಹುರ್ದಿ ಆನಡಿಗೆ ಸೈವೆ ಮೂರಿಯಡ ಬೊಕ್ಕ ಯಾನೆ ಎಲ್ಲ ಬೆಜ್ಜನೆ ಬರುಡು ಅಣ್ಣ ಅಣ್ಣ ಅಂಚದ ಅವು ಬರ್ಚಿ ಬರ್ಚಿ ಈ ಕುದುರೆ ಕಾಪುನ ಬೇಲೆ ಮನ್ಪು ಎಂಚ ಆವನಿಕ್ ಬೇಲೆ ಅವು ಬೇಲೆ ಒಂದು ಬಂಡ ಬೇತದಾದನ ಉಂಡು ಅತ್ತು ಬೇಲೆ ಬೇಲೆ ಒಣಸು ತೆನಸು ಪೂರ ಒಣಸು ಪೂರ ಒಣಸಿಗೆ ತೆನಸಿಗೆ ದಾಲ ಬೋಡಿ ಉಂದಿಜ್ಜಿ ನಮ್ಮವಳು ಉಂಡಿಯ ಬೋಡ್ತಿನ ಉಂಡು ಅಲ್ಲ ಇತ್ತೆಲ್ಲ ಉಣೊಂದು ಎರ್ತುಲ ಅವಳು ಹಾ ಪೊರ್ತಿಜ್ಜೈಕ್ ಉಣೊಂದು ಏಪಲ ಉಪ್ಪೊಲಿ ಏಪಲ ಉಣೊಲಿ ಹಾ ಆ ಒಣಸಿ ಏಪಲ ಅನ್ಪೊಲಿ ಆಂಡ ಒಂಜಿ ನಮ್ಮ ನಮ್ಮ ಒಂಜಿ ಈ ಕೇಣ್ಯ ಆಶ್ರಯ ಅಣ್ಣನ್ ನಿಕ್ ಜೆಪ್ಪೆರೆ ಜಾಗೆ ಉಂಡು ಅಣ್ಣನ್ ಪೊರ್ತು ಪೊರ್ತುಗು ಒಣಸು ಚಾತಿಕ್ಕುಂಡು ಅಣ್ಣನ್ ನನ್ನ ಇಂಚಿನ ಅವಳು ಅದು ಬೇಲಂದ್ ಮಂತಿ ಬೊಕ್ಕ ಒಂಜಿ ದಾಲ ಇಕ್ ಒಂಜಿ ದಾಲ ಕೊರ್ಪುನ ಆತನ ಒಂಜಿ ಈ ತರ ಅದ ಇಂಕ್ ಬೊರ್ಚಿ ಪನ್ಪುನೇನ್ ಈ ತರ ಕಿರ್ಮುನಗೆ ಯಾನೆ ಆಲೋಚನೆ ಮನ್ಪೊಡಾಂಡು ಮೇಗ ಖಾಲಿ ಒಣಸು ಜೆಪ್ಪೆರೆ ಜಾಗೆ ಯಾವುದು ಅಂತ ಪಣವುಲ ಬೋಡು ಅತ್ತೆ ಯಾನಕೇನಿ ಊರಿಜ್ಜಂದೆ ದಿಕ್ಕಿಜ್ಜಂದೆ ದೆಸೆ ಇಜ್ಜಂದೆ ಈ ರೀತಿಯಾದ ಇಡೆಗೆ ಬೈತ ನಿಕ್ಕ ಪಣವುದ ಹೇಗೆ ಅಂಚಂದತಿ ಬೇಲೆಂದ ಮನ್ಪುನಾಗ ಒಂಜಿ ಪಡಿಯಿಂದ ದಾಲ ತಿಕ್ಕನ ಮಾತ್ರ ಬೆನ್ನಿಯರ ಉಮ್ಮೇದುಪ್ಪು ಉರುಡು ದಾಲ ಬಡಿ ಜೋಕ್ಲೇನು ಬುಡ್ದು ಬೈದಾನ ಹಾವು ಬಡಿದು ಜೋಕ್ಲು ಬುಡ್ದು ಹೋತೀರನ್ನ ಹಾ ಯಾನು ಬುಡ್ದು ಅಕ್ಕಲೇ ಬುಡ್ದು ಹೋತೀರಿ ಎನ್ನ ಈ ಏಸಂತು ಆತ ನಿನಂತುಂಡ ಏರ್ಲ ಕೈತಾಲ್ ಉಂತೇರ ಒಬ್ಬಡು ಅವೇ ದೇಶ ಯಾನಾಯಿನಟ್ಟು ಅರ್ಣಮಿತ್ತು ಪ್ರೀತಿ ನೀತು ಬಡ್ತು ನಿಂಡ ಪಾತೇರಿಯ ಅಂದಾನು ಆವಡಪ್ಪ ಹಾ ನೀ ಕೊಂಚ ಪತ್ತು ಪಣವು ಓ ಪತ್ತು ಪತ್ತು ಒಂಜಿ ಒಂಜಿ ಬಜಿ ಕಮ್ಮಿಂದ ಅಂಡಲ ಆ ಬೆನ್ಪುನ ಕುಮ್ಮೇದು ಒಂಚೂರು ಕಡಿಮೆ ಇಲ್ಲ ಕಾಪುಂಡು ಅದು ಹೆಂಗ್ ಅನಂಜಿ ಬೆನ್ಪುನ ಎಕ್ಕುಂದೊಂಜಿ ಈತೇಂದೊಂಜಿ ನಿಗಂಟುಂದಾಂಡ ಹಾ, ಬೊಕ್ಕ ನಮ್ಮ ನಡುಟು ಸಮಸ್ಯೆ ಅರ್ಪುಜಿ ಹಿಂದೆ ನಿನ್ನ ಪಾತೆರ ಹೆಡ್ಡುಂಡಿಯ ಎಂಕ್ ಬೊಡ್ಚಿ ಅಣ್ಣ ಪತ್ತು ಕಮ್ಮಿ ಮನ್ಪ ಅಣ್ಣ. ಮುಪ್ಪ ಹೆಚ್ಚಾವ ಮುಪ್ಪೊಡು ಆತಿ ಎಂಕ್ ಯಾರನ್ನೊಂದಾಗ ಮುಪ್ಪ ಎಂಕ್ ಯಾರನ್ನ ಅಂದ್ ಮುಪ್ಪೊಡ್ಲ ಯಾವ ಜನಕ್ಕೆ ಮುಪ್ಪಡು ಬಂದಂದು ಬೇಲೆ ಅವನ್ ಅತ್ತ ನಿನಂತೂ ನನಗೆ ಇತ್ತೇನೆ ಸರ್ತ ಉಂಟು ಜನ ನಮ್ಮ ಮುಪ್ಪ ಕೊರ್ನ ಸರ್ತ ಉಂತಾನ ಅಂದ ಅಪ್ಪು ಎಂಕ್ ಅದು ಮುಪ್ಪ ಓಡೇಗ್ಲ ನಾಟಂದಿ ಅಪ್ಪ ಪಾಡು ಒಂಜಿ ಅಜಿಪ್ಪ ಅವು ಹೆಚ್ಚವನಿಗೆ ಆಹಾ ಅಲ್ಪರ್ದಡೆ ಒಂಚೂರು ಪಂದಿಲಗ ನಿತ್ತ ಒಂತೆ ಎಚ್ಚದ್ದು ಪಂಡ ಎಂಕಿಂದತ್ತಿ ಯಾನ್ ಬಂಡ ಏನ್ ಧರ್ಮೋಗ್ಲ ಬೆನ್ನುವೆ ಒಂಜಿ ಈರ್ನಲ್ಲ ಒಂಜಿ ಲೆಕ್ಕಾಚಾರ ಒಂಜಿ ಪಾತೆರ ಒಂಜಿ ಅದು ಆವಡಿಯ ಈ ಬಾರಿ ಕುಸಲ್ದ ನರಮನಿ ಲೆಕ್ಕ ತೋಜುಂಡು ಬೋರ್ಡು ನರಮನೆ ಜೀವನದ ಒಂಜಿ ಮುಖ್ಯ ಬೋರ್ಡಿಗೆ ಬದುಕುಡು ಪುನಿ ತೆಲಿಕೆ ಅಂದ್ ಒಂಜಿ ಮಾತ್ರ ಆತ ಅನ್ನಂದ್ ಕಡೆಗೆ ಬುಲಿಪೆರ ಉಂಡತೆ ಮಾತೆ ಬೇತೆ ಕೇರಿಗೆ ಬುಲಿಪುನವು ಇತ್ತಿನವೇ ಅನ್ನನ್ ಇತ್ತ ನೀರಿನ ಅರಸುಲ್ನ ಗತಿ ತೂನಗ ಎಂಕಲ ಎತೆ ಆಂಡು ಬುಲಿಪೋಡು ಅನ್ನನ್ ಆಂಡ ಬುಲಿಪೆರ ಆಪುಂಡ ಇಜ್ಜಿ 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 ಆವಡಪ್ಪ ಅಜಿಪ್ಪಲ್ಲ ಕಮ್ಮಿಂದಾಂಡ ಸೊಂಪುಗೆ ಎತ್ತಾಗನ ಔಟು ಸರ್ತಾವನ ಅಂದಿ ಸ್ವಲ್ಪ ನಿಘಂಟುಂದ ಇಜ್ಜಿ ಅಂಡ ಅಲ್ತಿರ್ತಡೆ ಸಮಾಧಾನ ನೋಡು ಒಂಚೂರು ಬಂದಾಂಡ ಅಡೆಗೆ ಎತ್ತು ಎನ್ನ ಆತಿ ಅದು ಎಂಕ್ ಬರ್ಚಿ ಪನ್ಯಾನ್ ಈ ಬಣ್ಣಗನೆ ಒಂಜಿ ಈತ ದೆತೊ ನೋಡು ಒಂದು ನಿಘಂಟೆ ಮಂತು ಬೈದಿಲ್ಲ ಕೊಂಡು ಪಿದರ್ನಾಗ ಒಂಜಿ ಬೇಲೆ ಮಂತ್ನಾಗ ನಿಘಂಟು ಬೋಡು ಎಂಕ್ ಈತ ತಿಕ್ಕೋಡು ಅಪ್ಪಗ ಮಾತ್ರ ಎನ್ನ ಬೇಲೆ ಎಡ್ಡೆ ಅತಿ ಎಡ್ಡೆ ಯಾವು ಒಂಜಿ ಒಯ್ಕಲ ಸುರುಟ್ಟೆ ನಿಘಂಟು ಒಂಜಿ ಬೋಡು ಅನನ್ ಬೊಕ್ಕ ಓದುವರಂಟಾರ ಅಂದ್ ಸುರುಕು ಮಣಿಪರಜಿ ಬೊಕ್ಕ ಚೊರೆ ಅನ್ಪುನಿ ಎಂಕ್ ಆತು ಬೋಡು ನೀತು ಬೋಡು ರಗಲ್ ಎಜ್ಜತೆ ಸುರುಕಿಯ ಬಂಡ ಕೊಂಚ ಆತ ತಿಕ್ಕು ಅರಸುಲ್ನ ಕೈತಲ್ಲು ಯಾನ್ ಬತ್ತನಾರ ಬಜ್ಜಿ ಪುಸ್ಕಟ ಮಂತೇರು ಅಂದ್. ಆವಡು ನಿ ಕೊಂಚ ನೂದು ಕೊರ್ಪೆ ಆ ಯಾವ ಯಾವತ ಈಡೇಗೆ ಸಮಾಧಾನ ಅಪಗಾಂಡ ಎನ್ನ ಕುದುರೆದ ಲಾಯನನ ಎನ್ನವಿ ಗುರ್ಕಾರೇಯಿ ಯಾನು ನಡುಬುಗ ಪೋಯ್ ಪೋಯ್. ಪೋಯ್ ಪೋಯ್ ಅಂದವಾಗಿ ಹಬತ್ತಿ ಸಾಯುಧಗಳ ಪರಿಣಿತ ದಾದಗೆ ದಾದಗೆ ಸುದ್ದಿ ದಾದಗೆ ಊರ ಬರಿಟು ಕಾಡ ಮರಗಳನ್ನ ಕಾಟ ಹೆಚ್ಚಾತಂಡು ತಡೇರೆ ತೀರುಚಿ ಮಂತಿನ ಬುಳೆಸಲನು ಪೂರ ಬತ್ತದ ಕಾಡ ಮರುಗೋಲು ತಿನ್ಪ ಅರಸುಲೆ ಈರೆ ಎಂಕ್ಲೇನು ಕಾಪೊಡು ಕಾಪೊಡು ಒಂದು ಬತ್ತದ ಕಾಡ ಜನಕುಲು ಪೂರ ಬತ್ತದ ಕಾರ್ಗಡ್ಡ ಊರ್ಲೆಕ್ಕ ನಟ್ಟೊಂದುಲ್ಲೇರು ಒಂಜಿ ಅರಸು ಅದು ಊರುದ ಯೋಗಕ್ಷೇಮನು ತೂವೋಡಾಯಿನವು ಅಕಲ್ನ ಪ್ರಜಾಜನಕುಲ್ನ ಬೋಡು ಬೋಡಿ ತಿನೆನು ತೂವೋಡಾಯಿನವು ಎನ್ನ ಕರ್ತವ್ಯ ಅಂಚಪ್ಪುನಗ ಕಾಡಮುಗಲ್ನ ಹಾವಳಿ ಹೆಚ್ಚಾತುಂದಾಂಡ ಐದು ಎನ್ನ ಕುಲುಬುಳೆಯಿನ ಬುಳೆಸಲೆ ಪೂರ ನಾಶ ಆಪುಣುಂದಾಂಡ ಇತ್ತನೆ ಬೋಟದಾರರ ಬಿದಡೋಡು ಪಂಡದು ಆಲೋಚನೆ ಮಂತೆ ಮಂತ್ರಿಲೆತ್ತು ಪಂಡೆ ಮಂತ್ರಿ ಸೇನಾಧಿಪತಿలు ಒಟ್ಟಾತಿರು ಬೋಡು ಬೋಡಿತ್ತಿನ ಆಯುಧ ಸೆಲೆಕ್ಲೇನು ಪೂರ ಪತೊಂಡೇರು ಬೋಡಿತ್ತಿನ ಆತ ಸೇನೆನು ಕೂಡ ಒಂಡೇರು. ಅಪಗಾಂಡ ನನ್ನ ತಡ ಮನ್ಪುನಿದ್ದಾಯಿ ಕಾಡ ಬರಿಕ್ ಬೋಂಟೆ ದೇರೊಂದು ಪೋಯ ಅರಸುಲ ಅರಸುಲ ಅರಸು ಒಂತೆ ಒಂತೆ ಇಂದು ಎಡ್ಡೆ ಕಾರ್ಯೋಗು ಪಿದಡ್ನಾಗ ಪುಚ್ಚಡ್ಡೆ ಬರ್ರೆ ಲಿವನ್ ಪೇರು ಇಲ್ಲದ ಬುಚ್ಚಾತಿ ಇಂದು ಇಂದು ಇರು ಪಿದಾರ್ತಿಲಕ್ಕ ತೋಜುಂಡು ಒಡೆಗ ಯಾನು ಪಿದಡ್ನಾಗ ಅರಸುಳೆ ಅರಸುಳೆ ಅಂತ ಕೈ ಅಡ್ಡ ಬತ್ತೊಂದು ಈ ಒಡೆಗೆ ಅಂದೀರು ಪಿದಾರ್ತಿಲಕ್ಕ ತೋಜುಂಡು ಪಿದಾರ್ದಾರ ಇರುದು ಪಿದಡ್ಲಕ್ಕ ತೋಜಿನತ್ತು ಪಿದಾಡ್ತೀನಿ ಹಾ ಪಿದ ಓಡೆ ಪಿದಾರ್ದಾರ ನೀರು ಪಿದಡ್ನಾಗ ಎಡ್ಡ ಬೇಲೆಗೆ ಪಿದಡ್ನಾಗ ಓಡೆ ಪಿದಾಡ್ತೇರು ಕೇನು ಬಕ್ಕ ದೂರ ಅಂದಕೇನು ಓಡೆ ದೂರ ಪಿದಾರ್ದಾರಿ ದೂರ ಬಂಡೆ ಅನ್ನು ದೂರ ಪೋಪುನ ಎಂದತ್ತು ಹಾ. ಒಂಜಿ ವಾಡಿಕೆ ದೂರ ಪಿದಾಡಿ ಸರಿ ಓಡೆ ದೂರ ಪಿದಾರ್ದಾರ ಪಿರ ಓಡೆ ಎಂದು ಬೋಡಾಯ್ಕು ದೂರ ಪಿದಾಡಿ ಯಾರು ಹಾ ಇಂದು ದೂರ ಪಿದಾರ್ದಾರ ತೂಯಿ ಜನ ಹಾ ಊರ್ದಕ್ಕಳು ಬರಿತಕ್ಕಳು ಪೂರ ಬೈದಾರೆ ಕಾಡ ಜನಕ್ಕಳು ಹಾ ಅವಳು ಕಾಡ ಮರಕ್ಕೆಲ್ಲ ಹಾವಳಿ ಹೆಚ್ಚಾತನಿಗೆ ಐಕ್ ಐಕೆ ಬೋಂಟೆಗೆ ಬಿದ್ದಾಡ್ನಿ ಇರ್ ಬೊಂಟೆ ಹೋಗುಣ ಬರವಲ್ಯ ಅತ್ತ ತೀರಿತೆ ಬೊಂಟೆ ಅತ್ತಿಯಾನ ಪೋಯರ ಬಲ್ಯ ಪೋಲಿ ಪೋಲಿ ಅರಸ್ವ ತೀರೆ ಪೋಲಿ ಬಕ್ಕ ಅತಿ ಈರು ಬೋಂಟೆಗೆ ಹೋಗ್ನೆ ಅತ್ ಎಂಕು ಗೊತ್ತಿಜ ತೀರು ಇರು ಪೋಂದುಲ ರೈಕೆ ಇರು ಪೋಪುನ ಅತಿ ಈ ಪನ್ಪುನ ರೀತಿಗೆ ಅನ್ನಾಗ ಈರ್ದೆ ಪೋಪುನ ಯಾನು ಪೋಪೆ ಅಂದ್ ವಂಡಿ ಯಾನು ಓಡಿ ಹೋಪುನು ಈ ಅತಿ ನಿಕ್ ಸರ್ತ ಉಂತರಿದ್ದೀರ ಅಂದಿನ ಅನ್ನ ಅನ್ನ ಅವಳು ಮಿನಿ ಪಿಲಿಗೆ ಅಂತ ಗಿಡತ್ತಲ್ಲ ಓಡೆ ಬಲಿ ಪಡೋದು ನಿಕ್ ಗೊತ್ತ ಅತ್ ಈ ರೀತಿ ಪಿದಾಡ್ನ ಬೊಂಟೆ ಯಾನು ಪಿದಾಡ್ನಿ ಯಾಲ ಅರ್ಪೆ ಓಡೆಗೆ ಬೊಂಟೆಗೆ ಯಾನು ಒಣಸಿಗತ್ತೆ ಪಿದಾಡ್ನಿ ಅದು ಬೊಂಟೆಗತಿ ಬೋಂಟೆಗೆ ಯಾನಲ್ಪ ನಿಶ್ಚಿತಡಿ ಯಾಲ ಪೋಂದಿತ್ತೆ ಬೋಂಟೆ ಓಲ್ ದೇರ್ನಿ ಗೊತ್ತು ನನಗೆ ಕಾಡಿಡಿಗೆತ್ತ ಕಾಡು ಅಂದು ಕಾಡು ಎಂಚೆಂಚಿನ ಮೃಗಲ್ ಕುಪ್ಪು ಒಂದು ಗೊತ್ತುಂಡ ದಾನೆ ಗೊತ್ತು ಕಾಡ ಪಿಲಿಕುಲು ಕಾಡ ಎರ್ಮೇಲು ಸಿಂಹ ಎಂಚೆಂಚಿನ ಉಂಡು ಅವು ಅವು ಕಾಡು ಡುಪ್ಪುನತಿ ನಿನಂತದ್ದು ಅವು ಪೋಡಿಯಾಡ ಅವೆಂತದ್ದು ಈ ಪೋಡಿಯಾಡ ಅವೇಂ ಗೊತ್ತಿಜ್ಜಿ ಯಾನ್ ದುಂಬುಲ ಪೋತೆ ನಿಶಾದವ್ರದ್ದು ಈತ ಅರ್ನೋಟಿಗೆ ಪೋತಿನ ಕತೆ ಏನಿಲ್ಲ ಅನ್ನನ್ ಯಾನ್ ನಂಬೋಣ ಅಂದ್ ಯಾನ್ ಯಾನ್ ಅರ್ನೋಟಿಗೆ ಆತ್ಮೀಯ ಪನ್ನತ್ತೇನ್ ಆರು ಬೋರ್ತಿನ ಹಬ್ಬಗಲೆತ್ತೇಂಡ ಪಾತಿರೊಂದಿತ್ತೆ ಸಾರ ಕುದುರೆನು ಕಾಪುನಾಯಕ ಬೋಂಟೆಗೆ ಬಾಯರ ಪುರುಸೋತೋಲುಂಡಿ ಅವಳು ಅವ್ವಾರ್ಲೆದ್ ಯಾನ್ ಸತ್ಯಪ ನೋಡಿ ರೇಗ್ ಹಾ. ಯಾನ್ ಬೇಲೆ ಕುದುರೆದಲ್ಲ ಆಡಲ್ಲ ಇತ್ತಿನ ಅರಸು ಆಸ್ತಾ ನೋಡಿ ಅಪ್ಪಲ್ಲ ಬಹುಶಃ ಇಂಚ ಅದು ಎಂಚ ಈ ಬಾರಿ ಕುಸಲ್ದಾಯಿ ಅನ್ನನ್ ಪೊರ್ತು ಪೋಯರ ಈ ಇತ್ತಿನ ನಾಡ ಐತಾತ ಎಡ್ಡೆ ಬೇತೆಜ್ಜಿ ಅವು ತೆರಿ ಅಂದ್ ಲೆತ್ತೊಂದಿತ್ತೀರ್ ಆದುಪ್ಪು ಹಾ ಅಪ್ಪಣ ಈ ಎನ್ನೊಟ್ಟಿಗೆ ಯಾನ್ ಇತ್ತೆ ಬರ್ಪೆ ಬೋಂಟೆ ಅತಿ ಯಾನು ಕುದುರೆ ಬೋಪುಣಿ ಈ ರೀತಿ ಕುದುರೆ ಹೋಗ್ಬುಣ ಬಕ. ಯಾನ್ ಕುದುರೆದ ಬೀಲ ತೊಂದರ್ಪೆ ಅಪ್ಪ ಬರ್ಪುಣಿ ಬರ್ಪುಣಿ ಬರ್ಪುಣ ನಿಗಂಟಿ ಅಪ್ಪ ಅಣ್ಣ ಉಂತಿಲ್ಲ ಯಾನಂತ ಎಂಕ್ ಬೋಳ್ತಿನ ಮಾತ ಸೊತ್ತು ಮಾತ ಬತ್ತನು ನಿಕ್ಕ ಪೀರ ಸೊತ್ತುಲ ಅವಡ ಅಂದಂದು ಎಂಕ್ ಮಾತ ತೆನಸ್ಗೆ ಬಂಜಿಗೆ ಮಾತ ಈರ್ ನನ್ನ ಪೋಯಿನಾರು ಬರ್ಪರ ಇದ್ದಾರ ನಾನು ಯಾನು ಪೋಯ್ ಅತ್ತ ಅಂಚತ್ತು ಅಡಗೆ ಪೋಪುಣಿ ಅಂಚತ್ತು ಪಿರ ಇತ್ತನೆ ಬರ್ಪರ ಇದ್ದಾರ ಏಪ ಬರ್ಪರ ಎಂಕ್ ನಿಗಂಟು ಗೊತ್ತು ಜತಿ ಯಾನ್ ಮಾತ ಎಂಕ್ ಬಂಜಿಗೆ ಬರ್ತು ಎಂಕ್ ಬೊಕ ಪೋಯಿನ ಅಲ್ಪ ಧೈರ್ಯ ಇಜ್ಜಿ ಏತು ಬರ್ತು ದಿಕ್ಕುಂಡು ದಿಕ್ಕುಂಡ ಇಜ್ಜ ದೂರ ಅನುಭವ ಆತು ಅತ್ತ ನಿನ್ನ ಪಾತರಗೆ ಎನ್ನಾಗ ಈಗ ನನ್ನ ಕಡಪುಡ್ದು ಕೊರ್ರೆ ಬತ್ತಿಲ್ಲ ಕೊಂಡು ಹಾ ಪೋಪುನ ಅರಸುಳು ಅಂಚಿಗೆ ಪೋವಾಡುಂದ ಅಂಚತ್ ಏತು ಬರ್ತುಗು ಬರ್ಪರ ಪಿರ ಎಂಕ್ ನಿಗಂಟು ಇಜ್ಜನೇರ್ದಾವರ ಅಪ್ಪ ಗಂಡ ನಿನ್ನೇನು ಪೂರ ಪತ್ತೊಂದು ಎಂಕ್ ಬೊಳ್ತಿನ ಸೊತ್ತುನು ಸಾದಿಗಲ ಸೊಡು ಬರ್ತಿನ ಮಾತೆ ಯಾನ್ ಪತ್ತೊಂದು ಪೊದಿಕೆನ ಪತ್ತೊಂದೇ ಪಿದಾಡ್ ನೊಂದು ಅಪ್ಪ ಪೊರ್ತು ಕಡೆ ಸುಂದೆ ಅಲ್ಲೇ ಪತ್ತೊಂದು ಬತ್ತೆ ಪೋಯತಾ ಪೋಯ್ತು. ಪೋಯಿ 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 ಹೊಯ್ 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 ಬಡದು ಪೂರ ಬೊಬ್ಬೆ ಬಾಡೊಂದುಳ್ಳೇರು ಭಾರಿ ಉಮ್ಮೈದಡು ಪೂರ ಬೋಂಟೆ ದೇರೊಂದುಳ್ಳೇರು ಬೋಂಟೆ ತೇರೊಂದು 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 ಕಾಡದ ಉಲೈ ಬತ್ತಿಲೆಕನೆ ಕಣ್ಣೆದುರುಗೊಂಜಿ ಸಿಂಹ ತೋಜೊಂದುಂಡು ಮುಡಿಯರ ಬಲ್ಲಿ ಈ ಸಿಂಹನು ಪಂಡದು ಬೆರಿ ಬತ್ತಿಯ ಬೆರಿ ಪತ್ತು ಪತ್ತು ಪತ್ತದು ಕಾಡದ ಉಳೈ ಮುಟ್ಟ ಬೈದ ಕತ್ತಲ ಒಂದು ಬೈದಳು ಸಿಂಹಗೂ ಒಂದು ಪಗರಿ ಬಿಡ್ತೆ ಸಿಂಹ ಓಲ ಲಾಗಿದು ಬೂರ್ಲೆಕ್ಕ ಆತನು ಅಂಚಿಡ್ದು ಕತ್ತಲಡಿಯನ್ನ ಕುದುರೆಲ್ಲ ದಂಟದು ಬೂರ್ಲೆಕ್ಕ ಓಲ ಕತ್ತಲದ ಗುಂಡಿಗೆ ಬೂರ್ದು ಪೋತೆ ಗುಂಡಿಗೆ ಬೂರ್ದು ಪೋತೆ ಅಯ್ಯೋ ಹಸರಲಿದು ವೀರ ಬಾಹುಗಜನ ತೊದಲು ಮುಡಿಗಳಲ್ಲಿ ಕಾರಗ ತಲೆಯೊಳಗೆ ಓಲು ತೂಂಡಲ ಕಾಡಗತ್ತಲೆ ಸಿಂಹನು ಬೆರಿ ಪತ್ತೊಂದು ಪತ್ತೊಂದು ಏತು ದೂರ ಬೈದಂದಿ ಎಂಕೆ ಗೊತ್ತಿಚ್ಚಿ. ಸಿಂಹ ಓಲಾ ನೆಗೆರ್ದು ಪೋತುಂಡು, ಕುದುರೆ ಓಲಾ ಪೋತುಂಡು. ಯಾನು ಕಣ್ಣು ಬುಲಾದು ತೂನಗ ಈ ಗುಂಡಿದೊಲ ಇವುಲ್ಲೆ ಮಿತ್ತ ತೂಂಡ ಬಾನು ತೋಜ್ಜಿ, ತಿರ್ತ ತೂಂಡ ನೆಲ ಓಲುಂದೆ ಗೊತ್ತಾಪುಜಿ. ಅಂಚಿತ್ತಿನ ಗುಂಡಿಡು ಅಪಗಾಡ ಎನ್ನೊಟ್ಟಿಗೆ ತಿನ ಮಂತ್ರಿ ಮಾಗದೇರು ಬಟೇರು ಪುರ ಓಡೆ ಪೋಯೇರು. ದೇವರಿಗೆ ಗೊತ್ತು ಅಕಲು ಓಳು ಸಾಧಿ ಪೋಯರಾತ್ ಯಾನು ಸಾಧಿ ತತ್ತದು ಈಡೆ ಮುಟ್ಟ ಬತ್ತಿ ಎತ್ತಿಯನ ಅಂದಾಜು ಆ ಒಂದಿಜ್ಜಿ ಗೊತ್ತಾ ಒಂದಿಜ್ಜಿ. ಅಂತೂ ಗುಂಡಿದ ಉಲೈ ಉಲ್ಲೆ ಕಾಡಗತ್ತಲೆಡುಲ್ಲೆ ಬಡವ ಒಂದುಂಡು ಬಾಜಲ ಒಂದುಂಡು. ಮೂರು ದಿನ ಪೆಟ್ಟಿಗೆ ಬೆರಿಮುಳ್ಳು ಪೊಲಿಲೆ ಕಾತನು, ಕೈಕಾರು ತುಂಡಾಯಿಲೆ ಕಾತನು. ಸರ್ತ ಲಕ್ಕುದುಂತುಗನ ಲಕ್ಕುದುಂತರೆ ಒಂದಿಜ್ಜಿ. ಅಡೇಗೆ ಕುಳ್ಳುದು ಮರತ ದಿಮ್ಮಿಗೆ ಒಗರ್ದು ಕುಳ್ಳುದುಲ್ಲೆ. ಎನ್ನ ಪಾಲಿಗೆ ಏರುಲ್ಲೇರು ಎನ್ನ ಕುಲು ಏರಲ್ಲ ಇಜ್ಜೆರು ಅಂದಾಂಡ ಏರಪ್ಪ ಎನ್ನ ಕುಲು ಏರುಲ್ಲೇರು ಹ ಒಲ್ತುಡ್ದವು ಒಂಜಿ ಕೂಕೇನುಂಟು ಅಪಾಂಡಂದು ಸ್ವರ ಒಂದು ಭಾವುಕನ ಸ್ವರ ಆಶ್ಚರ್ಯ ಒಂದುಂಟು. ಎನ್ನ ಸೇನದಕ್ಕಳಿಗೆ ನಾನು ಬೇರೆ ಬತ್ತರಾತಿಚಿ, ಎನ್ನ ಮಂತ್ರಿಗಳಿಗೆ ನಾನು ಓಡೆ ಪೋಯೆ ಅಂತ ಗೊತ್ತಾತಿಚಿ. ಎಂಕೆ ಗೊತ್ತಾ ಒಂದಿನ ಸ್ಥಿತಿ ಬರ್ತದೆ ಯಾನು ಮೂಲ ಬುಡ್ದುಳ್ಳೆ ಏರುಪೇರು ಎಂದು ಕಣ್ಣಾಗ ಆಯೋರಿ ಕೂಕುಲು ಪಾಡೊಂದುಳ್ಳೆ ಅಲ್ಲಾಂಡ ಕೈಕಾರು ಸರಿ ಇಜ್ಜಂದಿನಾಯ ಆಯಿ ಬೆರಿ ಸರ್ತ ಇಜ್ಜಂದಿನಾಯ ಆಯಿ ಯಾನು ಈತ ಬಿಡ್ಸಡು ಮಣ್ಣಗ ಆಯಂಚ ಬತ್ತೆಪ್ಪ ಓಲುಲ್ಲ ಬಾವುಕ. ಓ ಓ ಓ ಅರಸುಲೆ ಈ ಮೂಲೆ ಉಳ್ಳೋಣ ಈರ್ದಾನೆ ಮೂಲು ಬೂರ್ದೀನಿ. ಯಾನು ಬೂಡ್ತೀನಿ ಈ ಯಾನೀರೆ ನಾಡೊಂದು ಬತ್ತೀನಿ ಮತ್ತೆ ಏನನ್ನು ನಾಡೊಂದು ಈ ಗುಂಡಿಗಳ ಬತ್ತಾನ ಈ ಈರ್ದಾನೆ ಕತ್ತಲೆಗೆ ಮೂಲು ಬೂರೊಂದಿನಿ. ಕತ್ತಲಿಗೆ ಮೂರನಿ ಬಂಡ ಅತ್ ಮೂಲು ಬೂರೊಂದಾರು ಕುದುರೆ ಲಾಗಿದನಗೆ ಯಾನ್ ತಿರ್ತು. ಹಾ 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 ಯಾನು ಓಡೆ ಬೂಡ್ದೆ ಅಂತ ಎಂಕೆ ಗೊತ್ತಿಜ್ಜಿ ಗುಂಡಿಡುಲ್ಲன்னு ಗೊತ್ತಾತಂಡ ಬಣ್ಣ ಮಿತ್ತು ಬಾಣ ತೋಚಿ. ಅವಳೊಂಜಿ ದೂರಡು ಸಿಂಹ ಬೂರ್ದುಂಡು. ಅವು ಯಾನ್ ಪುಣ್ಣ ಪಗರಿಗೆ ಅದು ಮೂಲು ಈರು ಬೂರ್ದಾರ್. ದಾದ ಅನ್ಪುನಿ ಅರಸು ಪೂರ್ಣ ಬಲ್ಲಿದುಂಡ. ಮತ್ತೆ ನಾವು ಕಾಡ್ದ ರಾಜ್ಯದಿಂದ ಅವಳು ಬೂರ್ನೆ ಕೀರು ಮೂಲ್ ಬಬೂರ್ನ ಅಂದ ಅಂಚ ಅವು ಪೂರ್ಣಕ್ಕೆ ಯಾನು ಬೇಜಾರು ಯಾಲ್ಲ ಲಾಗಿಲಿ ನಾನು. ಅದ್ ಹೆಂಗ್ ಗೊತ್ತಿಜತ್ ನಾನು ಎನ್ನ ಸಂತತಿದ ನಾವು ಹೆಂಗ್ ಗೊತ್ತಿಜತ್ತ ಅರಸುಲೆ ಯಾನ್ ಬರ್ನಾಗೇರು ಬೂರ್ದುಲ್ಲಾರ ದಾದಾ ಇನ್ನಿಂದ ಹೆಂಗ್ ಕುದುರೆಯನ್ನು ಕೆರೊಂದು ಆ ಸಿಂಹನ್ನು ಕೆರಡೊಂದು ಬೆರಿ ಬತ್ತಿನಂದು ಹಾ ಬೆರಿ ಬತ್ತದ ಬತ್ತದ ಬಣ್ಣಗ ಕುದುರೆಗೆಲ್ಲ ಎನ್ನ ಆಯತತ್ತನು. ಹಾ ಈ ಗುಂಡಿಗೆ ಯಾನುಲ್ಲ ಆಯತತ್ತದ್ದು ಬೂರ್ ನೀರ್ ಬೊಕ್ಕ ಇಂಚ ಕುದುರೆ ಹಿಡ್ದು ಹೊರನೆ ಲಾಗಿದ ಬೂರ್ನ ಅಯ್ಯ ಅಂತೂತಿದ್ಯಾನ್ ಅಂತ ಈ ಉಳ್ಳತ ಅಣ್ಣನ್ ನಿನ್ನ ಮೋನ ತೂದಾನಗಂತ ಸಮಾಧಾನ ಎಂಕ್ ಅಂದೆ ಎನ್ನ ಕುಲುಂದು ಏರ್ಲ ಇಜ್ಜಿಡ್ಲ ಈ ಒರಿ ಉಳ್ಳ ನಾನಗ ಪೂರ ಪಿರವರಿದೇರು ಬೂರ್ದು ಕೈಕಾರ ಲಕ್ಕದುಂತರ ಪೂಜೆಂಕಿತ್ತ ಅಂದೆ ಬಡಾಪುಂಡು ಹಾ ಬಾಜಲ ಉನ್ನೋಡು ಬಡಾಂಡ ಉನ್ನೋಡು ಬಾಜಿಲಾಂಡ ಪಾರೋಡು ಎಡ್ಡ ಕತೆ ನಿನ್ನ ಹಾ ಬಡಾಂಡ ಉನ್ನೋಡು ಒಂದು ಎಂಕ ಗೊತ್ತಿಜ್ಜ ಅಣ್ಣನ್ ಅಣ್ಣಂದು ಏನ ಅರಮನೆ ಹತ್ತು ಉಣ್ಯಾರೆ ಅಂದ್ ಕಾಡು ಬಕ್ಕೆ ಯಾನು ಬಡಾಪುಂಡು ಬಣ್ಣಗ ಉನ್ನೋಡು ಒಂದು ಮನ್ಪ ಒಲ್ತು ಪುಣಿಯ ಯಾನು ಇರೇ ಬಡಾಪುನಂದ ತೋರಿ ಈ ಪರಿಸ್ಥಿತಿ ಇಡ್ಲ ಸುಳ್ಳು ಬನ್ವೇನ ಬಡಾಪುಂಡು ಒಂದು ಅತ್ ಬಡಾಪುನ್ ನಿಘಂಟ ಅತಿ ಯಾನು ಎಂಚ ತೋಜಾವಡು ಬಡಾಪುಂಡು ಬಡಾಪುಂಡೆ ಆಪುಂಡೆ ಉನ್ನೋಡು ಹೆಂಗಿತ್ತೆ ಹಾ ಅರರೆ ಹಸವಿಲ್ಲಿವೋ ಹಸಗೆಟ್ಟ ನೆರುದಾಗ ತ್ವರಿತದಿಂದ ತಂದ ಪಾತ್ರೆಯಲ್ಲಿ ತಂದುಲವ ತ್ವರಿತದಿಂದ ತಂದ ಪಾತ್ರೆಯಲ್ಲಿ ತಂದುಲವ ಇರದೆ ಹಾಗುವ ಪೂರ್ಣ ದೃಷ್ಟಿಯೋ ಇರದೆ ಹಾಗುದ ಪೂರ್ಣ ದೃಷ್ಟಿಯೋ ತಡವರಿಸಿ ಭರಿದ ಪಾಕಗಳದು ಅರರೆ ಅರಸುಲೆ ಬಾವುಕ ಬಡಾಪುನೊಂದು ಪನೊಂದುಲ್ಲರ್ ಬಡ ಆಪುಣ ಆಪುಂಡೆ ಇತ್ತ ಬಡ ಓಡಾಂಡಿರೆಗೆ ಯಾನು ಬಂಜಿಗೆ ದಾಲ ಕೊರೋಡು ಬೇತೆರ್ಲ ತೋಜ್ಜೆರೆಂಕ್ ಮೂಲು ಈ ತಿನ್ಪುನುಂದಾಂಡ ಹಾ ಹೌದಾನೆ ತಿನ್ಪುನಿಯಿಂದ ಆಂಡ ಅಂಚಾತಿ ಇತ್ತ ಇರು ತಿನ್ಪುನುಂದಾಂಡ ಇತ್ತೆ ಯಾನು ತಿನ್ಪು ತಿನ್ಪುನಿ ತಿನ್ಪುನಿ ಕೊರಂಡ ಎನ್ನ ನುಪ್ಪಿರೆಗೆ ನುಪ್ಪು ಹೂವಾಂಡದಾನೆ ನಿನ್ನಾಂಡದಾನೆ ಏರ್ನಾಂಡದಾನು ಯಾನ್ ಪಿದರ್ನಾಗ ಪೊದಿಕೆ ಬತ್ತೊಂದು ಬೈದಿನ ಅವು ಈ ಸುರುಟೆ ಪಂತ ಅತಿ ತುಲೆ ಇತ್ತ ಉಪಯೋಗ ಬರ್ತದೆ ಆವಡಪ್ಪ ನಿನ್ನ ಪುದಿಕೆ ಹಿಡ್ದಾಲ ಇತ್ತಿನ ಒಂಜಿ ಕೊರುವಂತೆ ಪೊದಿಕೆ ಮುಲಿಜ್ಜಿ ಬಗೋಲುಂಡು ಪೊದಿಕೆ ಅನ್ನು ಬಲ್ತಿದ್ದು ಬೂರೊಂದು ಬತ್ತು ಬನ್ನಗ ಮರತ್ತ ಕೊಡಿಕೆ ದಿಕ್ಕೊಂದು ಎಡ್ಡೆ ಪಂಡೆ ಈ ಹಾ ಇಂದು ಪಂಡು ಪಂಡದು ಕಾಡು ಅಂದ್ ಈಗ ಮರದ ಮಿತ್ತು ಪೊದಿಕೆ ಎಡ ಮಂಗೆಲು ಬಿಡುವರೆ ಅವಿತ್ತೆ ಓಡೆ ಕೊಣೋ ತೆರದನ್ನ ಮಂಗೆರ್ಲು ಹಾ ದಾನೆ ಇರಗಿತ್ತ ಒಣಸು ಬಂಜಿ ಜಿಂಜಿನ್ನಾಂಡತಿ ಬಂಜಿ ಜಿಂಜನ ಆಂಡತೆ ಬಂಡ ಬಂಜಿ ಜಿಂಜೋಡುಂದೆ ಅತ್ತೆ ಅನ್ ಬಡ ಆಪುಣು ಪನ್ಪುನಿ ಈರೊಂಜಿ ಅರೆಗಲ್ಲಿಗೆ ಸಮಾಧಾನ ದೇತ ನೋಡಿತ್ತೆ ಎಂಚ ಇರ್ನ ಬಂಜಿ ಸಂಪು ಯಾನ್ ಮನ್ಪೆ ಕಣ್ಣು ಮುಚ್ಚಿದ ಕುಲೋಡ ಇರ್ ಕಣ್ಣು ಮುಚ್ಚಿದ ಕುಲ್ದು ಕಣ್ಣು ಬುಲನಗಿರ್ನ ಬಂಜಿ ಸಂಪು ಯಾನ್ ಮಂತು ಕೊರ್ಪೆ ಆವಡಪ್ಪ ಆವತಿ ಈ ಬಂಜಿ ಸಂಪು ಅಂದಾಂಡೆ ಅವನು ಅರೆಗಳಿಗೆ ಒಂಜಿಗಲ್ಲಿಗೆಲ್ಲ ಬೊಡ್ಡ ಕುಲ್ಲುವೆ ಕೊಲ್ಲಲೆ ಇಂದಾ, ಕಣ್ಣು ಮುಚ್ಚಿದ ಕಾತು ಕುಲ್ಲುವೆ ಬೇಗ ಕಣ ಅರಸುಲೆಗು ಬಂಜಿಗು ನುಪ್ಪು ಕೊರ್ಪೆ ಎಂದು ಪಂಡೆ ದೇವೇರ್ನ ಕುಲ ಆನಿ ಎಂಕ್ ದಾಯ ಅನುಗ್ರಹ ಮಂತಿರಿಂದ ಎಂಕ್ ಇತ್ತ ಅರ್ಥ ಒಂದು ಆಪತ್ಕಾಲೋಗು ಒದಗದು ಬರ್ಪುನವೇ ವರ ಅಂದಿತ್ತ ಅರ್ಥ ಮಂತೊಂಡೆ ದೇವಾನುದೇವತಲಿ ಇಂದ್ರಿಯ ಅಗ್ನಿ ವಾಯು ವರುಣಿ ಯಮದೇವರು ಕೊಡ್ತೀನಿ ಅಂಚಿನ ಅನುಗ್ರಹ ತೂ ನೀರುದ ಅಂತ ಅಟಿಲು ಮನ್ಪುನಂಚಿಂದ ಶಕ್ತಿ ಅಂಚಾದು ಪೊರ್ತು ಕಡೆ ಸಾವನತ್ತು ಬಂಜಿದ ಬಡವು ಒಂದು ಸೈಯೊಂದು ಉಪ್ಪುನಂಚಿನ ಅರಸುಲೇನ ಬಂಜಿದ ಬಡವನು ತಗ್ಗಾವುಡು ಬಂಜಿದ ತೂನ ಆರಿಪೊಡು ಐಕು ಬೋಡಾದು ಎನ್ನ ಕಣ್ಣು ದಿಟ್ಟಿ ಬುಲಾದು ಬುಲ್ಪನದಲ್ಲಿ ಎನ್ನ ಶಕ್ತಿನ ಪ್ರಯೋಗ ಮಾಡ್ಕೊಂಡು ಅರಸುಲೆ ಬಾವುಕ they ವನಸ್ಸು ತಯಾರುಂಡು ಆತ ಬೇಗ ಅಡಿಗೆ ತಯಾರ ಅಂದ್ ಮರಟಿ ತಿನ್ನನೆ ಕಂತೀನಿ ಅದ ಅಂತ ಎಂಚಿನ ನಂಜಿರಕ್ಕೆ ಮಂತ ದಿತ್ತ ಒಂದು ಕಾಂಡೆ ಬಿದಣ್ಣ ಕದನ ಅಂದ ಅಂದ ಈ ರೀತಿ ಉನ್ಪುಣತ ನನ್ನ ಉನ್ಪುನೆ ಮೀ ಪೂಜಾರ ಬಡ್ಲ ಆತಂಡು ಮೂಲ ಲಕ್ಕದೊಂದು ತೆರೆದಿ ರುಜಿ ಮೀ ಪೂಜಾರ ಅತಂಜ ನೀರ ನೀರು ಒಳ್ಳೆ ನಾಡೊಂದು ಪೋಪುನಿ ಅಂದಿಡೆ ಅರಸು ಐನೆ ಮೀದು ಅವು ಕ್ರಮ ಉಂಡತ್ತೆ ಎಂಚ ನಿನಗನ್ನ ಅವು ಪೂರ ಅರಮನೆಡು ಉಪ್ಪುನಾಗ ಪೂರ ಪೊರ್ತು ಪೊರ್ತುಗ ಅವಡಾಯಿನ ಕ್ರಮ ಮೈ ಕೈ ಶುದ್ಧ ಮಂತೊಂದು ಮನಸ್ಸು ಶುದ್ಧ ಮಂತೊಂದು ದೇವರಿಗೆ ಕೈ ಮುಗಿದು ಬೊಕ್ಕ ನುಪ್ಪು ನೀರು ದೇತ ನೋಡು ಒಂದು ಪನ್ಪುನ ಒಂಜಿ ಕ್ರಮ ಮೂಲಿ ಈ ಕಾಡಿಂಚಿನ ಕ್ರಮ ಉಡ್ಕ ಇರ್ನ ಕ್ರಮನು ತಪ್ಪೆರೆ ಯಾನ್ ಬುಡು ಪೂಜಾನ್ ಬೊಕ್ಕ ನೀರಿನ ಬತ್ತೊಂದು ಬೈತಂದೆ ಕೊರ ಆಹಾ ಪೂರ ತಯಾರಿಡೆ ಬೈದೈ ಅಂದನ್ ಆಂಡ ಅಪಾಂಡ ಕೈಕಾರು ಶುದ್ಧ ಮಂತೊಂಡೆ ಆನ್ ತಲ್ತೊಂಡೆ ಇಂದೆ ಇರೇನು ಬುಡ್ಪಾದೆ ನುಪ್ಪುನ ಬಳಸದಿತ್ತೀರಿ ನಿತ್ತೆ ಈ ಬಳಸಿನ ಆಟಿಲ್ಲ ಅಂದನ್ ಈ ಪಣ್ಣೆಂಜಿನೊಂದು ಕಾಂಡದ ಕಾಂಡದ ಪೊದಿಕೆದ ಅಂದನ್ ಇದು ಈತ ಬೆಚ್ಚ ಬೆಚ್ಚ ಉಂಡು ಅವು ಕಟ್ಟದೀತಿನ ವಂಚನೆ ಬೆಜೆ ಬೆಚ್ಚ ಒರಿದಿನ ಬಕ್ಕ ಈ ಕಾಡ್ದ ಈ ಗೆಲ್ಲದ ಇಡೇಟ್ ಇಡೇಟ್ ತಿಕ್ಕೊನೆ ಬೆಚ್ಚ ನೀವು ಇತ್ತ ಪಿದೈಡೇ ಬೆಚ್ಚ ತಡಿಸೊಂಡ್ರೆ ಜೀರು ನೆತ್ತ ಕಟ್ಟದೀತಿನೇಕ ಪೋತಾರ ಅದು ಕಾಂಡದನೆ ಈತ ಬೆಚ್ಚ ಇತ್ತನೆ ಈ ಅಪಗ ಅಪಗ ಮಂತಿನ ಬಾಡ್ನ ಏತು ಬೆಚ್ಚೊಪ್ಪಿಯ ಅವನು ಅವಲಂದ್ ಮುಟ್ಟರ ಸಾಧ್ಯ ಮುಟ್ಟರ ಸಾಧ್ಯ ಇದೆ ತಿನ್ನಿಯರ ಒಂದು ಬೊಕ್ಕ ಇತ್ತ ಇನ್ ಪೂರ ಆಲೋಚನೆ ಅವನ್ ಪೂರ ಪೊರ್ತತ್ತಿತ್ತ ಅನಂದ್ ಈ ಬಳಸದಾತ ಬಳಸದಿತ್ತೆ ಬಡಾಪುಡಾತ ಅನಂದ್ ಪೊರ್ತದ ಹೇಗೆ ಅನ್ ಸರಿ ಉಂಡ ತುಳ ಆ ಬಂಜರಾಂಡು ಇಂದು ಎಂಚಾನ್ ರುಚಿ ಎಂಚ ಕೈ ನಕ್ಕನಾಗ ಓಲಾ ರುಚಿನು ತೂತಿನ ನೆನೆಪಾಪುಣೆ ಕಾಣ ಬೋಳು ಅಂದಾಜು ಆಪುಜಿ ಅವು ಕೆಲವು ರುಚಿಕುಲು ಅಂಚನೆ ಬಾರಿ ಪರಿಮಳ ಉಂಡೆ ಈ ಪನ್ಪ ಕಾಂಡದ ತಂಜನ ಬೆಂಜನ ಅಂದು ಅಂದ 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 ಅಂದು ಈತ ಬೆಚ್ಚ ಬೆಚ್ಚ ಉಂಡು ಈತ ರುಚಿ ಉಂಡು ಕೈತ ಪರಿಮಳ ಘಮ ಘಮ ಕಾಟಿಡ್ದೆಲ್ಲ ಪಿದೈ ಪೋವದನ್ನ ಈ ಘಮ ಘಮ ಆತ್ಲ ಘಮ ಘಮ ಪರಿಮಳ ಬರ್ಪುಂಡೆಂಚಯ ಹಾವಡಿತ್ತಿರ್ನ ಬಂಜಿ ಸಂಪಾಂಡತಿ ಬಂಜಿ ಸಂಪಾಂಡ ಐಕೊಂಜಿ ತೊಂದರೆ ಆಯ್ತು ನನ್ನ ಅಂತೂ ಈ ಇತ್ತಿನೆಟ್ಟು ಆ. ಬಂಜಿ ಸಂಪು ಮಂತ ಅಂದನ್ ಹಾ ಇತ್ತ ಲಕ್ಕದೊಂದರ ರುಚಿ ಲಕ್ಕದೊಂದು ತೆರ ಅಪ್ಜ ಹಾ. ಇಂದ ಎನ್ನ ದಂಟೇನು ಕೊರ್ಪೇರಿ ದಂಟೇಡು ಪತ್ತನ ಆವಂದ ಅಂದು ಆವಂದ ಈಯೇ ಲಕ್ಕ ಓಡವು ಇಂದೇ ಯಾನು ಕೈಲಿ ಬದಿರ ಲಕ್ಕದುಂತಾದೆ ಯಬ್ಬ ಇದು ಯಾನು ಕೈನು ಬತ್ತಿನ ಕರ್ಬೋನು ಬತ್ತಿನ ಅಂದ ಅಂದಾಜು ಆಯ್ಚಿ ಆತ್ ಗಟ್ಟಿ ಮುಟ್ಟದ ಕೈ ಇಂಬ್ಯಾನ ಮೀ ತುಯ್ಯರ ಇಂಚೆತ್ತಡಲ್ಲ ಸಾಧಾರಣದ ಅತ್ತಿಯಾಯಿ ಆವಡು ಆ ಈ ಮಂತ ಎಡ್ಡ ಬೇಲೆ ಅಂದನ್ ನಕ್ ನಾನು ನಿಕ್ಕ ಬೇಲೆಚ್ಚಿ ಆ ಯಾನಿರ್ನ ಬಂಜಿ ಸಂಪು ಅಂದಿನಾಗ ನನ್ನೆನ್ನ ಬೇಲೆಲ್ಲ ಪೋಂಡ ಒಂಜಿ ಉಪಕಾರ ಮಂತಿನಾಗ ಈತ್ಯಾನ ಇತ್ತದ ಕಾಲೋಡು ತಿಕ್ಕು ನಂಚಾಂಡ ಈತ ದಾದಂದೆನ್ಯ ಬೇಲೆ ಜೀವನ ನನ್ನ ಒಡಿಯೋ ಪುಣ್ಯ ನನ್ನ ಈ ಮೊರಂಟು they ಅನುವಾತ ಒಂದೆನ್ನ ಯಾನು ಬೇಲೆಜ್ಜಿ ಬಂಡೆ ಬಕ ವಾ ಬೇಲೆಜ್ಜಿ ಓ ಬೇಲೆಜ್ಜಿ ನಿಕ್ಕು ನಾನು ಕುದುರೆ ಕಾಪುನ ಬೇಲೆಜ್ಜಿ ಇಂದ ಬಂಡೆ ಹಾ ಅವು ಪೋಂಡ ಅವು ಬೋಂಡು ನನ್ನ ಅಂಚಾಂಡ ಅವು ಬರ್ಚಿ ನಿಕ್ಕು ಬಕ ಈ ಈತನೇಟ ಎನ್ನೊಟ್ಟಿಗೆ ಇತ್ತದ್ದು ಕುದುರೆ ಕಾತಿನ ಯಾವು ಅಂದ್ ಎಂಕ್ ಬೇತೋಡೆಲ್ಲ ಪೋರ ನನ್ನ ಬಂಗ ಈ ಜೀವನ ಬತ್ತೊಂದು ಎಂಕ್ ದಾಲ ಮನ್ಪೆರೆ ಬಲ್ಲಿ ನಾನು ಅಂಡ ಈ ಗುಂಡಿ ಬುಟ್ಟ ಬೈದತ್ತ ಅಂದನ್ ಅವು ಬಾರಿ ಮಲ್ಲತುಳ ಹಾ ಅಂಚಾದ ಕುದುರೆ ಕಾಪುನ ಬೊಡ್ಚಿ ಬಕ ನೀನನ್ನು ಒಂತೆ ಬೇಲೆಡ್ ಬರ್ತಿ ಕೊರ್ಪುಣಿ ಇಂದುಂಟು ತುಳ ಹಾ ಮಿತ್ತ ಮಟ್ಟೋ ಮಿತ್ತ ಮಟ್ಟೋಗು ಎಂಕ್ಲೆಗ್ ಬೋಡಿ ತಿನಕುಲು ದಾಲ ಎಡ್ಡೆ ಬೇಲೆ ಮಂತೆಲ್ಲ ಅಕ್ಲೆಗ್ ಒಂಜಿ ಹುಡುಗೋರೆ ಅದಾಕ್ಲೆ ನಿತ್ತಿನ ಅಲ್ತಿರ್ದು ದೆತ್ತು ಮಿತ್ತು ವಾಡ್ನಿ ಐಟ್ರ ಅಡ್ಡ ಅರ್ಥ ಉಂಡು ಹಾ. ದೆತ್ತು ಮಿತ್ತವನ್ನ ಕೆಲವು ಮಂಡೆ ಹೆಚ್ಚೆಲ್ಲ ಹೆಚ್ಚಾಪುನ ಉಂಡು ಐಟಿ ನಿರ್ತು ಸುಲಭ ಅವು ಉಂದಾಪುನು ಹೊರ ಪೋಯ್ಬಕ್ಕ ಮಿತ್ತು ಪೋಯ್ಬಕ್ಕ ಒಂದು ಅಂಚ ಮಿತ್ತು ವಾಡ್ನಿ ಎತ್ತಿಯ ಬಕ ಒಂದು ಮಿತ್ತು ವಾಡ್ನಿ ಬಂಡ ನಿನ್ನನ್ನು ಆ ಬೇಲೆ ಎತ್ತದು ಅಂತ ಮಿತ್ತ ಬೇಲೆಗೆ ಬಾಡ್ನಿ ಎಂದು ಬನಲೇರ್ತಿದ್ದಿ ಕಲೆಗೆ ಬುರ್ಲಕ ಒಂದ ತಿಂದು ಅಂಚದಾಲ ಆವಂದ ಅಂತ ಹೋಜುಂಡು ಹಾ ಏತು ಬಂಡಲ ಋತುಪರ್ಣ ಮಹಾರಾಜನ ಒಟ್ಟಿಗೆ ಉಪ್ಪುನಾಯಿ ಈ ಗುಂಡಿಡು ಕತ್ತಲದ ಗುಂಡಿಡ್ದು ದೆರ್ತುಂತಾಯಿನಾಯಿ ಹಾ ಎನ್ನ ಬಡವನು ಮಾಜಾಯಿನಾಯಿ ಅನ್ನನ್ ಅಂಚಾದು ಪುನಗ ಈತ ಪೊರ್ಲುದ ಆಟಿಲ್ ಈ ಕಾಂಡೆ ಮಂತ ದಿನ ಇತ್ತೆಲ ಈತ ರುಚಿ ಪರಿಮಳ ಉಂಡು ಅಂದಾಂಡ ಈ ದಿನಾಲ ಪೊರ್ತು ಪೊರ್ತುಗು ಮಂತ ಬಾಡಿ ಎಂಚಪ್ಪು ಅತಿ ಇರೇಗವು ಇತ್ತ ರುಚಿ ಎಂಚ ಅಂದ್ ಬಂಡ ಈ ಬಡವಾಯಿನ ಪೊರ್ತುಡೇ ಗೊತ್ತಪ್ಪು ನಿಜವಾದ ರುಚಿ ಪಂಡದ ಅದಾನ್ ಒಂದ್ಯ ಸರೀ ಬಡವದಿನ ಬಡವದ ಬಂಜಿಗೆ ಆ ನುಪ್ಪದ ರುಚಿ ಗೊತ್ತಾಪುನಿ ಅನ್ನನ್ ಅವು ಸತ್ಯ ಆಂಡಲ್ಲ ಪೊರ್ತು ಪೊರ್ತುಗು ಈ ಮಂತ ಬಾಡಿನ ಅಡಿಗೆನೊಂಜಿ ಉಂಡುಳೆ ಎಂಚಾವುಂದೆ ಅನ್ನೋ ಆಲೋಚನೆ ನಿಕ್ಕು ನನ್ನ ಅಡುಗೆ ಭಟ್ರನ ಬೇಲೆ ನನ್ನ ಅಟಿಲ್ದ ಭಟ್ರೆ ಅಟಿಲ್ದ ಭಟ್ರು ಅಪ್ಪ ಕುದುರೆ ಅಜ್ಜಿ ನನ್ನ ಕುದುರೆ ಬೊಡ್ಚಿ ನಿಕ್ಕು ಈ ಈತನೇಟ ಬಾವುಕೆ ಬಾವುಕೆ ಎಂದು ಬಣಂತ ಅಂದ ಅವ್ವೆತ್ತೀನಿ ಬುದರ್ ಬೆರಿ ಬಗ್ಗೆ ನೆಡ್ದು ಬಾವುಕೆ ಎಂದು ಉಪ್ಪ ಅಂದನ್ ಅಂಡ ನನ್ನ ನಿಕ್ಕೆ ಎನ್ನೊಂಜಿ ಪುದರ್ ಎಂಕಲ್ಲ ಎಂಕಲ್ಲ ಹಿರಿಯಾಕುಲೋರು ಇತ್ತೇರಿ ಇತ್ತಂದು ಬರ್ತೀಯ ಬೊಕ್ಕ ಪುದರ್ಲ ಬರ್ತೀಯ ಪುದರ್ಲ ಬೇತೇನೆ ನಿಕ್ಕು ಹಾ ಹಾ ಒಂಜಿ ದುಂಬುದಾರೋರು ಎಂಕಲ್ ನಾವು ಇತ್ತೇರಿ ಏರವು ಅಡಿಗೆ ಮಂತೊಂದು ಭಾರಿ ಎಡ್ಡ ಅಡಿಗೆ ದಾರಿಯ ಹಾ ಪುಟ್ಟಣ್ಣ ಭಟ್ರು ಅಂದು ಇತ್ತೆ ನನ್ನ ನಿಕ್ಕು ಪುದರ್ ಪುಟ್ಟಣ್ಣ ಭಟ್ರ ಭಟ್ರು ಅಂದು ಹಾ ಅಡುಗೆ ಭಟ್ಟ ಪುಟ್ಟಣ್ಣ ಭಟ್ಟ ಅಡುಗೆ ಭಟ್ಟ ಪುಟ್ಟಣ್ಣ ಭಟ್ಟ ಅಡುಗೆ ಭಟ್ಟ ಪುಟ್ಟಣ್ಣ ಭಟ್ಟ ಐಟ್ ಉತ್ತರಡು ವಿಂಧ್ಯ ಪರ್ವತ, ದಕ್ಷಿಣಡು ಗೋದಾವರಿ, ಮೂಡೈಡು ಸೌರಾಷ್ಟ್ರ, ಪಡ್ಡೈಡು ದಶಾರಣ ಪಂಪುಣಂಚಿತ್ತನ ನಾಲು ರಾಜ್ಯ ನಟುಪ್ಪುರಣೆ ಎಂಕಲ ವಿದರ್ಭ ದೇಶ. ಏಪಲದ ಕಡೆ ಇಡೀ ಓಲಗಜಾವಡಿಗೆ ಅನು ಏರ್ನೇ ತಡ ಸೇರ್ನಂಚಿತ್ತನ ಸರ್ವ ಸಭಾಸದೆರ್ಲ ಏಕ ಕಂಟೋಡು ಬರೊಂದುಲ್ಲೇರು ಭೀಮ ಮಹಾರಾಜಗ ಜಯವಾಡು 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 ಎಂದು ಕೇನ್ನಗ ಒಂಜಿ ರೀತಿಯ ಸಂತೋಷನೇ ಆವೊಂದುಂಡು. ದಾಯೇ ನ್ಯಾಯದಂಡನು ಕೈಟು ಬತ್ತನಂಚಿತ್ತನ ಒಂಜಿ ರಾಜೆ ಪ್ರಜಕ್ಲೆಗ್ ಓವು ಬೋಡು ಓವು ಬೊರ್ಚಿಂದ ಅಕಲ ಅಂತರಂಗನು ತೆರೆದು ಆ ಮೂಲಕವಾದ ಅಕಲೆಗ್ ಬೋಡಾಯಿನಂಚಿತ್ತನ ಸೌಕರ್ಯನು ಒದಗಿಸದು ಕೊರದು ಅಕಲ ಕೃಷಿ ಕಾವಡು ವ್ಯಾಪಾರ ಕಾವಡು ಅತ್ತಂದಂಡ ಅಕಲ ಕಷ್ಟ ಸುಖ ಕಾವಡು ಬರ್ಪುನಂಚಿತ್ತನ ರಾಜರನೇ ಅಕಲು ಪ್ರತ್ಯಕ್ಷ ದೈವತನು ಕಾಡ್ದುಕೊಂದುಲ್ಲೇರು ಪನ್ಪುನಂಚಿತ್ತನ ಈ ಸತ್ಯ ವಿಷಯನು ಸರಿಯಾದ ಯಾನು ರಾಜ್ಯಭಾರ ನಿರ್ವಹಣೆ ಮಲ್ತೊಂದು ಬೈದೆ ಪರಂಪರೆ ಬೈದರಂಚಿತ್ತನ ಈ ರಾಜ್ಯನು ಎಂಕು ತೆರಿನ ಮಟ್ಟಿಗೆ ಪ್ರಜೆ ಪ್ರಜಾರಂಜನಾ ರೀತಿಯೇ ಮಲ್ತೊಂದೇ ಉಲ್ಲೆ ಅಂಚಾರಿಯನ್ನ ಸಾಂಸಾರಿಕ ವಿಷಯಡು ಪಾತ್ಯರ್ನಿತ್ತಿನಿಂದಾಂಡ ದಶಾರ್ಣ ದೇಶದ ಸುಧಾಮ ಮಹಾರಾಜನ ಹಿರಿಯ ಮಗಳೇನೆ ಯಾನು ಮದಿಮೆ ಆತನೈ ಎಂಕಲ ದಾಂಪತ್ಯಗೂ ಅನೇಕ ವರ್ಷ ಸಂದಂಡಲ ಈ ರಾಜ್ಯಗೂ ಉತ್ತರಾಧಿಕಾರಿಲ ಎಂಕಲೆಗೂ ಎಂಕಲ ಸಂಸ್ಕಾರನು ಬೊಕ್ಕ ರೀತಿಗೂ ಕೊರ್ಪುರಂಚಿತ್ತನ ಒಂಜಿ ಸಂತಾನಲ ಇಜ್ಜಾಂದ ನೇರ್ದಾತ್ರ ಬಹಳ ರೀತಿಯಲ್ಲಿ ಎಂಕಲೆಗೆ ಒಂಜಿ ರೀತಿದು ಬೇಜಾರೇ ಆದಿತ್ತನು. ಆ ಸಂದರ್ಭಡು ದಮೆ ಪನ್ಪುನಂಚಿತ್ರ ಒಂಜಿ ಮಹರ್ಷಿ ಎಂಕಲ ಆಶ್ರಮಗೂ ಬನ್ನಾಗ ಎಂಕಲೆಗೆ ಒಂಜಿ ರೀತಿದ ಒಂಜಿ ಅಭಯನೇ ಕೊರಿಯರಾರ್ ಅಕಲ ಎಂಕಲಂಚಿತ್ರ ಕಷ್ಟನು ಪಣ್ಣಾಗ ಆ the ಕೇನ್ನಂಚಿತ್ರ ಮಹರ್ಷಿಲ್ ಎಂಕಲೆಗೆ ಅನುಗ್ರಹ ರೂಪವಾದ ಒಂಜಿ ಪುರ್ಸಾದನು ಕೊರಿಯನ್. ಆ ಪುರ್ಸಾದದ ಬಲೊಟ್ಟೆ ಮೂಜಿ ಆಣುಜೋಕುಲು ಧಮ ದಾಂತ ದಮನ ಬನ್ಪುಣ ಮೂಜಿ ಆಣುಜೋಕುಲ್ಲ ದಮಯಂತಿ ಬನ್ಪುಣ ಅಂಚಿತ್ರ ಒಂಜಿ ಪೊಣ್ಣು ಮಗಲೆಲ್ಲ ಕೊರಿಯನ್. ಇಂಚಿತ್ತಿನ ಸಮಯಡು ತುಂಬು ಸಂಸಾರಡು ಒಂಜಿ ರೀತಿಯ ನೆಮ್ಮದಿಯ ಜೀವನ ನಡ್ಕೊಂಡು ಬರ್ಪುಲೆಕ್ಕ ಪುನಗನೆ ತ್ರಿಲೋಕ ಸುಂದರಿಯ ಇಂಚಿತ್ತಿನ ಸಕಲ ಸದ್ಗುಣ ಸಂಪನ್ನ ಇಂಚಿತ್ತಿನ ದಮಯಂತಿಗೆ ಒಲ್ತ ಆಣನು ನಾಡು ನಿಂದು ಆಲೋಚನೆ ಮಲ್ತೊಂದು ಪುನಗಣಿ ಎಂಕ್ಲೆಗೆ ತೋಜಿದು ಬತ್ತಿನಿ ಇಳೆ ಮೂರರಲ್ಲಿ ಚಕ್ರವರ್ತಿ ಎನಿಸಿಕೊಂಡವನು ಪ್ರತ್ವೀಪ ಅಂಚಿತನ ನಳ ಚಕ್ರವರ್ತಿಗೆ ಮದಿಮೆ ಮಲ್ತು ಎಂಕುಲು ಕೊರಿಯ. ಆ ಸದ್ಗುಣೆ ಒಂಜಿ ರೀತಿಯ ರೂಪವಂತಿ ದೇವದೇವತೆಗಳ ಅನುಗ್ರಹ ಪಾತ್ರರಾತ್ರಿ ಅಂಚಿತ್ತನ ಆ ನಳಚಕ್ರವರ್ತಿಗೆ ಎನ್ನ ಮಗಳಿಗೆ ಮದಿಮೆ ಮಲ್ತು ಕೊರ್ನಾಗ ಎಂಕ್ಲೆಗ ಇಂಚಿತ್ತಿನ ಆನಂದ ಆತಿತ್ತತ್ತು ನನ್ನ ಸ್ವರ್ಗೋಗು ಎಂಕ್ಲೆಗ ಮೂಜೆ ಅಂಗಲಾದ ಬಂದದ್ದು ಎಂಕ್ಲು ಎನ್ನಿದನಾಕುಲು. ಆ ಸಂದರ್ಭಡಿ ಕಾಲದೋಷಡ ಕರ್ಮದೋಷಡ ಒಂಕ್ಲೆಗೆ ಒಂಜಿ ಸುದ್ದಿ ಬತ್ತಂಡು. ಒಂಜಿ ದಿನ ನಳಚಕ್ರವರ್ತಿನ ಕುಲಪುರೋಹಿತ ಆಯಿಚಿತ್ತಿನ ವಾಗ್ನೇಯ ಪನ್ಪುರಂಚಿತ್ತನ ಒಂಜಿ ಬ್ರಾಣೆ ಇಂದ್ರಸೇನೆ ಬಕ್ಕ ಇಂದ್ರಸೇನೆ ಪನ್ಪುರಂಚಿತ್ತನ ರಡ್ಡು ನಳಚಕ್ರವರ್ತಿನ ಜೋಕುಲೆತ್ತೊಂದು ಎಂಕಲ ಆಸ್ಥಾನಗು ಬತ್ತಿ. ಆ ಸಂದರ್ಭಡು ತೂದು ಎಂಕಲ ಆಶ್ಚರ್ಯ ನಂಚಿತ್ತನ ಯಾನು ಆ ವಾಗ್ನೇಯಡ ಸರ್ವ ವಿಚಾರಲ್ಲ ಕೇಂದ್ರ ತೆರಿನಗ ಎಂಕ್ ತೆರಿ ಬಚ್ಚಿತ್ತಿನ ವಿಷಯ ಎಂಜಿನ ಅಂದ ಕೇಳನಾಗ ಎಂಕ್ ತೆಡಿಲಾಕಲೆ ಕಾಂಡು. ಸಕಲ ಸದ್ಗುಣ ಸಂಪನ್ನ ಅಂಚಿತ್ರ ನಳಚಕ್ರವರ್ತಿ ಮೆಕ್ಕೆ ಅಂಚಿತ್ರ ಪುಷ್ಕರುಡನೆ ಜುಗಾರಿಗೊಬ್ಬುದು ತನ್ನ ಸರ್ವಸ್ವನ್ನ ಕಳದು ವನಾಂತರಗು ಪೋತೆ ಬಡಿದಿನೊಟ್ಟಿಗೆ ಎಂದು ಕೇಂಡೆ. ಆ ಸಂದರ್ಭಡು ತನ್ನ ಜೋಕ್ಲೆಗೆ ಅನಾಥರಾಯರ ಬಲ್ಲಿ ಪನ್ಪುನಂಚಿತ್ತನ ಒಂಜಿ ಸದುದ್ದೇಶಡು ಅಕ್ಲೆಲ್ಲ ಕುಂಡಿರಾಪುರಕ್ಕೂ ಕಡಪುಡ್ದು ಕೊರಿ ಇಡೆ ಒಟ್ಟಾರೆ ಯಾಂಕ್ ಎಂಕ್ಲೆಗ್ ಸೌಭಾಗ್ಯ ಹೀನೇರು ಎಂಕ್ಲು ದೌರ್ಭಾಗ್ಯ ಹೀನೇರು ನಾನು ಪರಣತ್ತಂದೆ ಈ ವಿಚಾರ ತೇರಿನಂಚಿತ್ತನ ಎನ್ನ ರಾಣಿ ತರೆಮಂಡ ಹಾಕೊಂಡು ಬಿಲ್ತಾಳೆ ಅಕ್ಲೆಗ್ ಅಲೆಗೆ ಸಾಂತ್ವನನು ಪಂತೆ ಅಂಡ ಯಾನಂಕ ಚಿಂತೆ ಉಂಡತ್ತ ಮನದಿ ಚಿಂತಿಸುತ್ತ ಮರುಗುತ್ತ ಮನದಿ ಚಿಂತಿಸುತ್ತ ಅವನಿ ಪ್ರೀತಿ ಎಂಚಿನ ಅಂದ ಕೇಂದ್ರ ಅಪ್ಪೆಮ್ಮಗೆ ಗೊತ್ತು ಆಂಡ ಆ ಪೊಣ್ಣು ಜೋಕುಲು ಮಲ್ಲೇನಗ ಅಮ್ಮನ ಬೇರಿ ತಗ್ಗೊಂದು ಬೋಪುಣಿಗೆ ದಾಯೆ ಹಿರಿಯರು ಪಂತರಂಚಿತ್ರ ಪಾತ್ರದ ಪ್ರಕಾರ ಕನ್ಯಾ ಪಿತೃ ದುಃಖ ಹೇತು ಪೊಣ್ಣು ಜೋಕಲ್ನ ಅಮ್ಮೆ ಅಪ್ಪನ ದುಃಖಗೂ ಕಾರಣ ದಾಯೆ ಆಯ್ಗುಪ್ಪುರಂಚಿತ್ರ ಗುರುತರವಾದ ಚಿತ್ರ ಜವಾಬ್ದಾರಿ ಆಯ್ತು ಕಾರಣ ಆಂಡ ಆ ಜವಾಬ್ದಾರಿ ಎಂಕುಲು ಕಳೆ ಒಂದು ಎಡ್ಡೆ ಒಂಜಿ ಆನಾಗ ಮದುವೆ ಮಲ್ತು ಕೊರನೇರ್ದು ಬೊಕ್ಕ ಆಯೆ ಈ ಸ್ಥಿತಿಟ್ ಬರ್ಪೇನ್ ಆನಗ ಎಂಕಲ್ಲ ದುಃಖ ಎಂಚಿನ ಅದು ಪೋ ಆಂಡ ಯಾನು ಅಮ್ಮೆ ಅದು ಈ ಪ್ರಾಯಡ್ಲ ನೀನು ಕೇಂದ್ರ ಮಣಿಪಂದ ಕುಲ್ಯಾರ ಆಪುಂಡ ಐಕ್ ಬೋಡದು ಅನೇಕ ಪ್ರಾಣಿಯರೇನು ಲೋಕ ಸಂಚಾರ ತೇರಿನಂಚಿತ್ತನ ಅನೇಕ ಜನಕ್ಲೇನು ಊರೂರಿಗೂ ಊರೂರಿಗೂ ಗಡಪುಡಿಯ ಅಕ್ಲೆಗೆ ಅರ್ಧ ರಾಜ್ಯನೇ ಕೊರ್ಪೆ ಬಂಡೆ ಎನ್ನ ಮಗಲಾಂಚಿತ್ರ ದಮಯಂತಿ ನಾಡದು ಬತ್ತನಕ್ಲೇಗೆ ಎನ್ನ ಸರ್ವಸ್ವಲ್ಲ ಕೊರ್ಪೆ ಬಡ್ದು ಯಾನಕ್ಲೇ ಬಂಡೆ ಆಂಡ ದಾನೆ ಮಲ್ಪುಣಿ ಎಂಕು ವಾ ಉತ್ತರಲ ತಿಕ್ಕುಜಿ ಕಡೆಕ್ ಎನ್ನ ಮಗೆಯಾಂಚಿತ್ತನ ದಮನನ ಮಿತ್ರಾಂಚಿತ್ತನ ಸುದೇವೇ ಉಲ್ಲೆ ಆಯನೇ ಲೆತ್ತದು ಪಂಡೆ ಸುದೇವ ಎನ್ನ ಕೈಯತ್ತು ನಿನ್ನ ಕೈಯತ್ತು ನಿನ್ನ ಕಾರು ನೀ ಎನ್ನಿಲ್ಲ ಇಂದ ಈ ತೆರಿನಾಯಿ ಲೋಕ ಸಂಚಾರಿ ಅತುಲವಾಂಚಿತ್ತನ ಜ್ಞಾನ ಸಂಪನ್ನ ನಿಕ್ಕುಂಡು ಆಯನಿರ್ದವರ ಎನ್ನ ಮಗಲು ದಮಯಂತಿ ಓಲಿತ್ತಿನಲ್ಲ ಅಲ್ಲಿ ನಾಡೊಂದು ಬಲ ಅಂದ್ ಬಂಡೆ ನಿನಕ್ಕೆ ಏನಂಚಿತ್ತನ ಆ ಬೇ ಎಂಕೊಂಚಿ ರೀತಿಯ ಸಾಂತ್ವನನೇ ಪಣ್ಣಂಚಿತ್ತನ ಸುದೇವೇ ಅರಸ ನಿನ್ನ ಉಪ್ಪುಣಿಯಾರು ತಿಂತಂದಾಂಡ ನಿನ್ನ ಉಪ್ಪುದ ಋಣ ಎಂಕ್ ಇತ್ತಿರಂದಾಂಡ ನಿನ್ನ ಮಗಳನ್ನ ನಾಡ್ದು ಕೊಂದರ್ ಪುರಂಚಿತ್ತನ ಕೆಲಸ ಎಂಕ್ ಈ ಬೇಜಾರು ಮಲ್ಪಾಡ ಆಯ್ನಾತು ಶೀಘ್ರವಾದ ಯಾನಲು ನಾಡೊಂದು ವರ್ಪ ಅನ್ಪುಣ ಅಭಯನು ಕೊಟ್ಟೆ ಆಯನ ನಿರೀಕ್ಷೆಡೇ ಯಾನುಲ್ಲ ನಿರೀಕ್ಷೆಡೇ ಯಾನುಲ್ಲ. ಪೃಥ್ವಿದೇವನು ಅಖಿಲ ರಾಜ್ಯವ ಪೃಥ್ವಿದೇವನು ಅಖಿಲ ರಾಜ್ಯವ ಸುತ್ತಿದನಿಯನು ಚದುರ ಸಿಗದಾದಳು ಸುತ್ತಿದನಿಯನು ಚದುರ ಸಿಗದಾದಳು ಚಿತ್ತದೊಳಗೆ ತಾಳುವುದು ಗುಣವ ಚಿತ್ತದೊಳಗೆ ತಾಳುವುದು ಗುಣವ ಮತ್ತೆ ಹೊಕ್ಕನು ಚೈತನಗರವ ಮತ್ತೆ ಹೊಕ್ಕನು ಚೈತನಗರವ ಪೃಥ್ವಿದೇವನು. ಈ ಭೂಮಿದ ಮಿತ್ತು ನರಮಾಯಣ ಕಣ್ಣುಗು ತೋಜುನ ದೇವರು ಏರೆಂದು ಕೇಂಡ ಅವು ಪ್ರಾಣಿರು ಪ್ರಾಣಿ ವರ್ಗಡು ಅವು ಪೆತ್ತ ಕುಂಡಿನಾಪುರದ ಮನ್ ಪುರೋಹಿತ ಯಾನು ಸುದೇವ ಎಂದು ಎನ್ನಪ್ಪುದರು ಅರಸುಳು ಕಣನೀರು ದೆತ್ತಿರು ರಡ್ಡು ಜೋಕ್ಲೇನು ನಿಷದರ್ದು ಇಡೆಗೆ ಕೊರ್ತು ಕಡಪುರನಂಚಿನ ಪೊರ್ತುಗು ದಮಯಂತಿ ದೇವಿಗೆ ಆಯ್ನಂಚಿನ ಸ್ಥಿತಿನ ಎಣ್ಣದು ಅರಸುಳು ಕಣನೀರು ದೆತ್ತೇನೆ ದಾದಾಂಡಲ ಮಂತದು ಎನ್ನ ಮಗರಣೆ ಒಂಜಿ ನಾಡ್ದು ಕಣಲೆ ಎಂದು ಪಂಡಿರು ಇದಕ್ಕೆ ಅರ್ಧ ಊರುನೇ ಬೋಟ್ನ ಬುಡ್ದು ಕೊರ್ಪೆ ಅರ ಅರ್ಧ ರಾಜ್ಯನು ಕೊರ್ಪೆರ ಇಂಕ ಅರಸೊತ್ತಿಗೆ ತಿಕ್ಕೊಂಡು ಅವು ಪ್ರಶ್ನೆ ಎತ್ತು ಆ ಊರ್ದ ನುಪ್ಪು ತಿಂದಿನ ಅಂಚಿನ ಯಾನ ಆ ಬೇಲೆನ ಮನ್ಪೊಡು ಅಂಚದೇ ಪಿದಾಡ್ದು ಉಂಟು ನಾಯಿ ಎಣ್ಣು ಯಾನು ನರಮಾಣಿಯ ಕಲ್ತದು ಏತು ಮಲ್ಲ ವಿದ್ಯೆಡು ಕಲ್ತದು ಏತು ಬಂಗೋಡು ಕಲ್ತದು ವಾಯು ಯೋಗ್ಯತೆನೆಲ್ಲ ಸಂಪಾದನೆ ಮನ್ಪೊಳಿ ಏತು ಮಲ್ಲ ಗುರುಲ ಆವೊಲಿ ಏತು ಮಲ್ಲ ವೈದ್ಯಲ ಆವೊಲಿ ಏತು ಮಲ್ಲ ಕಲಾವಿದೆಲ ಆವೊಲಿ ಆಂಡ ಬದುಕು ಪನ್ಪುಣವು ಉಂಡತ್ತ ಅವೇನು ಕಲ್ಪೆರೆ ವಾ ಗ್ರಂಥಲ ಇಜ್ಜಿ ಅವು ಬದುಕುದೇ ನಮಕ್ ಅರ್ಥ ಆವೋಡತ್ತ ಅಂದ ಬೇತ ತಾದಿಯೇ ಇಜ್ಜಿ ಇಜ್ಜಿಂದಿತ್ತಂದಾಂಡ ಲೋಕಮೂಜಿನ ಆಳುಣಂಚಿನ ಯೋಗ್ಯತೆ ಇತ್ತಿನಂಚಿನ ನಲಚಕ್ರವರ್ತಿಗೆ ಇಂಚಿನ ಸ್ಥಿತಿಯೋ ಏರಾಂಡ ನಿನ್ನ ಕನಟು ಎನ್ನುದುಪ್ಪು ಒಂಜಿ ಪೊರ್ತು ದಮಯಂತಿ ದೇವಿನ ಮದಿಮಾಯರ ಬೋಡಾದು 33 ಕೋಟಿ ದೇವತೆಗಳು ಬತ್ತದು ಉಂತಿಯರಿಗೆ ಬೇತೆ ಬೇತೆ ರೂಪೊಡು ಆ ಪೊರ್ತು ನಳಚಕ್ರವರ್ತಿಲು ಬೇತೆ ರೂಪ ಪಾಡ್ದು ಪೋದು ದಮಯಂತಿ ದೇವಿಡ ಪಂಡರಿಗೆ ಅಲ್ಲ ನೀನು ಮದಿಮಾಯರ ಬೇತೆ ಬೇತೆ ಊರುಡ್ದು ಬೇತೆ ಬೇತೆ ಜನಕ್ಕಳು ಬೈದಿರು ಈ ಆಕಳ ಮದಿಮೆ ಅವಳಿ ಅಪಗ ಪಂಡರಿಗೆ ದಮಯಂತಿ ದೇವಿ ಎನ್ನ ಬದುಕಡಿ ಅನ್ನ ಕಂಡನಿ ನಂಡದು ಎಣ್ಣುದಿತ್ತು ಅಂಡ ಅವು ನಳಚಕ್ರವರ್ತಿಲು ಹತ್ತು ಅಂದೆ ಬೊಕ್ಕೊರಿಯರ ಮನಸ್ಸುಡು ಎನಕ್ ಜಾಗೆಜ್ಜಿನ ಅಂಚಿನ ಒಂಜಿ ದಾಂಪತ್ಯ ಆಗಲ್ಲ ನಾವು ದೇವರಿಗೆ ದಾಯಗಿಂಚಿನ ಮನಸ್ಸು ಬತ್ತನೆಂದು ತೆರಿಯಂದು ಅವೇ ಮಿತ್ತಿತ್ತಿನಾಯೇ ಬಾರಿ ಮಲ್ಲ ಕಲಾವಿದೆ. ಆಯೆ ಬರೆಯಿನವು ಆಪುನೆತ್ತ ಅಂದೆ, ಆಯೆ ಎನ್ನಿಲೆಕ್ಕ ಆಪುನೆತ್ತ ಅಂದೆ, ನರಮಣಿ ಎನ್ನಿಲೆಕ್ಕ ಆಯರೆ ಉಂಡ ಸಾಧ್ಯ ಉಂಡ. ಅಯ್ಯ ಎಂಚ ಬರೆತೇನ ಏರ್ನ ಅನಟಿ ಎಂಚ ಬರೆತೇನ ವಂಚನೆ ಆವತ್ತ ಅಂದೆ ಬೇತ ಸಾಧಿಜ್ಜಿ. ಅರಸುಲೆಗ್ ಧೈರ್ಯ ಪಂತೆ ಆ ಜೋಕುಲ್ನ ಕಣನೀರು ತುಯ್ಯರ ಪುಜಿ ಅಮ್ಮ ಬೋಡು ಅಮ್ಮ ಬೋಡು ಒಂದು ಕಣನೀರು ಪಾಡೋದಿಲ್ಲ. ಜೋಕುಲೆಗ್ ಬಂಗಾರದ ತೊಟ್ಟಿಲ್ಲ ಮಂತದ್ದು ಕಟ್ಟದು ಜೋಕ್ಲೆನ ಜೆಪ್ಪಡಾವಳಿ, ಗಂಧದ ತೊಟ್ಟಿಲ್ಲ ಮಂತದ್ದು ಬಾಡ್ನ ಜೋಕ್ಲೆನ ಜೆಪ್ಪಡಾವಳಿ. ಆಂಡ ಜೋಕ್ಲೆಗ್ ಅಪ್ಪೆನ ಮಟ್ಟೆಲು ಪನ್ಪುಣಂಚಿನ ತೊಟ್ಟಿಲು ಉಂಡತ್ತ ಐತ ಮಿತ್ತಿಗೆ ಬೇತೆ ಒಂಜಿ ತೊಟ್ಟಿಲು ಕಟ್ಟದ ಪ್ರಯೋಜನನೇ ಇಜ್ಜಿ. ಅಪ್ಪೆನ ಮಟ್ಟೆಲನು ಇಜ್ಜ ಅಂದೆ ಅಪ್ಪೆನ ತೂ ಅಂದೆ ಜೋಕುಡು ಕಣನೀರು ಪಾಡೋದಿಲ್ಲ. ಅವಿನ ತೂಯರ ತೀರಂದೆ ಊರು ಪಿದಾಡ್ನ ಏಯನು ಅವು ಏತೋ ಊರುಳೆನ ಮಾತ ತಿರ್ಗೋಂದು ಪೋಯೆ. ಓಳುಲ ದಮಯಂತಿ ದೇವಿನ ಸುದ್ದಿಜ್ಜಿ ದಾದ ಮನ್ಪುಗ ಒಂಚಿ ಪೋಪುನ ಎಂದು ನಾಡೋ ಒಂದು ನಾಡೋ ಒಂದು ನಾಡೋ ಒಂದು ಬತ್ತದು ಉಂತು ನಂಚಿನ ಪೊರ್ತುಗು ಓಹ್ ಒಂದು ಛೇದಿ ದೇಶ ಊರು ತಿರ್ಗಣಂಚಿನ ಪೊರ್ತುಗು ಇಂಕ ಭಾರಿ ಅನುಭವ ಆತನು. ಐಕೆ ತೆರಿನಕ್ಲು ಪಂತನೆ ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು. ಒಂಜೊಂಜಿ ಊರುಡು ಒಂಜೊಂಜಿ ನಮನೆತ ಕಟ್ಟಲು, ಒಂಜೊಂಜಿ ಊರುಡು ಒಂಜೊಂಜಿ ರೀತಿದ ರೀತಿಲು ಪೂರ. ಇಂಚಿ ತೆನ್ಕಾಯ್ದ ಮರ್ಗಿಲ್ದು ಮದಿಮೆ ಆಯರೆ ಮಾಮಿನ ಮಗಳು ಹಕ್ಕದ ಪೊಣ್ಣು, ಓ ಅಂಚಿ ಬಡಕಾಯಿ ಅಂಚಿ ಪೋಣು ನನ್ನ ಅಕ್ಕನ ಮಗಳು ಹಕ್ಕದ ಪೊಣ್ಣು. ಇಂಚಿ ತೆನ್ಕಾಯ್ಡು ಮಡಿ ತುತ್ತದು ದೇವರಿಗೆ ಪೂಜೆ ಮಂತುಂಡ, ಅಂಚಿ ಉತ್ತರ ಭಾರತಕ್ಕೆ ಪೋಣು ನನ್ನ ಮೈ ನಿಲೀಕೆ ಅಂಗಿ ಬಾಡ್ದು ಕಂಬಳಿ ಪೊದೆತ್ತದು ದೇವರನ ಪೂಜೆ. ಕೆಲವು ಜಾಗಿಡು ಬೊಳಂತೆರಿಯೇ ಒಣಸುಗಿ, ಕೆಲವು ದಕ್ಲಿಗೆ ಬೊಳಂತೆರಿ ತೂಂಡ ಪೂಜೆ. ಅಂಚಾಂಡ ಒಂಜೊಂಜಿ ಜಾಗಿಡು ಒಂಜೊಂಜಿ ರೀತಿ, ಒಂಜೊಂಜಿ ಊರುಡು ಒಂಜೊಂಜಿ ಪದ್ಧತಿ. ಒಂಜಿ ನಾಲ್ನೂದು ಪಜ್ಜೆ ನಮ್ಮ ನಡತೊಂದು ಪಾಯ ಅಂದಾಂಡ ಕೆಲವು ಜಾಗಿಡು ಪಾತೇರ್ನಂಚಿನ ಭಾಷೆದಲ್ಲ ವ್ಯತ್ಯಾಸ ಆಪುಂಡು. ಮೂಳುತ್ತಿನಂಚಿನ ಭಾಷೆ ಪಾತೇರ್ನ ಭಾಷೆ ಬೆತ್ತ ಕೊಡಂಜಿ ಜಾಗಿಡು ಪೋಣಂದಾಂಡ ಇಜ್ಜಿ. ಪಾತೇರೊಂದು ಪಾತೇರೊಂದು ಬತ್ತದ ಉಂತಿನ ಛೇದಿ ಮೂಜಿ ಸಾದಿ ಕೂಡುನಂಚಿನ ಜಾಗೆ ಒಂದು ಬರೆದು ಪಾಡ್ದಿರತ್ತ. ಒಂಜಿ ಕುಂಡಿನಾಪುರಕ್ಕೆ ಪೋಪುಣ, ಒಂಜಿ ಛೇದಿಗೆ ಪೋಪುಣ, ಒಂಜಿ ಅಯೋಧ್ಯೆಗೆ ಪೋಪುಣವು. ಕುಂಡಿನಾಪುರಕ್ಕೆ ಪೋಯ ಅಂದಾಂಡ ಯಾನು ಪಿದಾಡ್ದು ಪೋಯಿನೇಕ್ ಈತನೆಟ ತಿರುಗಾಟ ಮಂತನೇಕ್ ದಾಳ ಪ್ರಯೋಜನ ಇಜ್ಜಿ. ಛೇದಿ ಎಂದು ಪಣ್ಣಗ ಇಂಕೊಂಜಿ ನೆನಪಾಂಡು ಬಾರಿ ಮುಟ್ಟದ ಸಂಬಂಧ ಉಂಡತ್ತ. ದಾಶಾರಣ್ಯ ದೇಶದ ರಾಜನ ಮಗಳು ಒಂಜಿ ಕುಂಡಿನಾಪುರಕ್ಕೆ ಕೊರ್ನೆ, ಒಂಜಿ ಛೇದಿ ದೇಶದ ವೀರಬಾಹುಗೆ ಕೊರ್ನೆ. ಊರು ಪೂರ ತಿರ್ಗದ ನಮ್ಮ ನಮ್ಮ ಬಾರಿ ಮುಟ್ಟದ ಸಂಬಂಧದನೇ ನಮ್ಮ ಮದತ್ತದ ಅಂದ್ರಿ. ಅವು ಕೆಲವು ಪೊರ್ತು ಅಂಚೆ ಆಪುಂಡವು. ಒಂಜಿ ಮದಿಮೆನ ಇಲ್ಲೋ ಕೆಲವು ಎತ್ತಂಡ ದೂರದಾಕ್ಲ ಬುಡ್ದು ಪೋಪುಣದು ದೂರದಾಕ್ಲಿಗೆ ದುಂಬು ಕೊರ್ಪುಣೆ ಬೊಕ್ಕ ಮುಟ್ಟದಾಕ್ಲ ಅಗತ್ಯ ಪನ್ಪುಣಕ್ಲ ಇಲ್ಲ ಅವನು ನೆನಪಿಜ್ಜಂದೆ ಬಾಕಿ ಆಪುಣೆ ಅಗತ್ಯದಾಗ ಬೊಕ್ಕ ಪಣಿಯರ್ನ ಇಜ್ಜಿ ನಿತ್ಯ ಅಂಚೆನೆ ಆಂಡತ್ತ. ಈತು ಊರು ತಿರ್ಗದು ನಮ್ಮ ಮುಟ್ಟದಾಕ್ಲನ ಇಲ್ಲ ಮೂಳು ದಮಯಂತಿ ದೇವಿ ಸಂಬಂಧದಕ್ಲನ ಇಲ್ಲ ಉಪ್ಪೇರ ಸಾಧ್ಯ ಉಂಡ ಇತ್ತು ನಾಡ ಗುರ್ತ ದಿಕ್ಕುಜ ಪಣಿಯರ ಸಾಧ್ಯ ಇಜ್ಜಿ. ವಾ ರೂಪೊಡು ಯಾಪ ಎಂಚ ಏರು ಓಳು ಉಪ್ಪೇರಂದು ಪಣಿಯರ ಸಾಧ್ಯ ಇಜ್ಜಿ. ಪಡಿ ಇಂಚಿನನೇ ಅವಡು ಮಧ್ಯಾಹ್ನದ ಪೊರ್ತು ದಮಯಂತಿ ದೇವಿ ಇಜ್ಜಿನ ನಾಡದಾನೆ ಅಂಡ್ ಮಧ್ಯ ಒಂಜಿ ಇಲ್ಲಡೊಂಜಿ ಒಂಜಿ ಪೊರ್ತುದ ವಣಸ ಪೂಜ ಒಂಜಿ ವಣಸ ನಾಡ ಆ ಪೊರ್ತುಗು ಅಣ್ಲ ದಮಯಂತಿ ದೇವಿನ ತೀರ ಆಪಣ ಅಜ್ಜ ತೂಕ ಅವು ಬೇತ ವಿಷಯ ಬೊಕ್ಕ ಆಲೋಚನೆ ಮನ್ಪುಗ ಅಂಚಾದು ತೋಜಿನಂಚಿನ ಸಾದಿ ಬತ್ತೊಂದು ಅರಮನೆದಂಚಿ ಪೋಪೆ ತುಕ್ಕ. ಅಮ್ಮ ಪೊರ್ಲುಡೆ ಭೂಮಿದ ದೇವೇರು ಎಂದು ಪನ್ಪೆ. ದೇವರಾಯನಕ್ಲು ಪೂರ ಮಿತ್ತ ಮಿರಿಲೋಕಳು ಅಂಡ ನಮಕ್ ಭೂಮಿಡು ದೇವರು ಬೋಡು ಅಂಡ ತಿಕ್ಕುನೇನೆ ದೇವರಿಗೆ ಐಕಾತ್ರನೆ ದೇವರನ್ನ ಪೂಜೆ ಮಲ್ಪೆರೆ ನಿಕ್ಕಲ್ನಂಚಿನ ಬೂಸುರನ್ನೇ ಉಂತದೇರು ದಾದಾಂಡ ಒಂಜಿ ಎಡ್ಡೆ ಕಾರ್ಯ ಅವಡುಂದಾಂಡ ನಿಕ್ಲಡನೆ ಕೇನ್ವೇರು ಬರುಡು ಸ್ವಾಮಿ ಬಲೆ ಬಲೆ ಕುಲ್ಲೆ ಸ್ವಾಮಿ ಯಾನ್ ಅರತ್ತಡೆಕ್ ಅರಸುಲ್ ನಡೆ ಪೋಯ ತಿಕ್ಕಜೇರ ತಿಕ್ಕಿಯರು ಪಾತೇರಿಯರು ಆರು ಇರ ನಡೆ ಕೊಡ್ದು ಕಡಪ್ರೆ ಇದು ರಾಣಿ ನಡೆ ಪೋಲೆ ಯಾನ್ ಒಂಚೂರು ರಾಜಕೀಯವಾದ ಒಂಜಿ ಚೂರು ಚರ್ಚೆ ಉಂಟು ಐನು ಮುಗಿತದ ಬರ್ಪೆ ಅವಲ ಅಂದು ಬೊಕ ಪೊರ್ತುಲ ಅವು ಐತೆ ಮಧ್ಯಾಹ್ನದ ಪೊರ್ತ ಐನೇಡ್ದಾತ್ರ ಈಡೆ ಕಡಪಿಡ್ನಲ ಒಂಜಿ ದಾಯಂದಂಡ ಏರೆಗಾಂಡಲ ಒಂಜಿ ಪುಣ್ಯ ತಿಕ್ಕೊಂಡು ಅಂಡ ಆ ಬಿರಾಣೆರೆಗೊಂಜಿ ಮಧ್ಯಾಹ್ನದ ಪೊರ್ತಗೆ ಒಂದು ಉಪ್ಪು ಬಾಂಡ ಅವಳ ಎಣ್ಣೆ ಅಂದೆ ಬತ್ತಿನಾರಿ ಈರೆಗೆ ಕೊರ್ಪಿನವೆಂಗಲ ಪುಣ್ಯ ಹೌದು ಒಂದು ಇರು ದಾದಾ ಇರ್ನ ದಾದಾಂಡ ಅಂದು ಒಣಸುಗ ದಾಂಡ ಇರೇದಲ್ಲ ಮೀಯರುಂಡ ಮೀಯರೆ ಬ್ರಾಣೆರ್ ನಟ್ಟು ಒಂಜಿ ಕ್ರಮ ಉಂಡು ಇಲ್ಲು ತೊಯ್ನವಳು ಒಣಸು ನೀರು ತೊಯ್ನವಳು ಮೀಪುಣೆ ಅಂದ ಬಣ್ಣಗನೆ ಪೂರ ಮಾತ ಮೀದು ತುದೆ ಬರಿಟೆ ಮಾತ ಆದ್ ಬತ್ತನೆ ಅಂದೆ ಒಂದು ಇಂದು ನಪಕ ಒಣಸು ಒಣಸು ಪಾತೆರ್ನ ಇಂಚಿನ ಎತ್ತನಂದ್ರೆ ಅಡ್ಡು ಒಣಸು ಮಂತದೆ ಒಣಸು ಮಲ್ತೆ ಅವು ಅವು ಆವಡು ಉಣ್ಣರೋ ಮೇಲೆ ಇರುವಲ ಮುನ್ನ ಕರೆಯಲು ಇಳಿದು ಬಂದಳು ಮುನ್ನ ಕರೆಯಲು ಇಳಿದು ಬಂದಳು ಕಣ್ಣೆ ಮೊಗ ವಸುದೇವನೋಡಿದ ಕಣ್ಣೆ ಮೊಗ ವಸುದೇವನೋಡಿದ ತನ್ನ ರಾಯನ ತನು ಜೇಯುವುದ ತನ್ನ ರಾಯನ ತನು ಜೇಯುವುದ ಉಣ್ಣಲೋ ಸುಗ ಮೇಲೆ ಇರುವಳ ಭಾರಿ ಬೊರ್ಲುದ ಒಣಸಮ್ಮ ಸ್ವಾಮಿ ಒಣಸು ಪೂರ್ತಿ ಅವಳು ಅಂಡ ಐಕೊಂಜಿ ಬಚ್ಚಿರದಿ ನೋಡಿ ಈರೆಗೆ ಕೊಣತ್ತೆ ಆ ಬ್ರಾಣೆರೆಗೆ ಒಂಜಿ ದಕ್ಷಿಣೆ ಒಣಸು ಬರ್ತಿ ಆನಂದ ಆನಂದ ಒಂಜಿ ಬಚ್ಚಿರೆ ಬಜ್ಜೆ ಐತೆ ಅಡಿಗೆ ಒಣಸದ ಕ್ರಮ ಮುಗಿನ ಅಂಡು ಈರು ಕೊರ್ನ ದಕ್ಷಿಣೆ ಅನ್ನದಿತ್ತು ಒಂದೆ ದಕ್ಷಿಣ ದಕ್ಷಿಣ ಬುಡಿಯರ್ನೆ ಇಜ್ಜಿ ಅವು ಅವು ಕೊರ್ಪಣ ಉಂಡಿ ಅಂದ ಐಟ್ ಏತು ಅರೆ ಕೊರಡುತ್ತನು ಇನಿ ಆ ರೀತಿ ಎನ್ನಾಡೆ ಕಡಪುಡ್ದಾರ ನನಗೆ ಅವಲ ಯಾನೆ ಕೊರ್ಪಣ ಎಂದೇ ಲೆಕ್ಕ ಏತುಣ್ಣು ಯಾನ ಮೂಳು ತೂಪುಜಿ ಅವು ಬೊಕ್ಕ ಕೊರ್ನಡ್ದು ಬೊಕ್ಕ ಇಲ್ಲಡ ಅವು ಪೊದು ತೂಪುನ ಕ್ರಮ ಉಂಡು ಐಟ್ ಏತುಂಡು ಅಂದೆ ಸುರುಕು ತೂದು ಗಿರ್ತದ ತೂಪುನ ಕ್ರಮ ಇಜ್ಜಿ ಒಂದು ಆ ಬಚ್ಚಿರೆ ಒಣಸು ಬಾರಿ ಪೊರ್ಲಾಣ ಕೆಲವು ಜಾಗೆಡ್ ಕೆಲವು ರೀತಿದ ಒಣಸು ಐಟ್ ನಂಗೆ ಇಂಚನೆ ಆವಡು ಒಂದು ದಾಲ ಪಣಿಯರೆ ಕೆಲವೊಂಜಿ ಆಚಾರ ವಿಚಾರ ಆ ದೇಶಾಚಾರ ಮಾತ ಉಂಡು ಒಂದು ದೂರ ಪೋಪಿನಾರ ಇಂಚಿ ಸಾದಿ ದತ್ತು ಬತ್ತಿನಾರ ಬಣ್ಣ ಬಣ್ಣದ ಬತ್ತಿನಾರ ತಿರುಗೋ ಒಂದು ಬತ್ತನಾಯೆ ಒಂದು ಎನ್ನ ಗುರ್ತಾಯಿಜೆ ಅಂದಾಜಾಯಿಜೆ ಅವೇ ತೂಯಿನ ಗುರ್ತ ಉಂಡು ಆಂಡ ಈರು ಯಾನು ಅವು ಗೊತ್ತುಂಡಪ್ಪ ಕುಂಡಿನಾಪುರದಾರತಿ ಅಲ್ಲೇ ಯಾನು ಪನೋಡು ನಿಜ್ಜೆ ಈರ್ನ ಬಗ್ಗೆ ಗೊತ್ತಿಜ್ಜಂದೆಪ್ಪ ಅವತ್ತು ಯಾನು ಒಣಸು ಮನ್ಪುನಾಗ ಆ ಒಂಜಿ ಪೊಣ್ಣು ಅಂಚಿ ಇಂಚಿ ಅಂಚಿ ಜೋ ಮಿತ್ತಿರ್ದು ಜತ್ತೊಂದು ಬತ್ತಾಳು ಅಂಚಿ ಇಂಚಿ ಅಂಚಿ ಇಂಚಿ ಒಂಜಿ ವರ್ಧ ಅರ್ಧ ಪೋಪುಣ ತುಯ್ಯ ಸುಮಾರು ಜನ ಒಳ್ಳೆ ಆಯ್ತಾಯ್ತು ಹೂ ಅವಳು ಅಂಚಿ ವರ್ಧ ಮನೆ ಪಾಡದು ಉಂಟದಲ್ಲ ಇಂಚಿಗೆ ಎನನು ತೂವ ಅಂದ ಅಂಚಿ ಅಂಚಿ ತಿರ್ಗದು ಉಂಟದಲ್ಲ ಅವು ಬಂಡ ಅವು ಏರಾಳು ಅಲೊಂತೆ ಹೊಸಬೇದಿ ಹೊಸಬೇದಿ ಬಂಡ ಇಡೆಗೆ ಹೊಸ ಆ ಇಡೆಗೆ ಹೊಸ ಅಂದ ಒಲ್ತು ಬತ್ತನಾಳು ಹಾಲು ಹಾಲು ಇಂಚನೆ ಬತ್ತಿನಾಳು ಇಂಚನೆ ಬತ್ತನಾಳು ಬಂಡ ಹಾಲು ಊರುಜ್ಜಿಗೆ ಊರುಜ್ಜಿ ಬಂಡ ಒಡಲ ಹೊರೆಯಲು ಸೇರಿಯೀಪಳು ಒಡಲ ಸ್ವಾಮಿ ಪ್ರಾಣರೇ, ಎಂಕಲ್ನ ಚೇದಿ ಪುರಾಟು ಏತೋ ಜನ ಬೇಲದಕ್ಲು ಅವು ಅಗತ್ಯ ಬೋರ್ಡ್ ಅಂತ ಎಂಕಲ ಅರಮನೆಟ್ ಚಾಕ್ರಿಗೆ ಅದು ಏತೋ ಜನಕ್ಕೆ ಎಂದೀತೀರ ಅಂಡ ಉಂಬಲನೊಂಜಿ ಆನೆ ದೀಡು ಪಂಡ ಪಂಡ ಇಂಚೆ ಬತ್ತೆ ನಾಲಾಲು ಆಲೆಗೆ ಏರ್ಲೆಜ್ಜಿಗೆ ಓಹೋ ಆಲೆಗೆ ದಾದನ ಬಂಗಾಂಡಿಗೆ ಊರು ಪುರ ಇಜ್ಜಿ ಎಂಚಿನ ನಾಲ್ನ ಬಂಗ ಪಂಡೊಂಡಲು ಅಂಚೆ ಚಾಕ್ರಿಗೆ ದಾಲ ಬೋಡಂಡ ಮೂಲ ಕೆಲಸ ಮಲ್ಪೆ ಬೊಕ ಸುರು ಬತ್ತಿನಲ್ ತುಲೆ ಒಲ್ಪಾಡ್ದ ಓಲೋ ಬೇಲೆ ಕೊರ್ಪುಂಡ ಗೊತ್ತಾಪುಜವು ನಮ್ಮ ಕೈತಲ್ಡೆ ದೀರೋಂಡಾಗಲು ದಾದ ಅನ್ಪೋಯಿರಂದು ಗೊತ್ತಾಪುಂಡ ಐಕೆ ಎನ್ನ ಒಟ್ಟಿಗೆನೆ ದೀರೋಂಡ ಬೊಕ್ಕ ಹೊಸ ಬೇದೆ ಆತ ಆಲೆಗೆ ಏರ್ಲೆಜ್ಜಿಗೆ ಇರು ಓಳು ದಾನೆ ಒಲ್ತು ದಂಡದಾಲ ವಿಚಾರ ಮಂತಿದ್ದಾರ ಕೇಂಡೆ ಭಾರಿ ದೂರದಲ್ಲಿಗೆ ಅಲ್ಲಿಗೆ ಒಂದು ಇಜ್ಜಿ ಅಲ್ಲಿ ಒಟ್ಟು ಗತಿ ಇಜ್ಜಿ ಯಾನು ಪರದೇಶಿ ವಂಡಲ್ ಎಂಚ ಅಲ್ಲಿಗೆ ಗತಿ ಇಜ್ಜಿಗೆ ಪರದೇಶಿಗೆ ಅಲ್ಲಿ ಅಂಚೆ ಒಂಜಿ ಬೇಲೆ ಇಪ್ಪಡು ಒರ್ತಿಗೆ ಒಂಜಿ ಪ್ರಯೋಜನ ಆಪುಂಡು ನಮ್ಮಲ ಯಾನ್ಲ ಒಂಜಿ ಪುಣ್ಣಾದು ಅಲೆಗೆ ಒಂಜಿ ಬೇಲೆ ಕೊರ್ನವು ದುಂಬು ಪಿರ ಏರ್ಲ ಇಜ್ಜಿ ಇಜ್ಜಿ ಒಲ್ತು ಬತ್ತನಾಳಂದು ಗೊತ್ತಿಜ್ಜಿ ಇಜ್ಜಿ ಇಜ್ಜಿ ಎರಡ ಪಾಣ ದಾನೆ ಅಂತ ಪಂಡಲ ಪರದೇಶಿ ಯಾನು ಪರದೇಶಿ ಅಂದ ನಿನಗೆ ಅಕ್ಕನ ಮಗಳು ನಿನಗೆ ಅಕ್ಕನ ಮಗಳು ಪರಮಮಂಗಲೆಯಾದ ದಮಯಂತಿ ನೋಡೆದ ಪರಮ ಸ್ವಾಮಿ ಯಾನು ಎಕಡೆ ಕೇನೋಡು ನಿನ್ನೆ ಅಂಚಿಂಚಿ ಪೋನಾಗ ಆಲಿನ ತೂಪರಿ ದಾದನ ಒಂಜಿ ತೂನಾಗ ಇರೇನ ಅಂಚೆ ಎನ್ನಯ್ಯ ಯಾನು ಆಂಡ ಒಣಸಾಯಿನ ಕೊರ್ನ ಬಚ್ಚಿರೆಡು ಎಡ್ಡೆ ಪುಗರೆನೇ ದೀತೆರು ಆಂಡ ಇರೆಗ್ದಲ್ಲ ಕುನಿಯ ಪುಗರೆ ಕೊರ್ದು ತರೆಕ್ಕದಲ್ಲ ಏರಂಡ ಮಿನಿ ದಾನಮ್ಮ ಯಾನು ತರೆ ತಿರುಗುದು ಆ ಪೊಣ್ಣನು ತೂದು ಬೇತೆ ಉದ್ದೇಶ ಹೊಡೋದಲ್ಲ ಕೆಣ್ಣೆ ನಿನ್ಯಾರ ಚೆನ್ನ ಓಲ ಪುಗೆರ ಮಿನಿ ತರೆ ಬೇತೆ ಪೊಣ್ಣುಲೇನು ತೂಣಗ ತಗೆನ ತಂಗಡಿಯೋ ತನ್ನ ಅಪ್ಪನ ಒಂದು ಹೆಣ್ಣು ಅಂತ ಆತು ತೆರಿಯಂದ ಎಂಕ್ ಅತ್ತ ಐಕೆ ಯಾನು ಅಂಚ ಪಂಡಜಿ ಅಂಚ ಅತ್ತು ಬಕದಾನೆ ಅಲೆನ ಕಡೆಕ್ಕೆ ದೃಷ್ಟಿ ದೀದು ಯಾನ ತೋಡೊಂದಾಂಡ ದಾದನ ಏಪನ ಓಲ ದಾದನ ಯಾನು ತೂತೆ ಆಲೇಂದು ಪನ್ಪಣವು ಇಂಕ ಸ್ಪಷ್ಟ ತೆರಿನೆಡ್ದ ಅವರನೇ ಯಾನು ಕೆನ್ನೆ ಅವು ಏರು ಪಣ್ಣು ಅವು ಪುಣ್ಣಿಗೆ ಸ್ವಾಮಿ ಬೊಕ ಈರು ಊರು ಊರು ತಿರುಗುನಾರು ಪನ್ಪಾರು ಊರಿಯ ಲೆಕ್ಕ ಕುಡೋರಿಲ್ಲ ಇಪ್ಪರಿಗೆ ಅತ್ತ ಇಪ್ಪೆರು ಆಂಡ ಮಲ್ಲೆಕ್ಕ ಬೊಕ್ಕೋರ್ ತಿಪ್ಪೇರ ಸಾಧ್ಯ ಇಜ್ಜಿ ಇಜ್ಜ ಇಜ್ಜಿ ಅವಾಗ ಹಿರೇ ಗುರುತಾರ್ಥ ಉಂಡ ಇರು ಪರದೇಶಿಂದ ಪಂಡರತ್ತೆ ಅಂದು ಪರದೇಶಿ ಅತ್ತು ಅತ್ತ ಅತ್ತು ಪರದೇಶಿ ಹಾಲತ್ತು ಇರ್ನ ಅಕ್ಕನ ಮಗಳು ದಮಯಂತಿನ ಕತೆ ಗೊತ್ತುಂಡ ಇರಿಗೆ ಅಂದು ಮದುವೆ ಅಂತ ಕೊಡ್ತೀನ ಅಡಿಗೆ ನಿಷಾದ ನಿಷಾದಾಗ ನಿಷಾದಡ ಉಳ್ಳೇರೈತೆ ಬಿಜ್ಜಾವುಕ ನಿಷಾದಡ ಇಜ್ಜೇರು ನಿಷಾದಡು ಜಿಗರಿಗೊಬ್ಬುದು ಚಕ್ರವರ್ತಿಲು ಸಾಮ್ರಾಜ್ಯನ ಪೂರ ಕಳೆವೊಂದು ಬಡದಿ ಜೋಕ್ಲೆನಲ್ಲಿ ತಂದು ಕಾಡುಪಾಳಾಯರು ಪನ್ಪಣಂಚಿನ ವಿಚಾರ ತೆರೆದು ಆ ರಡ್ಡು ಜೋಕ್ಲೆನು ಕುಂಡಿನಾಪುರಕ್ಕೆ ಕೊಡ್ದು ಕಡಪುರದೇರು ಅಂದ ದಮಯಂತಿಲ ಚಕ್ರವರ್ತಿಲ್ಲ ಓಡೆ ಪೋತೇರು ದಾದಾ ಅಂದು ಗೊತ್ತಿಜ್ಜಿ ಆ ದಮಯಂತಿ ದೇವಿನ ನಾಡೋ ಒಂದು ಊರು ತಿರುಗೋ ಒಂದು ಪಿದಾಡ್ನಾಯ ಎಂಕ ಈ ಪೊರ್ತು ಇಡಗು ಬಣ್ಣಾಗ ಆಳ ಮೋನೆ ತೂನಾಗ ಯಾನು ತೂತೆ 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 ಎಂದು ಸ್ಪಷ್ಟ ಎನ್ನ ಮನಸ್ಸು ಪಣಂದುಂಡು ಎನ್ನ ಮನಸ್ಸು ಯಾಪೋಗಳ ಸುಳ್ಳು ಪಣಂದು ಆಯ್ನೇರ್ದಾವರ ಕೇಣೊಂದಿಲ್ಲ ಪಣೊಂದಿಲ್ಲ ಅಮ್ಮ ಬೇತೆ ಏರ್ಲ ಅತ್ತು ಇರನ ಅಕ್ಕನ ಮಗಳು ದಮಯಂತಿ ದೇವಿ ಆಳು ಇದು ಸ್ಪಷ್ಟ ಎನ್ನ ಮನಸ್ಸು ಪಣೊಂದುಂಡು ಎನ್ನ ಅಕ್ಕನ ಮಗಳನ್ನ ಎಂಕೊಂಜಿ ಗುರ್ತದಿಕಂದ ಯಾನ್ ತೂತು ಜಾಲಿನ ಈರೊಂಜಿ ದಾದ ಬಂತು ಈರು ತೂತಾರಂದ ಇರಗ್ ದಮಯಂತಿ ದೇವಿಯೇ ಆಳು ಪನ್ಪುಣಕ್ಕೆ ಸ್ಪಷ್ಟ ನಿದರ್ಶನ ಯಾನ ಪನೋಡ ದಾನೆ ಆಳು ಪರಮ ಮಂಗಳ ದಾಯಗ್ ಗೊತ್ತುಂಡೆ ಬೇತೆ ಪೊಂಜ ಪೊಣ್ಣು ಜೋಕುಳ್ಳ ಮುಂಡೋಡು ದೀನ ಕುಂಕುಮದ ಬೊಟ್ಟು ಅವು ಕೆಲವುದಕ್ಲೇನು ಭೂತ ಕನ್ನಡದ ಇದು ನಾಡ್ನಲ್ಲ ತಿಕ್ಕಂದ ಕುಂಕುಮದ ಬೊಟ್ಟು ಆಂಡ ಆಲ್ನ ಮುಂಡೋಡು ಇತ್ತು ನಾವು ಕುಂಕುಮದ ಬೊಟ್ಟತ್ತು ಪದ್ಮರೇಖೆ ಅವು ಪುಟ್ಟು ನಗನೇ ದಮಯಂತಿ ದೇವಿಡ ಇತ್ತು ನಾವು ತೂಲೆಗೆ ಇತ್ತೆ ಆ ಪದ್ಮರೇಖೆದ ಮಿತ್ತು ಧೂಳು ಕೊಳ್ಳುದುಂಡು ಆ ಧೂಳು ನೊಂಜಿ ರಸುದು ತುಯ್ಯಾರನ್ನ ಅಂಡ ಆಳು ದಮಯಂತಿ ದೇವಿ ಅಂದ ಅತ್ತ ಅಂದ್ ಇರಗೆ ಸ್ಪಷ್ಟ ಅರ್ಥ ಆಪುಂಡು ಎನ್ನ ಮನಸ್ಸು ಪಣೊಂದುಂಡು ಆಳು ದಮಯಂತಿ ದೇವಿ ಅತ್ತಂದು ಬೇತೆ ಏರ್ಲ ಅತ್ತ ಒಂಜಿ ವಿಚಾರ ಮನ್ಪುಳೆ ಯಾನ ದಮಯಂತಿ ದೇವಿನ ನಾಡೋಂದು ಬತ್ತನಾಯೆ ಆಳೆ ಅಂದನ್ನ ಅಂಡ ಇಂಕ ಉತ್ತರ ಮೂಲೆ ತಿಕ್ಕೊಂಡು ಇಜ್ಜಿಂದ ಇತ್ತು ನಾಡು ದಾಲ ಆಯರೆಜ್ಜಮ್ಮ ಒಂಜಿ ಲೆಪುಡಾದಲ್ಲಿ ಒಂಜಿ ವಿಚಾರ ಮನ್ಪುಳೆ ವಿಚಾರ ಮನುಪ್ಪೆ ಬಿರಣಾಯಿನಂಚಿನ ಈರು ಸುಳ್ಳು ಪನೆಯರಿಗೆ ಅವೊಂಜಿ ಉಂಡು ಅಂಚಾದು ಪುನಗ ಅಲೆಗ್ ಎನ್ನ ಗುರ್ತ ತಿಕ್ಕುದು ಪುಡು ಅಂಚಾದೇ ಮೋನೆ ವರ್ಧ ಪಾಡ್ದು ಉಂತುದನೆ ಅವು ಒಂಜಿ ಲೆತ್ತದ ವಿಚಾರ ಯಾನು ಮೋಂಚಿ ಒಂಜಿ ಒಂತ ಗಳಿಗೆ ಬೆರಟು ಯಾನು ವಿಚಾರ ಸರ್ ಒಣ್ಣೆ ಇಂಚಿವಲ್ಲ ಅಕ್ಕೆರೆ ಒಣಸಗ ಪೂರ ಮಿತ್ರದ ಮಾಳಿಗೆ ಇತ್ತನ ಪೋಣಜೋಕುಲು ತಿತ್ತು ಬರಲಿ ಎಂದು ಪಂಡಾರೆ ಅಂದು ಮಾತೆರ್ಲ ಬತ್ತ ಒಂಜಿ ಬರಿಟು ಒಣಸಾಂಡ್ ನನ್ನ ಒಣಸಾದ ಒಂತ ವಿಶ್ರಾಂತಿಗೆ ಕುಲ್ಲುಗ ಬಂದಾಗ ತುಕಂತ ಇಂಚಿ ಬಲ ಅಂದ್ ನಿನ್ನಡುವಂತ ಪಾತರ ಉಂಡು ಏನಡ ಅಂದನ್ ಎಂಚಿನ ಇಂಚಿ ಬಲ ಕೈತಲ ಬಲ ಹೌದಾದ ನಿನ್ನ ಮುಂಡೋಡ್ದಾದ ಕಜವ ಹೌದು ಕೈ ನೂರೇ ಸೆಡ್ಕದು ದಾಯಿಗೆ ಕೆರೆ ಮುಂಡೋಗು ಕೈ ಬಾಡ್ದು ಸ್ಥಿರವಾಗಿಯರು ನೀನಾರೆಂದೆನ್ನೊಡನೆ ಮರೆ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳಾನೆ ಮರೆ ಮಾಡಿದರೆ ನಿನ್ನ ತಂದೆ ತಾಯಿಗಳಾನೆ ಮೆರೆವ ದಮಯಂತಿಯಲ್ಲವೇ ನೀನು ಮೆರೆವ ದಮಯಂತಿಯಲ್ಲವೇ ನೀನು ಪೇಳನನು ಶಿರಮಾಗಿ ಅಹುದೆಂದಳು ಶಿರಮಾಗಿ ಯಹುದೆಂದಳು ಸ್ಥಿರವಾಗಿಯರು ಪೊಣ್ಣೆ ಅಪ್ಪೆ ಏರ್ಲ ಇಜ್ಜಿಂದ ಎನ್ನ ಅಡಿಗೆ ಬತ್ತು ಸೇರಿದಿನ ಅಲ್ಲಿಗೆ ಇನಿ ಮುಟ್ಟ ಎನ್ನ ಚಾಕರಿದಾರ್ಲೆ ಕಾಣಿ ನಾನು ಯಾನು ತೂಂಡಲ್ಲ ನಿಕ್ಕು ಕೊರ್ಪುನೆಟ್ ಆವಡು ತಿನ್ಸೆಡಾವಡು ಒಯ್ಟ್ಲ ಹೆಚ್ಚು ಕಡಿಮೆ ಮಲ್ತಿಚ್ಚಿ ಖಂಡಿತ ಎನ್ನ ಮಗಲ್ಲೆಕ್ಕನೇ ನಾನು ಯಾನು ತೂವೊಂದು ಬತ್ತಿನಾಳು ಸತ್ಯ ಬೇತೆ ಚಾಕರಿದಾಗಲೆ ಲೆಕ್ಕನೇ ನಾನು ಯಾನು ತೂತೆ ಮುರಣಿ ಬತ್ತಿನಾಳು ಪಂಡದು ಒಯ್ಕಲ ತಾರತಮ್ಯ ಮಲ್ತೀಜಿ ಯಾನು ಹತ್ತ ಭೇದ ಭಾವದ ಆಲಮಲ್ಚಾರೆ ಅಂದು ಎನ್ನ ರಾಣಿ ಇಂದು ಏಪಲ ಅಮ್ಮ ಪಂಡದು ಲೆಪ್ಪುನಾಲಿ ಇತ್ತೆ ಅನ್ನಿ ನಡಕೇನೆ ಎಂಕ್ ಸತ್ಯನೇ ಪನಡು ಸುಳ್ಳು ಪಣೆರವನೇ ಬಲ್ಲಿ ಏನಡ ಸತ್ಯ ಈ ಏರು ಪನ್ ಯಾನು ಈ ಏರು ಅಕೆರೆ ಈ ಅರಮನೆಗೆ ಬತ್ತಿನ ಪಗನೆ ಎನ್ನ ಕಷ್ಟ ಕೊಂಚ ಆಶಯ ನಾಡೊಂದು ಯಾನು ಬತ್ತಿನಾಲ್ ಅರಮನೆ ಎದುರು ತೋಜಿನಂಚಿನ ಹಾ ಮೂಜಿ ಸಾದಿ ಎಂಕ್ ತೋಜಾಯಿನಿ ಈ ಅರಂತಡೆತ ಸಾದಿನಿ ಅಂಚಾದು ಬತ್ತು ಪೊಗ್ಗಿನ ಪಗ ಎನ್ನ ವಿಚಾರ ಕೇಂಡರು ಬಾರಿ ಕಷ್ಟೊಡಿತ್ತೆ ಎನ್ನ ವಿಚಾರ ಸವಿಸ್ತಾರ ಅದು ಪಂತೆತ್ತೆ ಯಾನು ಒಂಜಿ ಊರ್ದ ಅಧಿಕಾರಿ ಆದಿತ್ಯರಿ ಎನ್ನಾರು ಸಂತೋಷೋಡಿ ಎಂಕಲ್ಲ ದಿನ ಕರೆಯೊಂದಿತ್ತು ರಡ್ಡು ಜೋಕುಲ್ಲ ಇತ್ತ ಅಂಡ ದಾನ ಮಲ್ಪುಣು ಕಾಲವಶನ ಕರ್ಮವಶನ ಹಾಳು ಜೂಜುದ ಅಭ್ಯಾಸಗು ಬೂರ್ದು ಆ ಗೊಬ್ಬುಡು ಪೂರ ಕಳೆ ಉಂಡೇರು ಏನನು ನಡು ಒಬ್ಬಂಟಿಯಾದ ಬರ್ಪುನ ಪೊತ್ತುಡು ಅರಮನೆತ ಸಾಧಿ ತೋಜುಂಡು ಆಶ್ರಯ ಕೊರುವರು ಪಂಡಿದು ಬತ್ತನ ಪಗ ಧರ್ಮಾತ್ಮೆ ಎನ್ನ ಕಂಡನಿ ಎಡ್ಡೆ ಹೃದಯದಾರ ಎನ್ನ ವಿಚಾರ ಕೇಂಡರು ಆಶ್ರಯನು ಕೊರಿಯ ಪಂಪುನಂಚಿನ ಸತ್ಯನು ಆನೆಯ ಪಂಡಿತ್ತೆಯ ಪರದೇಶಿಯೊರ್ತಿ ಎಂಕ್ ಏರ್ಲ ದಾತುವರಿ ಇಜ್ಜಿ ಬಂಡಿತು ಅಂಡ ಕುಡರ ಬೊಕ್ಕರ ಕೇರುವರ ದಾಯಿಗಿಂದ ಅರ್ಥ ದಾಯಿಗಿಂದ ಪಂಡ ನೀನನ್ನು ತೂನಾಗ ಎಂಕ್ ಮನಸ್ಸೆಡು ಸಂಶಯ ಬರೋದುಂಟು ಸಂಶಯ ಯಾನ್ ವಾ ಬೇಲೆ ವಾ ತಪ್ಪು ಮಲ್ತಿನ ಇಂಕ್ ಸಂಶಯ ಬರೋದುಂಟು ಈ ಮಲ್ತಿನ ಬೇಲೆದ ತಪ್ಪ ಬೊಕ್ಕ ಈ ಮಲ್ತಿನ ಪಾತೆರದ ತಪ್ಪು ಈ ಎಂಕಲ್ಡ ಸುಳ್ಳು ಪಂಡ ಅಂದು ಎಂಕ್ಲೆಗ್ ಆವೊಂದುಂಡಿ ಈ ಬೇತೇರ್ಲತ್ತು ಎಂಕಲ್ನ ದಮಯಂತಿ ಪಂಡದಿ ಅನ್ನ ಉಡಲು ಪಂಡೊಂದುಂಟು ಏರು ಎಂಚಿನ ಅಪ್ಪೆರೆ ನಿಕಲ್ನ ಅರಸೊತ್ತಿಗೆದ ಪೊಣ್ಣು ಜೋಕುಳು ಎಂಚ ಆಶೆ ದಾಂತೆ ಬಡವದಿ ಆಯ್ನಂಚಿನ ಯಾನ್ ಎಂಚ ಅಕ್ಕ ಸೊಡಿತಿನಂತನ ಚಂದ್ರಗ್ ಭೂಮಿದ ಒಂಜಿ ಬಜಿ ಪುರ್ಪನು ಹೋಲಿಕೆ ಮಲ್ಪೆರ ಅಪ್ಪನ ಪಲ್ಲೆಗೆ ದೆಂಗವನ ಎರಡ ಖಂಡಿತ ಸಾಧ್ಯನೇ ದೆಂಗವೊಂದುಲ್ಲಣ ತುಲಾ ಈ ದಮಯಂತಿಯಿಂದ ಎಂಕ್ ಬಲವಾಯಿನ ಸಾಕ್ಷಿ ಉಂಟು ಆಂಡ ಈ ಒತ್ತನೊಂದು ಜಾತಿ ಇತ್ತನಿ ನಡೆಯಾನು ಭಾಮಿದದ ಕೇನೊಂದುಲ್ಲೇ ತುಲಾ ನಮ್ಮನ್ನು ನಂಬುನ ನಮ್ಮ ನಂಬುನಂಚಿನ ದೇವೇರನ ಆಜಾದು ಪನೋಡಿ ಈ ದಮಯಂತಿ ಅತ್ತ ದೇವೇರ್ನ ಆಜಕೇನವರ ಅಂದ್ ಅರಸಪ್ಪೆ ಈ ಪ್ರಪಂಚದ ವೇತೋ ಜೀವರಾಶಿರು ಪುಟ್ಟುವ ಆ ಜೀವರಾಶಿರು ಒಂಜೇ ಲೆಕ್ಕ ದೇವರು ತೂಪುಜೇರು ಒರಿಯಾಗ ಹೆಚ್ಚಿ ಒರಿಯಾಗ ಕಡಿಮೆ ಎಂದು ಮನ್ಪೀರಿ ಕಷ್ಟ ಕೊರಿಯನ ಕಲೆಗೆ ಬೊಕ್ಕರ ಬೊಕ್ಕರ ಕಷ್ಟ ಕೊರ್ಪೀರಿ ಸುಖದ ಕೊರಿನ ಕಲೆಗೆ ಬೊಕ್ಕ ಸುಖದ ಪತ್ತಿಗೇಡು ಪಾಡುವೀರಿ ಅಂಚಿನ ಜೀವರಾಶಿನ ಬಿತ್ತು ಭೇದ ಮಲ್ಪುನಂಚಿನ ದೇವರೇನು ಸಾಕ್ಷಿಯಾದ ಈ ಪಣ್ಪರ ಬಂದ ಅಂಡ ಇಜ್ಜ ಕೆರೆ ಆ ದೇವೇರ್ನ ಸಾಕ್ಷಿ ಆದಲ ಯಾನು ದಮಯಂತಿ ಅತ್ತು ಅತ್ತ ಅತ್ತು ನಿನ್ನನ್ನು ಈ ಭೂಮಿಗೆ ಉಂಡು ಅಂತಿನಂಚಿನ ನಿನ್ನ ಅಪ್ಪೆಮ್ಮ ಆಜಾದು ಪಣ ಈ ದಮಯಂತಿ ಅತ್ತ ಅಪ್ಪೆರೆ ಈ ಲೋಕೊಡು ಮಾತಾ ಮುರ್ಗ ಪಕ್ಷಿ ಲೆಕ್ಕ ನರಮಾನಿಲ್ಲ ಜೀವರಾಶಿಗೆ ಜನ್ಮ ಕೊಡ್ಪೇವೆ ಮುರ್ಗ ಪಕ್ಷಿಲು ಆ ತನ್ಕಲ್ನ ಕಿನ್ನಿಲ್ಲನ ಅಥವಾ ತನ್ಕಲ್ನ ಜೋಕುಲೇನ ಒಂತೆ ಸಮಯ ತೂಪ ಬೊಕ್ಕ ಅಕಲ್ನ ಅತೆಗೆ ಅತೆ ಬಿಡುಪ್ಪ ರೆಕ್ಕೆ ಬಲಿತಿನಂಚಿನ ಪಕ್ಕಿ ಒಂಜಿ ತನ್ಕ ಉನಿಯರೆ ತಿನಿಯರೆ ಗೊತ್ತಾಯಿನ ಪಗ ರೆಕ್ಕೆ ಬಡಿತೊಂದು ಅಕ್ಕಸೊಗು ರಾವೊಂದು ಪೋಪುಂಡು ತನ್ನ ಬಂಜಿದ ಪಡಿನ ತೂವೇನೆ ಗವು ಪೋಪುಂಡು ಅಪ್ಪೆ ಅಮ್ಮೆ ಬೋಡಿಂದಿಜ್ಜೈಕ್ ಬೊಕ್ಕ ಅಪ್ಪೆ ಅಮ್ಮನ ಸಂಘ ಸವಾಸನೆ ಒಪ್ಪುಜಿ ಅಂಚನೆ ಲೋಕೊಳ್ಳಂಚನೆ ಪೊಣ್ಣಾಯಿನಲೆಗ್ ಅಪ್ಪೆ ಅಮ್ಮೆ ಜನ್ಮ ಕೊರ್ಪೇರಂದು ಅಂಡ ಏಪಲ ಅಪ್ಪೆ ಅಮ್ಮನ ಇಲ್ಲದ ಸೊತ್ತತ್ತಾಲೆ ಬೊಕೊಂಜಿ ಇಲ್ಲಗು ಪೊಗ್ಗೊಡಿ ಬೊಕ್ಕೊರಿಯನ್ನ ಕೈ ಪತ್ತದು ಆಯನ ಇಲ್ಲದ ಗುರ್ಕಾರ್ದ್ಯಾದ ಆಲು ಪೋವಡಾಯ್ನಾಲು ಅಂಚಾದು ಏಪೋಲ ಸಂಬಂಧನು ಕರ್ತು ಕರ್ಲ ಸಂಬಂಧನೆ ಕರ್ತು ಬೊಕೊರಿಯಗು ಕೊರ್ಪುನಂಚಿನ ಪೊಣ್ಣು ಮಗಲು ಹಂಚಿನ ಅಪ್ಪೆಮ್ಮೆ ತಾಂಕುದುಪ್ಪೇರು ಅಕಲ್ನ ಆಜೋನಿ ಯಾನು ಪಾಡುವೆ ಬಂದ ಅಂಡ how ಸರಿ ಯಾವ ಪನ್ಲೆಗೆ ಇಜ್ಜ ಕೆರೆ ಅಪ್ಪೆಮ್ಮನ ಆಜ ಪಾಡ್ಯಾಡಲ್ಲ ಈರು ಪನ್ನಿ ಲೆಕ್ಕ ಯಾನು ದಮಯಂತಿ ಅತ್ತು ಅತ್ತ ಈಕೇನು ಜ ನಿಕ್ಕು ಜೋಕುಲುಂಡು ಒಂದು ಪಂಡ ತಾನಿ ಅಪಗಂಡ ಇತ್ತೆ ಪನ್ಪೆ ನಿನ್ನ ಜೋಕುಲ್ನಾಜ ಆದ ಪನಿ ದಮಯಂತಿ ಅತ್ತ ಪೆತ್ತಿನ ಅಪ್ಪೆ ಅಮ್ಮೆ ಎಡ್ಡೇನ ವಿದ್ಯಾ ಬುದ್ಧಿ ಕಲ್ಪಾದು ವನಸು ತೆನಸು ತಿನ್ಪಾದು ಉದ್ಯೋಗದ ಸಾದಿ ಪತ್ತಾದು ಅತ್ತು ಮದುವೆ ಮಲ್ತು ಕೊರ್ಪೇರು ಆಂಡ ಕಡೆಕಾಲಗ ಅನಗ ಕೆಲವು ಅಪ್ಪೆಮ್ಮನ ಅವಸ್ಥೆ ತೂತಾರ ಇಜ್ಜಿ ಜೋಕುಲ್ಲೇರ್ಲ ಕೈತಲ್ ಬರ್ಪುಜೇರು ಜೋಕುಲ ಕಲ್ನ ಕಲ್ನ ಸಾದಿ ಪತ್ತೊಂದು ಪೋಪೇರು ಅಪ್ಪೆಮ್ಮೆ ಕಣನೀರು ಜಪಡೊಂದು ಜೋಕುಲೇನು ಎಂದಂದು ಈ ಲೋಕದ ಗೊಡವೆ ಬಿಡ್ದು ಪರಲೋಕ ಸೇರಿನಂಚಿನ ಸ್ಥಿತಿ ಉಂಡು ಈ ಲೋಕಡು ಅಂಚಾಂದುಪ್ಪನಾಗ ಅಪ್ಪೆಮ್ಮನೆ ಮದತ್ತು ಬಿಡ್ಪುನಂಚಿನ ಜೋಕುಲೆನ ಆಜೋನಿ ಇರು ಪಾಡುವರ ಇಜ್ಜ ಕೆರೆ ಈರು ಆಜ ಪಾಂಡಲ ಯಾನ್ ದಮಯಂತಿ ಅತ್ತು ನಿನ್ನ ಮನಸ್ಸು ಭಾರಿ ಗಟ್ಟಿ ಉಂಡು ಯಾ ಈ ಸಾಧಾರಣ ವೈಕಲ ಬಗ್ಗುಜಾಂದ ಎಂಕ ತೆರೆಯು ಆಂಡ ಎನ್ನ ಮನಸ್ಸು ಪನ್ಪುಂಡು ಎನ್ನ ಉಡಲ ಪನ್ಪುಂಡು ಈಯೇ ದಮಯಂತಿ ಬಂಡುದು ತೂಲಾ ನೀನು ಎಂಚ ಬಾಯಿ ಉಡ್ಪಾವಡು ಎಂಗೆ ಗೊತ್ತುಂಡು ಈ ಏರೊಂದು ಪಂಪು ಜತ ಇತ್ತೆ ಪಂಪೆ ತೂಲ ನಿನ್ನನು ನಿನ್ನ ಜೀವನಡು ಸ್ವಾದಿಯಾದ ಬತ್ತಿನಂಚೆ ನಿನಗ ನಿನ್ನನು ಏರು ನಲ ಚಕ್ರವರ್ತಿ ಎಂದು ಬಂಡದು ಮದುವೆ ಮಾಲ್ತು ಕೊರ್ತಾರತ ನಿನ್ನ ಕಂಡನೆ ಆಜಾದ ಏರು ಬನಿ ಅರಸಪ್ಪೆ ಉಂತಾಲೆ ಬಲ್ಲು ಇಜ್ಜಾಂದನೆ ಪಾಸರೊಡಿ ನನ್ನ ಕಟ್ಟದು ಪಾಡ್ಯಾರು ಪೊಣ್ಣಗು ಅಲ್ಲ ಜೀವನದ ಕಡೆಮುಟ್ಟ ಬರ್ಪುನಂಚಿನ ಭಾಗ್ಯ ದೇವೇರು ಪಂದಂಡ ಬೇತೆ ಏರ್ಲತ್ತಿ ಅವು ಕೈಪತ್ತಿನ ಕಂಡನಿ ಅಚ್ಚ ಈ ಪೊರ್ತುಗು ಎನ್ನ ಕೈಪತ್ತಿನ ಕಂಡನನ ಆಜನು ಪಾಡ್ಯಾರ ಯಾನಿ ಏರಿಂದು ಸತ್ಯ ಪನೋಡ ಅಂದು ಪನೋಡೆ ಚಿಕ್ಕಮ್ಮ ಯಾನೆ ಯಾನೆ ದಮಯಂತಿ ದಮಯಂತಿ. ಮಗನ ಅಷ್ಟಭಾಗ್ಯಲೆ ಸೇವೆಯಲಿ ಬಲು ಕಷ್ಟ ಪಡಿಸಿದೆನು ತಪ್ಪಿದಳು ಗುಟ್ಟು ಪೇಳದೆ ಕೊರಳ ಕುಯ್ದೆಯ ಮಗಳೇ. ಓ ದಮಯಂತಿ ದಮಯಂತಿ ಚಿಕ್ಕಮ್ಮ ಎನ್ನ ಮಗಳು ಎನ್ನ ಅಕ್ಕನ ಮಗಳು ಎನ್ನಲ್ಪ ಈ ಪೊರ್ತುಗು ಈತ ಮುಟ್ಟ ಯಾನೊರ್ತಿ ಪರದೇಶಿ ಇಂದ ಪಂಡದು ಚಾಕ್ರಿ ಮಲ್ತಂದಿತ್ತಾನ ಎನ್ನ ಸೇವೆ ಮಲ್ತ ಆತ ಮಾತ್ರ ಎನ್ನ ಮಗಳನ್ನ ಸೇವೆ ಎಲ್ಲ ಮಲ್ತ ಎನ್ನ ಕೈಟು ಈ ಬೇಲೆನು ಮನ್ಪಯತ್ತ ಬಾಲೆ ಈ ದಾಯಗಿಂಚ ಮಲ್ತ ದಾಯಗಿಂಚ ಮಲ್ತ ಏನಾನಿ ಇಂಚ ಮೋಸ ಮನ್ಪಾಂದು ಎನ್ನದಿತ್ತು ಜಂಡು ದಾನೆ ಯಾನೇ ಯಾನೇ ದಮಯಂತಿ ಇಂದು ಪಂತುಂಡ ದಾನೆ ನಿನ್ನ ಕೆಕ್ಕಲ್ ನೂಕುದು ಪಿದಾಯಿ ಪಾಡೆದನ ಅತ್ ಇಂಚಿನ ಅಂಚಿನ ಒಂಜಿ ಬೇಲೆ ನೀ ದಾಯಿಗೆ ಎಂಕ್ಲೆಗ್ ಕೊರಿಯ ಇಂಕ್ಲ ಪಡೆಯೊಂದು ಬೈದನ ಈತೆ ಎಂದೆನ್ಯನ ಇಂಚಿತ್ತಿನ ಒಂಜಿ ನಿಷದ ಚಕ್ರವರ್ತಿನ ರಾಣಿನ ಚೇದ್ಯದ ಸಾಮಾನ್ಯ ರಾಣಿವರ್ತಿ ತನ್ನ ಬೇಲೆದ ಅಲ್ಲೆಕ್ಕ ತೂಪುಲೆಕ್ಕ ಮಲ್ತತ್ತೈ. ಅಯ್ಯೋ ಹೆಚ್ಚಿನ ಕಾರ್ಯ ಅದು ಪೋಂಡು ಎನ್ನ ಹನಕ್ಕೆ ಯಾನೇ ಬಟ್ಟನು ಲೆಕ್ಕ ಅಂದು ಪೋಂಡತ್ತ ಅದಿಪ್ಪು ನಿನ್ನ ಮನಸ್ಸಿಂಚನೆ ಇತ್ತಪ್ಪು ಏ ತಾಂಡಲ ಎನ್ನ ಬಂಜಿನ ಹುಟ್ಟಿನಾಲತ್ತಾಯಿ ಚಿಕ್ಕಮ್ಮ ತನಿಖಿಯಾನು ಐಕ ತಾಯಿ ಚವಲ್ತೀನಿ ದಾಯ ಮಲ್ತ ದಮಯಂತಿ ದಾಯ ಮಲ್ತ ತಾಯಿಗೆ ಪೊಕ್ಕಡೆ ದುಃಖಿ ಅಮ್ಮ ಬಾರಿದೆ ಎಮ್ಮಳಿ ಸಜರಿ ಬರಿದೆ ಎಮ್ಮಲಿ ಸದಿರಿ ಭೇದವ ಇರಿಸಿ ಮಾತಾಡುವಿರಿ ಭೇದವ ಇರಿಸಿ ಮಾತಾಡುವಿರಿ ಮರ್ಯಾದೆಯೇ ತವ ಮನೆಯಲ್ಲಿ ಮಕ್ಕಳು ಮರ್ಯಾದೆಯೇ ತವ ಮನೆಯಲ್ಲಿ ಮಕ್ಕಳು ವಿರಚಿಸೆ ಕೆಲಸವ ಕೊರತೆಯೇ ನುಸುರಿ ಅಮ್ಮ ಬರಿದೆಯಂ ಮಲದಿದೆ ಭೇದವ ಇರಿಸಿ ಮಾತಾಡುವಿರಿ ಅಮ್ಮ. ಚಿಕ್ಕಮ್ಮ ದಮಯಂತಿ ದಾಯಗು ಚಿಕ್ಕಮ್ಮ ಇಂಚ ಬಲಿಪುವರಿ ಇಂದೇನು ಇರ್ನ ಯಾರಂತಡೇನು ಯಾನು ಸೇರ್ದವೇತೋ ಕಾಲಾಂಡ್ ಹಾ ಕಾಲೊಡ್ದು ಇನಿ ಮುಟ್ಟ ಏನನು ಮಾತಕಲ್ಲೆಕ್ಕನಾಯ್ತು ಓಂದಿತ್ತಾರೆ ಇರು ವಾ ರೀತಿದ ಭೇದ ಭಾವಲ ಇಲ್ಲದ ಪೊಣ್ಣು ಜೋಕುಲ್ಡ ಮಂತುನಾರಿ ಇರತ್ತೆ ಹಾಂಡ ಇನಿ ಕಾನಗ ಯಾ ನಿರ್ನ ಪಲಿನ ಮಗಲು ಬನ್ಪುನಂಚಿನ ಸತ್ಯ ಗೊತ್ತಾಯಿನ ಪಗ ಅಯ್ಯೋ ದೇವರೇ ದಾಯಗಿಂಚ ಬುಲಿಪರು ಕಣನೀರು ಜಪಡ ಒಂದುಲ್ಲಾರು ಅಂಚಿನ ತಪ್ಪು ಇಡ ದಾದಾಂಡು ಪನ್ಲೆಗೆ ಖಂಡಿತ ಇಜ್ಜಿ ದೋಷಲ ಇಜ್ಜಿ ನವಾ ತಪ್ಪುಲ ಇಜ್ಜಿ ದಾಯಿಗೆ ಬನ್ನಗ ಈ ಅರಂತಡೆಗೆ ಬನ್ನಗ ಯಾನು ಎನ್ನದು ಪೊಗ್ಗುದಿನಿ ಎನ್ನ ಅಪ್ಪೆಲ್ಲಗೂ ಪೋಪೆ ಎಂದಿದ್ದು ಇಂದು ಚಿಕ್ಕಮ್ಮನ ಇಲ್ಲತ್ತು ಇಂದು ಎನ್ನ ಅಪ್ಪೆನ ಇಲ್ಲ ಅಪ್ಪೆನ ಇಲ್ಲಡಿ ಯಾನೆನ್ ಚೊಪ್ಪೊಡ ಅಂಚೆನೇ ಇಪ್ಪೆ ಪಂಡಿದ್ದು ನಿರ್ಧಾರ ಮಂತ್ರದ್ದು ಪಿದಾರ್ದು ಬೈದನಾಲಿ ಯಾನು ಅಪ್ಪೆಲ್ಲಡೆ ಪೋನಗ ಅಪ್ಪೆಗೆ ಗುರ್ತದಿಗೆ ಜಿನ ಯಾನೇ ಇರ್ನ ಮಗಳೊಂದೊಂಜಿ ಪನುಡತ್ತ ಬಾಲೆ. ಕರ್ಲ ಸಂಬಂಧ ಏಪಲ್ಲ ಗುರ್ತ ಬತ್ತುಂಡು ಅಪ್ಪೆಗೂ ಗುರ್ತಾಂಡದ ಆಯ್ಜಿಡದ ಅನಿಗೆ ಮಗಲಾಯಿನಂಚಿನ ಎಂಕು ಗುರ್ತಾತಲತ್ತಿ ರಾಣಿಂದು ಯಾನು ಮೆರೆ ಹೊಂದಿತ್ತ ನಾಳು ಒಂಜಿ ಬರ್ತಗು ಈ ಏರಂದು ಕೇನ್ನಾಗ ನಿನ್ನಾರು ಏರಂದು ಕೇನ್ನಾಗ ಒಂಜಿ ಊರದ ಅಧಿಕಾರಿ ಎಂದು ಪಂಡ ಓಟ ಸೋತದ ಬೋತೇರು ದೇಶಾಂತರಿ ಆದ ಎಂಕಲ ಬತ್ತಿನಕಲು ಎಂದು ಪಂಡ ದಾದ ನಾಯಿ ಅನೈನು ತರಕ್ಕೆ ಪಾಡೋನುಜಿ ಆಂಡಲ ಮನಸ್ಸುದ ಮೂಲೆಡು ವರಲದ ಮೂಲೆಡು ಈ ಏದ ಏರಾಂದು ಎನ್ನೊಂದಿತ್ತುಂಡು ಯಾನೇ ತೆರಿಯಾಂದೆ ಪೋಯೆ ಚಿಕ್ಕಮ್ಮ ಪಂಡನ ಸತ್ಯವೇ ಎನ್ನ ಅರಸುಳು ಒಂಜೂರ್ದ ಅಧಿಕಾರಿ ಆದಿತ್ತನಾರು ಜೂಜುದ ಕೈಟ್ ತನ್ನ ಸಕಲೊಲ್ಲ ಕೊರ್ದು ಅವೇನು ಹಾಳು ಮಲ್ತೊಂದು ಊರು ಬುಡ್ದು ದೇಶಾಂತರ ಪೋಯಿನಕ್ಲೆ ಎಂಕಲು ಹಾ ಪೊರ್ತುಡು ಎರ್ಲಾ ಗತಿಜ್ಜಿ ಬಂಡದು ಇರ್ನಾಡೆಗೆ ಬತ್ತದು ಯಾನು ಮಲ್ತಿನ ಬೇಲಾಂಡಲ ಎಂಚಿನ ಪಲ್ಲೆಗೆ ಇರ್ನ ಸೇವೆ ಅತ್ತೆ ಅಪ್ಪನ ಇಲ್ಲಡ ಅಪ್ಪನ ಸೇವೆ ಮಗಲು ಮಲ್ಪನವು ತಪ್ಪ ಪಲ್ಲೆಗೆ ಐಟದಾಲ ದೋಷ ಉಂಡ ಪಲ್ಲೆಗೆ ಈ ಅರಮನೆಗೆ ಯಾನು ನಿಷಧದ ಮಹಾರಾಣಿ ಆದ ಬತ್ತನಾಲತ್ತು ಇರ್ನ ಮಗಲಾದೇ ಬತ್ತನಾಲು ಅಪ್ಪಗಂಡ ಯಾನು ಮುಲ್ಪ ಎರ್ನ ಸೇವೆ ಮಲ್ತೀನಿ ಎನ್ನ ಅಪ್ಪನ ಸೇವೆನೇ ಮಲ್ತೀನಿ ಎನ್ನ ಚಿಕ್ಕಮ್ಮನ ಸೇವೆನೇ ಮಲ್ತೀನಿ ಆತ ಮಾತ್ರ ಅತ್ತು ಅಲ್ಲ ಇರ್ನ ಮಗಳು ಸುನೀತಿ ಅಲ್ಲಿ ಏಪಲ ಎನ್ನ ಒಪ್ಪ ಪುಟ್ಟಿನ ತಂಗಡಿ ಲೆಕ್ಕನೆ ಇತ್ತುನಾಲ ಅಲ್ನ ತರೆ ಬರ್ಚುನ ಅಲೆಗೆ ತರೆಗೆ ಪೂ ಮುಡ್ಪಾವ್ನ ಅಲ್ಲ ಅಂಗ ಸಿಂಗಾರ ಮಲ್ಪುನ ಅಲೆಗೆ ಸೀರೆ ತುತ್ತಾವ್ನ ಅತ್ತ ಅಲ್ಲೇನು ತಿರುಗೆರೆಗ್ಲೆ ತೊಂದು ಬೋಪುನ ಈ ಬೇಲೆ ಪೂರ ಯಾನು ಮಲ್ತೀನಿ ಎಂಚ ಎನ್ನ ತಂಗಡಿ ಬನ್ಪುನ ಭಾವನೆ ಮಲ್ತೀನಿ ವಿನಃ ಯಾನು ಈ ಊರು ಇಲ್ಲದ ಉಳಿಗದಾಲು ಪಂಡದಿ ಎನ್ನುದಿಜಿ ಆಂಡ ಪಾತಿರನು ಪಾತಿರಡು ಪಂಜಿಯಾನ ಆತೆ ಆಂಡ ಎನ್ನ ಮನಸ್ಸುಡು ಕರ್ತವ್ಯ ನಿಷ್ಠೆಡು ಯಾನು ಎನ್ನ ಅಪ್ಪೆಲ್ಲಡು ಮಲ್ಪುನಂಚಿನ ಕೆಲಸನೇ ಈ ಲಡು ಮಲ್ತೆ ವಿನಃ ಬೇತೆ ದಾಲ ಇಜ್ಜಿ ಅಂಚಾದ ಅಪ್ಪೆಲ್ಲಡು ಆ ಬೇಲೆ ಮಲ್ತುಂಡಲ್ಲ ಪೊಣ್ಣನ ಮರ್ಯಾದೆಗೂ ಕುಂದೆಲ ಪೂಜಿ ಚಿಕ್ಕಮ್ಮ ಅಲ್ಲ ಮರ್ಯಾದೆಗೂ ಘನತೆಗೂ ವಾರೀತಿದ ಚ್ಯುತಿಲ ಬರ್ಪುಜಿ ಅಂಚಾದ ಆ ಬಗ್ಗೆ ಇರ ಆಲೋಚನೆ ಮಲ್ಪುಡ್ಚಿ ದುಃಖನು ಬುಡ್ಲೆ ಇರು ದುಃಖನು ಬುಡ್ಲೆ ದಮಯಂತಿ ಚಿಕ್ಕಮ್ಮ ಎಂಚ ಇತ್ತನ ಈ ಇತ್ತ ಇಂಚ ಉಲ್ಲತ ಕಾಲಚಕ್ರಗು ತಿಕ್ಕಂಡ ಏರೇರಿ ಎಂಚಾಪಿರಿಂದ ಏರೇ ಗೊತ್ತುಂಡು ಪಲ್ಲೆಗೆ ಅಷ್ಟ ಐಶ್ವರ್ಯಡು ಮೆರವೊಂದಿತ್ತನಾಲು ಅಷ್ಟ ಸೌಭಾಗ್ಯನು ಕಳೆ ಒಂದೈತೆ ಒಂದು ದಾದಾಂಡು ಇದಕ್ಕೆ ದಾನೆ ಕತೆ ಎಂಚ ಇಂಚ ಇದ ಕಾರಣ ಓ ಎನ್ನ ಈ ಸ್ಥಿತಿಗೆ ಕಾರಣ ಚಿಕ್ಕಮ್ಮ ಪುಷ್ಕರನೊಳಗೆ ಪತಿಯು ಜೂಜದಾಟಿ ಸೋತನು ಕಡೆಗೆ ರೂಢಿ ಭಂಡಾರ ಸಹಿತವನಿಗೆ ರೂಢಿ ಭಂಡಾರವ ಸಹಿತವನಿಗೆ ತೆತ್ತು ಕಾಡಿಗೆ ಬರೆದು ದಿನ ಬೆನ್ನನು ನೋಡಿ ಪುಷ್ಕರದೊಳಗೆ ಪ್ರತಿಯು ಪೂಜ ನಾಡಿಸೋದನು ಕಡೆಗೆ ಚಿಕ್ಕಮ್ಮ ದಮಯಂತಿ ನರಮಾನ್ಯನ ಜೀವನ ಪನ್ಪುನವಂಚೇರಿಗೆ ಒಂಜಿ ಚಕ್ರದ ರೀತಿ ಹೊರ ಚಕ್ರದ ತೀರ್ಥ ಸೆರೆಟಿ ತಂಡ ಕಾಲ ಚಕ್ರ ಬದಲಾವನಾಗ ತಿರ್ತಿತ್ತು ನಾಯಿ ಮಿತ್ತು ಬೋಪೆಗೆ ಮಿತ್ತು ಬೋಪಿನವಲ್ಲ ಶಾಶ್ವತ ಅತ್ತು ಆ ಚಕ್ರದ ಗತಿಟ್ಟು ದುಂಬು ಬತ್ತದು ಮಿತ್ತಿತ್ತು ನಾಯಿ ತಿರ್ತು ಬರ್ಪುನಾಲ ಉಂಡು ಅಂಚನೆ ಒಂಜಿ ಕಾಲಡು ಸುಖ ಸಂಪತ್ತಡು ನಿಷದ ದೇಶಡು ನಳ ಚಕ್ರವರ್ತಿನ ಬಡದಿ ಅದು ಮೆರೆದಿತ್ತಿನಿ ಅನ್ಲ ಅಂದು ಅಂಡ ದಾನ ಮಲ್ಪುಗ ಕಾಲದೋಷನ ಕರ್ಮದೋಷನ ಎನ್ನರೆಗ್ ಹಂಚಿತ್ತಿನ ಒಂಜಿ ಜೂಜುದ ಗೊಬ್ಬುನ ಚಟ ಉಂಟಾಣು. ಅವು ಬೇತೆ ಏರ್ಲತ್ತು ನಮ್ಮ ಎಡ್ಡೆಪ್ಪುಗ್ಲ ನಮ್ಮ ಹಾಳುಗ್ಲ ಬೊಕ್ಕೊರಿಯನ್ನ ಮದುವಿರೇ ಬಲ್ಲಿ ನಮ್ಮ ಸುತ್ತಮುತ್ತ ಇತ್ತಿನ ಕಲೆ ಅವಕ್ಕೆ ಏತೋ ಕಾರಣ ಆಪೆರಿಗೆ ನಮ್ಮ ಕುಟುಂಬದ ಕಲ ನಮ್ಮ ಸಂಸಾರದ ಕಲ ನಮ್ಮ ಇಷ್ಟೇರ ನಮ್ಮ ಮಿತ್ರೇರ ಅಕ್ಕಲೆಡೆ ಏತೋ ಜನ ನಮ್ಮ ಕಾವಂದನ ಕಲು ಬಂಜಿದ ಉಲೈಡೆ ಪಗೆನು ದೀವೊಂದು ಬಾಯ್ಡು ಮಗ ಮಗ ಪಂಡದು ತೀಪೆದ ಪಾತ್ರನು ಪಾತ್ರೊಂದು ಏಪ ಮಕ್ಕಳನ್ನು ಲಗಾಡಿದೆಪ್ಪುನಿಂದು ಕಾತೊಂದುಪ್ಪುನಂಚಿನ ಜೀವರಾಶಿಪ್ಪುನು ಅಂಚನೆ ಎನ್ನರೆಗ್ ಪಗೆಮಾನೆ ಅದು ಬತ್ತಿನಾಯಿ ಬೇತೆ ಇರ್ಲತ್ತು ಅರ್ನ ಮೆಗ್ಗೆ ಆಯಿನಂತಿನ ಪುಷ್ಕಳೆ ಅರಸು ಆಯನಾಯಗ್ ಬೋಂಟೆಗ ಅತ್ತು ಪಗಡದ ಗೊಬ್ಬುಗ ಲೆತ್ತುಂಡ ಅತ್ತು ಲಡಾಯಿಗ ಲೆತ್ತುಂಡ ಇಜ್ಜೆ ಎಂದು ಪನ್ಪನ ಅಭ್ಯಾಸ ಇಜ್ಜಿಗೆ ಅವು ಸಪ್ತ ವ್ಯಸನೋಲ ಆಂಡಲ ಏಳು ರೀತಿದ ದುಶ್ಚಟೋಡ ಆಂಡಲ ಅವೇನು ತಾನು ಜೈತದು ಐಟಲ ತಾನು ಗೆಲ್ಮೆಗೆ ಗೆನ್ಪೆ ಪನ್ಪುನಂಚಿನ ಒಂಜಿ ತಂಕ ಉಪ್ಪೊಡ್ಗೆ ಅರಸು ಆಯಿನೈಟ ಅದು ಅಂಚಾದ್ರು ಕ್ಷತ್ರಿಯ ಆಯಿನಂಚಿನ ಎನ್ನಾರು ಆ ಲೆತ್ತಿನ ಪಗ ಆ ಪಗಡೆದ ಆಟ ಗೊಬ್ಬಿರೆ ಪೋಯೇರು ಆಂಡ ಪಗಡೆದ ದಾಳ ಮಾತ್ರ ಅಯನ ಪರವಾದೆ ಬೂರ್ದು ಎನ್ನಾರು ಮಾತೆಲ್ಲ ಕಳೆಗೊಂಡೇರು ಬೊಕ್ಕಸ ಭಂಡಾರ ಸಂಪತ್ತು ಸ್ವಸ್ಥುಲಿನ ಮಾತ ಕಳೆಯೊಂದು ಇತ್ತಿನಂಚಿನ ಆ ಚತುರಂಗ ಸೇನೆಲ್ಲ ಬಲಿ ಕೊಡ್ದು ಬೊಕ್ಕ ಕಡೇಕ್ ಒರಿನಂಚಿನ ಪಟ್ಟದ ಮನೆ ಆ ಪಟ್ಟದ ಮನೆಲ್ಲ ಆ ಪುಷ್ಕಳಗ್ ಬುಡ್ದು ಕೊರಿಯರು ಪಟ್ಟದ ಮನೆ ಕೊಡ್ದಾಯ್ ಬೊಕ್ಕ ಅಲ್ಪ ಉಂತೆರೆಗು ದಾಯಗುಂಡು ಪಲ್ಲೆಗೆ ದಾನ ಒಂಜಿ ಗಳಿಗೆಡು ಬೊಡೆದಾಯ್ ನಂಚಿನ ಏನಲ್ಲ ಪಣಕು ಒಡ್ಡುದ್ವೇರ ದಾನೆ ಆಂಡ ರಾಜ ಪುರೋಹಿತರು ಬತ್ತದು ಅಂಚಿನ ಅನಿಷ್ಟನು ತಪ್ಪಾಯರು ಏನನು ಅರ್ಣವು ಜೊತೆಟೆ ಆ ಊರು ಬುಡ್ದು ಪಿದಾಯ್ ಬರ್ಪುನಂಚಿನ ಯೋಗ ಒಂಜಿ ಕೊರಿಯರಿ ಸುತ್ತಿನಂಚಿನ ಕುಂಟೊಡೆ ಕಂಡನೆ ಬೊಡೆದೆ ಎಂಕಲು ಆ ಊರು ಬುಡಿಯ ಕಾಡ ಸಾದಿನ ಪತಿಯ ಚಿಕ್ಕಮ್ಮ ನಡತ್ ನಡತ್ ರಡ್ಡು ಮೂಜು ದಿನ ಬಚ್ಚಿದು ಒಂಜಿ ಮರ ತಡಿಟ್ಟು ಬಚ್ಚೆಲ ಅರಪೆರೆಗೆಂದು ಜೈದ ರಾತ್ರಿ ಪೊರ್ತುಡು ನೀರ್ದ ಸೆಲೆ ಕೈ ತಳ್ಳುಂಡು ಪನ್ಪುನ ಕಾರಣಗೂ ಸುದೆತ ಬರಿಯೇ ಎಂಕಲು ಕುಲ್ಲಿಯ ಬಂಜಿ ನಿಲ್ಕೆ ನೀರು ಪರ್ದು ಬಡವನು ತೆಕ್ಕ ಒಂದು ಬಾಜಲನು ತೆಕ್ಕ ಒಂದು ಬಚ್ಚಲ ಅರಪೆರೆಗು ಆ ಮರ ತಡಿಟ್ಟು ಜೆತ್ತಿದೆ ಎನ್ನಾರ್ನ ತೊಡೆಟು ತರೆದೀದು ಅವೇ ಎಂಕ್ ಅರಸೊತ್ತಿಗೆದ ಪಲ್ಲಂಗ ಬಂಡದು ಎನ್ನದು ಯಾನು ಸುಖ ನಿದ್ರೆ ಹಿಡಿತ್ತೆ ಅಂಡ ಆ ಸುಖ ಮಾತ್ರ ಶಾಶ್ವತ ಆಯ್ಜು ಚಿಕ್ಕಮ್ಮ ಎಂಕ್ ಅರ್ಧ ರಾತ್ರಿ ಲಕ್ಕದು ತೂಪೆ ಎನ್ನಾರ ಎನ್ನ ಕೈ ತಲಿದ್ದೇನೆ ಶಿವ ಶಿವ ಸುತ್ತಮುತ್ತ ತೂನಗ ಕರ್ಗಂಡ ಕತ್ತಲೆ ಓಡೆ ಪೋರೆಗಿಂದದ್ದು ಸಾದಿ ತೋಜ ಲೆತ್ತು ಜನ ಓಲ್ನರಿಂದ ಲೆತ್ತುಂಡ ದಾನೆ ಪ್ರಯೋಜನವು ಅರಣ್ಯ ರೋದನ ಆಂಡಿಯನ್ನ ಕಾಡಿಡು ಆ ಕಾನದ ನಡುಟು ಏರು ಲೆತ್ತುಂಡದಾನೆ ಏರು ಬುಳಿತುಂಡದಾನೆ ಕಲ್ಲು ಮರಕುಲೆ ಓಕೋ ನೋಡು ವಿನಃ ನರಮಾನಿ ಏರ್ಲ ಇಜ್ಜೇರು ಅಂಡ ಬೊಲ್ಪು ಮೂಡ್ನ ಪೊರ್ತುಡು ಎನನು ಯಾನೆ ತೂವೊಂಡೆ ಎನ್ನ ಸ್ಥಿತಿ ಎಂಚೆತ್ತನು ಗೊತ್ತುಂಡೆ ಎನ್ನ ಸೀರೆದ ಸೆರಂಗನೆ ತುಂಡು ಮಲ್ತದು ಅವೆಲ್ಲ ಪತೊಂದು ಪೋತೇರು ಪೊಣ್ಣೊರ್ತಿಯಾಗಿ ಸೀರೆದ ಸೆರಂಗು ಪನ್ಪುನವು ಅಲ್ಲ ಮಸ್ಲ ಸಂಪತ್ತಾಯಿನ ಮಾನ ಮುಚ್ಚುನಂಚಿನ ಒಂಜಿ ಕುಂಟು ಪನ್ಪುನಂಚ ಪ್ರಜ್ಞೆನ ಇಜ್ಜಾಂದೆ ಪೊಣ್ಣನ ಮಾನುಗು ಚ್ಯುತಿ ಬರುವದಾನ ಅತಲ್ನ ಪ್ರಾಣ ಪೋವದಾನೆ ಪನ್ಪುನಂಚಿನ ಒಂಜಿ ಗೇನಲ ಇಜ್ಜಾಂದೆ ಅಲೆ ಸಪ್ತ ಪದಿಟಿ ಎನ್ನೊಟ್ಟು ಏಳು ಪಜ್ಜ ನಡತದು ಧರ್ಮೇಚ ಅರ್ಥೇಚ ಕಾಮೇಚ ನಾತಿ ಚರಾಮಿ ಪಂಡಿದು ಮಂತ್ರ ಪಂಡಿದು ಎನನು ಜೀವನದ ಉದ್ಯೋಗ್ಲ ಎನ್ನೊಟ್ಟು ಲೆತ್ತೊಂದು ಪೋಪೆ ಎನ್ನ ನಿರಲಾದ ಬಲ್ಲ ಪಂಡಿದು ಎನನು ಲೆತ್ತೊಂದು ಪೋಯಿ ನಂಚಿನ ನಳ ಚಕ್ರವರ್ತಿಲು ನಡು ಕಾಡ ಸಾದಿಡು ಎನನ್ನು ಬುಡ್ದು ಓಡೆಗ ಪೋತೆರು ಚಿಕ್ಕಮ್ಮ ಓಡೆಗ ಪೋತೆರು ದಾನ ಮಲ್ಪುನು ಎರಡಲ ಪನ್ಪುಲಕ್ಕ ಇಜ್ಜಿ ಎನ್ನ ಸ್ಥಿತಿನು ಕಾಡಿಡ್ದು ಸಾದಿ ನಾಡೊಂದು ಪಿದಾಯಿ ಬತ್ತೆ ಆ ಪೊರ್ತುಗಾನಗ ಏರಾವರಿ ಬೋಟೆದೋರುನ ಕಿರಾತೆ ಆ ಸಾದಿಡು ಬತ್ತೆ ಎನ್ನ ಪೊರ್ಲುನು ತೂದು ಎನ್ನ ಮಾನದ ಬಿತ್ತು ಕೈ ಮಲ್ಪೆರೆಗೆ ದುಂಬಾಯಿ ಚಿಕ್ಕ ದಾನ ಮಲ್ಪುನು ಪನ್ಲೆಗೆ ಓಲು ಶಕ್ತಿ ಕೊಡ್ತಾರ ಎಂಚಿನಂದು ಗೊತ್ತುಜ್ಜಿ ಒರನೇನು ಕಣ್ಣು ಬುಲಾದು ಕೋಪಡು ತೂತೆ ಆತೆ ಎಂಚಿನ ಆಣೆಂದು ಗೊತ್ತುಜ್ಜೆ ಆಯ್ ದಾತು ತತ್ತದು ಬೂಡ್ದೆ ಯಾನು ಎನ್ನ ಸಾದಿನ ಪತೊಂದು ಬತ್ತೆ ಪೋನಗ ವೈಶ್ಯರಿಗೆ ವ್ಯಾಪಾರಿಲು ಅಕಲ್ಲ ಗುಂಪೊಂಜಿ ತಿಕ್ಕಳು ಆ ಗುಂಪನ್ನು ಸೇರೊಂಡೆ ಎನ್ನ ಊರುದ ಸಾದಿ ಬನ್ನಗ ಎನ್ನ ಎಂಕೊಂಜಿ ಪನ್ಲೆ ಬಂಡದು ಅಕಲ್ ಒಟ್ಟುಡು ಬತ್ತೆ ರಾತ್ರಿ ಗೊಂಜಿ ಡೇರೆ ಪಾಡಿಯರು ಕಾಡ ಬರಿಟ್ಟು ರಾತ್ರಿ ಜತ್ತದಿತ್ತ ಕಾಡದ ಆನೆಲು ಮಾತ ಆ ಡೇರೆನು ಪೊಡಿ ಮಲ್ತದಿಲ್ಲ ಗಾಡಿ ದೆತ್ತ ಚಿಕ್ಕಮ್ಮ. ಆ ಪರ್ತುಡೇ ಆಯ್ತ ಮುಖಂಡೆ ಉರಿ ಪನ್ನಿ ಅಪ್ಪೇ ನನ್ನ ಎಂಕಲ್ ನೊಟ್ಟು ಬತ್ತುಂಡ ನಿಕ್ ನಿನ್ನ ಪ್ರಾಣಗ ಅಪಾಯ ಉಂಡು ಅಲ ಮೂಜಿ ಸಾದಿ ತೋಜವು ನಂಚಿನ ಒಂಜಿ ಜಾಗೆ ಉಂಡು ನಿಕ್ ಓಡೆಗು ಬೋಡ ಅಡೆಗು ಪೋಲ ಪಂದದು ಆ ಸಾದಿದ ಅಡೆಗೆ ನಾನು ಕೊರತು ಬುಡಿಯೇರು. ಆ ಸಾದಿದಲ್ಪ ಪಜ್ಜೆ ದಿಯೆ ಕಾರು ದುಂಬರಿತಂದು ದುಂಬು ಬತ್ತಿನ ಪಜ್ಜೆನೆ ಇರ್ನಾರಂತಡೆಗು ಬತ್ತೆ ಈತಿಯನ್ನ ಕತೆ ಚಿಕ್ಕಮ್ಮ. ನಾವು ಈತ ಪಾತೆರ್ನೆಲ್ಲ ಬ್ರಾಣೆರಾಯನಂಚಿನ ಸುದೇವೇರು ಕೇನೋಂದು ಇತ್ತೇರು ಇತ್ತೆ ಪನ್ಪೇರು ಇರ್ನ ಜೋಕುಲು ಅಲ್ಪಕ್ಕೆ ಏನೊಂದು ನಿನ್ನ ಜೋಕುಲೇನು ಅಕ್ಲು ಕಾತರಡು ಕಾತೊಂದುಲ್ಲೇರಿಗೆ ಅಂದು ಚಿಕ್ಕಮ್ಮ. ಅರಮನೆ ಬುಡುದು ಬನ್ನಾಗ ಎಂಕಲ್ನ ಕಷ್ಟ ಆ ಜೋಕುಲೆಗೆ ತಾಗುನು ಬೊಚ್ಚಿ ಬನ್ಪನಂಚಿನ ಉದ್ದೇಶೋಡೆ ಯಾನೆ ಗಾಡಿ ಕಟ್ಟದು ಆ ಜೋಕ್ಲೇನು ಎನ್ನ ಅಪ್ಪಾಜಿ ನಡೆಗೆ ಕಡ ಪುಡ್ದು ಕೊಡ್ತೀನ ಅಲ್ಲಿ ಅಡ್ಡಲ ಎನ್ನಾರು ಬುಡ್ದು ಪೋಯ್ ಬೊಕ್ಕ ಎಂಕ ಎನ್ನೊಂದಿತ್ತಿನೊಂಜೆ ಎನ್ನ ಜೋಕುಲಿ ಎಂಚೊಲ್ಲೇರ ಏಪಾಕ್ಲೇನು ತೂಪೆನ ಎಂದಿದ್ದು ಅಂಡ ಇಡಕ್ಕೆ ಬತ್ತು ಸೇರುಂಡಲ ಎನ್ನ ಮನಸ್ಸು ಅವಲೇತ್ತಿನ ಇತ್ತೆ ಸುದೇವರೇನು ತೂಯ್ ಬೊಕ್ಕ ಎಂಕ್ ಆ ಜೋಕ್ಲೇನು ಕುಡರ ತೂಡು ಪಣದ ಆಸೆ ಒಂದು ಚಿಕ್ಕಮ್ಮ ಅಂಚಾದು ಉಂಡಿನಾಪುರಗ್ ಪೋಡುಂದು ಕಡ ಪುಡ್ದು ಕೊರ್ಪಾರೆ ಅಂಡ ಎನ್ನೊಂಜಿ ಆಸೆ ಉಂಡು ಅದು ಸರಸುಜಾನನೆಯಂದ ಮಾತಿಗೆ ತ್ವರಿತದಿಂದಲೇ ಜೈದೆ ಭೂಮನು ಕರೆಸಿ ಮಂತ್ರಿಯೊಳಿಂದ ಸೈನ್ಯವನ್ನರಹಿಕೊಂಡಿನ ಪುರಗೆ ನೀನು ಸರಸಿಜಾನನೆಯಂದ ಮಾತಿಗೆ ದಮಯಂತಿ ಚಿಕ್ಕಮ್ಮ ನಿಕ್ ಬತ್ತಿನಂಚಿನ ಕಷ್ಟ ಏರೆಗಲ ಬರ್ರೆ ಬಲ್ಲಿಂದ ಎನ್ನ ಒಡಲು ಪಂಡೊಂದುಂಡು ಈ ಬತ್ತಿನಂಚಿನ ಕಷ್ಟವನ್ನು ಕೇನ್ನಗ ಎನ್ನ ಮನಸ್ಸು ಕಣನೀರಾದ ಪೋವೊಂದುಂಡು ಈ ಸತ್ಯವಂತದಿ ಆಯ್ನೇಡ್ದ ಹತ್ರ ಹೂವೆ ತೊಂದರೆ ಇಜ್ಜಂದೆ ಈ ಬತ್ತು ಸೇರಿದ ಎಂಕಲ್ ನಾಡೆಗೆ ಎಂದು ಆ ದೇವರಿಗೆ ಕೊಡೋರ ಕೈ ಮುಗಿಯೊಂದಿಲ್ಲ ಇತ್ತೆ ಈಲ ನಿನ್ನ ಅಪ್ಪ ಇಲ್ಲಡೆ ಸೇರೋಡಾಯಿನಾಲು ನಿಕ್ಕಲ ಬಂಜಿದ ರಡ್ಡು ಕುಡಿಕುಲ ಅವಳು ಕಾತೊಂದುಲ್ಲ ಅಂದ ಈ ಪೋವಡಾಯಿನವು ನ್ಯಾಯನೇ ಆಂಡ ಎನ್ನೊಂಜಿ ಆಸೆ ಉಂಡು ದಾದೆ ದಾದೆ ಗೊತ್ತುಂಡ ಇದ ಮುಟ್ಟ ನೀನು ಏರೆಂದು ಗುರ್ತ ಬತ್ತಂದೆ ಯಾನು ಅರಸ್ವ ರಾಣಿಯಾದ ಮೆರವೊಂದಿತ್ತಿನಂಚಿನ ಪೊರ್ತುಣಿ ನಾನು ಚಾಕ್ರಿದಾಲ್ಲೆಕ್ಕ ತೂವೊಂದು ಬತ್ತೆ ಯಾನು ಆ ತಪ್ಪುಗೊಂದು ಅತ್ತ ಎನ್ನ ಅಕ್ಕನ ಮಗಳಾಯಿನಂಚಿನ ನೀನನೆ ಅವೇ ತುತ್ತೈತಡು ದುಮ್ಮುದಲೆಕನೆ ರಾಜಕುಮಾರಿ ಅದು ತೂವಡು ಎನ್ನೊಂಜಿ ಮನಸ್ಸು ಪಂಡೋದುಂಡು ಐಕ್ ಪಟ್ಟೆ ಸೀರೆ ತುತ್ತಾದು ಮೈ ನಿಲಿಕೆ ಬಂಗಾರು ಪಾಡ್ದು ಅಂದ ನಡುವೆ ನೀನನ್ನು ರಾಜಮರ್ಯಾದೆ ಕೊಂಡಿನಾಪುರಕ್ಕೂ ಕಡಪೊಡ್ದು ಕೊರಡುನಲ್ಲೆ ಐನೊಂಜಿ ನೆರವೇರಿ ಸಾಲ ಚಿಕ್ಕಮ್ಮ. ಇರ್ನ ಆಸೆದಾಲ ತಪ್ಪತ್ತು ಈತ್ನೇಟ ತಾನು ತೂಯಿನಂಚಿನ ದಮಯಂತಿಗ್ಲ ಇತ್ತೆ ತೂಪುನ ದಮಯಂತಿಗ್ಲ ಮಸ್ತು ವ್ಯತ್ಯಾಸ ಉಂಡು ಚಿಕ್ಕಮ್ಮ. ಇದೀಗ ಆಸೆ ಆದಿಪ್ಪು ಪಟ್ಟೆ ಸೀರೆಡು ಏನನ್ನು ಮೇಯ್ನಿಲಿಕ್ಕೆ ಪದ್ದೈ ಬಂಗಾರು ಪಾಡ್ದು ಅಪ್ಪೆಲ್ಲಗ ಕಡಪುಡೋಡು ಬಂದು ನೀನವರ ತೂವಡು ಒಂದಲ ಆಸೆ ಹಂಡ ಎನ್ನ ಮನಸ್ಸವು ಎಂಚೆ ಒತ್ತು ನೋಡು ಬನ್ಲೆಗೆ ದಾನೆ ಈ ಪೊಣ್ಣಗ ಸೀರೆ ಬಂಗಾರ ಮಾತ ಅಲಂಕಾರ ಮಲ್ಪುನಿ ಏರೆಗ ಅದು ಪೊಣ್ಣು ಕಂಡನೆ ಊರ್ದಕಲು ತೂಯರೆಗಿಂದ ಅದು ತನ್ನ ಕಂಡನಗ ತನ್ನ ಕಂಡನ ಮೋನೆಗೆ ಕಣ್ಣಿಗೆ ತಾನು ಪೊರ್ಲು ತೋಜೋಡು ಪನ್ಪುನ ಉದ್ದೇಶಗೂ ಮಾತ್ರ ಪೊಣ್ಣು ಆಯ್ತ ಸಿಂಗಾರನು ಮಲ್ಪುನು ಈರು ಕೊರಿಯರು ಪಟ್ಟೆ ಸೀರೆ ನಾವು ಮತ್ತೆ ತಪ್ಪತ್ತು ಅವೇನು ಸ್ವೀಕಾರ ಮಲ್ಪೆ ಅಂಡ ಚಿಕ್ಕಮ್ಮ ಎನ್ನರೇನು ತೂವನ ಮುಟ್ಟ ಎನ್ನ ಒಂಜಿ ಶಪಥ ಉಂಟು ಅಲೆ ಅನ್ನ ಮೇಟಿ ತುತುದೆತೆ ಈ ಸೀರೆ ಒಂದೇ ಅನ್ನ ಸೀರೆ ಆರು ಕುಡರ ಅರೆ ಅರೆನ್ ತೂನ ಮುಟ್ಟಲ ಎನ್ನ ಮೇಟು ಪೋಡು ಆಂಡಲ ಅಂಚಾದಿರ್ನ ಪಟ್ಟೆ ಸೀರೆನೆ ಯಾನು ದೆತೋನ್ ಬೆ ತುತ್ತುಜಿ ಆಂಡ ಒಂಜಿ ಪಾತೆರ ಪೊಣ್ಣಗು ಬೋಡ ಅಂಚೆನ ಮುತ್ತೈದೆ ಐನು ಭಾಗ್ಯಲು ಹಣಕ್ಕೆ ಬೋಡಾಯನ ಕುಂಕುಮನ ಅತ್ತು ಮೂಗು ಬೋಡಾಯನ ಮೂಗುತಿಯ ಕಿಕ್ಕಿಲ್ದ ಕರಿಮಣಿ ಕರಿಮಣಿಯ ಅತ್ತು ಕಾರುಗು ಬೋಡಾಯನ ಅಂಚಿನ ಕಾರುಂಗಿಲನ ಮುಂದೇನ ಐನೇನು ಯಾನು ಸ್ವೀಕಾರ ಮಲ್ತು ದಾಯಕ ಬಣ್ಣ ಅವ್ಯನ್ನ ಕಂಡನನ ಆಯುಷ್ಯಗು ಬೋಡಾದು ಯಾನು ಪಾಡುಮು ನಾವು ಹಾ ಮುತ್ತೈದೆ ಲಕ್ಷಣನು ತೋಜಾವು ನಂಚಿನ ಪೂ ಕುಂಕುಮನ ಕೊರ್ರಿ ಅವೇನು ಯಾನು ಸ್ವೀಕಾರ ಮಲ್ಪೆ ದಮಯಂತಿ ಅಂಚನೆ ಈರು ಕೊರ್ನಂಚಿನ ಅಂದ ನೋಡು ಕುಲೊಂದು ಯಾನ ಅಪ್ಪೆಲ್ಲ ದಮಯಂತಿ ಐತೊಟ್ಟಿಗೆ ಕುಂಕುಮ ಕೊರ್ತೆ ಅರಸಿನ ಕೊರ್ತೆ ಮುಡಿಗೊಂಜತ್ತಾದು ಪೂ ಕೊರ್ತೆ ಐನಾಂಡಲ ಸ್ವೀಕಾರ ಮನ್ಪೊಡಿ ಆವು ಚಿಕ್ಕಮ್ಮ ಇನ್ನು ಆಸೆಗೆ ಇಜ್ಜಿ ಮನ್ಪುಜಿ ಸರಿ ಐನಾತು ಬೇಗ ಅಪ್ಪಗ ಅಂಚಿಗೆ ಬಿದಾಡ್ನೆತ್ತ ನಿಗಲು ಈರು ಇರಲ್ಲ ಒಟ್ಟು ಆತ್ಮಹತ್ಯೆ ಪಂಚತಿ ಸಿಂಧೂರ ಕಮನೆಯಲ್ದ ನಾಮ ನೀಡಿದು ತಾಯಿ ಸಿಂಧೂರ ಗಮನೇ ಅಪ್ಪಾಜಿ ಬಾಲೆ ಅಮ್ಮ ಯಾನು ಬತ್ತನೈ ದಮಯಂತಿ ಆಹಾ ಬತ್ತೆ ಇಂದೆ ನಿಕ್ಕಲ್ಲ ಇವ್ವೆರ್ನಲ್ಲ ಕಾರಿಗೆ ಪುಡ್ಯ ಪಾಡೊಂದುಲ್ಲೆ ಓಹೋ ಅಪ್ಪಾಜಿ ಅವೇ ತೋ ದಿನ ಆಂಡ್ ನಿಕ್ಲೆನರ ತೂವೋಡು ನಿಕ್ಕಲ್ಡ ಪಾತರೋಡು ಪಂಡದು ಮನಸ್ಸು ನಿಲ್ಕೆ ಆಸೆ ದಿಂಜಾ ಒಂದಿತ್ತೆ ಅಂಡ ವಿಧಿಯ ನಾನು ಈ ರೀತಿ ಇಡೆಗು ಬರ್ಪಂಡು ನಿಕ್ಲೇನು ಈ ಜನ್ಮೋಡು ನನ್ನ ತೂಪೆನ ಇಜ್ಜನ ಪಂಡದು ಆಲೋಚನೆ ಮತ್ತೊಂದಿತ್ತೆ ಅಂಡ ತೂಪುನಂಚಿನ ಭಾಗ್ಯನು ಆ ದೇವರು ಇನಿಯೂ ಅದಾಗ ಏರು ಅಂಡ ಬತ್ತಿನ ಕ್ರಮ ಮಾತ್ರ ಅಪ್ಪೆಲ್ಲಗ ಬರ್ಪುನ ಪೊಣ್ಣು ಮಗಲ್ಲಕ್ಕ ಇಜ್ಜಿ ಖಂಡಿತ ಏ ಫಲ ಪೊಣ್ಣು ಮಗಲುರ್ತಿ ಅಪ್ಪೆಲ್ಲಗ ಬಂದಾಗ ಅಪ್ಪೆ ಅಮ್ಮೆ ಆ ಮಗಲನ ಮೋನೆ ತೂವಡ್ದು ದುಂಬು ಪಿರವು ತೂಪೆರಿಗೆ ಅಂದು ಪಿರೌಡಿ ಏರು ಬರೋಂದುಲ್ಲೇರಿ ಮಗಲನ ಕಂಡನೆ ಬತ್ತೇನಾ ಆಯ್ ಮರ್ಮಾಯ ಬತ್ತೇಡ ಆ ಬತ್ತಿನ ಮಗಲಿಗೆ ಮರ್ಯಾದೆ ಅಂದ್ ಒಂದು ವೇಳೆ ಮರ್ಮಾಯ ಪಿರೌಡ್ ಇಜ್ಜೇನ ಅಕಲ್ಲ ಮೋನೆಲ್ಲ ಬಾಡ್ದು ಬೋಪುಣಿಗೆ ಅದು ತೆರಿವತ್ತ ಮಗನಿಕ್ ಅಂದ್ ಆಂಡ ಸ್ಥಿತಿ ಇನಿ ಅಂಚಿನ ವತ್ತೇನ್ ಎನ್ನಾರೆ ಎನ್ನ ಪಿರೌಡ್ ಇಜ್ಜೇರು ಯಾನು ಒರ್ತಿಯೇ ಬೈದೆ ಅಂದಪ್ಪ ಕಾರಣ ಗೊತ್ತುಪ್ಪತ್ತೆ ನಿಕ್ಲೆಗ್ ಬಾಲೆ ನೀ ಎಂಚಿನ ಅವಸ್ಥೆ ನಿನ್ನ ಕಡುಮೊದ್ದು ಮಗಳೇ ಗುಡಗೊಳ್ಳಲು ಬೇಡ ಮಗಳೇ ಮಗಳೇ ದುಗುಡಗೊಳ್ಳಲು ಬೇಡ ದುಗುಡಗೊಳ್ಳಲು ಬೇಡ ಪೊಡವಿ ಮೂರರು ನಿನ್ನ ರಮಣ ಪೊಡವಿ ಮೂರರು ನಿನ್ನ ರಮಣ ಅಡಗಿಕೊಂಡಿದ್ದರು ಹುಡುಕಿಸುವೆವು ಎನ್ನ ಬಾತೆರ ಅಡಗಿಕೊಂಡಿದ್ದರು ಹುಡುಕಿಸುವೆನು ಎಂದು ತೊಡೆದರು ಕಣ್ಣ ಜಲವನ್ನು ಅಡಗಿಕೊಂಡಿದ್ದರು ಹುಡುಕಿಸುವೆನು ಎಂದು ತೊಡೆದರು ಕಣ್ಣ ಜಲವನ್ನು ಕಡು ಮುದ್ದು ಮಗಳೇ ನೀ ದುಗುಡಗೊಳ್ಳಲು ಬೇಡ ಪೊಡವೆ ಮೂರರೊಳ್ ನಿನ್ನ ರಮಣ ದಮಯಂತಿ ಅಪ್ಪಾಜಿ ಎಂಕಲ ಮದಿಮೆ ಅದು ಏತೋ ವರ್ಷ ಮುಟ್ಟ ಎಂಕಲೆ ಸಂತಾನ ಅಂದ್ರ ಆ ಸಮಯಡು ಒಂಜಿ ಋಷಿನ ಅನುಗ್ರಹ ಪುಟ್ಟಿನ ನಿಕುಲು ನಾಲ್ ಜನ ಎಂಕ್ ಪತ್ತೊಂಜಿ ಇಜ್ಜಿ ಒಂಜೆ ಮಗಲಿ ಭಾಳ ಆಸೆ ಅಡಿ ನಾನು ಮದಿಮೆ ಮಲ್ತು ಕೊರ್ತ ಆಯನ ಕುಲ ಗೋತ್ರ ಸ್ಥಾನ ಮಾನ ಘನತೆ ಗೌರವ ಅಂದೇಳಿ ಪೂರ ತುಯ್ಯ ವಿದರ್ಭ ಪಂತ್ರ ಅಪೂರ್ವ ತ್ರಿಲೋಕ ಸುಂದರಿ ಅಂಚಿತ್ರ ದಮಯಂತಿಗೆ ತಕ್ಕವರಾಯೆ ಏರು ನಳೆ ಪ್ರತಿ ಮೂರರಲ್ಲಿ ಚಕ್ರವರ್ತಿ ಎನಿಪಿಕೊಂಡವನು ಅಂಚಿತ್ರನಾಗಿ ಅಂತ ಕೊಡ್ತು ದನ ಅಲ್ಪುಡಿ ಪಣ ಎಂಟೆಗ ಭಾಗ್ಯ ಜಿನ್ನೋನು ಇಜ್ಜಿಂದ ನಳಗ್ ಅಂಚಿತ್ರ ಒಂಜಿ ಸತ್ಪುರುಷಗ ಅಂಚಿತ್ರ ಒಂಜಿ ಸನಾತನಿಗೆ ಸದ್ಧರ್ಮ ನಡತನ ಅಂಚಿತ್ರ ಒಂಜಿ ಮಹಾನ್ ವ್ಯಕ್ತಿಗೆ ಆ ಬುದ್ಧಿ ದಾಯ ಬತ್ತಿರಪ್ಪ ಎಂಕ ಅರ್ಥ ಆಗುಜಿ ನಿನ್ನ ದೌರ್ಭಾಗ್ಯನ ಅತಲ್ಲ ಎಂಕಲ್ನ ಯೋಗನ ಎಂಚಿನ ಅನ್ಲಕ್ಕ ಅರ್ಥ ಆಗುಜಿ ಅಂಡ ನಿನ್ನಡ ಒಂಜಿ ಆಕ್ಷೇಪ ಉಂಡಪ್ಪ ಎಂಚಿನ ಕಂಡನಿ ಸರ್ವಸ್ವನ್ನ ಕಳೆ ಉಣ್ಣಾಗ ಕಡೆ ಕಾಯೆಲ್ಲ ಬುಡ್ದು ಪೋನಾಗ ಕುಂಡಿನಾಪುರ ನಿಕ್ಕ ಬೈದು ಹೆತ್ತ ದಿನ ಒಂಜಕ್ಕ ಸಹಸ್ರ ಸಹಸ್ರ ಸಂಖ್ಯೆ ಛತ್ರಡು ಅನ್ನದಾನ ಒಂದುಂಡು ನಿಕ್ಕು ಒಂಜಿ ಪುಂಡಿ ಪೊ ನುಪ್ಪು ಹೆಚ್ಚಾವ ನಿಕ್ಕು ಗೊತ್ತುಜ್ಜ ಮಗ ಸರ್ವಗುಣ ಸಂಪನ್ನ ಸರ್ವ ವಿದ್ಯಾ ಪರಿಣತಿ ಸೋತು ನೆಂಟರ ಸೇರಬಾರದು ವಾ ಸಂದರ್ಭ ನಮಗೆ ನಮ್ಮ ಸೋತುದು ಬಂದುಲ್ನ ಕಟ್ತಾರೆ ಪೋಯರ ಬಲ್ಲಿ. ಚೈತ್ಯ ನರೇಶೆ ವೀರಭಾವನ ಬಡೆದಿ ಸುನಂದ ಏರ್ ನಿಕ್ಕಿದಳ ಕೇನೊಂದು ನಿನ್ನ ಕಾಶ ಚಿಕ್ಕಮ್ಮ ನಿನ್ನ ಅಪ್ಪನ ಮೆಗ್ಗದೆತ್ತಾಳ ಅಡೆ ಪೋಯಿನ ತಪ್ಪು ಪಣ್ಯ ಅಡೆ ಪೋಯಿನಲ್ಲಿ ಗಿಡ್ಡೆ ಬೈದು ಲೆತ್ತ ನಿಕ್ಕು ಎನ್ನ ಮಗಳು ಒಬ್ಬೇ ಸ್ಥಿತಿ ದುಪ್ಪಾಡು ಅಲ್ಲಿ ಎನ್ನ ಮಗಳು ಎನ್ನಲ್ಲಿ ಅಣ್ಯತ ತೂಪುನ ಎತ್ತು ಈ ಬತ್ತು ಎತ್ತ ಜೋಕ್ಲಿನ ಕಡ ಕುಡ್ತು ಕೊರಿಯ ಈ ಎತ್ತ ನಿಕ್ಕು ನಿನ್ನ ಜೋಕಲ್ನ ವಿಷಯ ಅಪೂರ್ವಾಂಚಿತ್ರ ಕಾಳಜಿತ್ತು ಇಕ್ಲೆ ಖಂಡನೆ ಬಡಿದಿಗೆ ನಿನ್ನ ವಿಷಯ ಕಾಳಜಿದ್ಯ ನಿನ್ನ ಮಾತ ಅರ್ಥ ಮಲ್ತೋನಂದೆ ಅಡಿ ಪೋಯ ಆಂಡ ಬೇಜಾರು ಮಲ್ಪೊಡ್ಸಿ ಅಪ್ಪಾಜಿ ಎನ್ನ ಮಗಲ್ ಕಾಯಿ ಪನ್ಪುನವು ಒಂಜಿ ಮರಕುದುನ್ನ ಆಪುಜಿ ಖಂಡಿತ ಅತ ಬಳ್ಳಿಗುದುನ್ನ ಆಪುಜಿ ಅಂದ್. ಪುರ್ಪ ಪನ್ಪುನವು ಒಂಜಿ ಗಿಡಕುದುನ್ನ ಆಪುಜಿ ಅಂದ್. ಅವು ಏತಿತ್ತುಂಡಲ ತಾಂಗೊಮ್ಮುಂಡು ಅಂದ್. ಅಂಚನೆ ಬಂಜಿಡು ಪುಟ್ಟುನಂಚಿನ ಜೋಕುಲ ಅಪ್ಪೆಮ್ಮಗು ಏಪಲ ದುನ್ನ ಆಪುಜೇರಿ ಅಂದ್. ಅವು ಏಪಲ ಗೊತ್ತುನು ಆಂಡ ಖಂಡನ ಇಲ್ಲಡ್ದು ಒರ್ತಿ ಪೊಣ್ಣು ವಾ ಸ್ಥಿತಿಟು ಬರ ಬರ್ರೆ ಬಲ್ಲಿಯ ಆ ಸ್ಥಿತಿಟು ಏಪಲ ಅಪ್ಪೆಲ್ಲಗ ಬರ್ರೆಗ ಬಲ್ಲಿ ದಾಯಿಗೆ ಬಣ್ಣ ಅಕಲ ಅಭಿಮಾನದ ಪ್ರಶ್ನೆ ಗೌರವದ ಪ್ರಶ್ನೆ ಅಂದಪ್ಪ. ಊರ್ದ ನಾಲು ಜನ ಕುರೆ ಕುಚ್ಚನದ ಕುರ್ತೆಲು ಪಾತೆರ ಪಾತೆರಿಯರು ಬಂದಾಂಡ ಅವೆಡ್ದು ಬೊಕ್ಕದ ವಿಷ ಪ್ರಯೋಗ ಆ ಸಂಸಾರಗೂ ಆಪುನೇ ಇಜ್ಜಿ ಖಂಡಿತ ಅಂಚಾದು ಪುನಗ ಯಾನು ಸುರೂಟು ಎನ್ನ ಕರ್ಲ ಕೊಡಿಕ್ಲೇನು ದಾಯ ಕಡಪುಡ್ನಿ ಎನನೆ ತುಯಿಲೆಕ್ಕ ನಿಕ್ಲೆಗ್ ಆವಡು ಬಂಡದು ಅಂದ್ ಯಾನು ಕೈತಲಿಜ್ಜಿ ಬನ್ಪುನಂಚಿನ ನಿಕ್ ದುಃಖ ನಿಕ್ಲೆಗ್ ಗೊತ್ತಾರೆ ಬಲ್ಲಿ ಬಂಡದು ಸುರೂಟು ಆ ಜೋಕ್ಲೇನು ನಿಕಲ್ನ ಕಡೆಗೆ ಕಡಪುಡಿಯೇ ದಾಯಿಗೆ ಬಣ್ಣ ಎನ್ನ ಕಂಡನನ ನೆರಲಾದ ಯಾನು ಪೋವಡಾಯನಂಚಿನ ಧರ್ಮ ಆರು ಕಷ್ಟೊಡುಪ್ಪನಗ ಕಷ್ಟೋಗ ಆರು ಸುಖೊಡುಪ್ಪನಗ ಸುಖೋಕ ಸಹವಾಗಿ ಅದು ಪೋವಡಾಯಿನ ಸಹಧರ್ಮಿಣಿ ಆಯ್ನಂಚಿನ ಎನ್ನ ಕರ್ತವ್ಯತೆ ಅಂಚ ಅವೇನು ನೆನತದು ಪೋಯಿನಿ ಅಂಡ ದಾನ ಮಲ್ಪುಗ ಆ ಸಹಭಾಗಿತ್ವನೇ ಧಿಕ್ಕರಿಸದು ಏನನ್ನು ಕಾರ್ ಗತ್ತಲೇಡು ನಡು ಕಾಡ ಸಾದಿಡು ಬುರ್ದು ಪೋಪೆರು ಪಣದು ದಾನೆ ಕನ್ನ ಕಟ್ಟದನ ಪನ್ಲೇಗೆ ಇಜ್ಜಪ್ಪೆ ಹೆಚ್ಚಿ ಅಂಡ ದಾನೆ ಬನ್ಲಿ ದಾನ ಮಲ್ಪುನು ಬನ್ಲಿ ಕಾರ್ ಒಯ್ತೊಂದು ಬತ್ತನಿ ನನ್ನ ಛೇದಿ ದೇಶಗು ಆ ಛೇದಿ ದೇಶಗು ಸೇರಿಯೇ ಎನ್ನ ಉಡಲಡು ಉರಿಯೊಂದಿತ್ತು ನಂಚಿನ ಬೇನೆ ಎಂಚಿರೊಂಡ ಅವೇನು ಒಂತೆ ತಲ್ಮೆನ ಮಲ್ಪೆರಿಗು ತೂಯೆ ನಿನ್ನ ಪಾತೆರಡು ಇಂಕ ಆಕ್ಷೇಪ ಅಂದತ್ತು ಮೂಜಿ ಮೈತಿದೆಲ್ಲ ನಡುಕು ಯಾನ್ಲ ಬತ್ತದ ಮೂಲು ಸೇರಿ ಅಂದಂಡೆ ಎನ್ನ ಸ್ಥಿತಿ ಎಂಚಿನ ಪುಣ ಪನ್ಪುಣ ಅಂಚಿತ್ತನ ದೂರಾಲೋಚನೆ ಖಂಡಿತ ಇತ್ತು ಕಂಡರೇನು ಬತ್ತೊಂದು ಈ ಪೋಯ ತಪ್ಪು ನ್ಯಾ ಪನ್ಪುಜಿ ಅಂಡ ಕಂಡರೇನ್ಲ ನಿಕ್ಕಿಂಚಿನ ಕೊರ್ನಿ ಅರ್ಧ ಸೀರೆನಾ ಯಾನ್ ಅವೇನೆ ಕೇನು ನೀನೇಡ ಅಂಚೆ ಅದು ಪುಣಗ ಅಂಡ ಆಯನಲ ತಪ್ಪು ಎಂಕ್ ಪಂಡ್ರೆ ಪೂಜಿ ಸೋತದ ಸರ್ವಸ್ವಲ್ಲ ಅನ್ನು ಕೊರ್ನ ಕಡತಿನ ಅಂಚಿತ್ತನ ಆಯೇ ತಮ್ಮಲೆಲ್ಲದ ಉಪ್ಪುಡಿ ಆ ರೀತಿಯಲ್ಲಿ ಯಾನು ಉನಡು ಪನ್ಪುಣ ಅಂಚಿತ್ತನ ಅವು ಅಪಮಾನ ತೋನ್ ಚಕ್ರವರ್ತಿ ಬಂಟು ದಾಯಿ ಪೋದುಪ್ಪೆ ನಿಜ್ಜು ಅನ್ಪುನಿಜ್ಜಿ ಅಂಡಲ ಆಣಾಯನ ಪಾತೆರ ಕೊರೆಬಕ್ಕ ಪೊಣ್ಣನ ಕೈ ಬುಡಿಯರೆ ಬಲ್ಯ ಅಂದಪ್ಪ ಅವು ಆ ಸ್ಥಿತಿಯೇ ಆವಡು ಕಡೆ ಆ ಶರೀರೋಡುವುದಕ್ಕೆ ಉಪ್ಪ ಮುಟ್ಟ ಒಟ್ಟುಡೆ ಪೊಡಿತ್ತು ಹಂಡ ಇತ್ತೆ ಆರು ಒಲ ದೆಂಗುದು ಕುಲ್ದೇರು ಖಂಡಿತ ಎನ್ನ ಕಣ್ಣು ತಪ್ಪಾದೇರು ಮರ್ಯಾದಿಗೆ ಬೋಡದತ್ತ ಅಂದು ಈ ಮಂಡೆ ಬೆಚ್ಚ ಮಲ್ಪೋಡ್ ಹಂಡ ಅರೇನು ನಾಡೋಡತ್ತೆ ಅಪ್ಪಾಜಿ ಈ ಮಂಡೆ ಬೆಚ್ಚ ಮಲ್ಪೋಡ್ಸಿ ಎಂಚಿನಲ್ಲ ಈ ಎನ್ನ ಮಗಲು ಈ ಸೋತದ ಬಲ ಆತನ ಗೆಲ್ತದ ಬಲ ಈ ವರ್ತಿಯ ಬಲ ಆತ ನಿನ್ನ ಜೋಕ್ಲಟ್ಟಿಯ ಬಲ ಕಣ್ಣ ಬಲ ಎಂಕಲೆಲ್ಲ ನಿಕ್ಕಿ ಅಪ್ಪಲ ಸ್ಥಾನ ಉಂಟು ಐಕೊಂಡು ಒಂಜಿಗೆ ನಿಗದಿ ಇನ್ನೊಂದು ಸಮಯ ಮಿತಿ ಇನ್ನೊಂದು ಖಂಡಿತ ಒಂಜಿ ಪೊನ್ನಾಯಿನಾಲು ಅಪ್ಪನೆಲ್ಲಾಡು ಏತು ದಿನ ಉಂಟೋಲಿ ಉಪ್ಪೋಲಿ ಎಂದು ಬಂದ್ಬಿಡಿ ಯಾನ್ ನಿಕ್ಕು ಪನ್ಪೆ ಇದಲ್ಲ ನೋಲ್ಕೊಡ್ಸಿ ಈಚೆ ಕುಣ್ಯನಾಪುರದ ಭೀಮರಾಯನ ದ್ರೆಟ್ಟಡಿ ಇತ್ತಲ ಬಲ ಉಂಟು ನಿನ್ನ ಕಂಡನನ್ನ ನಾಡ್ದು ಕೊರ್ಪು ನಂಚಿತ್ತನ ಆ ವಿಶ್ವಾಸ ಎಂಕುಂಡು ಐನರ್ದವರ ಇದಾಲ ಪೋಟ್ ಪೋಡ್ಸಿ ಸರಿಯಪ್ಪ ಆಂಡ ದಿನನಿತ್ಯದ ಮಂಡೆ ಬೆಚ್ಚಾಡತ್ತಪ್ಪೆ ಪ್ರತಿನಿತ್ಯದೊಳಗೆನ್ನು ಶೂಲವಾಯಿತು ಈಕೆ ಪ್ರತಿನಿತ್ಯದೊಳಗೆನ್ನು ಶೂಲವಾಯಿತು ಈಕೆ ವದನ ವೀಕ್ಷಿಸಲ ಸದಳವು ಅತಿ ಕೃಪೆಯಿಂದ ಶೋಷಿಸಿ ವಧುವರರನ್ನು ಅತಿ ಕೃಪೆಯಿಂದ ಶೋಧಿಸಿ ವಧುವರರನ್ನು ಜತೆಗೈದು ಕೀರ್ತಿಗೊಳ್ಳುವುದು ಪ್ರತಿನಿತ್ಯದೊಳಗಿನ್ನು ಶೂಲವಾಯಿತು. ಅರಸುಳ ಜಾತಿದ ಬ್ರಾಣೆ ಇರು ಎಡ್ಡೆ ಕುಲೊಟ್ಟು ಬಿಟ್ಟುನಾರ್ ಎಂಕ ಆ ರೀತಿದ ಬರ್ ಗೌರವ ಉಂಡು ಇರಡ. ಪುರೋಹಿತ ಬಂಡ ಅರ್ಥನೆ ಅಂಚಿರತ್ತಿ ಪುರೋದ ಹಿತವನ್ನು ಏರು ಬಯಸುವೇನೋ ಆಯ ಮಾತ್ರ ಪುರೋಹಿತೆ. ಆ ನೆದ್ದವರ ಈರು ಎಂಕೊಂಜಿ ಎಂಕಿ ನನ್ನ ಎನ್ನ ಮಗಲೇ ಗೊಂಜಿ ಪುನರ್ಜನ್ಮನೆ ಕೊರಿಯಾರು ಬಂದಂದಾಂಡ ಅದಲ್ಲ ತಪ್ಪ ಅವನಿಗೆ ಕಾಣುತ್ತದೆ ಇಲ್ಲಿ ಪೊಗ್ಗಾದ ನನ್ನ ಒಂಜಿ ಗಳಿಗೆ ಜಪ್ಪು ಕೂಡ ಲೆಪ್ಪುಣಗೆ ಉಂಡು. ಏತು ಊರು ತಿರ್ಗಿದಾರ, ಏತು ದೇಶ ತಿರ್ಗಿದಾರ, ಏತು ಮಧ್ಯಾಹ್ನ ವನಸು ಮಲ್ಪಂದೆ ಕುಲ್ದಾರ. ಕೆಲವು ಐದು ಪಾತ್ರದ ಪ್ರಯೋಜನ ಅವಳ ಈ ಸೆಕೆಕ್ಕೆ ತಿರ್ಗುಣಿ ಮಣ್ಣಾಗ ಹೌದಲ್ಲ, ಸಾಮಾನ್ಯದ ಕೆಲಸ ಅಲ್ಲ ಅಂದು ಅವನ ಪಾವಂದ ಗೊತ್ತಿಜ್ಜೆ ದಪ್ಪ ಇರ್ನ ಬಡೆ ಜೋಕ್ಲಿನ್ ತೂದೀರಿ ಎತ್ತಿನಾಂಡ ಇರ್ ಪೊಡಿ ಪೊಡ್ಸಿ ಕಾಲ ಕಾಲೋಗು ಬೋಡ ನಂಚಿತ್ತು ನಕ್ಲೆಗ್ ಉಪ್ಪು ಅರಿಯನ್ ಪೂರ ಕಡಪುಡ್ದೆ ಸರಿ ದೈ ಸುದೇವರ್ನ ಇಲ್ಲಾಡುದಲ್ಲ ತೂಬು ಗ್ಯಾಪ್ ಕಮ್ಮಿ ಆಯಿರವಲ್ಲಿ ಪನ್ಪಿನ ವಿಷಯ ಇದು ಹೌದಲ್ಲ ಮಂಡೆ ಬಚ್ಚ ಮಲ್ಕೊಡ್ಸಿ ಆಂಡ ಎರಡೆತ್ತನ ಗೌರವ ಇಂಕ್ ನಲ್ಲ ವೃದ್ಧಿ ಆಂಡ ಈಗ ಆತ ಮಾತ್ರ ಎತ್ತು ಎರಡೆತ್ತನ ಭರವಸೆ ಎಲ್ಲ ಇಂಕ್ ಮಲ್ಲ ಮನಸ್ಸು ಮಲ್ತ ನಂಬೇರು ದಾಲ ಮಲ್ಪೇರು ದಾಲ ಮಲ್ಪೇರು ಮಂಡ ಇದು ಮಲ್ತಿನ ಕೆಲಸ ಮಾತ್ರ ಅರ್ಧ ಆಂಡ. ಇಜ್ಜಿ ಮಗಲಣ್ಣ ನಾಡೋ ಒಂದು ಪರಿಹಾರ ಬಂಡಾರ ಮಗಲಣ್ಣ ನಾಡೋ ಒಂದು ಬತ್ತೆ ಮಗಲಣ್ಣ ನಾಡು ಇತ ರಡ್ಡು ಎರುಟು ರಡ್ಡು ಎರಲ ತಪ್ಪದು ಒಂಡ ಒಂಜಿ ಎರನ್ನು ಕೊಂದತ್ತದ ಒಂಜಿ ಒಂಜಿ ಏರು ಒಂಜಿ ಏರು ತಿಕ್ಕಂಡ ಬೊಕ್ಕೊಂಜಿ ತಿಕ್ಕು ಇಂದುದೆ ಪಾತೆರ ಯಾಲ್ಲ ಅವೇನೇ ಬನ್ನಿ ಕೊಣಕೆ ಬಾಡೋಡು ನಂಡ ರಡ್ಡಿ ಎರಲ ಬಿಡ್ಚ ಬೋಡೆ ಬೋಡೆ ಅಂದತ್ತೆ ಐನಿರ್ದ ಅವರ ಎರಡ ಪನ್ಪುನಿ ನಾಡೊಂದು ಬರ್ಪುಣ ಅಂದು ತೂಕ ಬರ್ಪುಣ ಅಂಡ ಸುರುಟ್ಟೆ ಬೈದ್ದವು ಅವು ಬರ್ಪುಣ ಎರುವೆ ಆಯ್ನದ್ದವರ ಎರಡ ಪನ್ಪುಣಿ ಆತ ಸುಲಾಬುಡು ಮಾದು ಜಾಂದ ಅರ್ಥ ಆಗ್ತೇರಿಗೆ ಮೊಲೆನ ನಾಡೊಂದು ಎಂಚಲ ಬತ್ತಾರೆ ಇದೇ ಕರ್ತನ ವಾಗ್ದಾನ ಇನಿಕ್ಕಲ ಉಂಡು ವಿದರ್ಭ ಅರಸರ ಈತ ಮಲ್ತನಾರ್ ಆ ನಾಳೆ ಬಹಳ ಬುದ್ಧಿವಂತೆ ನಾನು ಕೇಂದೆ ಅವತ್ತಂದೆ ದೈವಾನುಗ್ರಹ ಇತ್ತು ನನ್ನ ಚಿತ್ರ ಮಹಾಪುರುಷ ಎಲ್ಲ ಅಂದು ಆಯನ ನಾಡ್ನ ಆತ ಸುಲಭಲತ್ತು ಆಂಡ ಈರು ಮನಸ್ಸು ಮಲ್ತಾರಂದಾಂಡ ಆಯನ ಒಂಜಿ ನಾಡ್ದು ಕೊಂದತ್ತಾರಂದಾಂಡ ಎನ್ನ ಜೀವನ ಪರ್ಯಂತ ಇರ್ನ ಸುರೂಟ್ ಬುಧರ್ವನ್ ಪುಣ್ಯಾನಿ ಇರ್ನ ಅಂತೂ ಏನೋ ಮಣಿಪಂದೆ ಕುಳ್ಳ್ಯಾರ ಬಿಡು ಪೂಜಾರನ್ನಾಂಡು ದಯಮಣ್ಣಗ ಅಂಚತ್ತು ಸಾಮರ್ಥ್ಯವಂತ ಮಾತ್ರ ಆ ಕೆಲಸ ಪನೊಡುತ್ತಲೆ ಈರ್ ಬೇತೆಯರ್ಲ ಪಂತು ನಾನು ಆ ಪೂಜಿಂದ ಪಂತುವೆ ಈರು ಪಣ್ಣಗೆ ಇಂಕ ಆ ಪೂಜಿಂದ ಪಣಿಯಾರ ಆ ಪೂಜೆ ಆ ಪೂಜೆ ಅಂದಪ್ಪ ಯಾನಿರೇನು ಒಂದು ಈ ಕಟ್ಟಿಡು ಪಾಡುವೆ ಅಂದ್ ಮಾಡಿದ್ರೆ ಈ ತೆರಿಯಾರ ಬಲ್ಯಾನ ಅಂಚಂದತ್ತು ಆವು ಎಂಕ್ ಬತ್ತದ ಅಪ್ಪೆ ಮಗಲ್ನಲ್ಲ ಅಮ್ಮನ ಪಾತೇರ ತೂಣಾಗ ಪಾತೇರಕ್ಕೆ ಎಣ್ಣಗ ಬಂಜಿಗೆ ಕತ್ತಿ ಪಾಡ್ಲೆಕಾಂಡು ಅಂದೆ ಆವಡು ಮಲ್ಲತ್ತು ಈರು ಪನ್ಪುಣೆದಾನೆ ಯಾನ್ ಮನ್ಪೊಡ ಇನ್ನ ಬೇಲೆವು ತಡ ಮನ್ಪುಜಿ ಓಳು ಇತ್ತುಂಡಲ್ಲ ಆ ನಳಚಕ್ರವರ್ತಿ ಓಳು ಉಳ್ಳೇರಂದು ತೂದು ಎಂಚ ಉಳ್ಳೇರಂದು ತೆರೆದು ವಿಷಯ ಕಣத்து ಮುಟ್ಟಾವೆ ಬಿದಾಡಿಯ ಕ್ಷಿತಿಯ ಮರ ಬರಗಂಡು ಸಂತಸರಾಗಿ ಸತ್ಕರಿಸಿ ಮಾನವ ಮತಿಯುತನುತ ಹೊರದೂತಿಹ ಸ್ಥಿತಿಯನ್ನೆಲ್ಲವ ಮೇಳ ತೊಡಗಿದನೊಂದು ಪೊಸಗದೆಯ ಒಂದು ಪೊಸಗದೆಯ ಮಹಾರಾಣಿ ಕೇಂಡರೈ ನಂಗೆ ಬೈದನಂಚಿತ್ತಲ್ಲ ದುಃಖ ಮಲ್ಲ ಮುಗಲು ಮಲ್ಲ ಗಾಲಿಗೆ ರಟ್ಟಲೆಕ್ಕ ರಟ್ಟದ ಆಂಡಲ ಪೂರ ಆತಜಿ ನಮ್ಮ ಮಗಳು ದಮಯಂತಿ ಸುಕ್ಷೇಮವಾದ ನಮ್ಮ ಎತ್ತಿಯರು ಆ ಸುದೇವ ಪ್ರಾಣಿಯರ್ನ ಆ ಭಟ್ರನ ದಯರ್ದಾತ್ರ ಪುಲ್ಯ ಅಡಿಕಲಂತೂ ಮೂಲೇ ಉಲ್ಲೇರು ಒಂಜಿ ರೀತಿಯ ಸಂತೋಷ ಉಂಡು ಅರಡವೆಂಕು ವಿಶ್ವಾಸ ಉಂಡು ಆಂಡ ಆಯ್ನರ್ದವರ ಅರೆಗು ಮಕ್ಕೊಂಜಿ ಕಾರ್ಯ ನಾನು ಕೊರ್ತೆ ಅಲ್ಲ ಅಲ್ಲ ಬತ್ತಿರತ್ತ ಬತ್ತಿರತ್ತ ಓ ಅರಸುಲ ನಾನು ಭಾರಿ ಬೇಗ ಬತ್ತಾರೆ ಈ ಸರ್ತಿ ಪಿದಾಟ್ನ ಬೇಳೆ ಬೇಗ ಅಣ್ಣಂದು ಅಂದೆ ಅಂದು ಅದು ಅಣ ಪೊಣ್ಣ ಎಂಚಿನಂದು ಈ ರೇತು ಓಡಾತಿ ಅದು ಬೇಲೆ ಅಂಚನ ಅನ್ನ ನಮ್ಮ ಕೆಲಸ ಎಂಚಾಣ ನಾನು ಕೇಳಿ ಆ ವಿಷಯ ಯಾನು ಪಿದಾಡ್ದು ಪೋಯೆ ಅತಿ ಪಿದಾಡ್ದು ಹೋತೀನಿ ಮಣ್ಣಂಗೆ ಎನ್ನ ದುಡ್ಡು ಆತು ಅತಿ ಇಲ್ಲಡೆ ಪೋದು ಹೋತೀನಿ ಇಲ್ಲಡೆ ಪಾಯರೆ ನಾನು ಬೇತೆ ಊರು ಅವಳ ಇಜ್ಜಂಡು ಸಾಧಾರಣ ಊರು ಪೂರ ತಿರ್ಗದೆ ಯಾಣ ತಿರ್ಕನ ಮಟ್ಟು ಗೀರ್ನ ಅರವತ್ತೆ ಓಳ ತಿಕ್ಕಿಜ್ಜರು ಅಂದ ಅಡ ಒಂಜಿ ಊರು ಬಾಕಿ ಅದಿತ್ತು ಯಾಣ ಎನ್ನೋ ಒಂದಿತ್ತೆ ವರಾಣಲ ಬದುಕಡವರ ಅಯೋಧ್ಯೆಗೆ ಪೋಡು ಈ ಸರ್ತಿ ಪೋಯನ ಅಯೋಧ್ಯೆ ಸೀದಾ ಮುತ್ತು ಪಿದಾಟ್ನ ಸೀದಾ ಪೋತನ ಅಯೋಧ್ಯೆಗೆ ಅಂದೆ ಅಂದಪ್ಪ ಪೋದಾನಗ ಅರಸುಳು ಋತುಪರ್ಣರು ಅದು ಎಡ್ಡೆ ಅರಸುಳು ನೀ ಪನ್ಪಿಡಿಕೆ ಅಂದ ಅಂದಪ್ಪ ಬಾಣೆರು ಪಂಡ ಜೀವದ ಗಂಟರ್ನ ಚಾಚಾ ಅಕಲ ಪರಂಪರೆನೇ ಅಂಚಿನತ್ತೆ ಲೆಪ್ಪುಡಾಯರು ಅರಂತಡೆಗೆ ಲೆಪ್ಪುಡಾಯರು ಬೋಡತಿನಂಚಿನ ಮಾನಾದಿಗೆ ಮಂತೇರು ಅಂದಪ್ಪ ಮಧ್ಯಾಹ್ನದ ಪೊರ್ತು ಒಣಸುಗೆ ಪೋಯಿ వంಡೇರು ಲಕ್ಕೊಂದು ಒಣಸುದ ಅಡೆಗೆ ಪೋಂಡು ಇರೆಗೆ ಐಕೊಂಜಿ ದರಿದ್ರ ಬರ ಇಜ್ಜಪ್ಪ ಒಣಸು ಉಣ್ಣೊಂದು ಇತ್ತಂದ್ರೆ ಯಾರು ಓಲ್ಲ ಉಂಡು ಅಂಚ ಒಣಸುಗೆ ಕುಲ್ಯ ಗೇಲದ ಬಾರಿ ಮಲ್ಲ ಇರೆ ಬಾಡಿಯರು ಎನ್ನೊಟ್ಟುಗು ಆರ್ಲ ಕುಳ್ಳಿಯರು ಉಪ್ಪಡು ಬತ್ತುಂಡು ಪಲ್ಯ ಬತ್ತುಂಡು ಬೇತೆ ಬೇತೆ ಅವು ಪಂಡುದು ಸುಖಜ್ಜಿ ನಾನು ಏತು ಬಗೆ ಇತ್ತು ಎಂಕೆ ಗೊತ್ತಿಜ್ಜಿ ನುಪ್ಪು ಬತ್ತುಂಡು ಅಂದು ಸಾರು ತರೆಕ್ ಪುಲಿ ಒದ್ದಿಯಲ್ಲಿ ಬಾಯರಿಯರು ಬೆರಿಕೆ ಮಾಡಿ ಸಾರಡು ಉಂಡೆ ಕೊದ್ದಿಯಲು ಬತ್ತುಂಡು ಪುಳಿ ಕೊದ್ದಿಯಲು ಬತ್ತುಂಡು ಕೊಜಪ್ಪು ಬತ್ತುಂಡು ಅಲೆ ಬತ್ತುಂಡು ಪಾಯಸ ಒಂಜಿ ಮೂಜಿ ಬಗೆತ ಪಾಯಸ ಇತ್ತಂದೆ ಅಂದೆ ಅಂದಪ್ಪ ದುಂಬುದ ಲೆಕ್ಕ ತಿಂಗರ ಆಪುಜಿ ಆಂಡಲ ಅರ್ಧ ಅರ್ಧ ಕಾಯಿಲು ನೋಂಡದ ಒಂಜಿ ಮೂಜಿ ಸರ್ತಿದ್ದೆ ತೊಂಡೆ ಮೂಜಿ ಬಗೆತ ಪಾಯಸ ಇರ್ ಬುಡೇರ್ ಅಪ್ಪರು ಪೋಡು ಬೋತನಾರತ್ತ ಓಲಿಗೆನ ಅವ್ವ ಚೀಪೆದ ನನ ಈತು ಇಂಚ ಇತ್ತು ಪಂಡದ ಪ್ರಯೋಜನ ಬಾರಿ ಬರ್ಲದ ಒಣಸಾಣ ಬಾರಿ ಬರ್ಲುಡೆ ಉಂಡೆ ಒಣಸಾಯಿ ನಡೆದು ಬೊಕ್ಕ ಬೊಕ್ಕದಾದ ದಕ್ಷಿಣ ಕೊರಿಯದು ಅಂದಪ್ಪ ಬಚ್ಚಿರ ದೊಟ್ಟಿ ದಕ್ಷಿಣ ನೊಂಜಿ ಬುಡುಪುಜಿ ಹೆಜ್ಜಿ ಬುಡ್ರೆಲ್ಲ ಕ್ರಮಲ ಇಜ್ಜವು ಅಂದ ಬೊಕ್ಕ ಅಂಚ ಇರು ಯಾನ ಪಿದ್ದಾಡು ಉಂಡೆ ಇರು ಬತ್ತನೆ ದಾನೆ ಅಂದ್ ಕೇಂಡ ದಾಲಂಚಪ್ಪ ಇಂಚೆ ಒಂಜಿ ಊರು ತಿರುಗೋದು ಬತ್ತನೆ ಅಂಚೆ ಒಂಜಿ ತೂದು ಪೋಯಿನು ಅಂಚೆ ಪಿದಾಡದು ಅರ್ಧ ಸಾದಿಗೆ ಬತ್ತೆ ತಿರುಗದು ಪಿರ ಪೋಯೆ ಇಂದು ಅರಸುಳ್ಳ ಕೇಳಲೆ ಅರಸುಳ್ಳ ಇಂದು ಅಡಿಗೆ ಬಾರಿ ಲಾಯಕ ಆತಂದ್ರೆ ಏರು ಅಡಿಗೆ ಮಂತನ ಭಟ್ರು ಏರು ಜರ ತುಬ ಹೊಡಿತಾನತ್ತೆ ಅಡಿಗೆ ದಾರಿ ಏರು ದಾನೆ ಭಟ್ರ ಏರ್ನ ಇಲ್ಲ ದಾಲ ಕಾರ್ಯಕ್ರಮ ಉಂಡು ಅಂದ್ ಕೇಳಿದ್ರು ಇಜ್ಜಪ್ಪ ಇತ್ತು ನಾನು ಒಂಜಿ ಅರೆ ಒಂಜಿ ತೂಣು ನಾಡ ಪಣೋಲೆ ಬೊಕ್ಕ ಈರ್ನ ಅರಸ ಅರಂತಾಡ ಇತ್ತನಾರ ಮತ್ತೆ ನಮ್ಮ ಊರಿಗೆ ಮತ್ತೆ ಬರಿಯರು ಉಂಡ ಪಾತೆರ ಕಲ್ಪೋಡ ಅಂದಪ್ಪ ಅಜ್ಜ ತೂವೋಡನ್ನ ಅಂದ್ ಕೇಳಿರು ತೂವೋಡು ಅಂಡೆ ಅಜ್ಜ ಇಲ್ಲತ್ತೊಂದು ಪೋಯರು ಅಡಿಗೆ ಶಾಲೆಗೆ ಒಂದು ತೋಜ್ಪಾಯರು ಓ ದೂರಡು ಓ ಆಡು ಸತ್ಯ ಪನ್ಪೆ ಅರಸುಳೆ ಎಂಚಿನ ಮಾತ ತಿಂತೇನ ಆತ ಪೂರ ಎನ್ನ ಬಾಯಿ ಹಿಡಿದು ಪಿರಕ್ ಹಾಕದು ಬೋತ ಅರ್ನ ಸೊತ್ತುನ ಅರೆಗೆ ಬುಡಿಯಾರ ಸತ್ಯವಂತ ಇಂದು ಅಡಿಗೆದ ದೋಷೋಡ ಅತ್ತು ಅಡಿಗೆದಾರನ ದೋಷೋಡ ಎಂಚಿನ ಅಂದ ಪನ್ಪ ಅಡಿಗೆಗಳ ಅಡಿಗೆ ಮಂತನಾಯಗಳ ಸಂಬಂಧನೇ ಜಿಂದು ಬಾರಿ ಬೊರ್ಲುದ ಅಡಿಗೆ ಅಡಿಗೆ ಮಂತನಾಯನ ತುಂಡ ಕಣ್ಣು ಓಲ ಮಾನೆ ಮುಂಕು ಓಲ ಕೆಬ್ಬಿ ಓಲ ಬೆರಿ ಓಲ ಕೈಕಾರು ಪೂರ ಮುರುಂಟು ಕಟ್ಟದು ಬೋತುಂಡು ಅಂಚೆ ದುಂಬೋರಿತ್ತೆಗೆ ಎನ್ಮ ವಕ್ರತ್ತನೆ ಇಂದು ಎನ್ಮತ್ತು ಪದಿನೆಣ್ಮ ಐದು ಹೆಚ್ಚು ಉಂಡದ ಆವಳಪ್ಪ ಓಲ ನರಮಾಣಿ ಅಂದು ಅಂಡ ಅಂಗಳು ಮಾತ ಓಳು ಉಪ್ಪೊಡ ಅವಳು ಒಂಜಿ ಲಜ್ಜಿ ಈ ಸ್ಥಿತಿ ಈತು ಬೊರ್ಲುದ ಅಡಿಗೆ ಮಂತದೆ ತಮ್ಮಿ ಸತ್ಯ ಪನ್ಪಂದೆ ಅಡಿಗೆದ ಪರಿಮಳ ಅವಳು ಉಂಡು ನಾವು ಈತನಟ ಬೋತಿಜಿಂದು ಅಂದೆ ಅಂದು ಯಾನು ಆಲೋಚನೆ ಮಂತೆ ಈ ಅಡಿಗೆನು ಈ ಒಣಸುನು ಯಾನು ಯಾಪನ ಮುಂತೆ ಅವರ ಯಾಪ ಉಂತೆ ಓಳು ಉಂತೆ ಅಂದುಕೊಳ್ಳುದು ಆಲೋಚನೆ ಬಂತೆ ಕೇಂಡೆ ನರಸುಳ್ಳು ಅಂದ್ರೆ ಏರು ಜನ ಏರು ಈ ಏರ ದಾನ್ನ ಒಲ್ತ ಬತ್ತನಾಯ ಗತಿ ಗೊತ್ತರ ಇಜ್ಜ ಅಂದನಾಯ ಇಂಚಿಪ ಬತ್ತದ್ದು ಸೇರ್ದೆ ಏನು ಅಡಿಗೆ ಬಾರಿ ಬಿರ್ಸೆ ಅಂಚ ಬೇಳೆ ಕೊರಿ ಪಕ್ಕ ನೆನಪಾಣಿಂಕ್ ಇರ್ನ ಮಗಳು ದಮಯಂತಿ ದೇವಿನ ಮದಿಮೆ ಕರೀದು ಒಂಜಿ ನಳಪಾಕ ಅಂದ್ ಒಂಜಿ ಎನ್ಮದಿನ ಕರಿದು ಒಂಜಿ ಮನ್ಪ ಇರತ್ತ ಒಂಜಿ ತಮ್ಮ ಅರಸುಲೆ ಉಂಟು ಮಲ್ತು ನಾವು ನಳನ ಕೈಟ್ ಅಂದ ಐಕ್ಲಂದ ಐಕ್ಲ ದಾಲ ವ್ಯತ್ಯಾಸ ಇಜ್ಜಿಂದು ಅವು ಎಂದು ನಳಪಾಕನೆಂದು ಅಂದ ಎಂಕ್ ತೋಜುಂಡು ಬಹುಶಃ ಈರ್ನ 60 ನಳ ಚಕ್ರವರ್ತಿ ಅಯೋಧ್ಯೆಡು ದಾಯ ಉಪ್ಪೆರ ಬಲ್ಲಿ ತರ್ಕ ಅಂದಪ್ಪ ಆರು ದಾಯ ಗಾಯರ ಬಲ್ಲಿ ಒಂಜಿ ಸಂಶಯ ಹಿಂಗೆ ಅಂಚ ತೋಜಿನ ಬಹುಶಃ ಆರೇನಾ ದಾದನಾ ಅಂದು ಧರಣಿ ದೇವಗರುಡಿಗೆ ಧರಣಿ ದೇವಗರುಡಿಗೆ ಅರಸನಾಲೋಚಿಸುತ್ತ ತರಳೆ ಮುಖ ವೀಕ್ಷಿಸಲು ಧರಣಿ ದೇವನ ನುಡಿಗೆ. ಅಪ್ಪಾಜಿ ಒರಿ ನರಮಾನಿ ಮಲ್ಪುನಂಚಿನ ಬೇಳೆ ಆ ಬೇಲೆ ನಾಯಿ ಸಾರ್ಥಕಡು ಮಲ್ತೆ ಬಂದ ಆಗ ಆ ಬೇಲೆ ಹಿಡಿತಾ ಉಂಡು ನಮ್ಮಾರೆ ಸುದೇವೇರಿ ಏಪಲ ಎನನ ಏಪ ಇರು ನಾಡ್ಪದಿಲ್ಲ ತೊಂದು ಬೈದಾರ ಆನೆಗ ಅನಗ ಅರ್ನ ಬೇಲೆ ಎಂಚಿನಂದು ಗೊತ್ತಾಗ ಆ ಬೇಲೆ ತೂದೆ ಅರೆಗು ಕೊಡೊಂಜಿ ಬೇಲೆ ಬಣ್ಣಿ ಅಂಡ್ ಆ ಬೇಲೆಲ್ಲ ಸಾರ್ಥಕ ಆಣು ತುಲೆಗೆ ಆರು ಪಂಪುನಂಚಿನ ಕಥೆನ ಮಾತ ಬರಿಟುಕುಲು ಒಂದು ಕೇನೊಂದಿತ್ತೆ ದಾಯಗ್ ಆರು ಓಲ್ತುರ್ದು ಆ ವಿಷಯ ಪತ್ತೊಂದು ಬಾರ್ ಪೇರಿಂದದು ಯಾನು ಕಾತೊಂದಿತ್ತು ನಾನು ಆರು ಎಂಕು ಬೋಡಾಪನ ವಿಷಯನೇ ಕನತೇರ ಬಂಡದ ಆರು ಪಣ್ಣ ಇಟ್ಟು ಸತ್ಯ ಪಂಡರತ್ತ ಆ ನಿದ ನಳಪಾಕದ ರುಚಿ ಆ ಕಮ್ಮೆನನೆ ಯಾನು ಕುಡರ ತೂಯೆ ಅಪಗಂಡ ಆರು ಪಂಪಿನಂಚಿನ ವಿಷಯಕ್ಕೇನಾಗ ಅಲ್ಪ ಋತುಪರ್ಣ ಮಹಾರಾಜನ ಅಲ್ಪ ಒಪ್ಪುನಂಚಿನ ಅಡುಗೆದ ಭಟ್ರು ಎನ್ನಾರೇ ಪಂಡದು ಎಂಕ್ ಸಂಶಯ ಉಂಟು ದಾಯಗಾರೆ ಆದುಪ್ಪೆರೆ ಬಲ್ಲಿ ಒಂಜಿ ತರ್ಕ ಅವನ್ ತರ್ಕ ತರ್ಕ ಆಂಡ ಆಯ್ತ ಒಟ್ಟಿಗೆ ಒಂಜಿ ಆರು ವಿಷಯನು ಪಂಡ್ಯರತ್ತ ಎಂಚಿನವು ನಳಪಾಕದ ರುಚಿನಿಯಾನವಳು ತಿಂದೇನೆ ವಿನಃ ಆ ಪಾಕ ಮಲ್ತನರೆಗೆಲ್ಲ ಈ ಅಡಿಗೆಗೆಲ್ಲ ದಾಲ ಸಂಬಂಧ ಎಂಕು ತೋಜಿ ಪನ್ಪುನಂಚಿತ್ತಿನ ಒಂಜಿ ವಿಷಯನು ಪಂಡಿರು ಈ ವಿಷಯ ನಮ್ಮ ಅಂತ ಆಲೋಚನೆ ಮಲ್ಪುನ ವಿಷಯ ಅಂಡು ಇತ್ತಂದೇಕು ಉತ್ತರ ಏ ಮನುಡಿ ಅಪ್ಪಾಜಿ ಐಕೊಂಜಿ ಬೇರೆ ಮಲ್ಪು ಅಲ್ಪಪ್ಪನಂಚಿನ ಅಡುಗೆದ ಭಟ್ರೆ ಎನ್ನಾರಾದ ಪೆರೆ ದಾಯಬಲ್ಲಿ ಪನ್ಪುನಂಚಿನ ಒಂಜಿ ಸಂಶಯ ಅಂತರಂಗ ನಮ್ಮ ದಾಯಗ ಬಣ್ಣಗ ಎನ್ನಾರು ವಾ ಕಾಲಗು ವಾ ಏಸ ಬಾಡುವೆರೆಂದದು ಪನೀರೆಗೆ ಸಾಧ್ಯ ಅಂದಪ್ಪ ಐಕೊಂಜಿ ಘಟನೆ ಬನ್ಪೆ ಎನ್ನ ಮದಿಮೆದ ಸಮಯಡು ಎನ್ನ ಮದಿಮೆದ ಸಮಯಡು ಐತ ತಿಂಗಾರ ಒಂದಿತ್ತು ನಂಚಿನ ಪೊರ್ತುಡು ಎನ್ನ ಅಂತಪುರೋಗು ಆರು ಬತ್ತಿನ ಎಂಚ ಅದೃಶ್ಯಾಂಜನೋಡು ಅಂದಪ್ಪ ಏರೇಗ್ಲ ಗೊತ್ತಿಜ್ಜ ಅಂದಿಲ್ಲಕ್ಕ ಅರಮನೆಟ್ ಏರೇಗ್ಲ ಗೊತ್ತಿಜ್ಜ ಅನ್ಲಕ್ಕ ಅದೃಶ್ಯ ರೂಪಡು ಬತ್ತದು ಆ ಅಂಜನನು ಒಚ್ಚಿದ್ನ ಪಗೆ ಎನ್ನ ಎದುರು ತೋಜಿನ ಅಂದು ಬಾಕಿ ದಕ್ಲೆ ಏರೇಗ್ಲ ಗೊತ್ತಿಜ್ಜಿ ಅಂಡ ಬತ್ತದು ಪಂಡಿನಂಚಿನ ವಿಚಾರ ಅಂಡಲೆಂಚ ಅಕ್ಕಸದ ಅಮರಾವತಿದ ದೇವೇಂದ್ರನ ಅಗ್ನಿಯ ವಾಯು ವರುಣನ ಅಕ್ಕಲು ನಿನ್ನನ್ನು ಮದುವೆ ಒಡಿಂದು ಆಸೆ ಪಡೆಯುಳ್ಳೇರು ಎನ್ನಂಚಿನ ನರಮಾನ್ಯನು ಮದುವೆ ಆಪನ ಇಟ್ಬಿಡ್ತು ಸ್ವರ್ಗದ ಸುಖ ಕೊರ್ಪುನಂಚಿನ ಸುರೇಂದ್ರನು ಮದುವೆ ಅವಲೆತ್ತ ಪನ್ಪುನಂಚಿನ ಒಂಜಿ ವಿಚಾರ ಎನ್ನ ಎದುರು ಅಂಡ ಆನಿಯೇನರೆಗೆ ಪಣ್ತೇನ್ ಇರೇನು ಹೊರ ಮನಸ್ಸುಡು ಎನ್ನಿ ಬೊಕ್ಕ ಯಾನು ಈ ದಮಯಂತಿ ಬೊಕ್ಕೊರಿಯನು ಒಪ್ಪೆರೆಗು ಸಾಧ್ಯನೇ ಬಾಕಿ ದಕ್ಕಲಿ ಎಂಕ ಕುರಿಕುಲ್ಲ ಸಮಾನ ಬಣ್ಣದ ಬಂತೆ ಆ ದೇವೇಂದ್ರ ಆವಡಿ ಏರೆ ಆವಡಿ ಇರ್ನ ಕಾರ ಎದುರು ಅಕ್ಕಲು ಕುರಿಕುಲ್ನ ಸಮಾನ ಅರ್ಧೋ ಆತ್ಮನಯತ್ಮತ್ನಿ ಅಂಚಾದು ಪುನಗ ಆನೆ ಆರು ಆಯೇಸ ಪಾಡೊಂದೆಂದ ಅಂತಪುರಗು ಬತ್ತೆರಿಂದ ಅಂಡ ಇನಿ ವಾಯಸೊಡು ಓಲುಲ್ಲೇರ ಎರೆಗ್ ಗೊತ್ತು ನಂದು ಈ ಬಿಂದುಲು ಸೇರುಂಡಿ ಒಂಜಿ ವೇಳೆ ಏನನು ಬುಡ್ದು ಬೋತುನಂಚಿನ ಅರೇನು ಯಾನು ಓಲಾಂಡಲ ನಾಡ್ದು ಪತ್ತುವೆ ಪನ್ಪುನಂಚಿನ ಒಂಜಿ ಸಂಶಯ ಅರೆಗು ಬತ್ತಿನ ಇಟ್ಟಾದು ತನ್ನ ಗುರುತು ಮಾಜಾರೆಗು ಹತ್ತು ಚಕ್ರವರ್ತಿ ಆಯ್ನಂಚಿನ ನಾಳೆ ಒಂಜಿ ಸಾಮಾನ್ಯ ಜೀವನವನ್ನು ಬಯಕೊಂದುಲ್ಲೇ ಬಂಡದಿತ್ತೆ ಮಾತಕಲೆಗೆ ಗೊತ್ತಾರೆಗೆ ಬಲ್ಲಿ ನನ್ನ ಅಭಿಮಾನಗೂ ಪೆಟ್ಟಾಪುಣು ಪನ್ಪುನಂಚಿನ ಉದ್ದೇಶ ಆದುಪ್ಪು ತನ್ನ ನಿಜ ರೂಪವನ್ನು ಮರೆಮಾಚಿದು ಛದ್ಮವೇಷಧಾರಿಯಾದ ಓಲಾಂಡ ಉಪ್ಪೆರೆಗ ಬಲ್ಯ ಅಂದಪ್ಪ ಪುನಗ ಒತ್ತಂದೆ ಸುದೇವರು ಪಣ್ಣಂಚಿತ್ತನ ಋತುಪರ್ಣ ಮಹಾರಾಜೆ ಧಾರ್ಮಿಕೆ ಧಾರ್ಮಿಕೆ ಮನ್ಪುನ ವಿಷಯ ಎಲ್ಲ ಉಂಡು. ಸಾಮಂತೆ ಸಾಮಂತೆ ಅಂದು ಸಾಮಂತೆ ಆಂಡಲ ಧಾರ್ಮಿಕ ಧಾರ್ಮಿಕ ಆಯನೊಟ್ಟಿಗೆ ಅಂದು ಉಪ್ಪು ನೆಟ್ಟದಾಲ ಅರ್ಥ ಉಂಡು. ಅತ್ತ ಅಂಚಾದು ಪುನಗ ಇತ್ತೆ ಅರೆನ ನಿಜೋನು ತೆರೆಪಾರೆ ಅರೆನ ಅಲ್ತರ್ದು ಇಡೇ ಮುಟ್ಟ ಬರ್ಪೌಡು ಅಂಚಾದ ಈರೊಂಜಿ ಆಜ್ಞೆ ಕೊರಲಿ ಅಲ್ಪ ಅತ್ತ ಒಂಜಿ ಓಲೆ ಬರಬೋಲಿ ನಿಕಲ್ನ ಅರಮನೆ ಪುನಂಚಿನ ಬಟ್ಟೆ ಎಂಕಲಾಡೆ ಕಡಪುಡ್ಲಿ ಅಂಡ ಐಕೆ ಎಂಚಿನ ಉತ್ತರ ಬರು ಖಂಡಿತ ಆರು ಬರ ಬರ ಈರು ಲೆಪಡವರು ಬಂದ ವಾ ಉದ್ದೇಶಕ್ಕೆ ಲೆಪಡ ಏನು ಬಂದು ಗೊತ್ತಾ ಖಂಡಿತ ಅಂಚಾದ ಬರ್ಪಲಕ್ಕ ಅಂಡ ಮೂಂಕುನು ಒಯ್ತಿಲ್ಲ ಮೋನೆನೆ ಬರ್ಪಿಲೆಕ್ಕ ಮೇಯ್ ಬರ್ತಿಲ್ಲಕ್ಕ ಈ ಗುಡೆತ ಉಲೈ ಸೇರ್ನಂಚಿನ ಎಲಿನ್ ಪಿದಾಯಿ ಬರ್ಪ ಒಡ್ಡ ಮುಂಚಿದ ಪುಗೆ ಅದ ಮುಂಚಿದ ಪೊಡಿ ಬಾಡದ ಎಂಚ ಪಿದಾಯಿ ಬರ್ಪೋಡ ಅಂಚ ಪಿದಾಯಿ ಬರ್ಪೋಡ ಅವು ಎಂಚ ಗೊತ್ತುಂಟೆ I ಕೊಂಜಿ ಬೇಲೆ ಎರಡ ಎಂಚಿನ ನಿಲದೆ ಪುನರಪಿ ಸ್ವಯಂವರ ಕೈವೆ ಬಾಲಕಿಗೆ ನಿಲದೆ ಪುನರಪಿ ಸ್ವಯಂವರ ಕೈವೆ ಬಾಲಕಿಗೆ ಛಲದಿಂದ ಬಂದು ಪುಣ್ಯಗಳಿಂದ ಮೋಹನ ಉಳಿಸಿಕೊಂಡಿ ಮನೆನು ತಲಿ ಮೋಹನ ಉಳಿಸಿಕೊಂಬುದು ಎನ್ನುತ್ತಲಿ ಸಲೆ ಮದುವೆ ನಾಳೆ ಎಂಬಿ ದಿವ್ಯ ಸಂಜೆಯೊಳು ಚೆಲುವರುದು ಬಂದನಲ್ಲಿಗೆ ಅಟ್ಟು ದೂತನು ಅಳುಗದಿರು ನೀನೆಂದಳು ಅಳುಗದಿರು ನೀನೆಂದಳು ಇಳಮೂರರುಳು ಹುಡುಗಿದ ನಳನ ಗೋಹಿಲ್ಲ. ಅಪ್ಪಾಜಿ ಮಗಳೇ ಈ ಭರತ ಕಂಡುಡುಪ್ಪುನಂಚಿನ 54 ದೇಶ ಅಂದಪ್ಪ ಆ 54 ದೇಶೊಳಗೆ ಅಲ್ಪದ ಅರಸುಲೆಗ್ ಈ ರೊಂಜಿ ಓಲೆ ಬರಪೋಡು ಎಂಚಿನ ಅಂದು ಎನ್ನ ಮಗಲಾಯನಂಚಿನ ದಮಯಂತಿ ಅಲ್ಲ ಗಂಡನೆ ನಾಳೆ ಮೂಜಿ ಲೋಕೊಡು ನಾಂಡಲ ಆಯರೆ ತಿಕ್ಕುಜೆ ಆಯನ ಸುದ್ದಿ ಜಿ ಅಂಚಾದು ಎನ್ನ ಮಗಲೆಗ್ ರಡ್ಡನೆ ಮದುವೆ ಮಲ್ಪಾವೆ ಅಂದ ರಡ್ಡೆ ಮದುವೆ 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 ಮಾಡ ಸ್ವಯಂವರ ಸ್ವಯಂವರ ಅಂದಪ್ಪ ದಮಯಂತಿಗೂ ಕೂಡ ಸ್ವಯಂವರ ಮಲ್ಪಾವೆ ಒಂಜಿ ಓಲೆನು ಬರೆದು ಆ 54 ದೇಶೊಲೆಗು ಕಡಪುಡು ಪೂರೆಕ್ಲ ಅಂದನು ಕಡಪುಡ್ದು ಹಾ ಕಡಪುಡ್ದು ಅಲ್ಪದ ಅರಸು ಜೋಕ್ಲೇನು ಬರ್ಪಾವುಡು ಬರ್ಪಾವುಡು ಹಾ ಅಪ್ಪ ಕಂದೇನಕ್ಕೇನ ಆಂಡ ಈ 54 ದೇಶ ಮಾತ್ರ ನನ್ನ ಒಂಜೋರಿದಿನ ಓಲು ಅಯೋಧ್ಯೆ ಅಯೋಧ್ಯೆ ಒಂಜಿ ನಮ್ಮ ನಮ್ಮ ಅಯೋಧ್ಯೆ ಅಯೋಧ್ಯೆಗೆ ಮಾತ್ರ ಬಾಕಿದಕ್ಲೆ ಮಾತ 15 ದಿನದ್ದು ದುಂಬು ಆ ಓಲೆ ಮುಟ್ಟೋ ಅಡೆ ಅಡೆಗ್ ಎಲ್ಲ ಮದಿಮೆ ಅಂಡ ಇನಿ ಬಯ್ಯಾಗ ಮುಟ್ಟೋ ಆತ ಯೋಜನಾಬದ್ಧವಾದ ನಮ್ಮ ಕೆಲಸ ಅಂದ ಹೌದಾ ಹೇಗ ಅಲ್ಪಾಡ್ದು ಇಡೆಗ್ ಬರ್ರೆಗೆ 200 ಯೋಜನ ದೂರ ಅಂದಪ್ಪ ಅಂದ ಅಯೋಧ್ಯೆಡ್ದು ಕೊಂಡಿನಪುರಕ್ಕೆ ಬರೋಡ್ಡ 200 ಯೋಜನ ದೂರ ಒಂಜಿ ವೇಳೆ ಅಲ್ಪ ಇಪ್ಪುನಾರು ಎನ್ನಾರೇ ಅಂದಾಂಡ ಅಂದಂಡ ಅಶ್ವರದಯ ವಿದ್ಯೆ ಗೊತ್ತುಂಡ ಕುದುರೆನು ವಾವೇಗೊಡು ಬಲಿಪಾವಡು ಪನ್ಪನಂಚಿನ ಬಿರ್ಸೆ ಕುದುರೆದ ಪ್ರತಿ ಒಂಜಿ ವಿಷಯ ಅಂದ ಅಂಚಾದುಪ್ಪನಾಗ ಏರಾಂಡಲ ತಿಗಲೆಡು ತಂಕ ಇತ್ತಿನ ಆಣ ಅಂಜೋವಾಂಡ ಬೊಡೆದಿಗು ಕೊಡೊಂಜಿ ಮದುವೆ ಅಪ್ಪನು ಪಂದ ಅಂಡ ಸೈಸೆರೆಗೆ ಸಾಧ್ಯ ಉಂಟ ಬನ್ಲಿಗೆ ಕೆಲವು ಬೂರ್ದಿನ ಹುಚ್ಚಿದಲ್ಲಿ ಅಂದ ಒಂಜಿ ವೇಳೆ ಅಭಿಮಾನ ಉಂಡು ಬಂದ ಆಣ ಅಂಜೋವಾಯ ಅಂದು ಬಂದ ಅಲ್ತದೆಲ್ಲ ಕೊಂದು ಬೂರೊಂದು ಪಾರೊಂದು ಬರ್ಪೇರಿಡಿ ಉಪ್ಪುಡೆತ್ತಾಗ ಅಭಿಮಾನ ದಾಯ ಪಂಡಿಗೆ 4 ಜನ ದೇವತೆಲೇನು ಒಲಿಸಾದ ಮಲ್ತನ ಮೊಲೇನು ಮಲ್ತನ ಅಂದ್ ಅಂಚಾದುಪ್ಪನಾಗ ಈ ಸುದ್ದಿ ಕೇಂದು ಸ್ವಯಂವರದ ಸುದ್ದಿ ಕೇಂದು ಪಾರು ಬರೋಡ ಬಾಕಿದಗಲಿಗೆ 15 ದಿನ ದುಂಬು ಅಡೆಗೆ ಮಾತ್ರ ಒಂಜಿ ದಿನ ದುಂಬು ದುಂಬು ನಾನೇ ಬಯ್ಯ ಕಡಪುಡು ಮಗಲೇ ಈತ ಕಡಪುಡಿಯರು ಪಂದಾಂಡ ನಮ್ಮ ಅರ್ಧ ಬೇಲೆ ಆ ಇಲಕ್ಕ ಒಂಜಿ ವೇಳೆ ಬೊಕ್ಕೊಂಜಿ ಪನ್ಪೆ ಅಕ್ಕಲು ಬತ್ತಿನೆಡ್ ಬೊಕ್ಕ ಬತ್ತನಂಚಿನ ಅರಸು ಜೋಕ್ಲೆಗ್ ಬುಡಾರಪುರ ಕೊರ್ಪರತ್ತ ಮಾತರೆಕ್ಲ ಕೊರ್ಪುರಂಚಿನ ಪಡಿ ಆ ಕಾಯಿ ಕಜಿ ಪೆಂಚಿನ ಉಂಡ ಅತ್ತು ದವಸ ಧಾನ್ಯ ಎಂಚಿನ ಉಂಡ ಅವು ಮಾತ ಕೊರುಡು ಸೂ ನೀರು ರಡ್ಡು ಕೊರಿಯರೆ ಬಲ್ಲಿ ಹಾ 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 ಸೂ ನೀರು ರಡ್ಡು ಕೊರಿಯರೆ ಬಲ್ಲಿ ಹೌದಾ ಇವನು ಏರೆಗ್ಲ ದಾಯಗ್ ಸೂ ನೀರು ಕೊರಡ ಮಾತ್ರ ಅಡುಗೆ ಮಲ್ಪುನಂಚಿನ ಒಂಜಿ ವಿದ್ಯೆ ಎನ್ನರೆಗೂ ಗೊತ್ತು ಓ ಹಾ ಹಾ ಸೂ ನೀರು ಇಜ್ಜ ಅಂದೆ ಬಾಕಿದ ಮಾತು ಕೊಡ್ದು ಸೂ ನೀರು ಇಜ್ಜ ಅಂದೆ ಅಡುಗೆ ಮಲ್ಪುನಂಚಿನ ಆ ದೇವತೆರಡ ಬೈದು ನಾನು ಅಗ್ನಿಲ ವರುಣನಲ್ಲ ಅಗ್ನಿಲ ವರುಣೆಲ್ಲ ಕೊಡ್ತು ನಂಚಿನ ಒಂಜಿ ವರ ವರ ಅವು ಅಂಚಾದು ಸೂ ನೀರು ಇಜ್ಜಿಡ ಅಡುಗೆ ಮಲ್ಪುನಾರು ಬಾಕಿದಗಲು ಮಲ್ಪೇರ ತಿನ್ಪೇರ ಒಬ್ಬುಡಿ ಅಂಡ ಬತ್ತಿನಕಲಿಗೆ ಎರೆಗ್ಲ ಕೊರ್ರೆ ಬಲ್ಲಿ ಓಹೋ ಅಪಗಂಡ ವಾ ಇಲ್ಲಡು ಅಡುಗೆದ ಕಮ್ಮೆನ ಬರ್ಪುಡು ಪುಗೆ ಲೆಕ್ಕೊಡು ಅಲ್ಪತ್ತು ನಾಯಿ ಎನ್ನ ಕಂಡನೆ ಬಂಡಿದ್ದು ಅಡಿಗೆ ನಿಗಂಟೆ ಆಪು ಇದು ಭಾರೀ ಅಪಾಯದ ಬೇಲೆ ದಯ ಗೊತ್ತುಂಡ ದಾಯ ನಳಚಕ್ರವರ್ತಿನ ಸಾಮಂತರು ಊರು ಇಡೀ ತಿರ್ಗೋದೇರ ఆయన ಅಭಿಮಾನಿ ವರ್ಗದಕು ಒಂಜಿ ಪಕ್ಷಗೂ ಇದು ಕೈತೆನ ಕಣ್ಣಿಗೆ ಮುಟ್ಟಿಲ್ಲ ಪೆಟ್ಟಿಗೆ ಬೇರೆ ಒಂದು ಸತ್ಯ ಪಣ್ಯಾನ ಅಂಚ ಆಪುಣದತ್ತು ನಿನ್ನ ತರ್ಕ ನಿನ್ನ ಅಂತರಂಗದ ನಿನ್ನ ಆತ್ಮವಿಶ್ವಾಸ ಸರಿಯೇ ಅಂಡ ಎಂಕ ಎನ್ನ ಮಗಲು ಬೋಡತ್ತ ಎನ್ನ ಮಗಲು ಬೋಡ ಎನ್ನ ಮಗಲಿಗೆ ಕೊಂಚ ಕಂಡನೆಲ್ಲ ಬೋಡತ್ತ ಐಕ್ ಬೋಡದು ನಿನ್ನ ಪಾತೆರುಗೆ ಯಾನ್ ಒಪ್ಪಿಯೆ ಇತ್ತೇನೆ ಮಾತೆರೆಲ್ಲ ಪಂಡದು ಐಕ್ ಬೋಡ ಚಿತ್ರ ವ್ಯವಸ್ಥೆ ಬಂತது ಓಲೆ ಕಡವುಡೆ ಓಲೆ ಬೈದಳಿಗೆ ದಾದ ಓಲೆ ಸತ್ವಗುಣಾನ್ವಿತ ಸಾಕೇತ ನಗರದ ಪೃಥ್ವಿ ಹೊರಕೊಂಡೆ ನಾಮೋರದ ಪತಿ ಭೀಮಾಖ್ಯನೋ ನಿರಕ್ಷೇಮಿಗಳು ನಾವು ನಿಮ್ಮ ಸುಕ್ಷೇಮಕ್ಕೆ ಬರೆಸಿ ಕಳುಹಿಸುವುದು. ಸ್ವಸ್ತಿ ಶ್ರೀ ಸಾಕೇತಪುರದ ಅರಸಗಿ ಪಂಡ ಎಂಕು ಬರೆಯಿನ ಓಲೆ ಏರು ವರಕುಂಡಿನಾಪುರದ ಭೀಮಕ ಮಹಾರಾಜ ಬರೆಪುಣಂಚಿನ ಓಲೆ ದಾದಗೆ ಓಲೆದ ವಿಷಯ ಬದಲಾಗಿ ದಮಯಂತಿಗೆ ಮುದದಿ ಸ್ವಯಂವರ ಮಾಡಿ ಹೃದಯವಿಟ್ಟು ಒದಗಿ ನಿಲ್ಬಹುದಿಲ್ಲಿಗೆ. ಎನ್ನ ಮಗಲ್ಲ ಗಂಡನಿ ಆಯಿನಂಚಿನ ನಳಚಕ್ರವರ್ತಿ ಮಹಾರಾಜ ಮೂಜಿ ಲೋಕಡು ನಾಂಡಲ ಓಲ್ಲಾಯನ ಪತ್ತ ಇಜ್ಜಿ ಅಂಚಾದು ಆಯನ ಬೊಡೆದಿ ಎನ್ನ ಮಗಲು ದಮಯಂತಿಗೆ ಪುನರ್ ದೇವರೇ ದಾದಾಣಿ ಅನಿಕ್ ಎಂಕ್ ತರದಿರ್ಗಿಲ್ಲ ಕಾನು ನಿಕ್ ಏತು ಸರ್ತಿ ಬನ್ಪುನಿ ಅದು ಬೆಚ್ಚ ದಿಕ್ಕೆಲ್ಲ ಕೈತಲ್ ಉಂತೋಡ್ಚಿ ಪೊರ್ತು ಪೊರ್ತು ಉಣು ಒಂದು ಎಂಜನ ದಾರೆ ಮಾಗುರು ನಿಕ್ ಎಂಕ್ ಬಂಜಿಗೆ ಇಜ್ಜಂದನ ದಾದನ ಮರ್ಕದಲ್ಲ ದಾನೆ ಉಂಡ್ರೆ ಮೂಳು ತಿನ್ನರೆ ಕಮ್ಮಿ ಆಯ್ತು ನನಗೆ ಇಜ್ಜಿ ಇಜ್ಜಿ ಮೂಳು ಯಾನು ಓಲೆ ಓದೊಂದುಲ್ಲೆ ದಮಯಂತಿಗೆ ಪುನರ್ ಸ್ವಯಂವರ ಈ ತರೆ ತಿರುಗಿದ ಮಗಳು ಲಗದುಂತು ಲಗದುಂತು ಲಕ್ಯ ದುಮ್ಮದ ವಿಷಯ ದಾದಗೆ ಎಲ್ಲ ದಶಮಿದ ದಿನ ಎಲ್ಲ ದಶಮಿದ ದಿನ 13 ಗಳಿಗೆಡು ಮುಹೂರ್ತ ನಿಘಂಟಾತುಂಡು ಅಂಚಾದು ಮಾತಾ ದೇಶದ ರಾಜರನಕ್ಲೆಗ್ ಓಲೆನು ಕಡಪುಡ್ದೆ ಸ್ವಯಂವರಗು ಬತ್ತದ ಸೇರೋಡು ಪಂಡದು ಮಾತೆರ್ಲ ಬತ್ತದ ಸೇರೇರೆ ಅಟ್ಟಣೆ ಆತುಂಡು ಈ ಋತುಪರ್ಣಿ ಮಹಾರಾಜಲ ಬರಡು ಪನ್ಪುಣಂಚಿನ ಓಲೆ ಎಲ್ಲದ ದಿನ ದಶಮಿದ ದಿನ ಮದಿಮೆ ಓಲೆ ಬತ್ತದ ಕೈ ಸೇರ್ದಿನಿ ಇನಿ 15 ದಿನದ ಸಾದಿ ಒಂಜಿ ದಿನೊಟ್ಟು ಅವಳ ಎಲ್ಲದ ದಿನ 13 ಗಳಿಗೆಗೆ ಮದಿಮೆಗೆ ಎಂಚ ಪೋವಡು ಎಂಚ ಪೋವಡು ಮಾತೆರಳ ಬತ್ತದ ಸೇರ್ದರಿಂದ ಅಂಡ ದಾನೆ ಕುಂಡಿನಾಪುರದ ಭೀಮಕ್ಕ ಮಹಾರಾಜಗ ಮರಳು ಬತ್ತದುಂಡ ಅಂಚಿತ್ತಿನ ನಳಚಕ್ರವರ್ತಿನ ಬಡಿದಿ ದಮಯಂತಿಗೆ ಪುನರ್ ಸ್ವಯಂವರ ರಡ್ಡನೆ ಮದುವೆ ಮನ್ಪುನಿ ಪಂಡ ದಾನೆ ಕುಸಲ್ದ ವಿಷಯನ ನಳಚಕ್ರವರ್ತಿನ ಯೋಗ್ಯತೆ ದಾದ ದಮಯಂತಿನ ಯೋಗ್ಯತೆ ದಾದ ಅವೇನು ತೆರಿಯಂದೆ ಓಡಿನ ದೇಶಾಂತರ ಬೋಧಿತ್ತಿನ ಕಾರಣಗೂ ಆಯ ಇಚ್ಛೆ ಓಲು ನಾಂಡಲ ತೋಚೆ ದಮಯಂತಿಗೆ ಕುಡರ ಮದ್ಮೆ ಮನ್ಪುಯ ಪಂಡನ ದಾನೆ ಯಾನ್ ಬುಡ್ಪೇಂದೆನ್ಯರ ಅವಳಿತ್ತಿನ ಮಾತ ರಾಜರೇನು ಮಾತ ಬೆರಿ ಬತ್ತದು ಈ ಮದ್ಮೇಲೆ ಉಂತಾದು ಎತ್ತನು ಉಂತಾದು ಎತ್ತನು ಆಡ ದಾದ ಮನ್ಪುನಿ ಬಲ್ಲೆಗೆ ಎಲ್ಲದ ದಿನ ಮದಿಮೆ 15 ದಿನದ ಸಾದಿ ಈ ಸಾದಿನ ಪೋಯರೆ ಸಾಧ್ಯ ಇಜ್ಜಿ ಬಂಡದೆ ಎಂಕಿಂಚ ತಡಾದು ಓಲೆ ಮುಟ್ಟಾದಿನ ತನ್ನ ಭೀಮಕ ಮಹಾರಾಜೆ ಋತುಪರ್ಣೆ ಬತ್ತೇಂದಾಂಡ ಈ ಮದ್ಮೆ ಉಂತು ಪನ್ಪುನ ಪೋಡಿಗೆ ಆಯಗಲ ಇತ್ತಲ ದಾನ್ನ ಅಂಚಾದು ಎಂಚ ಪೋವಡು ಎಂಚ ಪೋವಡು ಅಂತ ಆಲೋಚನೆ ಮಂತೊಂದುಲ್ಲ ಮುಲ್ಪರ್ದ ಕೊಂಡಿನಾಪುರಗು 200 ಯೋಜನ ದೂರ ಉಂಡು ವಾ ರೀತಿ ಪೋಂಡಲ ಪೋಯರೆ ಸಾಧ್ಯನೇ ಇಜ್ಜಿ ಪನ್ಪುನವು ಆ ಭೀಮಕಗಲ ತೆರಿದುಂಡು ಅಂಚಿತ್ತಿನ ಭೀಮಕನ ಮರಳನು ಉಂತಾದವಳಿ ಆಂಡು ಆಂಡ ಉಂತಾರ ಸಾಧ್ಯ ಇಜ್ಜಿ ಅವಳು ಮಾತೆರಲ ಸೇರ್ದಿನಕಲು ಪೂರ ಬಿಡ್ಸೇರಿಂದ ಆಂಡ ಅಕಲು ಪೂರ ನಳ ಚಕ್ರವರ್ತಿನ ಯೋಗ್ಯತೆಯನ್ನು ದಾನ ತೆರಿಯಂದಿನಕುಲ ಅಕ್ಕಲೆಗೆ ಪೂರ ಸರಿಯಾಯಿನ ಪಾಠ ಕಲ್ಪೋದಲ್ಲಿ ಆಂಡು ಅಂಡ ದಾದ ಮನ್ಪೆರಲ ಆಪುಜಿ ಯಾನು ಬೊಕ್ಕಡೆ ಮೂಲ ಅರಸುಲೆ ದಾನೆ ಓಲೇನು ಓದಿಯಾರು ಅಂದು ಒರೋರ್ದೊರನೆ ಕೋಪಡು ತುಲ್ಲರೊಂದುಲ್ಲ ಪೊಪ್ಪೆ ಪಾಡೋಡ ಆತ್ರ ಬೇತ ದಾಲ ಮನ್ಪೆರ ಎನ್ನ ಕೈಡ್ದ ಆಪುಜಿ ಅರಬೈ ಪಾಡೊಂದುಲ್ಲಾರ್ ಆತೆ ಮನ್ಪೊಲಿ ಯಾನೊಂಜಿರೆಗ್ ಉಪಕಾರ ಅನ್ಪೊಡಿ ಇತ್ತೆ ಈ ಎಂಕ್ ಉಪಕಾರ ಮನ್ಪೆರೆ ಪಾತೆರ್ನ ಈ ರೀತಿ ಇತ್ತು ಕೋಪಡು ತುಲ್ಲರ್ನು ದಯಪಲ್ಲಿ ದಮಯಂತಿನ ಪುನರ್ ಸ್ವಯಂವರ ಮನ್ಪೆರೆ ಪಿದರ್ದೇತ ಅನ ಜುಟ್ಟು ಬತ್ತದಕ್ಕೆ ಎಂದು ಐತಿಂದು ನು ಸರಿ ಅಂದು ಅಣ್ಣದಾದ ಅನ್ಬಿಡಿ ಏನಾರ ಆಪುಜಿ ಪೋಯರ ಆಪುಜಿಯಿಂದ 15 ದಿನದ ಸಾದಿ ಇತ್ತ ಬತ್ತೀನಿ ಓಲೆ ಎಲ್ಲ ಪದಿಮೂಜಿ ಗಳಿಕೆಗೆ ಮದಿಮೆ ಎಂಚ ಪೋಪುನಿ ಯಾನುಲ್ಲ ಇರೇಗಿ ಯಾನು ವ್ಯವಸ್ಥೆ ಎಂಚಿನ ಮನ್ಪೆ ಎಂಚಿನ ಧರಣಿ ಅರಸುಲೆ ಈ ರಾಜ ಚಾವರಿಡಿ ಯಾನು ಪಾತೇರುಡೊಂದು ತೀರ್ಮಾನ ಮಂತು ಪಾತೇರ್ನ ಎತ್ತು ಬೊಕ ಆಂಡ ಈರು ಮನ್ಪೆರೆ ಪಿದಾಡ್ನ ಕಜ್ಜೊನು ತೂದು ಮೆಚ್ಚಿದಿ ಯಾನು ಈ ಪಾತೆರೆ ಪಿದಾಡಿ ಬೆಚ್ಚ ನೆತ್ತಿಗೆ ಹಿಡ್ದುಂಡಿ ಆತು ಕೋಪ ಬರ್ಪುಣೆ ಎಂಕ್ ದಾದ ಮನ್ಪುನಿ ಇರನ್ನ ಕೋಪ ಮಂತ ದಾಲ ಪ್ರಯೋಜನ ಇರೆಗು ಕೋಪ ಬರಿಯರೆ ಕಾರಣ ಉಂಡು ಉಂಡೆ ಉಂಡು ಇರ್ನ ಆತ್ಮೀಯ ಮಿತ್ರ ಅನ್ಯಾಯ ಯಾನು ಯಾನು ಉಂತಾವೆ ಪನ್ಪುನ ಕೋಪಡಿ ಇರುತ್ತುಲ್ಲರ ಒಂದುಲ್ಲರ್ ಆ ಕೋಪ ಬೈದು ನಾಡ ಮನ್ಪರ ಆ ಪೂಜಾ ತಾನೇ ಎಂಕ್ ಬೇಜಾರ್ಲ ಉಂಡು ಯತೆ ಮಲ್ಪಡಿ ದಾದ ಮನ್ಪುನಿ ಪ್ರಪಂಚಡೂರಿ ಎಡ್ಡೆ ಬೇಲೆ ಮಲ್ಪುನಗ ನಮಕ್ ಆಯಿನಾತ್ ಸಕಾಯಾಗ ಮಲ್ಪಡಾಯಿನ ನಮ್ಮದಮ್ಮ ಓಲದ ಒಕ್ಕಣದ ಪ್ರಕಾರ ಎಲ್ಲದೇ ನೆಂಕ್ ಮುಟ್ಟೆರ ಆಪುಂಡ ಇಜ್ಜ ಪನ್ಪುನ ಸಂಕಲ್ಪ ಇರ್ನವಲೈ ಪುಟ್ಟುದು ನತಿ ಮುಟ್ಟರ ಆಪುನೆ ಇಜ್ಜಿ ಎಂಚ ಮುಟ್ಟುನಿ 15 ಸಾದಿ ಒಂಜಿ ದಿನೊಟ್ಟು ಇರಣಿ ಯಾನು ಮುಟ್ಟಾವೆ ಅರಸುಲ ದಾದ ಪನ್ಪಯ ದಾದ ಪನ್ಪಯ ಅರಸುಲ ಗೊತ್ತುಂಡ ಮಾಡಲಿ ನಾನು ಸತ್ವಹೀನನಾಗಿಹೆನು ಎನ ಮಾಡಲಿ ನಾನು ಸತ್ವಹೀನನಾಗಿಹೆನು ಮನಿನಿ ಮದುವೆಗೆ ದಿನ 15 ಮನಿನಿ ಮದುವೆಗೆ ದಿನ 15 ಕಲಿಸುತ್ತೀರೇನು ಪ್ರಾಣದ ಬಗೆಯನ್ನು ಏನ ಮಾಡಲಿ ನಾನು ಸತ್ವಹೀನನಾಗಿಹೆನು ಯತೆ ಮಲ್ಪಚ್ಚಿ ನಮಲ ಬಿದಾಡುಗ ನಮಲಡೆ ಎತ್ತುಗ ಅತ್ತಿಯ ಬಾವುಕ ಓ ದಾದ ಮನ್ಪುನಿ ಯಾನು ಎತ್ತೆದೆತ್ತೊಂದುಲ್ಲೆ ಬೇಜಾರು ಮನ್ಪೊಡಿಚಿ ಬಿದಾಡುಗ ನೀ ಪನ್ಪ ಅಂದನ್ ಯಾನುಲ್ಲೆ ಅರಸುಲೆ ಅಂದ್ ಪನ್ಪ ಅಂದನ್ ಈ ದಾದನ ಈ ಮುಲ್ಪ ಉಳೊಂದು ಪೊರ್ಲುಡೆ ಉಣೊಂದುಲ್ಲ ಚಾಕ್ರಿ ಮಂತೊಂದುಲ್ಲ ಅಂದನ್ ಇನ್ನಿರ್ತಿ ಎಲ್ಲಿಗೆ ಮುಟ್ಟುನ ಸಾಧ್ಯ ಅವು 15 ದಿನದ ಸಾಧಿ ಐಟಲ್ ಅವಳು ಸೇರ್ದಿನಕಲು ಪೂರ ಏರಂದು ಎನ್ನಿದ ಪೂರ ನಳ ಚಕ್ರವರ್ತಿನ ಯೋಗ್ಯತೆಯನ್ನು ತೆರೆದಿತ್ತಿನ ಕೂಲೆ ಆಂಡ ನಳ ಚಕ್ರವರ್ತಿ ಇತ್ತೆ ಇಜ್ಜೆ ತೋಜೊಂಜಿದ್ದೆ ಅಂದಾಗ ದಮಯಂತಿನ ಮಿತ್ತು ಆಸೆಡು ಅಡೆಗೆ ಬರ್ಪೇರಿಂದಾಂಡ ಮೊಕುಲುಪುರ ದಾನೆ ಪೊಣ್ಣನ ಮೋನೆ ತೂವಂದಿನ ಕುಲಯ ಅಪಗ ಆಂಡ ಚಕ್ರವರ್ತಿ ಇಜ್ಜಂದಿನ ಈ ಪೊರ್ತುನು ತೂದು ಒಂಜಿ ಅವಕಾಶದ ಲಾಭದ ತೊನ್ಗಂದ ಅಕುಲು ತೂಪೇರಿಂದಾಂಡ ಅಟ್ಲೆ ಪೂರ ಒಂಜಿ ಗತಿ ತೋಜಾದುವೇನು ಅಂಡ ದಾದ ಮನ್ಪುನಿ ಎಂಕ ದಾಲ ಮನ್ಪರೆ ಸಾಧ್ಯ ಇಜ್ಜಿ ನಾನು ಮೂಲು ಕುಲೊಂದು ಅಯೋಧ್ಯೆಡು ಕುಲೊಂದು ಬೊಬ್ಬೆನೆ ಬಾಡ್ಲ ಬರ್ತನೆ ಆ ಬೊಬ್ಬೆಲಾಡೆ ಮುಟ್ಟ ಎತ್ತುಚಿ ಎಂಚಿನ ಅಂದ್ ಮನ್ಪುನಾಗ ಈ ಮನ್ಪ ಅರಸುಲೆ ಬೇಜಾರು ಮನ್ಪುಡ್ಚಿ ಎಂಚಿನ ಬೇಜಾರು ಮನ್ಪುಡ್ಚಿ ಯಾನುಲ್ಲೆ ಬಂಡ ದಾದ ಅರ್ಥ ನಿನ್ನ ಪಾತ್ರ ಅರಸುಲೆ ಬಹುಕ ಒಂಜಾದ ದೇಶದ ರಾಜಕುಮಾರನ ಕುಲು ಬೈದಿರು ಸ್ವಯಂವರೆಗೂ ಸೇರ್ದಿರಲ್ಪ ಅಂದು ಪಂಡರ್ ಓಲೆಡ ಅಂಚ ಉಂಡು ಮಾತೆರಲ ಬೈದೇರು ಅಪ್ಪೇರು ಸ್ಥಾನೊಪ್ಪನಂಚಿನ ದಮಯಂತಿನ ಮಿತ್ತ ಕುಲಾಸೆ ಮಂದಿರ ಕಲ್ನ ಬುದ್ಧಿದ ಬಗ್ಗೆ ಚಾರಿತ್ರ್ಯದ ಬಗ್ಗೆ ಇರುಪಾತಿರೋದುಲ್ಲಾರ ಆ ವಿಷಯನು ಬರಿಕದೀಕ ಇನಿ ಕಾಲಗನಗ ಇರೆ ನಡೆವೆಂಚ ಮುಟ್ಟವನು ಪನ್ಪನ ಆಲೋಚನೆ ಸಂಕಲ್ಪ ಇರ್ನವಲೆ ಪುಟುದುಂಡತಿ ಯಾನು ಪೋಡುಂದುಲ್ಲ ಪೋರೆ ಸಾಧ್ಯ ಇಜ್ಜಿಂದು ಯಾನು ಆಲೋಚನೆ ಮಂತಂದುಲ್ಲ ಮದಿಮೆಯೇ ಪಾಪುನು ಪಲ್ಲೆ ಎಲ್ಲ ದಶಮಿದ ದಿನ 13 ಜನ ಗಳಿಗೆಡಲ್ಲ ಮೂರ್ತಗೆ ಮದಿಮೆಗೆ ಸ್ವಯಂವರಗು ಓಲದ ಒಕ್ಕನೆಡು ಬರೆದು ಓಲದ ಒಕ್ಕನೆಡು ಅಂಚ ಬರೆತೆ ಮಾತ ರಾಜರು ಮಹಾರಾಜರು ಬತ್ತು ಸೇರ್ದರು ಈರ್ಲ ಬರೋಡು ಋತುಪರ್ಣ ಮಹಾರಾಜರಿಗೆ ಭೀಮಕ ರಾಜನ ಓಲೆ ಇತ್ತೆ ಯಾನಿರೆಗೆ ಪಾತೆರ ಕೊರೊಂದುಲ್ಲೆ ಎಂಚಿನ ಎಲ್ಲ ಕುಲು ಓಲದ ಒಕ್ಕನೆಡು ವಾನ್ ಗಲಿಗೆನ ನಿಗಂಟು ಮಂದಿರ ಆ ಮದಿಮೆದ ಗಲಿಗೆದ 5 ಗಳಿಗೆ ದುಂಬಾದಿನ ನಡೆಯುತ್ತಾವೆ ದಾದಾ ದಾದ ದಾದ ಯಾನಿ ಎತ್ತಾವೆಡೆ ಯಾನಿ ಎತ್ತಾವೆ ಎಂಚಿನ ಅವು ಅಯೋಧ್ಯೆ ಒಂಜಿ ಬಕ್ಕರು ದೂರ ಒಪ್ಪುನಿಂದ ದೂರ 200 ಯೋಜನೆ ಉಂಡು ಅಂದತಿ ಅರಸುಲೆ ಎಂಚ ಪೋಂಡಲ 15 ದಿನದ ಸಾದಿ ಕುದುರೆಡು ಸಾರೋಟುಡು ಪೋಂಡಲ 15 ದಿನದ ಸಾದಿ ಈ ರವಿನ ಆಲೋಚನೆ ಮಲ್ಪೊಚ್ಚಿ ಬಕ ಇರ್ನ ಮಿತ್ರಗಿತ್ತ ಅನ್ಯಾಯ ಒಂದು ನವೀನ ಉಂತಾవుಡು ಪನ್ಪುನ ಸಂಕಲ್ಪ ಇರ್ನವತ್ತೆ ಉಂತಾವುಡು ಅನ್ನ ದೃಢ ನಿರ್ಧಾರ ಮಂತದ ಅಣ್ಣ ಪೋಪು ನಾವು ಸಾಧ್ಯ ನಾಂದಿ ಬನುಡು ಈರು ಒಂಜಿ ಬೇಲೆ ಮನ್ಪೊಟ್ಟು ದಾದ ಮನ್ಪೊಡು ಬನು ಈರ್ಬೋದು ಸುರೂಕು ಮೀಲೆ ದಯಗೆ ಮೀದಾಯ್ಬಕ್ ರಡ್ಡು ಉಂದು ಅತ್ತ ಮೀಪುಂದ ಎನ್ನ ಬೆಚ್ಚ ಜಪ್ಪೆರ ಅಂಚತ್ ಬೊಕ ಯಾನ್ ಪನ್ಪುನಿ ಮೀಯೋಡೀರು ಮೀ ಬೊಕ್ಕ ರಡ್ಡು ಬಂಜಿ ಉನೋಡು ಉನೋಡೆ ಬನ್ಕ ಉಂದು ಅಂತೆ ಚೆಪ್ಪುಲೇರು ಇರೇನು 5 ಗಳಿಗೆ ಮ್ಯಾಲೆ ಎತ್ತಾವಡೆ ಅತ್ತ ಈ ಪನ್ಪಿಲ ಕೊಡಿ ಅನ್ಬೋದು ಮೀ ಓಡು ಮೀದು ರಡ್ಡು ನೋಡು ನೋಡು ಎಡ್ಡ ಬೆಚ್ಚ ಉಂಟು ನನಗೊಂತ ನಿದ್ರೆಲ್ಲ ಬರ್ಪುಂಡು ಜೆಪ್ಪೋಡು ಅಡೇಗೊಂತೆ ಜೆಪ್ಪುಲಿ ಆತು ಪೊರ್ತುಗು ಪದಿಮೂಜಿ ಗಲಿಗೆ ಮುಗಿದ ಅಲು ಮದ್ಮೆ ಅದು ಕಂಡನಿಲ್ಲಡೆ ಪೋಪಲ್ಲ ಅಂದು ಆಹಾ ಬೊಕ ಯಾನ್ ಇರೆಗ್ ಪಂಡಿ ಪಾತೆರ ಪ್ರಕಾನಿ ಈರ್ ಯಾನ್ ಪಂಡಿಲಕ್ಕ ಮಲ್ತಂಡ ಈರ್ ಬರ್ನಗಡೆ ಪೋಡೆನ ವ್ಯವಸ್ಥೆ ಯಾನ್ ತಯಾರು ಮಂತುಪ್ಪೆ ಕುದುರೆನ್ ಕುದುರೆ ಎಲ್ಲ ರಥನ ತಯಾರು ಮಂತುಪ್ಪೆ ಈರ್ ನಿದ್ರೆ ಒಂದು ಲಕ್ಕನಾಗ ಅಡೆ ಪೋಪನ ವ್ಯವಸ್ಥೆ ಶುರುವಾಪು ಅಪಗಾಂಡ ಯಾನ್ ಆಲೋಚನೆ ಮನ್ಪುಜಿ ಈತಿ ಪಂಡತ ಈತ ಪನ್ಪುನಂಚಿನ ಆ ಒಂಜಿ ವಿಶ್ವಾಸ ನಿಕ್ಕುಂಡು ಅಂದಾಂಡ ನಿನ ನೀನಿ ನಂಬೋಡೆ ಯಾನ್ ದಾಯ ನಂಬೋಡು ದೈ ಎಂಕಿ ಎತ್ತೋಡು ಅಂದಾಂಡ ಬೇತೆ ಸಾಧಿಚ್ಚಿ ಅದು ನೀರು ಮುರ್ಕನಾಗ ಒಂಜಿ ಕಡ್ಡಿ ದಿಕ್ಕನಲ್ಲ ಕಟ್ಟಿ ದಿಕ್ಕನಲ್ಲ ಯಾರಿಗೆ ಐನು ಪತ್ತೊಂದು ದಡ ಸೇರೋಲಿಂದ ಒಂಜಿ ಆಸೆ ಅಂಚಾದಿ ಪನ್ಪ ಅಂದಾಂಡ ಈ ಎಂಚ ಎತ್ತಾವ ಓಡೆ ಎತ್ತಾವ ಅಂದ ನಿಕ್ಕಬಿಡ್ನ ನಾ ಈ ಪಂಡಿ ಲೇಖನೆ ಪೋಪೆ ಮೀಪೆ ಉಂಡುದು ಒಂತೆ ಜೆತ್ತದು ನಾ ಬತ್ತೆ ಅಲ್ಲಿ ಕುದುರೆ ತಯಾರದು ಸಾರೋಟಲ್ಲ ಕುದುರೆ ಅಲ್ಲಣ್ಣ ಅಂದ್ ನಮ್ಮ ಲಾಯೋಡಿ ತಿನ್ನಂದುವೆ ನನಕ್ಕೆ ಅಂದ್ ಅಡೆ ಪೋರೆ ಯಾವ ಈ ಕುದುರೆ ಆ ಕುದುರೆ ಯಾನೋರ ಉಡ್ತುಳ ಇತ್ತ ಮಗುರುನು ಉಂಟು ಪುಸ್ಕಬೂರು ಅಂಚ ಇದು ಐಕ್ ನಿನ್ನ ಲೆಕ್ಕನೆ ಲಕ್ಕದುಂತೆರ ದೀರು ಜೈಕ್ ಈರು ಕುದುರೆ ಬಲ್ಚಾಟ್ ಉಂದತ್ತ ಈತು ಪಾತೀರ್ನು ವಾ ನಮ್ಮನೆದ ಬಲ್ಚಾಟ್ ಖಾಲಿ ಬಲ್ಚಾಟ್ಲಾತ್ ಅವು ಈರು ಐನು ಗಿಡ ಪಡೊಂದಿಜ್ಜಿ ಅವು ಗಾಲಿಗೆ ನರಮನೆ ಅವಾಡು ಕುದುರೆ ಆವಡು ಸಜ್ಜಿತ್ತಿನ ವೆಚ್ಚ ಬಲಿಪೆರ ಆಪುಜಿ ರಡ್ಡು ಪಜ ದಿನಾಗಿನ ಸೆಂಕೆರೆ ಶುರು ಅನ್ಪು ಗೊತ್ತು ನೇರೇಗಿ ಆತ ಅವು ಎಡ್ಡ ಸಜ್ಜಿ ತಿನ್ನಕೊಲ್ ಸೇಂಕು ಆಂಡ ಇಂದು ದಾಲ ಸಜ್ಜಿಂದ ನಾವು ಎಂಚ ಬಹು ಈ ಕುದುರೆಯನ್ನು ಸರಿಯಾದ ತೂನ ಈ ಕುದುರೆ ವಿಶೇಷವಾದ ಏಳು ಸುಲಿಕ್ಕುಲುಲ್ಲ ಎಂಚಿನವು ಏಳು ಸುಲಿಕುಲು ಈ ಕುದುರೆಡುಲ್ಲ ಹೌದಾ ಈಗ ಅವೇ ಕುದುರೆದ ವಿಶೇಷ ಈ ಕುದುರೆ ಯಾನು ಹೊರಮೂಲು ಸುಂತನ ಯಾವ ಯಾನು ಎತ್ತುಳಿತಿನ ಜಾಗೆಗೆ ಎತ್ತಾದ ಬುಡ್ಪು ಆತು ಬಿರ್ಸುದ ಕುದುರೆ ಬಿರ್ಸುದ ಕುದುರೆ ಇದು ಅಪ್ಪ ನಂದು ಸಾರೋಟು ಕಡ ಕಡ ಕದ್ದುಣುದು ಓ ರಥದ ಚಕ್ರ ಅಡೆ ಎತ್ತುನೆ ಅಂದಂದು ರಥದ ಚಕ್ರ ಸರಿತಿನವೇ ಹೊರವರ ಓಲು ತಾಲುಂಡು ಬನಿಯರ ಸಾಧ್ಯ ಇಜ್ಜಿ ಅಂಚಿನಲ್ಪ ಒಂದು ಗದ್ದೊಂದಿನ ಅಂಚದು ಬೂರುನ ಪೋಡಿಗೆ ಎಜ್ಜಿ ನೆತ್ತಂದು ಈ ನಮ್ಮನೆ ಗದ್ದನೆಲ್ಲ ಎತ್ತುಣು ಎತ್ತುಣು ನಿಘಂಟು ಧೈರ್ಯ ಯಾನಿರೆ ಕೊರ್ಪೆ ಅತ್ತ ಸರಿ ಇತ್ತಿನವೇ ಬೋದು ಎತ್ತು ಚಿಕೆಂದು ಸರಿ ಇಜ್ಜಂದಿ ನಾವು ಎತ್ತುನಿ ಅಂದ ಅಂದು ಕೆಲವು ತೂವೆರ ಸರಿ ಪೂಜೆ ಅಂಡ ಜೀವನ ಪರ್ಯಂತ ನಮ್ಮೊಟ್ಟಿಗೆ ಒಪ್ಪು ನವ್ವೆ ಅತ್ತಿ ಅಂಚಿಂದ ರಥ ಕುಲ್ಲೆ ಅತ್ತಿ ಇದಾದ ಕುಸಲ ಮನ್ಪುನಿಂದ ಯಾನ್ ಎನ್ನೋಡು ಈರು ಕುಸಲ ಏನನ್ನು ಓಲೋಲ ಕೊಂಡು ಗುಂಡಿಗೆ ಬಾರ್ದು ಸೊಂಟ ಕೈಕಾಲು ಪೊಲಿಪೇರ್ ನಾನು ಅರಸುಲೆ ಯಾನು ಪಾತಿರ್ನ ಪಾತೇಡು ಕುಸಲುಪ್ಪು ಅಂಡ ಈರೇನು ಎತ್ತೊಡೆಯನ ಯೋಜನೆ ಎತ್ತೊಡೆಯನ ಧರ್ಮ ಎನ್ನವುಲೆ ನಿಘಂಟ ಆದುಂಡು ಅಂಚಾದು ಪೊರ್ತುಗಡೆ ಸವನತ್ತೆ they ರಥ ತಯಾರಾದುಂಡು ಈರು ರಥ ನೀಯೇರೋಡು ಆಯನಾತು ಬೇಗ ಅನ್ಕೊಂಡು ಉಂತ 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 ಉಂತಾರೆ ಏನು ಪೋಂದಿತ್ತೆ ಅದು ಉಂತ ಉಂದು ಎನ್ನ ಕೈತ ರುಮಾಲ ಈ ಪೋಪನ ಬಿಡ್ಸಿಗೆ ಇಡೀ ಕುದುರೆದಲ ಚಕ್ರದಲ ಗಾಲಿ ರಾವ್ ಒಂದೆನ್ನ ಮೋನೆನ ಮತ್ತೊಂದಿತ್ತು ಮೋನೆಗೆ ಕುದು ಎನ್ನ ರುಮಾಲ್ಡು ಉಜ್ಜೊಂದಿತ್ತೆ ರುಮಾಲ್ ರಾಂಡ್ ಕೈ ಹಿಡ್ದು ಹೊರ ಐನು ಪೆಜ್ಜಿದ್ದು ಬರ್ತಾರೆ ಅಂತಾವು ಈ ರೀತಿ ಬಣ್ಣಗಳ ನಮ್ಮ ಅಜಿಪತ್ರ ಯೋಜನೆ ತುಂಬ ದಾದ ದಾದ ಬರೋದಿಲ್ಲ ನನ್ನ ಮೀನಿ ರತ್ತಲು ತಿರ್ಗನಡೆ ಎತ್ತರ ಕಡಸು ಐಕ ಐನತ್ತು ಬೇಸ ಬಿದರು ನೆಟ್ಟೆ ನಮ್ಮ ಎನ್ನ ರುಮಾಲ್ ಇತ್ತ ಅಜಿಪತ್ರ ಯೋಜನೆ ಪಿರಾಗಾದ ಕಣ್ಣು ಮುಚ್ಚಿದು ಬುಲಾದಿಜಿ ಏತಿ ಯೋಜನಾ ಅಜಿಪತ್ರಡ್ಡು ಆತು ಬೇಗ ಆತು ದೂರ ಬರ್ತಾನ ನಮ್ಮ ಬಾವುಕ ಮರುಳವಿರುದಡೆ ನಿಮಿಷನಿಲಾರರು ವಂಚಿತ ಹರಿಹರ ಬರಬು ಈ ವೇಗಗಳು ಎರಲ ಕಿರುಣಗೆಯೊಳವಳವನಿ ಬರೆ ಮರುಳುಗೊಳ್ಬರೆರಾಯ ದೃಷದನಿಲ್ಲಿ ಆರಾಯ ದೃಷದನಿಲ್ಲಿ ದಾನಿಲ್ಲಿ ಉಂತಾವ್ ಒಂತೆ ಉಂತಾವ್ ಒಂತೆ ಉಂತಾವ್ ಇತ್ತೆ ರುಮಾಲ್ ಬೊರ್ಚಿಂಕ್ ಬೊಕ್ಕ ರುಮಾಲ್ ಪೋಯಿನವು ಪೋವಡು ಅಂಡ ಹೆಂಗ್ ಕೊಂತೆ ಆಲೋಚನೆ ಅನ್ಪರಂಡು ಒಂತೆ ಉಂತಾವು ರಥೊರ್ದು ಚಪ್ಪು ಹೇಗೆ ಯಾನು ದಾದ ತೂವೊಂದುಳ್ಳೆ ಕೈಟು ರುಮಾಲುಡು ಮೋನನು ಉಜ್ಜೊಂದಿತ್ತಿಲಕೆನೆ ರಾಯಿನ ರುಮಾಲು ಉಂತಾದ ಪೆಜ್ಜು ಎಂದು ಬಣ್ಣಗ ಅಜಿಪತ್ರಡ್ಡು ಯೋಜನ ಪಿರ ಪೋಂಡು ಒಂದು ಬಿ ಪಣೊಂದುಳ್ಳೆ ಯಾನು ಕೇಂದು ತೆರಿತೆ ಒಂಜಿ ವಾಯುವೇಗಕ್ಕೆ ಐದಲ ಜೋರು ಮನೋವೇಗಗೆ ವಾಯುವೇಗ ಮನೋವೇಗನ ಕರಿದು ಒಂಜಿ ವೇಗ ಉಂಟು ಒಂದು ಗೊತ್ತಾಂಡು ನಾಡ ಅವು ಎನ್ನ ರಥ ಲಾಗ್ಯೊಂದು ಪೋವೊಂದುಂಡು ರಾವೊಂದು ಪೋವೊಂದುಂಡು. ಕೈಡ್ದು ತತ್ತಿನ ರುಮಾಲು ಒಂಜಿ ಗಳಿಗೇಡು ಅಜ್ಪತ್ರಡ್ಡಿ ಯೋಜನ ಪಿರವರಿಯೋಡು ಅಂದಾಂಡ ಈ ರಥ ಎತ್ತು ಬಿಡಿಸಿಡು ಪೋವೊಂದುಂಡು ಎತ್ತು ಬಿಡಿಸಿಡು ಪೋವೊಂದುಂಡು. ಯಾನ ಆಲೋಚನೆ ಮನ್ಪುನಿ ಐನತ್ತು ಹರಿಹರಾದಿ ಬ್ರಹ್ಮಾದಿಲು ಬತ್ತೆರಡಲ ರಥನು ಈ ನಮ್ನೆ ಬೇಗೊಡು ಲಾಗ್ಯರೆ ಸಾಧ್ಯ ಉಂಡ ಸಾಧ್ಯನೇ ಇಜ್ಜಿ. ವರ್ತಮಾನ ಕಾಲೋಡು ಇಂಚಿತ್ತಿನ ರಥವಿದ್ಯೆನು ಅಶ್ವವಿದ್ಯೆನು ತೆರಿದಿನಾಯ ಇತ್ತಣಂದಾಂಡ ಅವು ಎನ್ನ ಚಕ್ರವರ್ತಿ ಅರಸು ನಳಮಹಾರಾಜಗತ್ತಂದೆ ಬೇತೋರಿಯಾಗಿ ಸಾಧ್ಯ ಇಜ್ಜಿ. ಅವಳ ಎಂಚ ದೇವತೆಲು ಕೊಡ್ತಿನ ವರೋರ್ದಾತರ ರಥನು ಮನೋವೇಗೊರ್ದಲೆಚ್ಚ ಬಲಿಪಾವನಂಚಿನ ಸಾಮರ್ಥ್ಯ ನಳ ಚಕ್ರವರ್ತಿ ಗುಂಡು ಪನ್ಪಿನ ಕೇಂದ್ರ ತೆರಿದೆ ತೂತಿಜಿ. ಇನಿ ಆ ವೇಗನು ಎನ್ನರ ತೊಡು ತೂವೊಂದುಲ್ಲೆ ಯಾನು ಅಪಗಾಂಡ ಯಾನು ತೂಪಿನ ನಳಮಾ ಚಕ್ರವರ್ತಿನ ಆ ಯೋಗ್ಯತೆ ಓಲು ಮೂಲೆಯನ್ನ ಸಾರಥ್ಯಾದ ಸುರುಂಟುದ ಮೇಟು ಗೂನು ಬೆನ್ನಡು ಕುಲ್ಲುದಿನ ಈ ಬಾಹುಕೆ ಓಲು ನಳೆ ಬಾಹುಕೆ ನಳೆ ಬಾಹುಕೆ ನಂಬೆರೆ ಸತ್ಯ ಒಂದಿಜ್ಜೆಂಕ್ ಎನ್ನ ಮನಸ್ಸದ ಪಟಲದೊಲೈ ಆಯ ಎನ್ನ ಅರಮನೆಗೆ ಬತ್ತಿನ ಒಂಜೊಂಜೇ ದಿನಕುಲು ನೆನಪಾಪುಂಡು. ಎನ್ನ ಸಭಾಸ್ಥಾನಗೂ ಬತ್ತಿ ಯಾನು ಲಕ್ಕುದುಂತಿಯೆ ಲಕ್ಕುದುಂತರೆ ಬಲ್ಲಿತ್ತನು ಬಲ್ಲಿಲ ಆಂಡ ಚಕ್ರವರ್ತಿಯವರಿ ಬಣ್ಣಗ ರಾಜ ಐನ ಲಕ್ಕುದುಂತುನ ಸಂಪ್ರದಾಯ ಅಪಗಾಂಡ ಚಕ್ರವರ್ತಿಯಿಂದ ಎನ್ನ ಮನಸ್ಸು ಉಲ ಎಡಿಮೆ ಅನುಗುರ್ತಿ ಸಾಧ ನಾನು ಲಕ್ಕುದುಂತು ಲೆಕ್ಕ ಮಂತನ ಸಾರ ಕುದುರೆಗೆ ಸರದಾರೆ ಬಂಡೆ ನೂದು ಕುದುರೆದ ಸರದಾರೆ ಮಂತೆ ಯಾನು ಕಷ್ಟಕಾಲೋಡು ಕತ್ತಲಗುಂಡಿಡು ಬೂರ್ದುಪ್ಪುನಗ ತೂನೂರಿಜ್ಜಂದ ಬೆಚ್ಚ ಬೆಚ್ಚ ಅಟಿಲನ್ನು ಬಳಸಿಯೇ ಯಾನು ಪುಲ್ಯಕಾಂಡ ಕಟ್ಟದು ಕಣೈದಿನ ತಂಜನದ ಒಣಸುன்னு ಬಂಡೆ ಆಲೋಚನೆ ಮಂತಿಜಿ ಎನ್ನ ಬಡವುದ ಪೊರ್ತು ತಿಂದೆ ಬೆಚ್ಚ ಬೆಚ್ಚ ಅಪಗಲ ಒಂಜಿ ಪಾತೆರ ಪಂಡೆ ಈ ಅಡಿಗೆನು ಓಲಾ ತೂ ತಿಂತಿನ ನೆನಪೆಂಕು ಇತ್ತ ನೆನಪಾಪುಡು ನಳಮಹಾರಾಜನ ಮದಿಮೆಡು ನಳಪಾಕ ಬಳಸದಿತ್ತನು ಆ ಒಣಸದ ರುಚಿ ಆ ಒಣಸದ ಪರಿಮಳನೆ ಎಂಕ್ ಇತ್ತ ಅಂದಾಜಾಪುಡು ಅಪಗಾಂಡ ಎಂಕ್ ಕತ್ತಲದ ಗುಂಡಿಡು ಬಳಸಿನಾಯೆ ನಳಮಹಾರಾಜನ ಅತಿ ಬಾಹುಕೆನ 15 ದಿನದ ಸಾಧಿನ ಎಲ್ಲ ಐನುಗಳಿಗೆರ್ದು ತುಂಬು 13 ಗಳಿಗೆಡು ಮುಹೂರ್ತಾಂಡ ಐಕ್ ಐನುಗಳಿಗೆರ್ದು ತುಂಬು ಬಂಡ ಒಂಜಿ ದಿನದ ಅವಧಿಲಾ ಬೊಡ್ಚಿ ಆತ ಬೇಗ ಇರೇನು ಯಾನಡೆ ಮುಟ್ಟಾವೆ ಕುಂಡಿನ ಆಪುರಕ್ಕೂ ಬಂಡೆ ಅಪಗಲ ಯಾನ ಆಲೋಚನೆ ಮಂತಿಚಿ ದಯಗು ಎಂಕು ಕುಂಡಿನ ಆಪುರಕು ಮುಟ್ಟೊಡಿತ್ತನು ಎನ್ನ ಸಾಮರ್ಥ್ಯನು ತೋಜಾ ಹೊಡಿತನು ದುವೇ ಎನ್ನ ಮನಸ್ಸಡಿತ್ತಿನ ಉದ್ದೇಶ. ಅತ್ತು ಅತ್ತು ತತ್ತುಬೂರಿಯ ಯಾನು ಏನು ತೆರಿಯೊನ್ನವಳು ತತ್ತುಬೂರಿಯ ನನಲ ಯಾನು ತೆರಿದಿಂದಾಡ ಯಾನು ಸೂರ್ಯವಂಶದ ಅರಸು ಋಣ ಋತುಪರ್ಣೆ ಅದು ಪೆರೆ ಸಾಧ್ಯನ ಸೂರ್ಯವಂಶದ ಒರಿ ಅರಸು ಋತುಪರ್ಣಗ್ ವಿವೇಚನಾ ಶಕ್ತಿ ವನ್ಪುನವು ಇಜ್ಜ ಇಜ್ಜಿಂದಾಂಡ ಎಲ್ಲದ ದಿನ ಜನಕುಲು ಏನನ್ನು ಕೈ ತೋಜಾದ ತಮಾಷೆ ಮನ್ಪೇರು ಗೇಲಿ ಮನ್ಪೇರು ನನ್ನ ಕಾಲ ಮಿಂಚಿ ಸಾವನತ್ತು ಎಂಕ ಸ್ಪಷ್ಟ ವಿಷಯ ತೆರಿಯೋಡುಂದಾಂಡ ಗುಂಡಿನಾಪುರ ಬುಡಿ ಇಂಬಿ ಈ ಬತ್ತಿನ ವೇಗೋಡು ಐನುಗಳಿಗೆ ತೈರ್ದು ದುಂಬಳ ಬೇಗ ಮುಟ್ಟಾರೆ ಸಾಧ್ಯ ಉಂಡು ಪನ್ಪುನವು ಎಂಕ ವಿಶ್ವಾಸ ಐರ್ದು ತುಂಬು ಇಂಬಿ ಏರಿಂದ ತೆರಿಯೋಡತ ಇಂಬಿ ಏರಿಂದ ತೆರಿಯೋಡುಂದಾಂಡ ಯಾನು ದಾಯೆ ಮನಸ್ಸುದಲ್ಲ ಆಲೋಚನೆ ಅನ್ಪುನಿ ಆಯಡನೆ ಕೇನ್ವೆ ಅಯ್ಯಾ ಕೇಳಿದರು ಒಳವನೀನು ಬೆಳದಿನ ಮೇಲೆ ನಿನ್ನ ಕಾಲಿ ನೆನೆಯೊಳು ನಾಲಗೆಯ ನೀನು. ಅರಸುಲೆ ಬಾಹುಕ ಪನ್ಪುನ ಅಪರೂಪದ ಅಪರಿಚಿತ ವ್ಯಕ್ತಿ ಸೂರ್ಯವಂಶದ ಅರಸುಯಾನು ಋತುಪರ್ಣೆ ನಿಕ್ ಕೈ ಮುಗಿದು ಕೇನೊಂದುಲ್ಲೆ ಯಾನು ಪಿದಯಿತು ಪುನಃ ರೂಪಗುಲ ಗುಲೈತೋಜುನ ಆ ಒಂಜಿ ನಿನ್ನ ಸಾಮರ್ಥ್ಯಗುಲ ಅಜಗಜಾಂತರ ವ್ಯತ್ಯಾಸ ಉಂಡು. ನಿನ್ನ ನಡತೆ, ನಿನ್ನ ಪಾತೆರ, ನಿನ್ನ ವ್ಯಕ್ತಿತ್ವ ಅವು ದಾದ ನಾವು ಬೇತನೇ ಉಂಡು ಪಂಡದು ಎನ್ನ ಮನಸ್ಸಿಗೆ ಗೇನ ಒಂದುಂಡು, ಎನ್ನ ಮನಸ್ಸಿಗೆ ಗೇನ ಒಂದುಂಡು. ಅಪಗಾಂಡ ಪಿದೈತೂಪನ ಈ ರೂಪ ನಿಜಾತ್ ನಿನ್ನ ಉಳೈಡು ಬೇತನೇ ದಾದ ಉಂಡು ಪಂಪಿನೇ ಯಾನ ಅರ್ಥಮಂತೊಂಜಿನಾಂಡ ಎನ್ನಾತ್ ಮೂರ್ಕೆ ನನೊರಿ ಇಜ್ಜೆ ನನೊರಿ ಇಜ್ಜೆ ಅಂಚಾದು ಏನನ್ನು ಬಾಹುಕೇ ಪಂಡದು ಈತನೇಟ ನಂಬಾಯಿನಂಚಿನ ಈ ಅಪರೂಪದ ವ್ಯಕ್ತಿತ್ವ ಉಪ್ಪುನಂಚಿನ ಈ ಈ ಏರುಂದು ನಿಜ ಪನೋಡು ಏರಯ್ಯ ಈ ಏರುಂದು ಪನ್ವಾನ ನಿಕ್ ಕೈ ಮುಗಿದಕ್ಕೆ ಏನೊಂದುಲ್ಲ ಏರುಂದು ಪನ್ನು ಏರುಂದು ಪನ್ನು. ಅರಸುಲೆ ಬಾಹುಕ ಎನ್ನಿನ ಕಜ್ಜನು ಬೇಗ ಮುಗಿಪಡೊಂದು ಉಮೇದುಡಿ ಬೀಸ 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 ಪೋಂದಿತ್ತಿನೇ ಯಾನ್ ಹೊರಾನೆ ತೇರಿನ ಉಂತಾರು ತೀರ್ತು ಜತ್ತಾರು ಇರ್ನಾತಿಗೆ ಪಾತೇರಿಯಾರು ಆಲೋಚನೆ ಮಂತೆ ಒಂಜಾತು ಪೊರ್ತು ಕಡೆಸಾರು ನನ್ನ ಕಡೆಸಿನ ಎಂಕು ಬಂಡ್ರಲ್ಲಿ ಕಡೆಸಿನ ಎಂಕ್ ಬೇಜಾರಿ ಪೊರ್ತುಗೆ ಎತ್ತೈ ಜನ ಎಂಕು ಬಂಡ್ರಲ್ಲಿ ಎಂಕ್ ತೆರಿಯೋಡಾಯಿನ ವಿಷಯ ತೆರಿಯಂದೆ ಯಾನು ಮುಲ್ತುರ್ದು ತುಂಬು ಪೋಪುಚಿ ಇರೆಗಲ್ಪ ಮುಟ್ಟಿ ಬೊಕ್ಯಾನು ಪಂಡ ಆವಂದ ಆವಂದು ಎಂಕ್ ಈ ಏರು ಗೊತ್ತಾವಂದೆ ಅಡೆ ಪೋದು ದಾಲ ಪ್ರಯೋಜನ ಜಿ ಏರು ಪನ್ನು ಯಾನು ಬಾವುಕೆ ಅತ್ತು ಅತ್ತು ಎನ್ನ ಮನಸ್ಸು ಬಲೊಂದುಂಡು ನಿನ್ನ ಸಾಮರ್ಥ್ಯಗವು ಅತ್ತು. ಈತ್ನೆಟ ಇರ್ನಲ್ಪ ಚಾಕ್ರಿ ಮಂತೊಂದು ಕುದುರೆನು ತೋಂದಿತ್ತೀನಿ ಅಟಿಲು ಮಂತೊಂದಿತ್ತೀನಿ ಯಾನೆ ಬೊಕೆ ಏರು ಬಾಹುಕೆತ್ತಿ ಅವು ಪೂರ ಅಂದು ಅಂಡ ಉಲೈಡೊಂಜಿ ಬೇತೇನೆ ಸತ್ಯ ಉಂಡು ಆ ಸತ್ಯನೋರಪನ್ನು ಆ ಸತ್ಯನೋರಪನ್ನು ಇರೆಗೆ ದಾಯ ಸಂಕಲ್ಪ ಬತ್ತನು ಪಲ್ಲಿ ಎನ್ನ ಮನಸ್ಸಿಗೆ ಅಂಚ ತೋಜೊಂದುಂಡು ಮನಸ್ಸಿಗೆ ತೋಜಿ ಬೊಕ್ಕ ಇನ್ನು ತೆರಿಯೋಡ ನಾವು ಉಡಲ್ದ ಕರ್ತವ್ಯ ಮನಸ್ಸಿಗೆ ಬತ್ತಿನ ವಿಷಯವು ಪರಾಮರ್ಶೆ ಆವಂದೆ ದುಂಬು ಬೋಬಿನೇಟ ಅರ್ಥ ಇಚ್ಚಿ ನಿನ್ನ ಸಾಮರ್ಥ್ಯನು ತೂನಗ ಈ ದದನಾ ಮುಚ್ಚೊಂದುಲ್ಲ ದದನಾ ಮುಚ್ಚೊಂದುಲ್ಲ ಅಂದ ಆಪುಡು ದಾಲ ಮುಚ್ಚು ಮರೆ ಬುರ್ಚಿ ಋತುಪರ್ಣೆ ಕೈ ಮುಗಿದಕ್ಕೆ ಎನ್ನಗ ಪನೊಡಾಯಿ ನಾವು ನಿನ್ನ ಕರ್ತವ್ಯ ನಿಕ್ಕ ನುಪ್ಪು ನೀರು ಬಾರ್ದ ಆಶ್ರಯ ಕೊಡ್ದು ಈತ ದಿನ ಎನ್ನೊಟ್ಟಿಗೆ ಉಂತಾಯತ ಏನಡ ನಿಜಪನು ನಿಜಪನು ನಿಜ ನಿಜ ಸತ್ಯನೇ ಪನಂದುಲ್ಲ ಯಾನು ಬಾಹುಕೆ ಬೇತೇರ್ ಲತ್ಯಾನ್ ಏರುಂದ ಎಂಕಿ ದಾದನ ಎನ್ನ ನಳ ಮಹಾರಾಜನ ಆಲೋಚನೆ ಬರೊಂದುಂಡು ಸತ್ಯಪನು ನಿಷೇಧದ ಅರಸು ನಳ ಮಹಾರಾಜರ ಅರಸುಲೆ ಯಾನು ನಳೆ ಅತ್ತು ಬಾಹುಕೆ ಈ ನಳೆ ಅತ್ತು ಬಾಹುಕೆ ಅತ್ತು ಬಾಹುಕೆ ಅತ್ತು ಬಾಹುಕೆ ನಂದು ಯಾನು ಪಣೊಂದುಳ್ಳೆ ಅತ್ತು ಬಾಹುಕೆ ಈ ನಳೆಂದು ಎನ್ನ ಮನಸ್ಸು ಪಣೊಂದುಂಡು ನಿಜ ಈ ಪನೋಡು ಬಾಹುಕೆ ಅತ್ತು ನಳೆ ಬಾಹುಕೆ ಹತ್ತಂದೇ ಯಾನು ಪನ್ಪುನಿ ನಳೆ ಅಂದೇ ಈ ಪನೋಡು ಹತ್ತು ಒವ್ವತ್ತು ಯಾನು ಬಾಹುಕೆ ಹತ್ತು ನಳೆ ನಿನ್ನ ಪಾತೆರಡು ದ್ವಂದ್ವ ಉಂಡು ಗೊಂದಲ ಉಂಡು ಯಾನು ಬಾಹುಕೆ ಹತ್ತು ಈಯೇ ಪನೊಂದುಲ್ಲ ಅಪ್ಪಂಡ ಯಾನು ನಳೆದು ದಾಯ ಪನ್ಪುಜ ದಾಯ ಪನ್ಪುಜ ಇಜ್ಜ ರಸುಲೆ ಯಾನು ಬಾಹುಕೇನೆ ನೆಲೆತ್ತು ದಾಯ ಶಂಶವನ್ಪುರ ಆ ನಿಷದದ ಮಹಾರಾಜ ಓಲು ಯಾನೊರಿಯ ಸಾಮಾನ್ಯ ಓಲು ದಾಯಂಕ್ಲೆ ನೀರುವೆನು ಹೋಲಿಕೆ ಮಂತೊನ್ವರು ನಿಕ್ಕು ನುಪ್ಪು ನೀರು ಕೊರ್ದು ಈತನೇಟ ಸಾಂಕದು ಒಂಜಿ ಸೂರ್ಯವಂಶದ ಅರಸುವಾಂಡಲ ನಿನ್ನ ಕೈಯೇ ನಿನ್ ನಿಕ್ಕ ಕೈ ಮುಗಿದು ಕೇನೊಂದು ಪುನಗ ಎನ್ನ ಪಾತೆರೊಂದು ದಾಲ ಬೆಲೆ ಕೊರಂದ ತಿರಸ್ಕಾರ ಮಂತೊಂದುಲ್ಲನ ತಿರಸ್ಕಾರ ಮಂತೊಂದುಲ್ಲನ ಅಪಗಾಂಡ ವಾ ನಾಲೈಡು ನಿನ್ನ ಪುದರ್ ಬಂಡನ ಆ ನಾಲಯೇ ಒಪ್ಪೆರಬಲ್ಲಿ ವಾ ನಾಲೈಡು ಎನ್ನ ನಳಚಕ್ರವರ್ತಿನ ಪುದರುದೆತ್ತದು ಅರ್ಣ ಯೋಗ್ಯತೆಗೆ ನಿನ್ನನ್ನು ಹೋಲಿಕೆ ಮಂತನ ಅಂಚಿನ ನಾಲೈ ಎಂಡ ಒಪ್ಪೆರಬಲ್ಲಿ ಇಂದ ಕೈಟಿತ್ತಿನ ಕತ್ತಿನ ದರ್ತು ಬರ್ತದೆ ಎನ್ನ ನಾಡು ಬರ್ಲ ಕಡೇಕ್ಲ ಎನ್ನ ಬಾಯಿನು ಬುಡುಪಾಯ ಯಾನು ಏರು ಪನ್ಪುನ ಸತ್ಯನು ಮದೆ ಮಾತದ ಇನಿವರ ಮುಟ್ಟ ನಿನ್ನೊಪ್ಪ ಇತ್ತಿನ ಯಾನು ನಳೇನೆ ಬೊಕ ಏರ್ಲತ್ತು ಕೈ ಮುಗಿಯೊಂಡೆ ಅರಸುಲೆ ಮಿತ್ರ ಅರಸುಲೆ ಎಂಕು ಜೀವನದ ಬತ್ತಿನಂಚಿನ ಕಷ್ಟಕ್ಕೂ ತಾದಿತೋ ಚಂದ ಎತೆ ಕರಿತೊಂದು ಪುನ ಬತ್ತಿನ ಎಂಕು ತೋ ಅಲ್ಪಾದು ತೋಜಿನಿ ನಿನ್ನ ಊರ ಅಯೋಧ್ಯದ ನಗರ ಎನ್ನ ಭಾಗ್ಯವು ಎನ್ನುವೇನು ಆ ಊರನ್ನು ಸೇರೊಂಡೆ ನಿನ್ನ ಕೈತಲ್ಲಿ ಬತ್ತು ನಿನ್ನ ಆಶ್ರಯ ಪಡೆಯೊಂದಿತ್ತೆ ಆಂಡ ಇನಿ ಕಾಲಗಾನಗ ಯಾನು ಮಂತಿನಂಚಿನ ಕಜ್ಜ ಯಾನು ಏರ್ಪಲ್ಪುನ ಸತ್ಯ ನಿನ್ನ ಮನಸ್ಸಿಗೆ ತೋಜಾದು ಕೊರ್ನು. ಯಾನ್ ಆಲೋಚನೆ ಮನ್ಪೊಡಿತೀನಿ ಏಪನೆ ಯಾನು ತತ್ತು ಪೂರಿಯ ಅಂದ ಎನ್ನುವೆ ಯಾನು ಮಂತಿನ ತಪ್ಪುಗುಂದೆ ರಡ್ಡು ಕೈ ಮುಗಿದೀರಡ ಕ್ಷಮಕೇನೊಂದುಲ್ಲ. ಅಯ್ಯೋ ಖಂಡಿತವಾದ ಲೆಜ್ಜಪ್ಪ, ಈ ತಪ್ಪು ಮಲ್ತಿಜ ಎನ್ನ ಪಾಪಕರ್ಮೆಯನ್ನು ಇಡೆಮುಟ್ಟ ಎತ್ತಾದು ಕೊಂಡು ಎನ್ನ ಜೀವನದ ಅಂಧಕಾರದ ಕತ್ತಲ ಕಬಿದುಪ್ಪನ ಪೊರ್ತುಡು ಎಂಕ್ ಸಾಯದ ಒಲ್ಪಾದು ಒದಗದು ಬತ್ತಿನ ಎಂಕ್ ಇನಿವರ ಮುಟ್ಟ ಆಶ್ರಯ ಕೊರಿಯ ನುಪ್ಪು ಕೊರಿಯ ಜಾಗೆ ಕೊರಿಯ ದಾದನ ದೇವರೆಂಕ ಭಾಗ್ಯ ಕೊರಿಯರು ಎಂಕ್ಲ ಯೋಗ ಇತ್ತನು ಒರಿಯ ಮಿತ್ರ ಆಯನ ಏತ್ ನಮ್ಮೊಟ್ಟಿಗೆ ಗೆಡ್ಡೆ ಗೊತ್ತಾಪುನಾಗ ಕಷ್ಟದ ಕಾಲ ಬರ್ನಾಗ ಮಾತ್ರ ಅವಿನಿ ಇನಿ ಲೋಕಗಿ ತೋಜಾದು ಕೊರಿಯ ಕಷ್ಟ ಕಾಲಗು ಕೈಪತ್ತುನಯನೇ ನಿಜವಾದ ಮಿತ್ರ ಎಂದು ಪನ್ಪೇರು ಆಯನ ಮಿತ್ರೇಂದ್ರ ಪನೋಲಿ ದೇವರೇಂದ್ರ ಪನೋಲಿಗೆ ಮಲ್ಲ ಪಾತೆರವು ಇನಿ ಕಾಲಗ ಎನ್ನ ಬದುಕು ದೇವರಾದ ತೋಜಿನ ಎನ್ನ ಮಿತ್ರ ಋತುಪರ್ಣಿ ಮಲ್ಲ ಪಾತೆರ ಅರಸುಲೆ ಮಲ್ಲ ಪಾತೆರ ಮಲ್ಲ ಪಾತೆರ ಋತುಪರ್ಣ ಅರಸುಲೆ ಒದಗದು ಬತ್ತಿನಂಚಿನ ಶನಗ್ರಾಚಾರರ್ದಾವರೆ ಯಾನ್ ಇನಿವರ ಮಟ್ಟ ಈ ರೂಪನು ಪಡೆಯೊಂದು ನರಕ ಬರೊಂದು ನರಳೊಂದು ಬರಲೊಂದು ಇತ್ತೆ ಇನಿಕಾನಗ ನಿಕ್ಕ ಸತ್ಯ ತೆರೆದು ಪೋಂಡು ಅಪಗಾಣ ಯಾನ್ ಕೇನೋಡಾಯಿನ ಒಂಜೇ ಪ್ರಶ್ನೆ ದಾನೆ ದಾಯಗಿಂಚ ರೂಪ ಇರೇಕು ಕಾರಣ ಉಂಡು ದಾದಾ ಅರಸುಲೆ ಎನ್ನ ಮೆಗ್ಗಾಯನಂಚಿನ ಪುಷ್ಕಳನ ಕೈಟ್ ಬಗಡದ ಗೊಬ್ಬನು ಗೊಬ್ಬುದು ಸರ್ವಸ್ವಲ್ನ ಕಳೆಯೊಂದಿನ ಯಾನು ಆ ಪೊರ್ತುಡು ರಾಜ್ಯನು ಮಾತ ಬೊಡಿದಿ ಜೋಕ್ಲೇನು ಕಳೆಯೊಂದು ಕಾಡ ತಾದಿ ಬತ್ತಿನಂಚಿನ ಪೊರ್ತು ಪುದೆತ್ತ ನೆಟ್ಟು ಪೊತ್ತೊಂದಿತ್ತಿನಂಚಿನ ಹುಚ್ಚುದ ಜೀವನ ರಿಪೇರ ಬರದ ಹುಚ್ಚುನ ಬದುಕಾಯನ ಪೊರ್ತ ಆ ಹುಚ್ಚನ್ನ ಕೈಗೆ ಕೊಡತದು ಉಂಡು ಆ ಪರಿಣಾಮ ದೆಂಕಿ ರೂಪ ಒದಗದ ಬತ್ತನು ಅಂಡ ಆ ಕೊಡತಿನಂಚಿನ ಹುಚ್ಚುಲ ಪನ್ನ ಪಾತೆರ ನಿನ್ನ ಬಾಹ್ಯ ರೂಪಗೆ ತೊಂದರೆ ಕೊಡ್ತೆ ನಿನ್ನ ಅಂತರಂಗ ಶುದ್ಧ ನೈಕ ದಾಲ ಒಡಕಾತಿ ಜೀಂದ್ ಅಂಚಾಂಡ ಹುಚ್ಚು ಕೊಡತಿನಿ ಎಂಕತ್ತಿ ಎಂಕ ಪತ್ತಿನ ಶನಿಕ್ ಅಪಗಾಣ ಇದು ಶನಿಗ್ರಹಚಾರ ಶನಿಗ್ರಹಚಾರ ದಾವರ ಇನಿವರ ಮುಟ್ಟ ಈ ರೂಪನು ಬತ್ತದ ಯಾನು ತಿರುಗೊಂದಿತ್ತೆ ಎಂಕ್ ಪತ್ನಂಚಿನ ಶನಿ ಆ ಕಾರ್ಕೋಡಕನ ಚುಚ್ಚುರ್ದಾವರ ಪಿದೆ ಬರಿಯರ ಒಂದೆ ಉಲೆ ಉಂತರ ಒಂದೆ ನರಳ ಒಂದಿತ್ತೆ ಅಂಚಾದಿ ಈ ರೂಪನು ಪತ್ತೊಂದು ಯಾನು ತಿರುಗೊಂದಿತ್ತೆ ಇತ್ತ ನಡತಿ ಸಂಗತಿನ ಮಾತ ಪಂಡೆತ್ತ ಅರಸುಲೆ ಓ ಅಪಗಾಂಡ ಇರ್ನ ಈ ರೂಪಗೂ ಕಾರ್ಕೋಟಕ್ಕೆ ತುಚ್ಚಿನಿ ಕಾರಣ ನಡಲೈಕ್ ಪರೋಕ್ಷವಾದ ಶನಿ ಕಾರಣ ಅಂದು ಶನಿಗ್ರಹಚಾರ ಇರಗೆ ಪತ್ತಿ ನಡೆದಾತ್ರ ಇರ್ನ ನಿಜ ರೂಪ ಮದೆ ಅದು ಇಂಚಿತ್ತಿನ ವಿಚಿತ್ರ ರೂಪಡುಲ್ಲರು ಇರ್ ಪನ್ಪರತೆ ಅಂದು ಶನಿ ವಿಮೋಚನ ಮಂತ್ರನು ಯಾನು ತೆರಿದುಲ್ಲೆ ಐನೀರ್ನ ಕೆಬಿಟು ಪನ್ಪೆ ಶನಿ ವಿಮೋಚನೆಯನ್ನು ಪಡೆಯಲಿ ಶನಿ ವಿಮೋಚನೆಯನ್ನು ಪಡೆಯಲಿ ಸಂತೋಷ ಅಂಡು ಆತೆ ಎತ್ತಿ ಈತೆಗೆ ಮಾತ ಮೂಲ ಕಾರಣ ಪಗಡದ ಗೊಬ್ಬುಡು ಸೋತು ಪೋಯಿ ನಿರ್ದಾವರೆ ಎನ್ನ ಮೆಗ್ಗೆ ಕಪಟೋಡಿ ನನ್ನ ಪಗಡಗೆ ಗೊಬ್ಬಾದ ಎಂದ ಸರ್ವಸ್ವನ ಕಳೆಯುಲಕ ಮಂತೆ ಅಂಚಾದಿ ಈ ಸ್ಥಿತಿಗೆ ಕಾರಣ ಅದು ಪೋಣು ಮಿತ್ರ ಒಂಜಿ ಅರಸು ದ್ಯೂತ ಗೊಬ್ಬು ನಾವು ತಪ್ಪತ್ತು ಆಯನ ವ್ಯಸನಲೆಡು ಅವಲ ಒಂಜಿ ಅಜಿಪತ್ನಾಲು ವಿದ್ಯೆಲೆಡು ಅವಲ ಒಂಜಿ ಯುದ್ಧ ವಿದ್ಯೆ ಬೇಟೆ ಪೂರಲ ಕಾರಣ ಅಂದನಾಡ ಆ ದೂತ ಗೊಬ್ಬುನಗ ಮೋಸದಾಟಗು ಬಲಿ ಒಂದು ಲೆಕ್ಕ ಐಕಲ ಒಂಜಿ ವಿದ್ಯೆ ಉಂಡು ಅಕ್ಷರದ ಯಾನು ಪನ್ಪೇರು ಪಗಡೆದ ಗೊಬ್ಬುಗು ಪಡೆದ ಕಾಯಿಲು ನಮ್ಮ ಎಂಚ ಪಾಡುವನ ಅಂಚ ತಿರ್ಗೋಡು ಪನ್ಪುನಂಚಿನ ವಿದ್ಯೆ ಆ ವಿದ್ಯೆಯನ್ನು ಯಾನು ತೆರಿದೆ ಇರೆಗಿಲ ಪನ್ಪೆ ಕೇಳಲೆ ಕೇಳಲೆ ಸಂತೋಷಾಂಡ್ ಅರಸು ಯಾನು ಕೇನೆಂದ ನಿಂಕ್ ರಡ್ಡು ವಿದ್ಯೆಯನ್ನು ಪಂದು ಕೊರ್ನ ಈ ಈಲ ಒಂಜಿ ಅರಸುದಾನೋಡು ಮೇರವಿಡಾಯನಾಯೆ ಸತ್ಯ ಧರ್ಮ ನಡಪುನಾಯೆ ನಿನ್ನ ಯೋಗ್ಯತೆಗೆ ತಕ್ಕಾದು ಇಂದ ನಿಕ್ಕು ಬೋಡಾದ ಅಶ್ವಹೃದಯ ವಿದ್ಯೆನೆ ಅನುಭವಿಕ ಪಂದು ಕೊರೊಂದು ಪಂದು ಧನ್ಯಾಯ ಚಕ್ರವರ್ತಿಲೇ ಧನ್ಯಾಯ ನನ್ನ ಪೊರ್ತು ಕಡೆ ಸಾವನತ್ತು ಅಪಗಾಂಡ ಇರ್ನ ರೂಪ ನನ್ನಲ ಇಂಚನೆ ಉಪ್ಪೋಡು ಈ ರೂಪ ಎಂಕ್ ನನ್ನಲ ಬೋಡುಂದು ಯಾನು ದೇವಡ ನಟ್ಟೊಂದೆ ಎನ್ನೊಂಜಿ ಮಲ್ಲ ಕಜ್ಜಮಗಿರನ ಇದು ಬೊಕ್ಕೆ ಯಾನ ಸ್ವಚ್ಛ ರೂಪ ತೋಜೊಂದು ಬರ್ಪೆ. ಪೊರ್ತು ಕಡೆ ಸಾವನತ್ತು ಪೋಯ್ ಪೋಯ್ ಪೋಯ್. ನಿಲದೆ ಮಾಡಿದು ಮತ್ತೆ ನೀನು ತಿಳಿದಂತೆ ನೋಡುವೆ ಬಲಿ ಚರಣವನು ಸಮಯಂಚಿನ ಸ್ವಯಂವರ ಬಂಡಿದೆ. ದಿಗ್ದೇಶದ ಅರಸು ಜೋಕುಲು ಮಾತ ಬೈದೇರಿ ಅಲೆ ಏತು ಜನಯೇ ಪೊಣ್ಣೊರ್ತಿ ಮದಿಮೆ ಆಪಲು ಪಂಡ್ ಬಂದಾಂಡ ಐಕ ಅದು ಸಾಲು ಕಟ್ಟುದು ಬರ್ಪುನಕು ಎಂಕ ಆಶ್ಚರ್ಯ ಅವ್ವತ್ತು. ಆ ಇತ್ತೆ ಬೈದಿನಕಲು ಕೆಲವೇರು ಜವಣೇರು ಅಂಡ ಅಕ್ಕಲು ಕೆಲವೇರು ಪೂರ ಪ್ರಾಯದಕ್ಕಲು ಎನ್ನ ದುಂಬುದ ಮದಿಮೆಗೆ ಬೈದಿನಕಲು ಆನೆ ನನ್ನ ಮದಿಮೆ ಓಡಿಂದು ಬೈದಿನಕಲು ಅಕ್ಕಲು ಮಾತ ಪ್ರಾಯದಕ್ಕಲು ಅಕ್ಕಲ್ನ ಆಸೆ ತುಲೆಗೆ ನಾನು ಎತ್ತೆ ರಡ್ನೇ ಮದಿಮೆ ಅನ್ನಾಗ ರಡ್ನೇ ಮದಿಮೆಗೆಲ್ಲ ಬೈದಿರತ್ತ ಮುಖ ನರಮಾನ್ಯನ ಆಸೆಗ್ ಬೊಕ್ಕ ಮೀಸೆಗ್ ಕೋಡಿ ಬಂದು ಎಜ್ಜೆಗೆ ಅಂಚ ಆಸೆದ ಕೊಡಿಲ ಮಿತ್ತ ಮೀಸೆದ ಕೊಡಿ ತಿರ್ತಿಗೆ ಅಂಚ ಅದು ಪೋಂಡು ಬುಡಿ ಆಂಡ ಎನ್ನ ಆಸೆ ಇತ್ತೀನಿ ಅಂಚ ಈಡೆಗೆ ನಳ ಮಹಾರಾಜರನ್ನು ಲೆಪಡಾವಡು ಬಂಡದು ಯಾನ್ ಎಂಚಿನ ಆಲೋಚನೆ ಮಲ್ತೇನ ಅಂಚೆನೆ ಆಂಡತ್ತ ಕೆಲವೇರು ಆ ಒಣ ಸಿಜ್ಜಿ ಬಂದದ್ದು ಕೆಲವರು ಪೋಯೇರಿ ಎಕ್ಕಡ ಮಸ್ತ್ ಜನ ಇತ್ತು ಇತ್ತ ಜನ ಕಮ್ಮಿ ಆಯಿಂದ ಈಗ ಒಣಸಿದ ವ್ಯವಸ್ಥೆ ಸರಿ ಇಜ್ಜಿ ಒಂದು ದಯಗು ಸೂಲ ನೀರ್ಲ ಕೊಡ್ತುಜ್ಜಿ ಬೊಕ ಪೂರ ಬುಡಾರೋಗು ಬೋಡಾಯಿನೇನು ಕೊಡ್ತು ಅಕಲ್ನ ಬುಡಾರೋಡು ಅಟ್ಟಿಲ ಆಯುಜಿ ಅಪಗಂಡ ಒಂಜಿ ಬುಡಾರೋಡು ಮಾತ್ರ ಅಟ್ಟಿಲ ಆತನಿಗೆ ಪಾಸಾಡಿದ ಪೊಣ್ಣನ ಕಡಪುಡ್ದು ಅಲ್ಪದ ಪಾಯಸನು ತರ್ಪಡಾಯ ವಾ ಕಮ್ಮೆನ ವಾ ರುಚಿ ಪಾಯಸಡೆ ಗೊತ್ತಾಪಣ ಒಂದು ಏರು ಮಲ್ತೀನಿ వండు ಎಂಕು ಗುರ್ತು ಅಂದೆ ಕೊಲ್ಲುಂಡ ಆತ ಮಾತ್ರ ಬೊಕ್ಕಲೊಂಜಿ ಬೇಲೆ ಮಲ್ತೆ ಎನ್ನ ಜೋಕ್ಲೇನ ಆಯ್ತ ಸಿಂಗಾರ ಮಲ್ತದು ಕಡಪುಡಿ ಹೈಡ್ದು ಬೊಕ್ಕ ಎಂಕಲ್ಲಾರಾಯನಂಚಿನ ಸುದೇವ ಬ್ರಾಣರೇನು ಕಡಪುಡ್ದು ಆ ಋತುಪರ್ಣ ಮಹಾರಾಜನ ಅಲ್ಪ ಪಾಕವೃತ್ತಿ ಮಲ್ಪನಂಚಿನ ಆ ನರಮಾನಿ ಏರುಳ್ಳೇರು ಅರೇನೆ ಇಡೆಗೆ ಲೆತೊಂದು ಬಲ್ಲೆ ಅಂತ ಪುರುಗು ಕಡಪುಡ್ದೆ ಬೈದರಿಗೆ ಎತ್ತ ತುಕ್ಕ ಎತ್ಕೊನ್ಬೇಕು. ಹಾ ಅಯ್ಯ ಓ ನಮಸ್ಕಾರ. ಬರಿಯರ ಬಂಡರ್ಗೆ ಅಂದ್ ಯಾನೆ ಬರಿಯರ ಬನ್ನಿ ಬತ್ತುದುಂತುದೆ ಎನ್ನು ಗುರ್ತಾಂಡೆ ಇರೆಗ್ ಯಾನು ತೂತುಜೀರೆ ನೀತ್ನೇಟ ಏನಂತ ತೂತನಿಜ್ಜ ಕೇಂದ್ರ ಅಜ್ಜ ಆಹಾ ಎಂಕ ಗುರ್ತದಿಕ್ಕಿ ಯಾನಿ ನೀತ ಮದಿಮಲತ್ತಿ ಅವು ತೂನ ಗೊತ್ತಾಪ್ ನೀರೇನು ದಾಯಗ್ ಮುಲ್ಪ ಸುಮಾರು ಜನ ಪಂಡಿರ ಅಲ್ಲಿ ಮದಿಮಾಲ ಆರೇನು ಅಂಚದ್ ನೀ ಕಂಡು ಬಂತು ಈರೆ ಅದು ಆ ಹಾ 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 ಅಂಚ ಮದಿಮಾಲನ್ನು ಗೊತ್ತುಂಡು ಮದಿಮಾಲಿಂದ ಗೊತ್ತಾ ಈರಿಯರನ್ನು ಗೊತ್ತುಜಿ ಬನ್ನಿ ಯಾನಿಯರಿಂದ ಗೊತ್ತಾಯ್ತು ಮದಿಮಾಲಿಂದ ಗೊತ್ತಾ ಮದಿಮಾಲನ್ನು ಗೊತ್ತಾ ಆ ಅರಸು ಹಾ ಈ ಊರ್ದ ಅನ್ನ ಮಗಲಿಯಾನ ದಮಯಂತಿ ಬಂಡಿದ್ದು ಓ ಅಂದೆ ಅಂದ ಅಂಚ ಎರಡೆರಡು ಪಾತೆರ ಪಾತೆರ ಎಂಡದಾದ ಪಾತೆರ್ನು ಪಾತೆರು ಜರ ಯಾನಿತ್ಯಚ್ಚ ಪಾತೆರುಜಿ ಪಾತೆರ್ನ ಕೈದು ಅಂತಾರ ದುಂಬಂತ ಪಾತೆರು ನಿತ್ಯ ಬಕಿತೆ ಏರ್ಲ ಇಜ್ಜಂಡ ಪಾತೆರು ಒಂತ ಒಟ್ಟುಡಿ ಏರ್ಲ ಇಜ್ಜಂಡ ಪಾತೆರು ಒರಿ ಒರಿ ಎನ್ನಾತಿಗೆ ಕುಲೊಂದು ಪಾತೆರು ಈ ಅರಸು ಮಗಲ್ ಯಾನ್ ಗತಿದಂತಿನೇ ಎನ್ನಲ್ಲೆತ್ತಿದ್ದು ಪಾತೆರು ಪನ್ಪರ್ ದಾದ ಪಾತೆರು ನಿಂಗು ಗೊತ್ತಾಬುಜಿ ಅತ್ತ ಅಂಚ ಪಾತೆರ್ನ ಅಭ್ಯಾಸ ಬಿಡ್ತಾಡ ಕೇನು ನಾಂಡಲ ಅಭ್ಯಾಸ ಬೋಡತ್ತ ಹಾ ಪಾತೆರ್ಜಲ್ಲ ಕುಲ್ಲೊಂದು ಕೇನ್ವೆ ಏರ್ ದಾದ ಪನ್ಪೇರು ಇತ್ತದ ಪ್ರಪಂಚಡು ಬದುಕೊಡಂಡ ಹೂ ಎಡ್ಡೆ ಅಂದ್ ತಾಳ್ಮೇಡ್ ಬೊಕೊರಿ ಪಾತೆರ್ನ ಕೇನ್ನ ಅಭ್ಯಾಸ ಇತ್ತುಂಡ ಅಂಕಲ ಪಾತೆರ್ಗೆ ಬರ್ಪುಣ ಅನ್ನ ಅಂಚ ಯಾನ್ ಪಾತೆರ್ ಈರ್ ಪಾತೆರ್ ಒಂದೇ ಬೋಲೆ ಯಾನ್ ಕೆಬಿ ಕೊರೋ ಒಂದೇ ಉಲ್ಲೆ ಆತ್ ಕೆಬಿ ಕೊರೊಂದೆ ಪುನತ್ ಮಧ್ಯ ಮಧ್ಯಡು ಕೆಲವು ಪ್ರಶ್ನೆలు ಕೇಂದ್ರ ಉಂಡು ಇಂಕ್ ಏರು ಯಾನ್ ಪ್ರಶ್ನೆಗೆ ಎಂಕ್ ಉತ್ತರ ಕೊರೋಡ ಉತ್ತರ ಇರ್ ಕೊರೋಡಿ ಎಂಕು ಗೊತ್ತಿಜ್ಜಾಂಡ ಅದು ಗೊತ್ತುಪ್ಪನ ಪ್ರಶ್ನೆ ಕೇನ್ಯಾನು ಕಷ್ಟದ ಸುಲಭದ ಕೆಂಡ ಪ್ರಯತ್ನ ಮಲ್ಪನ್ ಅದು ಒಂಜಿರಡ್ಡೆಂದ ಅತ್ತು ಬೊಕ್ಕ ಒಂಜೈನಾದಿ ಪ್ರಶ್ನೆ ಕೇನು ಹಾಜಿ ಪ್ರಶ್ನೆ ಇಂಕೇನಾ ಅಂದಂದು ಒರಿಯಗೆ ಇಂಕ ಆವವು ಆ ಉತ್ತರ ಆವು ತೂಕ ಈರು ಯಾನ ಪನ್ನುವೆಂದು ಇರಕ್ಕೆ ಧೈರ್ಯ ಎತ್ತು ನೀರು ಕೇಳನೆ ಅಪ್ಪಗ ಇಂಕ ದಾರಿ ಓ ಧೀರ ಏರು ಯಾನ್ ಒರಿಯಪ್ಪನ ತಮುಲು ಅಂದ್ ಇರೇನೆ ಎತ್ತೀನಿ ಬಿರ್ಸೆ ಎಂದು ಎನ್ನನೇನಾ ಅಂದಂದು ಇರೆ ಏನಂಡ ಸಮತ್ ಓನುಲ್ಲಾರ ಆ ಸಮ ತುಯ್ಯೆ ತುಯ್ಯೆ ಯಾನಿರೆ ಗಂಚ ತೋಜುವೇನಾ ಆ ಅವು ಪಡ್ ಮಲ್ಲೆ ಜೀರ ಕಣ್ಣು ಅವು ತೂಪನವು ಒರಿಯೇ ನರಮನಿ ಎಂಚ ತೂಪ ಉಲ್ಲೆ ಬಂದು ತೂಪನ ಕಂಡಿಡಪ್ಪು ನಾವು ಅನ್ನ ಅವು ಎತ್ತಿನ ರೀತಿಡ ಆಯನಾಗ ಎಂಚ ತೋಜಿನ ವಾಕ್ಲೇ ಬಿಡ್ತೀವಿ ನಮ್ಮದ ಮಲ್ಲೆಜ್ ಮಲ್ಲೆ ಐತೆ ಐನಾಜು ಜನ ಕುರುಡೇರ್ಬೋದು ಅಂಜಿ ಆನೆನು ಮುಟ್ಟು ತೂಪೆರಿಗೆ ಅನ್ನ ಒರಿ ಇಂಚ ಆನೆ ಇಂಚೊಂಡು ಒರಿ ಇಂಚೊಂಡು ಬನ್ಪೆರಿಗೆ ಅಕಲ್ನ ಕಲ್ನ ಆ ಜ್ಞಾನುಗೆ ಏತ್ತು ತಿಕ್ಕಂಡು ಆತೆ ಬನ್ಪೇರು ಅಂಚೆನೆ ಎನ್ನ ಜ್ಞಾನುಗಿರು ತೂನಗ ಬಿಡ್ಸೆ ಎಂದೇನು ಅಂಚೆಗೆ ನೀನು ಈರು ಏರು ಯಾನ್ ಬಾವುಕಿಯಾನ್ ಆಹಾ ಯಾನ್ ಋತುಪರ್ಣ ಮಹಾರಾಜರನ್ನೊಟ್ಟಿಗೆ ಬೈದೀನಿ ಅರ್ನ ಚಾಕ್ರಿದೆ ತೇರು ಗಿಡ ತೊಂದು ಇರ್ನ ಊರು ಊರು ಇಂಚ ಬಂದ್ಕೊಂಡ ಪೋಯಿನವೇ ಊರು ಬಕ್ಕ ಪನಡು ಉಂದೆ ಬಂಗಾಲ ಇತ್ತೆ ಒಂಜಿ ಊರು ಒಂಜಿ ಊರು ಒಂಜಿ ಅಂದನ್ ಬೊಕ್ಕ ಇರ್ನ ಪುದರೆಂಚಿನ ಎಂದು ಒಂಜಿ ಇರ್ ಏರು ಇರ್ನ ಊರೋವು ಇರ್ನ ಪುದರೆಂಚಿನ ಇರಗ ಮದ್ಮೆ ಆತುಂಡ ಪಂಡ ಸಂಶಯ ನಾವು ಅತ್ತ ಮದ್ಮೆ ಆತುಂಡ ಪ್ರಶ್ನೆ ಅತ್ತೆ ಅಂದು ಪನ್ನ ಪೊಂಜೌಲೆ ಗಾಂಡ ಕೆಕ್ಕಿಲ್ಡಿ ಕರಿಯಣಿ ತೂಂಡ ಮದಿಮೆ ಆತನೆಂದು ಗೊತ್ತಾಪು ಅಂಡ ಆಂಜೋಲೆನಿ ಎಂಚ ಗುರ್ತಾವತ್ತು ಎಂದು ಗೊತ್ತಾಪು ಅಂಚ ಅದು ಕೆಲವರ್ನ ಗೊತ್ತಾಪುಣಿಗೆ ಮೋನೆ ತೂನನೆ ಈ ಅಂಜುವೆಗೆ ಮದಿಮೆ ಆತುಂಡ ಅಂಚ ಅಂಚ ಇರಗ ಮದಿಮೆ ಆತಂಡ ಆತಂಡ ಜೋಕುಲೇತ್ ಹಾ ಹಾ ಆಂಡ ಪ್ರಶ್ನೆ ಆತೇನ ಅಂದ್ ಒಕ್ಕ ಒಕ್ಕೊಲೊಂಜಿ ಉಂಡು ಅವು ಮುಖ್ಯವಾಯಿನ ಪ್ರಶ್ನೆ ಇರ್ನ ಈ ರೂಪ ಉಂಡತ್ತೆ ಒಂದು ಪುಟ್ಟನೇ ಇತ್ತನ ಅತ್ತು ಬೊಕ್ಕ ಬತ್ತನ ಅಂದು ಹಾ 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 ಪ್ರಶ್ನೆ ಅಂದಂದು ಇದು ಪ್ರಶ್ನೆಗೆ ಉತ್ತರ ಬನ್ನೋಡು ಇತ ಒರಾನೆ ಪ್ರಶ್ನೆ ಆಜಿನ ಒಟ್ಟಿಗೆ ಕೇಂಡರ್ ಕೇಂಡೆ ಇಂಗಿತ ಒಂಜೆಗೆ ಉತ್ತರ ಬಂದಾಗ ಬೊಕೊಂಜಿ ಮದತು ಬರ ಸಾಧ್ಯತೆ ಅಂಚಾನ್ ಒಂಜೊಂಜೆ ಕೇನ್ವೆ ಒಂಜೊಂಜಿ ಕೇನೊಂದು ಬೋಲೆ ಒಂಜೊಂಜಿನೇ ಅನ್ ಪಡ್ಪ ಅಂದ್ ಪೋಪೆ ಅಂದೆ ಇರ್ನ ಊರು ಬನ್ವರ ಸುರು ಊರು ಮೆರಬ ಬಂಗಾಳ ದೇಶಗಳ ನಗೆ ಮೆರವ ಬಂಗಾಳ ದೇಶಗಳ ರಾಜಕುಮಾರಿ ಇರ್ನ ಊರು ಅವು ಒಂದು ಕೇಂಡರ್ ಅಲ್ಲಿದೆ ನಮ್ಮನೆ ಇಲ್ಲಿ ಬಂದೆ ಸುಮ್ಮನೆ ಪಂಡ ಒಲ್ಪರ್ದ ತೋಜಂದಿನ ಜಾಗದ ಬತ್ತಿನಂಚಿನ ಜೀವ ಕಡೆಕಾನಗ ತೋಜಂದಿನ ಜಾಗೆಗೆ ಪೋದು ಸೇರುಣಿಗೆ ಮಾತ ಪನ್ಪುನ ಅಂಚೇನೆ ಈ ಲೋಕಕ್ಕೆ ಬತ್ತಿನಕಲು ಅಂಚಾದಿ ಎನ್ನ ಜಾಗೆ ಎಂದು ಎನ್ನ ಊರು ಒಂದು ಎನ್ನ ದೇಶ ಒಂದು ಪನ್ಪುನವು ಸುಳ್ಳು ಪಂಡ ಆಂಡಲ ಕೇಂಡೆ ಕೊಂಜಿ ಲೆಪ್ಪೆರಂಜಿ ಊರು ಆ ಊರು ಇತ್ತರಂದು ಕೇಂಡರತ್ತಿ ನರಮಾನಿ ಒಂಜಿ ಪುಟ್ಟುನ ಊರಾಂಡ ಎನ್ನ ಪುಟ್ಟುನ ಊರು ಇಂಚ ಅಂದುಂಡು ಹಾ ಆ ಊರು ಬುಡ್ದು ಬತ್ತದ ಒಂಜಿ ಸೇರ್ನ ಊರಾಂಡ ಅವ್ ನೆಲೆ ಬತ್ತಂಡ ಎನ್ನ ಇಪ್ಪುನ ಊರು ಉಂದು ಪನ್ಪೇರು ಅಂಚೆ ಒಂಜಿ ಊರು ಉಪ್ಪೊಡೆ ಎನ್ನ ಊರು ಒಂದು ಪನ್ಪುಣ ಬಂಗಾಲ ಹಾ ಇರು ಬಂಗಾಲದಾರ ಬಂಗಾಲದಾರ ಇತ್ತ ಕಂಗಾಲ ಆತೆ ದಾನೆ ಅಂಡು ಬಂಗಾಲೋಡು ಬದಲಾವಣೆ ಅಂಡ ಬಂಗಾಲೋಡು ಈ ಸರಿ ಬದಲಾವಣೆ ಆಪ್ತನೆ ನಿಜ ಗೊತ್ತಿಜ್ಜೆಂಕ್ ಅಂಡ ಎಂಕ್ ದಾದನ ಆ ಊರು ಬೊರ್ಚಿಂದ ಅಂಡು ಹಾ ಊರುಡ್ದು ಗಿಡತ್ತೇರ ಗಿಡಪ್ಪುನಂಚಿನೇನು ದಾಲಯಾನ್ ಮಂದಿಚಿ ಬೊಕ್ಕ ಎನ್ನ ಮನಸ್ಸಿಗೆ ಅನಿಸಿ ಈ ಊರು ಬರ್ಚೆ ಊರು ಬರ್ಚಿಂದು ಆ ಊರುನು ಬುಡ್ದು ಬತ್ತೆ ನಡತೆ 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 ಕಡೆಗೆ ಪೋದು ಅಯೋಧ್ಯೆಗೆ ಸೇರಿಯ ಹಾ ಇತ್ತೆ ಪುನಃ ಅಯೋಧ್ಯೆ ಅಯೋಧ್ಯೆ ಬೊಕ್ಕದ ಪುದರ್ ಲೆಪ್ಪುರನನು ಬಾಹುಕೇನ್ ಬಾಹುಕೆ ಅಂದನ್ ಎನ್ನ ರೂಪದಿದು ರೂಪ ತೂದು ದೀಯರ ದಾಯಗೆ ದಿಯರ ಗೊತ್ತು ಜನ ಮಾತ್ರ ನನ್ನ ಬಾಹುಕೆ ಎಂದೇ ಲೆಪ್ಪುವೇರು. ಹಾ ಅದು ಕೆಲವು ಸಲ ಈ ಬಾಹುಜೆ ಬಂದು ಲೆಪ್ಪುವೇರು ಅಂದನ್ ಕ್ಷತ್ರಿಯರಿಗೆ ಕ್ಷತ್ರಿಯರಿಗೆ ಬಾಹುಡೆ ಬಲ ತಿನ್ನದು ಬಾಹುಕೆ ಆರ್ಥ ಎಂಕು ಸೂಕ್ತ ಆಪುಜಿಂದ ಎಂಕ್ ಅನಿಸುನ್ ಎನ್ನ ಬೆರಿಟೊಂಜಿ ಬಾವಿ ತಿನೇಕ ಬಾಹುಕೆ ಲೆತ್ತೆರ ಅಂದಲ ಗೊತ್ತಿಜ್ಜೆ ಒಟ್ಟು ಬಾಹುಕೆ ಅಂದಲೆತ್ತೆರಿ ಯಾನು ಹೋಗ್ಕೊಂಡಿತ್ತೆ ಪುದರ ಉಂದೆ ನಿಗಂಟು ಮಂದೆ ಅಂಚ ಒಂದು ಇರಗ ಮದಿಮೆ ಆತಂದ ಮದಿಮೆ ಆತನು ಪೋತುನು ಅವೆಂಚಿನ ಆತನು ಪೋತುಂಡು ಮದಿಮೆ ಆಪುನ ಪೊರ್ತುಡು ಎಂಕ್ ಮದಿಮೆ ಆತನು ಕ್ರಮೇಣ ಆಲೆನನು ಬುಡ್ದು ಪೋತೋನು ಪಂಡ ಬೊಡೆದಿ ಬೊಡೆದಿ ಬುಡ್ದು ಪೋತಲ್ಲ ಹಾ ಬುಡೆದಿ ಇರನ್ ಬುಡ್ದು ಪೋಯಿನ ಅಂದ್ ಎನ್ನ ತಾಪತ್ರ ತೂದು ಬೊರ್ಚಿನ ನಾನು ಬುಡ್ದು ಹೋಯಲ್ಬೇಕು. ಹಾ ಅದೇ ಇದೇ ನಮ್ಮ ಇರುವರ್ನ ಕತೆ ಅಂಚೆನ ಅಂಡತ ಎಂಕೆಲ್ಲ ಮದಿಮೆ ಆತನು ಅಂದೆ ಅಂದ ಅಂದೆ ಹಾ ಎನ್ನೆಲ್ಲ ಎನ್ನ ಕಂಡನಿ ಬುಡ್ದು ಪೋತೀರಿ ಇರ್ನ ಕಂಡನಿ ಬುಡ್ದು ಹೋತೀರಿ ಅಂದಂದು ಹಾ ಹಾ ನಮ್ಮ ಒಂಜೆ ಲೆಕ್ಕ ಆಯ್ತೆ ಕತೆ ಒಂಜೆ ಲೆಕ್ಕ ಅಂದ ಅಂದಂದು ಅಂದು ಜೋಕುಲು ಇರೆಗ್ ಜೋಕುಲು ಎಂಕೊಂಜಿ ಪಿದಾಯ್ಗೊಂಜಿ ಅಂದ ಒಂಜಿ ಒಂಜಿ ಎಂಕೊಂಜಿ ಪಿದಾಯ್ಗ್ ಗೊತ್ತಾಯ್ಜವು ಎಂಕಂದು ಪಂಡ ಆನುಬಾಲೆ. ಹಾ ಈ ಆನುಬಾಲೆ ಪನ್ಪ ನಾವು ಪುಟ್ಟಿನೇ ಪುಟ್ಟುದು ಮಲ್ಲ ಮುಟ್ಟಲ್ಲ ಇಲ್ಲಾಡಿ ಇತ್ತೊಂದು ಅಪ್ಪೆಮ್ಮೆಂತು ಒಂದು ಕಡೆ ಕಾಲ ಮುಟ್ಟ ಅವಲೆ ಈಕೆ ಎನ್ಕ್ ಅಂದು ಪಂಡೆ ಪೊಂಜೋಕುಲಾನ ಅಂಚತ್ತು ಪ್ರಾಯ ಬರ್ನಕ ಮದಿಮೆ ಅಂತ ಕೊಡವು ಪಿದಾಯ್ಗ್ ಸೇರೋಡೇನ ಯಾಕೆ ಪಿದಾಯ್ಗ್ ಒಂಜಿ ಇಂದು ಪಂಡೆ ಎಂಕಲ ಒಂಜಿ ಅನ್ನ ಬೊಕ್ಕೊಂಜಿ ಬಾಕಿದಕಲ್ಲ ಓ ಹೌಲ ಕತೆ ಅಂಚನೆ ಎಂಕಲ ಅಂದ ಒಂಜಿ ಆಣು ಬೊಕ್ಕೊಂಜಿ ಪೊಣ್ಣು. ಇಡೀ ಇರ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕನತೆ ಮಾತಾ ಮಾತಾ ಐಜತ್ತೆ ನನ್ನ ಉಂಡು ಇತ್ತ ಒಂದು ಇರಗ್ ಬೇಲೆ ಬೇಲೆ ಇತ್ತೆ ಕುದುರೆದ ಅರಸು ಅಲ್ಪ ಕುದುರೆ ಅಂತ ಒಂದು ಪಾಟೀಲ್ದ ಬೇಲೆಲ್ಲ ಅನ್ಪ ಪಾಟೀಲ್ದ ಬೇಲೆ ಅನ್ನನ್ ಪೂರ ಬೇಲೆಗಳ ಆಪುಂಡು ಅಂದು ಬಂಜಿ ಜಿಂಜು ದಂಡ ತಿಕ್ಕಿನ ಬೇಲೆ ಮನ್ಪುಂಡು ಬಕದಾದ ಅನ್ಪುಂಡು ಆತಿ ಅಟಿಲ್ದ ಬೇಲೆಗಳ ಅಟಿಲ್ದ ಬೇಲೆಗಳ ಬಂಜಿ ದಿಂಜಾನಕ್ದಾಲ ತೊಂದರೆ ದೇವ್ರ ದಯಟು ತೊಂದರೆ ಅಜ್ಜಿ ಅತ್ತೆ ಅಂದು ಬೊಕ್ಕ ಎಂಕಿತೆ ಬಾರಿ ಚೋದ್ಯಾಯನೊಂದು ಈ ರೂಪ ಬಾರಿ ಅಪರೂಪ. ಈ ರೂಪ ಈ ಪುಟ್ಟನೇ ಇತ್ತಿನ ಅತ್ತು ಬೊಕ್ಕ ಬತ್ತಿನ ಈ ಜಿಂದು ಯಾನು ಸಂಪಾದನೆ ಮಂತೀನಿ ರೂಪನ ಸಂಪಾದನೆ ಮಲ್ಪೆ ನನ್ನ ಮಂಡ ಖರ್ಚು ಅಂತ ಹೆಚ್ಚಾದ ಕಲ್ತಿನ ಹೆಚ್ಚಾದ ಹೆಂಗ್ ದಿಕ್ಕಿ ನಾವು ಹಾ ಬುದ್ಧಿವಂತಿಕೆ ಜಾಸ್ತಿ ಬುದ್ಧಿವಂತಿಕೆ ಲೆಕ್ಕೋರ್ದ ಹೆಚ್ಚಾಣ ಇಂಚನೆ ಅಪುನು ಅನ್ಪುನು ಅಪಗಾಂಡ ಇರೆಗ್ ಬುದ್ಧಿ ತೆರಿ ಹಿಡ್ದು ಬೊಕ್ಕ ಬತ್ತನ ಒಂದು ಬುದ್ಧಿ ತೆರಿ ನೋಡಿ ದುಂಬತ್ತು ಅತಿ ರೂಪ ಬತ್ತಿ ಬೊಕ್ಕ ಬುದ್ಧಿ ತೆರಿ ನಿಂದಲ ಫನೋಲಿಂಗ್ ಹಾ ಅಂದ ಅಂದ ಅಂಚ ಆಪುಣು ಕೆಲವರಿಗೆ ಅಂಚ ಬತ್ತಿ ಬೊಕ್ಕ ಬುದ್ಧಿ ತೆರಿ ಅಂದನ್ ಅಂಚನೆ ಅಂಚ ಪುಟ್ಟನಾಗ ಇತ್ತಿನ ಅತ್ತು ಪುಟ್ಟನಾಗ ಇತ್ತಿನ ಮೇಲೆ ಪುಟ್ಟನಾಗ ಎಂಕ್ ಬೋಧ ಅಪ್ಪುಜಿ ಅತ್ತ ಎಂಕ್ ಗೇನ ಅಪ್ಪುಜಿ ಅಂಚದ ಇದು ಬೊಕ್ಕಂದು ಬತ್ತಿನ ರೂಪ ಎನ್ನ ಸದ್ಯೋಗಿತ್ತೆ ಈ ರೂಪಡು ಉಲ್ಲೆ ಅಂಚ ನಾನು ಏನು ಪೋಲಿಯ ಇತ್ತೆ ಇದನ್ನ ಬೊಡೆದಿ ಬುಡ್ತೋಲ್ ಓಳುಳ್ಳೇರ ಇತ್ತೆ ಹಾಲು ಪೋತೋಲ್ ಓಡೆ ಪೋತಲ್ ಅಲ್ಲ ಅಪ್ಪ ಇಲ್ಲಾಡು ಸೇರ್ದುಪ್ಪಲ್ ಎಂಚಿನು ಅಲ್ಲ ಅಪ್ಪ ಇಲ್ಲಾಗ ಸೇರ್ದುಪ್ಪಲ್ ಅತಿ ಯಾನ್ ಇರ್ನ ಬಡಿದ್ನ ವಿಷಯಕ್ಕೆ ಎನ್ನಿ ಬೊಕ್ಕೊರಿಯನ ಬಡಿದ್ನ ವಿಷಯ ಅತ್ತಿ ಅತಿ ಎನ್ನ ಬಡಿದಿನ ಬನ್ನಿ ಪಂಡ ಯಾನು ಬುಡಿ ಬೊಕ್ಕ ಬೊಕ್ಕಲೆ ಗಾಶ್ರ ದಿಕ್ಕೊಡ ಅಲ್ಲ ಅಪ್ಪ ಇಲ್ಲಡೆ ಅತ್ತಿ ಅಂಚಾಡೆ ಪೋದು ಉಪ್ಪಲ ಉಪ್ಪಲ ಅಂತ ಸಂಶಯ ಸಂಶಯ ಅಂಚ ಇದು ಈರ್ನ ಕಂಡನಿ ಈರ್ನ ಕಂಡನಿ ಎರ್ನ ಎನ್ನ ಕಂಡನೆಲ್ಲ ಓಡೆ ಪೋತೇರಿಂದ ಗೊತ್ತಿಜ್ಜಿ. ಹಾ ಹಾ ಏನ ಆರು ಅರ್ಧ ರಾತ್ರಿ ಬುಡ್ದು ಬೋತನೆ ಅರ್ಧ ರಾತ್ರಿ ರಾತ್ರಿ ಬುಡ್ದು ಬೋತನೆ ದಾದ ಬಂಗ ಇತ್ತು ದಾನ್ನ ಪಾಪ ಅಂದಪ್ಪ ದಾದ ಮನ್ಪುನು ಬಲ್ಲೆಗೆ ಅದು ಎಂಕೊಂಜಿ ಹಣೆ ಬರ ಇತ್ತು ನಂಚೆ ಅಂದಂದು ತರೇಟು ಬರೇತಿನ ಈ ರೇಟು ಪೂಜಿಂದಲ್ಲ ಪೋಪುಜಿಗೆ ನನ್ನಲ್ಲ ಕೇಂದ್ರ ಗುಂಡು ಮುಗಿದಿಜೆ ಉಂದಿತೆ ಇರ್ನ ಪರಿಚಯ ಅಂಡತ್ತ ಮುಗಿದಿಜ ನನ್ನಲ್ಲ ತೂನ ಗೆಡ್ಡೆ ಬುದ್ಧಂತ ಇರ್ಲಕ ಉಳ್ಳಾರೀರು ತೂನಾಗ ಒಡ್ಡೆ ಉಳ್ಳಾರು ಉಂಡ ಇಜ್ಜಿಂದ ಅರ್ಥ ಪಾತ್ರನ ಪಾತ್ರನ ಅಂಚಾದು ಇರ್ನಂಜ ಅಭಿಪ್ರಾಯ ಬೋರ್ಡಿಂಗ್ ಇರ್ನ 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 ಎನ್ನ ಈ ಮದಿಮೆದ ವಿಷಯ ಎಂಕ್ ಎನ್ನ ಬದುಕನೆ ದಾದ ಮಲ್ಪುನೊಂದು ಯಾನ್ ಎತ್ತೆಡು ಪುನಃ ಪೊರ್ತುಡು ಇರ್ನ ಮದಿಮೆದ ಬಗ್ಗೆ ಒಂಜಿ ಅಭಿಪ್ರಾಯ ಏನೊಂದು ಉಲ್ಲಾರ್ ಸರಿ ಕೇಳಿ ದಾದ ಪನೋಡಿ ಅನಿತ್ತೀರಿ ದುಂಬು ಹಿಂದೆ ನರಳಿಗೆ ಮೆಚ್ಚಿ ಮದುವೆಯಾಗಿದೆ ಮೋಸ ಹಿಂದೆ ನರಳಿಗೆ ಮೆಚ್ಚಿ ಮದುವೆಯಾಗಿದೆ ಮೋಸ ವಂಚಿಸಿ ಮೋದ ನಡುವಿಯೊಳಗೆ ತಂದೆ ಬದಲಾಗಿ ಪರಿಣಯ ಬಗೆಯಿಸುವೆಂದು ತಂದೆ ಬದಲಾಗಿ ಪರಿಣಯ ಬಗೆಯಿಸುವೆನೆಂದು ನೃಪಾಪುತ್ರವನು ಕರೆಸಲ ಬಂದು ನೆರೆದಿಹವು ಹಿಂದೆ ನಳನಿಗೆ ಮೆಚ್ಚಿ ಮದುವೆಯಾಗಿದೆ ಎಂಕಲಾ ಮದಿಮೆ ಆತುಂಡು ಅಂಡ ದಾನ ಮಲ್ಪುನು ಬಲ್ಲೆಗೆ ಎನ್ನ ಕಂಡನಗ್ ಒಂಜಿ ಗೊಬ್ಬುದ ಚಟ ಶುರುವಾಯಿನಿ ಹಾ ಹಾ ಆ ಪಗಡೆ ಗೊಬ್ಬುದ ಅರೆಗಿತ್ತು ಅಂದೊಂದು ಆ ಪಗಡೆ ಗೊಬ್ಬುದ ಚಟಟು ಅರಸೊತ್ತಿಗೆ ಪೋಂಡು ಅವು ಚಟ ಹೆಚ್ಚಂಡ ಬೊಕ್ಕ ಅಂಚನೆ ಹಟೊಟ್ಟು ಗೊಬ್ಬುಂಡ ಬೊಕ್ಕ ಚಟನೆ ಯಾವ ಅಂಚಾದು ಆರು ಪೂರಾ ಕಳೆಯೊಡ್ನಪಗ ಬೊಡೆದಾಯಿನಂಚಿನ ಯಾನರ್ನ ನಿರಲಾದು ಪೋಡು ಪನ್ಪುನಂಚಿನ ಉದ್ದೇಶೋಡು ಯಾನ್ಲ ಪೋಯೆ ಜೋಕ್ಲೇನ ಅಪ್ಪೆಲ್ಲಡ ಕಡಪುಡಿಯೆ ಯಾನು ಕಂಡನೊಟ್ಟುಗು ಪೋಯೆ ಪೋನಗ ದಾದ ಮಲ್ಪುನು ಪನ್ಲೆಗೆ ಕಾಡ ಸಾದಿ ಕಾಡ ಸಾದಿಡು ಒಂಜಿ ರಾತ್ರೆಡು ಯಾನರ್ನ ತೊಡೆಟ್ಟು ತರೆ ದೀದು ಜತ್ತು ದುಪ್ಪನಂಚಿನ ಪೊರ್ತುಡು ಎಂಕು ಗೊತ್ತಿಜ್ಜಾಂದಿಲಕ್ಕ ಎನ್ನ ತರೆನು ತಿರ್ತುದೀದು ಆರು ಎಂಕು ಗೊತ್ತಿಜ್ಜಾಂದೆ ಪಣಂದೇನೆ ಪೋಯೇರು ಊರು ಬಿಡ್ತು ಊರು ಬಿಡ್ದು ಪೋಯೇರು ಒಂಜಿ ರೀತಿ ಅರೇನು ಮೆಚ್ಚಿದ ಮದುವೆ ಆಯ್ನಾಲೆ ಎನ್ನ ಪಾಲಿಗೆ ದೇವೇಂದ್ರೆ ಆಯ ಬೊಕ್ಕ ಆ ದೇವತೆಲೆ ಎಂಕ್ಲು ಮದುವೆ ಅಪ್ಪ ಎಂದು ದುಂಬತ್ತಿತ್ತೇರು ಆಂಡ ಅಕಲ್ನ ಸ್ವರ್ಗದ ಸುಕೊಲ್ನ ತಿರಸ್ಕಾರ ಮಾಡ್ತದೆ ದಿಕ್ಪಾಲಕರೇನೆ ಧಿಕ್ಕರಿಸದು ಎನ್ನ ಪಾಲಿಗೆ ನಳ ಮಹಾರಾಜನೇ ಎನ್ನ ಕಂಡೆನೆ ಪಂಡದು ಎನ್ನದು ಯಾನು ಅರ್ನ ಬೆರಿಯೆ ಪೋಯಿನೈಕ್ ಎಂಕಿಂಚಿನ ಸ್ಥಿತಿ ಕೊರಿಯರ ಅಂಚಾದು ಎನ್ನ ಅಪ್ಪಾಜಿ ಪಂಡರಿಂಚನಿ ಕೊಂಜಿ ಸ್ವಯಂವರ ಮಲ್ಪುಗ ಆವಣದು ಮಾತ ಅರಸೂರ್ಲೆಗೆ ಓಳೆ ಕಡ ಪುಡಿಯೇರು ಅಂಚ ಪೂರಕಲ್ಲ ಬೈದೇರು ಇತ ಬತ್ತಿನ ಕಲೆನು ತೂನಗ ಎಂಕಾರೆ ಆಯ್ತು ಏರೇನು ಮದಿಮೆ ಆಪನಿಂದ ಎಂಕೆ ಗೊತ್ತಾಪುಜಿ ಅಂಚಾದು ಎನ್ನ ಒಂಜಿ ನಿರ್ಧಾರ ಪೂರಕ್ಲೇನು ತೂಂಡ ಅಕಲಿ ಏರ್ಲಾ ಎನ್ನ ಮನಸ್ಸಿಗೆ ಪತ್ತನಕಲ ಕಣ್ಣಿಗೆ ಪತ್ತೆರೆಯವ ಕರ್ನಪ್ಪ ಅಕಲ್ನ ಪೊರ್ಲ ಅಕಲ್ನ ಸಂಪತ್ತ ಅಕಲ್ನ ಸಿರಿಯ ಸಿರಿತನ ಅಂಡ ಮನಸ್ಸಿಗೆ ಪತ್ತಿಜೀರ್ ಅಂಡ ಎನ್ನ ಮನಸ್ಸಿಗೆ ಪತ್ತು ನೀರು ಅಂದಂದು ಎನ್ನ ಮನಸ್ಸು ಇರೆಗು ಸೋತು ಪೋತದು ಅಂಚಾದು ಯಾನು ಇರೇನೇ ಮದಿಮೆ ಆವುಡು ಬಂದುಲ್ಲ ಇರ್ನ ಅಭಿಪ್ರಾಯ ದಾನೆ ಎಂದು ಬನ್ನೋಡಿ ತರುಣಿ ಮೋಹಯೀಗಯನ್ನೊಳು ತರುಣಿ ಮೋಹಯೀಗಯನ್ನೊಳು ನಾಯಿಗೆ ತಿರುಗದಿ ತಿರುಗ ಜಗದೊಳು ನಟ್ಟು ತಿರುಗುನಾಯ ತಿರುಗದಿ ತಿರುಗ ಜಗದೊಳು ದೊರೆಕುಮಾರಿಕೆ ನಿನಗೆ ಯೋಗ್ಯವೇ ದೊರೆಕುಮಾರಿಕೆ ನಿನಗೆ ಯೋಗ್ಯವೇ ಈ ಬದುಕು ಪರರ ಸೇವೆಯು ದಿನವ ಕಳೆಯುವೆ ಚಾಕರಿ ಮಂತ ಪರರ ಸೇವೆಯು ದಿನವ ಕಳೆಯುವೆ ತರುಣಿ ರಾಜಕುಮಾರಿ ಇರೇಳು ತೂನಗ ಎಡ್ಡೆ ತೆರಿದಿನಾರು ಆನಿ ಎನ್ನಿಯೆ ಆಂಡೆ ತೀರ್ನ ಪಾತಿರಕ್ಕೆ ಎನ್ನಗ ತಿಳಿಪೊಡ ಬುಳಿಪೊಡ ಅಂದು ಎಂಕ ಅರ್ಥ ಆಪುಜಿ ದಾಯೋಗ ಏತೋ ರಾಜಕುಮಾರರನ್ನು ತುವಿ ಆಂಡ ಮದಿಮೆ ಅವನು ಎಂಕ್ ಇರೆನು ತೂನಗ ಅನಿಸೊಂದುಂಡು ಒಂದು ಪಂಡರ್ ಒಂಜಿ ಪಾತೆರ ಪನ್ಪೆಯನ್ ದಾದವು ಒರಿ ಮದಿಮೆಂದ ಆಪುನು ದಾಯಿಗ್ ದಾಯಗ್ ದಾಂಪತ್ಯ ಸುಖನ ಅತ ತನ್ನ ಸಂತಾನನ ದುಂಬು ಕೊನೆರನ ಮದಿಮೆ ಆಪೆ ಅಂದು ಖಂಡಿತ ಏನನ್ನೋರ ಸಮ ತೂಲೆಗೆ ಈ ಜೀವನ ಪತ್ತದ ಈರ್ ಮದಿಮೆಯರಿಂದ ಎನ್ನಲೆ ಈ ಜೀವನಿರಿಗೆ ದಾದ ಸುಖ ತಿಕ್ಕೆರ ಸಾಧ್ಯ ಉಂಟು ಸಂತಾನದ ಬಯಕಡೆ ಮದಿಮೆ ಅಪರ ಇರೆಗೆ ರಡ್ಡು ಜೋಕುಲು ಉಲ್ಲೇರಿಂದ ಇರು ದುಂಬೆ ಪಂಡರ್ ಅಂದತಿ ನಾನು ಮದಿಮೆ ಎರಡ ಒಂಜೆತ ಒಟ್ಟುಡು ರಡ್ಡು ಉಚಿತ ತಿಕ್ಕುಡಿರಿ ರಾಜಕುಮಾರಿ ಈ ಆಸೆ ನೀರು ಬೊಡ್ಲೆ ಈ ಗತಿದಾಂತಿನ ಮತಿದಾಂತಿನ ನೀರು ಮದಿಮಾಯರೆಂದು ಪಂದಾಣ ಇರೆಗೆ ತಿಕ್ಕುನ ಯೋಗದಾದ ಗೊತ್ತುಂಡೆ ನಟ್ಟು ನಾಯನ ಬಡಿ ದೀಪನ್ಪುನ ಬಿರುದು ಇರೆಗೆ ತಿಕ್ಕೊಂಡು ಆತೆ ಅತ್ತು ಬಂಜಿಗೆ ನುಪ್ಪುದಂತ ಯಾನು ನಟ್ಟುನ ಪೊರ್ತುಗೆ ಎನ್ನ ಬೆರಿ ಈರ್ಲ ನಟ್ಟೊಂದು ದೇಶ ದೇಶ ತಿರುಗುನಂಚಿನ ಸ್ಥಿತಿ ಇರೆಗೆ ಬರು ಅಂಚಾದಿ ಬೊರ್ಚಂದಿನ ಆಲೋಚನೆಯ ಮಾತಿರ್ನ ಮನಸ್ಸಿನ ದೆಪ್ಪುಲೆ ಯಾನು ಬತ್ತಿ ಸಾದಿಡೆ ಪಿರಪೋಪೆ ಎನ್ನೊಂಜಿ ದಮ್ಮಯ್ಯ ಕಡಪುರದ ಬುಡ್ಲ ಯಾನು ಪಿದರುವೆ ಆತು ಸುಲ ಬಡುಪಿದಾಡ್ರೆ ಬುಡ್ ಪೂಜಿರೇನು ಆತು ಸುಲ ಬುಡುಪಿದಾಡ್ರೆ ಬುಡ್ ಪೂಜಿಂದಿದ್ದು ಇರ್ ಕೈಟೊಂಜಿ ದಂಟೆ ಬತ್ತದಾರತ್ತ ಅಂದೆ ನಾನಾ ದಂಟೆ ಬುಡ್ಚಿ ಇರೆಗೆ ದಂಟೆ ಯಾನೆ ಏರು ಯಾನೆ ಯಾನೆ ಇರೆಗೆ ಆಧಾರ ನಾನ ಇರೇನು ಪಾತಿರೋಡು ಗೆಂದರೆ ಇರು ಪಾತಿರೋಡು ಭಾರೀ ತೆರಿದಿನ ರೆಡ್ಡ ಬಿರ್ಸೆತ್ತಿನಾರಿ ಅದೇ ಈ ಪಾತ್ರ ಏರು ಕಲ್ಪ ದಿನ ಗೊತ್ತಿದ್ದ ಏರು ಏರೇ ಕಲ್ಪ ಇನಿ ನೀನೆ ಕಲಿಸಿದ ಜಾಲ ನುಡಿಗಳು ನೀನೆ ಕಲಿಸಿದ ಜಾಲ ನುಡಿಗಳು ಅನೇಕ ನೀರಲಿ ನಿಜ ಜಡ ಅನೇಕ ಇರಲಿ ನಿಜಗಳ ಕಾಣೇನೆ ಬಹುಭಾಗ್ಯ ಪುಣಿಸಿದೆ ಕಾಣಿಸೈ ಬಹುಭಾಗ್ಯ ಪುಣಿಸಿದೆ ಏನೋ ಧೈರ್ಯವೋ ಕಲ್ಮನಗೆ ಮೆಚ್ಚಿದೆ ನೀನೇ ಕಲಿಸಿದ ಜಾಣ ನುಡಿಗಳು ಸ್ವಾಮಿ ಎಂಕಿರೇನು ಪಾತಿರ್ದು ಗೆಂದಿನ ಶಕ್ತಿ ಇಜ್ಜಿ ಯಾನು ಪೋಪೆ ಯಾನು ಮುಲ್ಪ ಏನನ್ನು ಮದಿಮೇರೆ ಬಂದಾಗ ಮದನ ಕೇಳಿಗೆ ಒದಗಲಾರಿನ ಒಣ್ಣಗು ಸುಖ ಗೊರ್ಪುನಂಚಿನ ಆಣಿ ಆನತ್ತು ಎನ್ನಡ ತೀರುಜಿ ದಾನಿರೆ ಪ್ರಾಯಾಣ ಬಂದ ಎನ್ನ ಸ್ಥಿತಿ ಅಂಚ ಉಂಡು ಒಂದು ಪಂಡೆ ಪಡಪ್ಪ ಇರಗು ಪ್ರಾಯಾಂಡ ಇರು ಪರಬೇರೆಂದೆನ್ಗ ಯಾನಿ ಯಾನಂಡಲ ಹೆಚ್ಚಿನ ಜವ್ವಂದಿ ಬನ್ಲೆಗೆ ರಡ್ಡು ಜೋಕುಲ ಅಪ್ಪೆ ಯಾನ್ಲ ಪರಬತ್ತ ಪರಬುಲ ಪರಬನಲ ಒಂಜಿ ಜೊತೆ ಆಂಡ್ ಬರ್ಪಿನ ಕಾಲ ಎನ್ನು ನಗಿತ ಇತ್ತಿನ ದಿನಕ್ಲಿಂದ ಆಯ ಹಾಲು ಮಂತ ಒಂದೊಂದು ಅಂಚತ್ತು ನನ್ನ ಜೊತೆ ಬೋಡಾಪುನೆ ಬರ್ಪಿನ ಕಾಲೋಗಿ ಯೌವನದ ಸೊರ್ಕುಡು ಬೆಚ್ಚನೆ ತೆರಡು ಎಂಚನಾ ಜೀವನ ಪೋಪುಂಡು ಆಂಡ ಸರಿಯಾಯಿನ ಸಂಗಾತಿ ಬೋಡಾಪುನಿ ಏಪ ಬಲ್ಲೆಗೆ ಪ್ರಾಯ ಆಯ್ನಪಗ ಸತ್ಯ ನಮ್ಮ ಪುಟ್ಟುನಂಚಿನ ಜೋಕುಲು ಮದಿಮೆ ಅದ ಬೇತೆ ಊರಿಗೆ ಹೋದ ಅದು ಜೋಕುಲು ಬೇತೆ ಉದ್ಯೋಗ ಪತ್ತದು ಬೇತೆ ಊರಿಗೆ ಪೋಯಡನ ಅಪಗ ಇಲ್ಲಡುವರಿನಂಚಿನ ಅಪ್ಪೆ ಅಮ್ಮಗ ಕಂಡನೆಗೆ ಬೊಡೆದಿ ಬೊಡೆದಿಗೆ ಕಂಡನೆ ಜೊತೆ ಆಪಿನಿ ಸತ್ಯ ಪ್ರಾಯದ ಕಾಲೋಗು ಅಕ್ಲೇ ಒರಿಯ ಗೊರಿಯ ಬೋಡಾಪುನಿ ನಮ್ಮ ಬುಲಪಾಯನ ಜೋಕುಲು ನಮ್ಮನ್ನು ತೂಪೇರು ಪನಪನ ಆಸೆ ನಮ್ಮ ಏಪಲ ದಿವರ ಬೆಲ ಸ್ವಾರ್ಥ ಆಪುನು ನಿಗಂಟು ಕಂಡನಿಗೆ ಬೊಡೆದಿ ಬೊಡೆದಿಗೆ ಕಂಡ ಅಂಚಿನ ಉದ್ದೇಶನೇ ಹೊರತು ಎನ್ನ ದೇಹನು ಸುಖ ಪಡೆವೋಡು ಪನ್ಪುನಂಚಿನ ಉದ್ದೇಶ ಗತ್ತು ನನ್ನ ವಂಶ ಕೀರ್ತಿ ಬುಳೆವೋಡು ವಂಶದ ಕೊಡಿ ಬುಳೆವೋಡು ಪನ್ನಾಗ ಎನ್ನ ವಂಶದ ಕೊಡಿ ಬುಳೆರೆಗು ಉಂಡತ್ತೆ ರಡ್ಡು ಜೋಕುಲು ಅಂಚಾದ ಬೊಕ್ಕ ಇರ್ಲ ಬಂಡರು ಇರಗ್ಲ ರಡ್ಡು ಜೋಕುಲು ಉಲ್ಲ ಬಂಡದು ಇರ್ನ ವಂಶಲ ಬುಳೆರೆಗೆ ಒಂಜಿ ರಡ್ಡು ಜೋಕುಲು ಉಲ್ಲ ಅಂದಾಂಡು ಪಗಾಂಡ ನಮ ನಮ್ಮ ಮದಿಮೆ ಅಪ್ಪನಂಚಿನ ದಾಲ ತಪ್ಪು ಇಜ್ಜಿ ಎಂಚಿನ ಪಂಡಲ್ಲ ಯಾನ್ ಇತ್ತಿನ ಬುಡದಿನಿ ಬುಡ್ದು ಬತ್ತಿನೆ ನನದ ಎಂಕ್ ಮದಿಮೆ ಬೊರ್ಚಿ ಯಾನ್ ಪೋಪೆ ನಾನು ಬುಡ್ಲೆ ಅಲ್ಲ ಇತ್ತೆ ಬತ್ತುಂತುಲೆ ಸತ್ಯ ಇತ್ತಿನ ಬುಡಿದಿನಿ ಬುಡ್ದು ಬತ್ತಿನಾರತ್ತೆ ಎಕಡೆಂಚಿನ ಬನ್ನಿ ಬುಡ್ದು ಬೋತಲ್ಲ ಬನ್ನಿ ಇತ್ತೆ ಇತ್ತಿನ ಬುಡದಿನಿ ತಾಂಕರ ಬಂದೆ ಬುಡ್ದು ಬತ್ತನೆ ಸರಿ ಅಪಗಂಡ ಇತ್ತೀರ್ನ ಕೈತಲ್ಲ ಬುಡದಿಜ್ಜಿ ಮದಿಮೆ ಅರಗಿದಾಲ ಅಡ್ಡಿಜ್ಜಿ ಅಂಡ ಯಾನು ಒಂಜಿ ಪಾತೆರ ಬನ್ಪುನ ಈ ಪೊರ್ತುಗು ಇರೇ ನೀತ್ ಕೇಣೊಂದುಲ್ಲ ಯಾನು ದಾಯಿಗಿಂದು ನನಲ ಅರ್ಥ ಇಜ ಇಜ್ಜಿ ಎನ್ನ ಪಾತೆರ ಇರೆಗ್ ಒಡೆಗು ತಾಗೋಡ ಅಡೆಗ್ ತಾಗಣಿಂದ ಎಡ್ಡೆ ಗೊತ್ತಾಣೆ ಅಂಜಾದೆ ಪಂಡರಿ ಇರು ಪಾತೆರೋಡು ಬಿಡ್ಸೇದಿ ಇಂದು ಈ ಪಾತೆರ ಪುರ ಕಲ್ಪಾಯಿನಿ ಇರೇ ಸ್ವಾಮಿ ಇರೇ ಕಲ್ಪಾಯಿನಿ ದಾಯಗ್ ಇರೇನಿ ಯಾನು ಗುರ್ತ ಪತ್ತು ಜಿಂದಿ ಎನ್ನಿಯಾರ ಇರು ಇರ್ನ ಗುರ್ತ ಆತಿಜಿಂದ ಎನ್ನಿಯಾರ ಇತ್ತೆತ್ತು ಆನಿ ಸುದೇವರು ಅಯೋಧ್ಯದ ಅರಮನೆಗೆ ಪೋದು ಬತ್ತದು ಅಲ್ಪ ತಿಂದಿನಂಚಿನ ಪಾಕದ ರುಚಿನೇ ಪಣ್ಣ ಪಗನೇ ಎಂಕ್ ಸಂಶಯ ಶುರುವಾತಂದು ಅಲ್ಪ ಪಾಕವೃತ್ತಿ ಮಲ್ಪುನಂಚಿನ ಅಡುಗೆ ಭಟ್ರು ಈರೇ ಪಂಡೆ ಆನಿಯೇ ಯಾನ ಅಪ್ಪಾಜಿಡ ಪಂಡೆ ಅಪಗಾಂಡ ಆತು ದೂರೊಡಿತ್ತಿನಂಚಿನ ಆರು ಸುಲಭೊಡು ಬರ್ಪುನಾರತ್ತು ಅರೆನು ನಮ್ಮ ಉಪಾಯೋಡು ಬರ್ಪಾವಡು ಪಂಡದು ಈ ರಡ್ನೆ ಮದಿಮೆ ಪಂದ ಉಂಡತ್ತಿ ಒಂದು ಮದಿಮೆಂದತ್ತಿ ಮದಿಮೆ ರಡ್ನೆ ವಾಂಡಲ ದಮಯಂತಿ ನಳನೇ ಮದ್ಮೆ ಆಪುದು ಇರು ನಳೆನೇ ಪಂಡದ ಯಾನು ಗುರ್ತಪತಿಯೇ ಆನಿದ ಆ ದಿನೊಟ್ಟು ಒಂಜಿ ದಿನ ದುಮ್ಮು ನಾನಿ ಬಯ್ಯಗ ನಿಕ್ಲೆಗು ಓಲೆ ಬರೆಪುನಂಚಿನ ವ್ಯವಸ್ಥೆ ಮಲ್ತಿಲ್ಲ ಯಾನೆ ಅಪ್ಪಾಜಿಡ ಪಂಡದು ಮಾತಾ ಊರ್ದ ಅರಸುಲೆಗ್ 15 ದಿನಕ್ಕೂ ದುಂಬು ಓಲೆ ಪೊಂಡಲ ಅಯೋಧ್ಯೆಗೆ ದುಮ್ಮುನ ಬಯ್ಯಾಗ ಪೋವಡು ಮನದಾನಿ ಪುಲ್ಯಕಾಂಡ ಕಲು ಐನು ಗಳಿಗೆಡ್ದು ದುಂಬು ಬರೊಡ್ಡ ಅಂಚಿನ ಜನನೇ ಬರೋಡು ಅಂಚಾದ ಈರು ಕುದುರೆನ ಏತು ವೇಗೊಡು ಗಿಡಪರು ಬಂದು ಎಂಕು ಗೊತ್ತುತ್ತನು ಸ್ವಾಮಿ. ಅಂಚಾದ ಆ ಮುಹೂರ್ತ ಕಾಲುಗೀರು ಸರಿಯಾದ ಎತ್ತುವರ ಬನ್ಪನಂಚಿನ ನಿಗಂಟುಡೆ ಯಾನ ಆ ವ್ಯವಸ್ಥೆ ಎಲ್ಲ ಮಲ್ತೀನಿ. ಬೊಕ್ಕ ಮಧ್ಯಾಹ್ನ ಒಣಸು ಸಮ ಮಲ್ತಾರತ್ತ ಬಂಜಿ ದಿಂಜಿಡತ್ತ ಇರೆಗ್ ಒಣಸಾತಂಡ ಇಜ್ಜಿ ಇಜ್ಜಿ ಎರಡ ಬನ್ಪು ನೀರು ಹಾ ಎನ್ನ ಚಾಕರಿದ ಪೊಣ್ಣನ್ನು ಕೊರ್ದು ಕಡಪುಡ್ದೆ ಪಾಯಸ ಪತ್ತೊಂದು ಬರ್ರೆ ತೂ ನೀರು ಕೊರ್ತಿದ್ಯಾರು ಓಡಿ ಒಣಟಿಲ್ಲ ಮಾತಾಕಲ್ಲ ಸುಯಿ ಸುಯಿ ಬಂದು ಬನ್ನೊಂದಿಲ್ಲರಿಗೆ ಈ ಬೇಸದ ಬೇಂಕೆಗೆ ಅಂಕಲಿಗೆ ನೀರ್ಲಾ ಇಜ್ಜಿ ಅಂಚಿಡ ಅಟಿಲ್ ಮಲ್ಪುಗನ್ನ ಸೂಲ ಕೊಡ್ತಿದ್ದೆ ಕೊಡ್ತಿದ್ಯಾರ ಅಂದ ಅಂಡ ನಿಕಲ್ನ ಬುಡಾರೋಡು ಮಾತ್ರ ಪುಗೆಳಕ್ಕೊಂದಿತ್ತನಿಗೆ ಅಟಿಲ್ ಆತನಿಗೆ ದಾನೆ ಎಂದು ಗೊತ್ತ ಗೊತ್ತಾಯ್ಜ ಆನೆಯು ಗೊತ್ತಾತನು ಏಪೋ ಎನ್ನ ಸ್ವಯಂವರದ ದಿನ ದೇವೇಂದ್ರನ ಅಗ್ನಿಯ ವಾಯುವ ವರುಣನ ಬತ್ತದು ಪರೀಕ್ಷೆ ಮಲ್ತದು ಇರೇನ ಗುಣಕ್ಕೂ ಮೆಚ್ಚದು ಅಗ್ನಿ ಕೊಡ್ತೀನಂಚಿನ ಆ ವಿದ್ಯೆ ಇರೇಗಿ ಅಗ್ನಿ ಯುಜ್ಜಾಂದೆ ಅಟಿಲು ಮಲ್ಪೊಲಿ ಇಂದಿದ್ದು ವರ್ಣೆ ಕೊಡ್ತೀನ ವಿದ್ಯೆ ಈರು ಕಣ್ಣು ದೃಷ್ಟಿ ಪಾಂಡಯವು ಖಾಲಿ ಬಾಜನೋಡು ನೀರು ಬರ್ಪುಣಿಗೆ ಅಂದ ಕಣಕನ್ ತೂಂಡಯವು ಆ ಕಣಕು ಪೊತ್ತುಣಿಗೆ ಈರು ಅಟಿಲ್ ಮಲ್ಪನಾಗ ಆ ಸೂತ ಕೊಳ್ಳಿನ ಕೈಟ್ ದೆರ್ತದು ದಿಕ್ಕೆಲಿರ್ದು ದೆರ್ತದು ಪಿದಾಯ್ ಪಾಡುವರ್ಗೆ ಅಂದ ಒಂಜಿ ದಿಕ್ಕೆಲಿರ್ದು ಕುಡೊಂಜಿ ದಿಕ್ಕೆಲಿಗೆ ಪಾಡುವರ ಅಂದ ಹಾ ಕೈಟ್ ದೆರ್ತದು ಆ ವಿದ್ಯೆ ಓದ್ತುಡ್ದು ಬತ್ತನು ಸ್ವಾಮಿ ಏರೆಗೆ ಬತ್ತು ನಾವು ನಳ ಚಕ್ರವರ್ತಿಗೆ ಬತ್ತನೆ ಎನ್ನಿಯೆ ಅವು ಬುಡಿ ಎನ್ನ ರಡ್ಡು ಜೋಕುಲೇನ ಐತ ಸಿಂಗಾರ ಮಲ್ತದು ಇರನಡೆಗ್ ಕಡಪುಡಿಯನ್ ಆ ಕಡಪುಡ್ನಪಗ ಆ ಜೋಕುಲೇನ ಅರಾದು ಪತ್ತದು ಮಟ್ಟೆಲ್ಡು ಕುಲ್ಲಾದು ಕಣನೀರು ಜಪಡ ಎಡಗೆತ್ತೆ ಏರೇರ್ನ ಜೋಕುಲೆಗೆ ದಾಯಿ ಈರು ಕಣನೀರು ಜಪಡ ಹೊಡು ಸ್ವಾಮಿ ದಾನೆ ಇರ್ನ ಜೋಕುಲವು ಅತ್ತ ಇರಗ ಪುಟ್ಟದ್ನ ಜೋಕುಲ ಎನ್ನ ಜೋಕುಲೆಗೆ ಈರು ಕಣನೀರು ಜಪಡ ಒಡ್ಡ ಈರು ಏರು ಪಂಡಿದು ಗೊತ್ತಾಣೆ ಆತು ಮಾತ್ರ ಅತ್ತು ಸಖಿಬತ್ತು ಪಣ್ಣಿನಂಚಿನ ಪಾತೆರ ನಮ್ಮ ಕೊರ್ತುನ ಬುಡಾರ ಎಲ್ಲಿಯ ಐತ ಬಾಕಿಲಿ ಎಲ್ಲಿಯ ಆಂಡಲ ಆ ಅಷ್ಟಾವಕ್ರ ಐತ ಉಲೈಗೆ ಪೋನಾಗ ತನ್ನರ್ದು ತಾನೇ ಆ ಬಾಕಿಲು ಮಿತ್ತು ಪೋಯಿ ಲೆಕ್ಕಾಂಡು ಆ ಬಾಕಿಲುಲ ಮಿತ್ತು ಪೋಪುನು ಪಂಡ ಅಂಡ ಅವು ನಳ ಚಕ್ರವರ್ತಿಗೆ ಪಂಡದೆ ಆನಿ ಎನ್ನಿಯೆ ಅಪಗಾಂಡ ಈತ ಇರೇನು ಪರೀಕ್ಷೆ ಮಲ್ತದು ಇತ್ತೆ ಇರಡೆ ಈತ ಪ್ರವರ ಬುಡ್ಪದ ಕೆಂಡಲ ನನಲ ಒತ್ತೊನು ಜರತ್ತ ಒತ್ತೊನರ ಸಾಧ್ಯ ನನಲ ಒತ್ತೊನು ಜರತ್ತ ಹಾವು ಸ್ವಾಮಿ ಈ ಸ್ವಯಂವರ ಪಂದು ದಾಯ ಮಲ್ತೀನಿ ಯಾನು ಎಂಕಾದತ್ತು ಇರೆಗಾದು ಇರೇನು ಬರ್ಪಾವಡಿಂದ ಅದು ಇಜಿಂಡ ಈ ಆರ್ಯಾವರ್ತದ ಏರು ಪೊಣ್ಣು ಮಗಲ ಅಂಡಲ ಕಂಡನೆ ಬದುಕುದು ಪನಗ ಕುಡೊಂಜಿ ಮದುವೆ ಆಪನ ಉಂಡ ಪನ್ಲೆಗೆ ಆನಿದ ದಿನೊಟ್ಟು ಇರೇ ಪಂತರು ಆ ಸಬೆಟ್ಟು ದಮಯಂತಿ ನಿನ್ನ ಕೈ ಪತ್ತದೆ ಪರಮ ಪತಿವ್ರತೆ ಈ ಏಕಪತ್ನಿ ವ್ರತವನ್ನು ಯಾನು ಸಾಧಿಸವೆ ನನ್ನ ಮಿತ್ತು ಪಂದು ಪಂತನಾರಿ ಅಂಚಿನ ಇರನ ನಿರೆಲಿಗ್ ಬುಡ್ದು ಪೋರೆ ಬಲ್ಲಿಂದ ಇರ್ನೊಟ್ಟು ಯಾನು ಕಾಡಿಗೆ ಬತ್ತನಾಲು ಕಾಡು ಪೋನ ತೋಜದರು ಮೂಜಿ ಸಾದಿಯಂಕ್ ಅಲ್ಲ ಅಯೋಧ್ಯೆಗೆ ಪೋಪುಣು ಒಂದು ಚೇದಿಗೆ ಪೋಪುಣು ಒಂದು ನಿನ್ನ ಊರಿಗೆ ಪೋಪುಣು ಕುಂಡಿನಾಪುರಗೆ ಬಂದು ದಾಯಿಗಂಕ್ ಸಾದಿನ ತೋಜಾರು ಆ ಸಾದಿಡು ಪೋಲ ಎಂದು ಪಂಡ್ರೇಗ ಯಾನ ಆ ಸಾದಿಡು ಪೋಜಿ ದಾಯಗ್ ಇರ್ನ ಬೇರೆಯೇ ಬತ್ತೀನಿ ಇರೇನೊಟ್ಟುಡೆ ಉಪ್ಪೋಡು ಬಂದು ಈತು ಮಲ್ತದ್ಲ ಅರ್ಧ ರಾತ್ರಿಡು ಅವಲ ಅಲ್ಲೇ ತೂಯಾರ ಎನ್ನ ಸೀರೆ ತೂಯಾರ ಈ ಸೀರೆದ ಗುರ್ತೊಂಡ ಇರೆಗ್ ಗುರ್ತೊಂಡ ಅಲ್ಲೇ ಸೀರೆಗೆ ಸೆರಂಗಿಜ್ಜಿ ದಾಯಿಗೆ ಸೆರಂಗಿಜ್ಜಿ ಆ ನೀ ರಾತ್ರಿಡು ಈ ಸೀರೆನು ಪರ್ತದು ಆ ಒರ್ಕುಂಟು ತುತೊಂದು ಪೋತಾರತ್ತ ಮಾನ ಪೊಣ್ಣಗ ಮಾನ ಮುಚ್ಚೋಡಾಯಿನ ಸೆರಂಗನೆ ಪರ್ತದು ಪೋಯ್ನಾರಿ ಹಿರೇನೆ ಎನ್ನ ಬದುಕದ ದೇವರಿಂದ ಎನ್ನದ್ನಾಲೆಯ ಸರಿ ಆನಿ ಈ ಸೀರೆದ ಸೆರಂಗನು ಹೂವ ಕತ್ತಿಡು ಪರ್ತಾರ ಆ ಕತ್ತಿನ ಪತೊನ್ಲೆ ಎನ್ನ ಕೆಕ್ಕಿಲು ಕಡ್ಪೊಲೆ ದಮಯಂತಿ ಉಂತಾವ್ ನಿನ್ನ ಪಾತಿರನ ಅಡೇಗೆ ಉಂತಾವ್ ಏಕಾರ್ದಿಂಚ ಬುಡುಪಾದು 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 ಎನ್ನ ಬಾಯಿ ಬುಡುಪಾಯರ ಪ್ರಯತ್ನ ಮಲ್ತ ಯಾನು ಬಾಯಿ ಬುಡಿಜಿ ಆಂಡಿತ್ತೆ ಈ ಒಂಜಿ ಪನ್ನ ಪಾತೆರ ಎನ್ನ ಬಾಯಿ ಬುಡುಪ ಒಂದೊಂದು ಎನ್ನ ನಾಲಿಗೆ ಕೈ ಪಟ್ರೆ ಪಂಡನ ದಮಯಂತಿ ಕ್ರೂರ ಶನಿವಿದ್ದಾಗ ರಂಜಿಸಿದ ವಾರಿ ಜಾತನ ತೇಜ ದಮಯಂತಿ ಸ್ವಾಮಿ ಎಂಕು ದುಂಬತ್ತ ಮಾಪು ಮಲ್ಪೋಡಿ ಆನಿದ ಕಾಲಡು ಸರ್ವಸ್ವಲ್ನ ಕಳೆಯೊಂದು ಕಾಡಸಾದಿ ಏರ್ನ ಪೊರ್ತುಡು ಈ ಜೆಟ್ಟಿದ್ದಿನ ಪೊರ್ತುಡು ನಿನ್ನ ಅರ್ಧ ಸಾದಿ ಅರ್ಧ ರಾತ್ರಿ ಬುರ್ದು ಬತ್ತಿನ ಚಿಂದ ಪಾಪಿಯಾನ ಅದು ಪೋಯೆ. ಈ ತುತ್ತಿತ್ತಿನ ಸೀರೆನು ಪರ್ತದು ಎನ್ನ ಮಾನ ಮುಚ್ಚೊಂದು ದುಂಬು ಬತ್ತಿನೇ ಯಾನು ಈ ಓಡೆ ಪೋಯ ದಾದಾಯ ಪನ್ಪುನಲ ಗೇನಗದೆತ್ತನಂದೆ ದುಂಬು ಎನ್ನಾತಿಗೆ ಪೋವೊಂದು ಬತ್ತೆ ಆನೆ ಮದಿ ಮದ ಮಂಟಪುರ ನಿಕ್ಕು ಕೊರ್ನಂಚಿಂದ ಭಾಷೆ ಯಾನು ಎನ್ನ ಜೀವನ ಸುಯಿಲುಪು ಊಟ ನಾನು ಕಾತೋದು ಬರ್ಪೆ ಪನ್ನಂಚಿಂದ ಅರಸು ಯಾನು ನನ್ನ ಅರ್ಧ ಸಾದಿಡು ಬುರ್ದು ಪೋಯ ಐಕಿನಿಯಾ ನಿನ್ನ ಮಾಪು ನಟ್ಟೊಂದಲ್ಲ ಕಷ್ಟನ ಸುಖನ ನಿನ್ನ ಜೀವನ ಪೂರ್ತಿಯ ನಿನ್ನೊಟ್ಟಿಗೆ ನಿಕ್ ನಿರಲಾದುಪ್ಪು ಎಂದು ಪಾತಿರ ಕೊರ್ದಿತ್ತೆ ಅಂಡ ನಿನ್ನ ಜೀವನದ ಅರ್ಧ ಸಾದಿಡಿಯ ನಿನ್ನ ಬುರ್ದು ಪೋಯೆ ಇನಿ ಕಾಲಗಾನಗ ಎನ್ನ ದೇಹದ ಪ್ರಕೃತಿ ವಿಕಾರಾದಿತ್ತಲನ್ನು ಗುರ್ತಪತ್ತಿನಾಲಿ ಏನನೆ ಪೀರ ಸೇಡು ಪರ್ಪುನ ಒಂಜೇ ಒಂಜಿ ಆಸೆಡಿ ಸ್ವಯಂವರ ರಚನೆ ಮಲ್ತಿದ್ದು ಓಲಾಯ್ತಿನ ನೀಡೆ ಬರ್ಪುಲಕ್ಕ ಮಲ್ತ ಅಂದು ಸ್ವಾಮಿ ಅರ್ಥಾಂಡಿ ಎನ್ನ ಮಿತಿ ಏತು ಮೋಕೆದಿ ಹೊತ್ತ ನಿನ್ನ ಉಡಲ್ಡು ಪನ್ಪುನ ಇತ್ತ ಅರ್ಥ ಮಲ್ತೊಂಡೆ ಮನಸ್ಸು ಮಲ್ತು ನಾಂಡ ಏತೋ ರಾಜಕುಮಾರ ಇತ್ತೇರೆ ದಾದನಾ ತೊಲಿ ದಾದನಾ ಕತೆ ದುಂಬು ಪೋತೊಲಿ ಆಂಡ ಇಜ್ಜಿ ಎನ್ನ ಕೈಬತ್ತಿನ ಜನ ಕಣ್ಣಡಿ ಎಂಕು ಬೋಡರಿನ ಓಲಿತಲ ನಾರ್ದುಕೊಂಡು ಒಂಜೇ ಒಂಜಿ ಆಸೆಡಿ ನಿವರ ಮುಟ್ಟ ಕಾತೋಂದಿತ್ತ ಹಿಂಚ ಇತ್ತ ದಾದ ಮಲ್ತ ಜೋಕ್ಲೇನ್ ಎಂಚ ತೂಯ ಒಂಜೆಲೆ ಎಂಕು ತೆರಿಯಂದು ಅಂಡ ಇನಿವರ ಮುಟ್ಟ ಎನ್ನ ಕಂಡನಿ ನಳೆ ಬರ್ಪೆ ಆಯನೆ ಯಾನು ಪಿರ ಸೇರುಡು ಪನ್ಪುನ ಆಸೆ ನಿನ್ನ ಉಡಲು ದಿವಂದಿತ್ತ ಪನ್ಪುನ ಇತ್ತೆ ಎಂಕ ಅರ್ಥ ಒಂದುಂಡು ದಮಯಂತಿ ಸ್ವಾಮಿ ಯಾನು ಮಂತಿನ ಒಂಜಿ ತಪ್ಪುರ್ದಾವರೆ ಎನ್ನ ಒಂಜಿ ಚಟುರ್ದಾವರೆ ಎಂಕಿನಿ ಈ ಸ್ಥಿತಿ ಬತ್ತಂಡು ಈ ರೂಪ ಎಂಕ್ ಬರಿಯರ ಕಾರಣ ಅದು ಪೋಂಡು ಆನು ಪನ್ಪುನಾಯ ವ್ಯಸನಗು ಬಲಿಯಾಂಡ ದಾದಾಪೆ ಪನ್ಪುನ ಲೋಕೋಗಿ ಎನರ್ದು ನನ್ನ ದುಂಬುಗು ತೆರಿದು ಬರುಡು ಅಂದು ಸ್ವಾಮಿ ಬೊಡೆದಿ ಜೋಕುಲು ಇಲ್ಲ ಸಂಪತ್ತಿನ ಮಾತ ಕಳೆಯನುಜಿನ ಸ್ಥಿತಿ ಗೊಬ್ಬುರ್ದಾದು ಬರ್ಪುನು ಪನ್ಪುನವು ಈ ನಲನ ಕತೆರ್ದು ತೆರಿಯೋಡು ಖಂಡಿತ ಇನಿಕಾನಗ ಎನ್ನ ಮಾತ ಕಷ್ಟಲ ದೂರ ಅದು ಕೈತಡೆ ಬತ್ತು ಸೇರೊಂದೆ ಎನ್ನ ಈ ರೂಪ ನೀ ತೂತ ಸ್ವಾಮಿ ಓ ಏತ್ ಕಷ್ಟ ಎರಡ ಬಾಯಿ ಬಿಡುತ್ತಾರೆ ಒಂಜೊಂಜಿ ಒಂಜೊಂಜಿ ಪ್ರಶ್ನೆಗೆ ಪಾಂಡಲ ಅವೇನು ಮದೆಪಾದು ಯಾನ್ ಹತ್ತು ಪನ್ಪುನಂಚಿನ ಒಂಜಿ ಸ್ಥಿತಿಗೆ ನನ್ನಲ್ಲಿ ತೊಂದು ಪೋಯಾರ ಆಂಡಲ ಮಾತ ಇಟ್ಲ ಯಾನಿರೇನು ಗುರ್ತಪತಿಯ ಸ್ವಾಮಿ ಓಲತ್ತು ನರಮಾನ್ಯಂಚಿನ ನಮನ ನಮಾಂಡಲ ಮೋಸ ಪೋಲಿ ಕುಲೆ ಆನಿ ಎನ್ನ ರಡ್ಡು ಜೋಕ್ಲೇನು ಗಾಡಿ ಕಟ್ಟಾದು ಎನ್ನ ಅಪ್ಪೆಲ್ಲ ಕಡಪುಡ್ದತೆ ಯಾನು ಆ ಕುದುರೆಲು ನನ್ನ ಲಾಯೊಡುಲ್ಲ ಈರ್ಲ ಋತುಪರ್ಣ ಮಹಾರಾಜರ್ಲ ಬರ್ಪುನಂಚಿನ ರಥತ ಚಕ್ರದ ಶಬ್ದಕ್ಕೆ ಎನ್ನಗ ಲಾಯೊಡಿತ್ತಿನ ಕುದುರೆಲು ರಡ್ಡು ಕೆನೆ ತೊಂದುಲ್ಲ ದಾಯಗ್ ಆ ಮುಂಬುಲೆಗ್ ಸಮೇತ ಗುರ್ತಾತುಲು ಎಂಕೆಲ್ಲ ಉಳ್ಳಾಯ ಬತ್ತೇರು ಎಂಕೆಲ್ಲ ರಸುಲು ಬತ್ತೇರು ಅರ್ನ ರಥದ ಚಕ್ರದ ಶಬ್ದ ಅಂದದು ಎನ್ನುದ ಅಂಚಾದುಪ್ಪನಗ ಇನ್ನ ಬೊಡೆದಾಯನಂಚಿನ ಎಂಕು ಗುರ್ತ ಬತ್ತೇರೆ ಕಷ್ಟ ಅವೆ ಅಂಡ ಗುರ್ತಪತ್ತಿ ಅಂಡ ಕಷ್ಟ ಇನ್ನು ಹೋಗುತ್ತು ನಿಂಗೆ ಈ ರೂಪ ಸ್ವಾಮಿ ಅದು ಮುಂದೆ ಎಂಚ ಬತ್ತಂಡು ದಮಯಂತಿ ವಾ ರೀತಿದ ರೂಪ ನಿನ್ನನ್ನು ಬುರ್ದು ಕಾಡ ಸಾದಿಡು ಪೋಪುನಂಚಿಂದ ಪೊರ್ತುಡು ಪುದೆಳ್ಳು ತಿಕ್ಕೊಂದು ಸಯ್ಯರ ಕಾತು ನಿತ್ತಿನ ದಿನ ಉಚ್ಚುನೊಂಜಿ ಬದುಕಾಯಿನಿಗೆ ಎಂಕು ತಿಕ್ಕಿನ ಪ್ರತಿಫಲ ಒಂದು ಬದುಕಾಯಿನಂತೆ ಉಚ್ಚೆ ಎಂಕು ಕೊರತದೈತ ಇಸೆನ್ನ ಮೈಯೇರ್ದು ಈ ರೂಪನು ಯಾನು ಪಡೆಯೋಡ ಅಂದು ಉಚ್ಚು ತುಚಿನಿ ಆ ರೂಪ ಬದಲಾಯಿನಿ ಕಾರ್ಕೋಟಕ್ಕೆ ಬಂದ್ಪುನ ಉಚ್ಚು ಚುಚ್ಚಿನದೇವರ ಎಂಕಿನಿ ಈ ಸ್ಥಿತಿ ಬತ್ತನು ಕಾರ್ಕೋಟಕ್ಕೆ ತುಚ್ಚಿಂಡ ನರಮಾನಿ ಬದುಕುಜರಿಗೆ ಸ್ವಾಮಿ ಆ ಬೊಕ್ಕ ತಿರಿಂಡು ಕಾರ್ಕೋಟಕ್ಕೆ ಚುಚ್ಚಿನಿ ಎಂಕತ್ತಿ ಎನ್ನೊಲೆ ಪತ್ತಿನಂಚಿನ ಶನಿಕು ಚುಚ್ಚಿನಿರ್ತಾವರೆ ಎನ್ನ ಉಲ ಎಂಕ್ ದಾಲದ ಎನ್ನ ರೂಪ ಮಾತ್ರ ಬದಲಾದಿತ್ತೀನಿ ಇನಿಕಾನಗ ಎನ್ನ ಮಿತ್ರೆ ಋತುಪರ್ಣೆ ತಿಕ್ಕಿನಿರ್ದಾವರೆ ಶನಿ ವಿಮೋಚನ ಮಂತ್ರಲ್ಲ ಯಾನು ತೆರಿಯೊಂಡೆ ಅಪಗಾಂಡ ಈ ರೂಪ ಶಾಶ್ವತ ಶಾಶ್ವತ ಅಪಗಾಂಡ ದುಂಬುದ ರೂಪ ದುಂಬುದ ರೂಪ ಎಂಕ್ ಪಿರ ತಿಕ್ಕದಿತ್ತಂಡು ಶನಿ ವಿಮೋಚನ ಮಂತ್ರ ಪನ್ನಿನೇರ್ದಾವರ ಶನಿಯೇ ರೂಪ ಅದ ಎಂಕ್ ಬತ್ತದು ಪನ್ನ ಪಾತೆರ ನೀ ಇತ್ತು ಕಷ್ಟ ಬತ್ತಲ ನಿನ್ನ ಶಕ್ತಿಗೆ ಮೆಚ್ಚೆ ನಿನ್ನ ಭಕ್ತಿಗೆ ಮೆಚ್ಚಿಯೆ ಆ ಪೊರ್ತುಡಿ ಆ ನರಡ ನಟ್ಯ ಶನಿದೇವರ ಎಂಕು ಕೊರಂಜಿನ ಕಷ್ಟ ನನ್ನ ದುಂಬುಗೇರಿಗ್ಲ ಲೋಕಡು ಕೊರೆಯ 30 ವರ್ಷ ಯಾನ ನರಕ್ಕೆ ನರಲಿಯ ಬರ್ಲಿಯ ಈ ಶಿಕ್ಷಣ ಏರಿಗ್ಲ ನನ್ನ ಕೊರಡೆ ಆ ಪೊರ್ತುಡು ಶನಿ ಪಂಡೇರು ಬಾಲ ನನ್ನ ದುಂಬುಗ ನಿಕ್ಕು ಕೊರ್ನ ಶಿಕ್ಷೆದ ಅರ್ಧ ಶಿಕ್ಷೆ ಪಂಡ 15 ವರ್ಷದ ಶಿಕ್ಷೆ ಯಾನು ಕೊರ್ಪೆ ಪರೀಕ್ಷೆಯನ್ನು ಮಲ್ಪೆ ಆ ಪೊರ್ತುಲ ನಟ್ಟಿಯ ಬೊರ್ಚಿ ಅವೇನು ಸಹಿಸೋನರ ಸಾಧ್ಯಜ್ಜಿ ಅವೆಲ್ಲ ಅರ್ಧ ಮನ್ಪುಲೆ ಎಂದು ಅಪ್ಪಗ ಪಂಡೇರು ಆವಡು ನನ್ನ ದುಂಬುಗೆ ಯಾನು ಪತ್ತಿನಾಗಿ 7.5 ವರ್ಷದ ಕಾಟೋನು ಕೊರ್ಪೆ ಅಂದು ಎನ್ನ ಭಕ್ತಿಗೆ ಮೆಚ್ಚಿದ ಶನಿದೇವರ ಅನುಗ್ರಹ ಮಂತು ಪಂಡೇರು ಅಂಚಾದ ಈ ರೂಪನು ದೂರ ಮಂದುವೇರು ಆಂಡ ಯಾನು ಪಂಡ ಎನ್ನ ಒಂಜಿ ಕಜ್ಜನು ಕೋಡಿ ಎತ್ತಾರೆ ಬೋಳದ ಈ ರೂಪ ಎಂಕ್ ನನಲ ಬೋಡು ಯಾನ ಚಾಪನು ಎನ್ನ ಪಿರಿಯಾನಗ ಯಾನ್ ತೆತ್ತನು ಎನ್ನ ಸದ್ರೂಪಡಿ ಯಾನು ತೋಜಿದು ಬರ್ಪೆ ಅಂದ್ರೆ ನಟ್ಟಿ ಅಂಚಾದ ಈ ರೂಪ ಶಾಶ್ವತ ಅಪಗಂಡ ಆ ದುಂಬುದ ರೂಪ ಅವು ಬೋಡು ಸ್ವಾಮಿ ಎಂಕ್ ಆ ರೂಪನು ಎನ್ನ ಕಣ್ಣಿಡ್ಲ ತೂಯರೆಗೆ ಸಾಧ್ಯ ಇಜ್ಜಿ ಆ ರೂಪೋಡು ತೂವಣ ಶನಿ ವಿಮೋಚನ ಮಂತ್ರಣ ಮತ್ತೆ ಸದ್ರೂಪ ದುಂಬುದ ನಳಚಕ್ರವರ್ತಿಯಾದ ನಿನ್ನೆ ಎದುರು ಉಂತೊಂದೆ ಸ್ವಾಮಿ ಕಷ್ಟೋಲು ಏತು ಬತ್ತುಂಡಲ ಬಾನೋಡು ಸಾಗುನಂಚಿನ ಮುಗಲ್ದ ಲೆಕ್ಕ ಆ ಸೂರ್ಯ ದೇವರೇನು ಆ ಮುಗಲು ಮುತ್ತುಂಡಲ ಆ ಮುಗಲ್ ಕರಬಿನ ಕರದು ಪೋಯಿನಪಗ ಆ ಸೂರ್ಯ ದೇವರನ ಕಿರಣ ಕುಡ್ರ ಈ ಈ ಭೂಮಿಗೂ ಬೂರುಣಿಗೆ ನಳದಮಯಂತಿನ ಕತೆ ಕ್ಲಕ್ ಮಬ್ಬು ಕವಿದಿತ್ತು ನವಿ ನೀನು ದೂರಾದು ಪೋಣ್ ಅಂದೆ ಅಲೆ ಅಪ್ಪಾಜಿ ತೂ ಒಂದುಲ್ಲೇರಿ ಅಮ್ಮ ತೂ ಒಂದುಲ್ಲೇರಿ ಬತ್ತನಂಚಿನ ಮಾತ ಅರಸು ಜೋಕುಲ್ಲ ತೂ ಒಂದುಲ್ಲೇರಿ ನಾಚಿಗೆಡು ತರೆ ತಗ್ಗ ಒಂದುಲ್ಲೇರಿ ಅಕಲು ದಾಯಗಿ ಎಂಕಲ್ನ ಚಕ್ರವರ್ತಿಲನ ಬೊಡೆದಿನೇ ಮದಿಮೇವರೆಗಿಂದು ಬತ್ತನಕಲ ಎಂಕಲು ಎಂಚಿನ ಹೀನ ಮನಸ್ಸುದಕಲ ಎಂಕಲು ಚಕ್ರವರ್ತಿಗೆ ಎಂಚ ಮೋನೆ ತೋಜವನು ಬಂದು ತರೆ ತಗ್ಗ ಒಂದುಲ್ಲೇರಿ ಅಕಲಿಗೆ ಪೂರ ಸಮಾಧಾನ ಪಂಡರು ಆತು ಮಾತ್ರ ಇನಿತ ಈ ಸ್ವಯಂವರ ದಮಯಂತಿಗೆ ಪುನಃ ಸ್ವಯಂವರ ಆಂಡಲ ಆ ಸ್ವಯಂವರಡು ಮದಿಮೆ ಅಪಿನಿ ನಳನೆ ಪಂಡಿದು ಈ ಲೋಕರ್ ಮೇಲೆ ತೆರಿಂಡಿ ನಳ ದಮಯಂತಿನ ಈ ಪುನಃ ಸ್ವಯಂವರ ಪನ್ಪುನವು ಒಂಜಿ ಎಡ್ಡೆ ಕತೆ ಆದ ಶನಿನ ಕಾಟ ಈ ಲೋಕಗೆ ಎರೆಗು ಬತ್ತುಂಡಲ ಅವು ಎಂಚ ವಿಮೋಚನೆ ಆವು ಬನ್ಪುನಂಚಿನ ಒಂಜಿ ಸತ್ಯನು ಆ ಶನಿನ ನಂಬಿನ ಕಲೆಗು ಆಯ್ ಕೊರ್ಪುನ ಇಂಬು ಎಂಚಿನವು ಬನ್ಪುನ ಒಂಜಿ ಸತ್ಯನು ಈ ಲೋಕಗು ತೋಜವನಂಚಿನ ಸತ್ಯ ಕತೆ ಆವಡು ಲೋಕಡು ವ್ಯತೆ ಆವೆರೆ ಬಲ್ಲಿ ಪಂಡಿದು ನಮ ನಂಬುದಿನಂಚಿನ ದೇವರೇನು ನಟ್ಟೋನುಗ ಅಂಚೆನೆ ಇನಿ ನಡತ್ನಂಚಿನ ಈ ನಳ ದಮಯಂತಿ ಪುನಃ ದಮಯಂತಿ ಪುನಃ ಸ್ವಯಂವರ ಪನ್ಪುನಂಚಿನ ಈ ತಾಳಮದ್ದಲೆ ಕೂಟನು ಈ ಮುಲ್ಪ ಈ ವೇದಿಕೆಡು ನಡಪೆರೆಗೆಂಕಲೆಗ್ ಸಹಕಾರ ಅನುವಂತು ಕೊರ್ನಂಚಿನ ಈ ಪೊಸ ಇಲ್ಲದ ಗುರ್ಕಾರೆ ಗುರ್ಕಾರ್ದಿಗ್ ಬೊಕ್ಕ ಈ ಕಥೆನ ಈ ತಿನೇಟ ಪ್ರಸ್ತುತ ಪಡಿಪೆರೆ ಸಹಾಯ ಮಲ್ತನ ಕಲಾವಿದರಿಗೆ ಹಿಮ್ಮೇಳದಕ್ಲಿಗೆ ಈ ತಿನೇಟ ನೀನು ಶಾಂತ ಚಿತ್ತರಾದ ಕೊಲ್ಲುದಕ್ಕೆ ಮಾತಾ ಕಲಾ ರಸಿಕರೆಗೆ ನಮ ನಂಬುದು ನಂಬುದಂಚಿನ ಆ ಕಟೀಲು ದುರ್ಗಾ ಪರಮೇಶ್ವರಿ ಅಪ್ಪೆಲ ತಲಪಾಡಿ ದುರ್ಗಾ ಪರಮೇಶ್ವರ ಅಪ್ಪೆಲ ಸಕಲ ದೈವ ದೇವೆರ್ಲ ಆಯುಷ್ಯ ಆರೋಗ್ಯ ಭಾಗ್ಯ ಕೊಡ್ದು ಕಾಪಾಡು ಪಂಡದಕ್ಕೆ ಏನೊಂದು ಈ ಕತೆಗೆ ಮಂಗಳ ಪಂಡಿಗೆ ಸಭ್ಯ ಸಭಾಸದೆರಡ ಭಾಗವತ ಭಗವಾನ್ ವಿಷ್ಣು ಮಂಗಲೋ ಮಧುಸೂದನೋ ಮಂಗಲೋ ದೇವಕೀ ಪುತ್ರೋ ಮಂಗಲೋ ಗರುಡಧ್ವಜ ರಂಗನಾಯಕ ರಾಜೀವ ರೋಜನ ರಮಣನೆ ರಮಣನಿ ಬೆಳಗಾಯಿ ಬೆಳೆದಾಗ ಅಂಗನೇನ ಕುಣಿತ ಪತಿಯಾನಪ್ಪಿಸುವಳು ಅಂಗನೇನ ಕುಣಿತ ಪತಿಯಾನಪ್ಪಿಸುವಳು ಶೃಂಗಾರದಲ್ಲಿ ಸಾಕೆನ್ನುವುದಾಗ ಶೃಂಗಾರ ಪಕ್ಷಿ ರಾಜನು ಬಂದು ಬಾಗಿಲಲ್ಲಿ ಪಕ್ಷಿ ರಾಜನು ಬಂದು ಬಾಗಿಲಲ್ಲಿ ನಿಲ್ಲು ಅಕ್ಷಯ ತೆರೆದು ವೀಕ್ಷಿಸೆಂದು ಪಕ್ಷಿಯಾದಿಗಳೆಲ್ಲ ಚಿಲಿಪಿಲಿ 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 ಕೂತಾಗ ಸೂಕ್ಷ್ಮದಲ್ಲಿ ನಿನ್ನ ಸ್ಮರಿಸುವ ಕೃಷ್ಣ ಪಕ್ಷಿ ಜಾತಿಗಳೆಲ್ಲ ಚಿಲಿಪಿಲಿ